15ನೇ ವರ್ಷದ ಪಣಪೀಲು ಜಯ ವಿಜಯ ಜೋಡುಕರೆ ಕಮಲಕುಟ್ಟಗೆ ಫೈನಲ್ ನಗಲಿ ಕರೆಗಿದ ತನ್ನಲ್ಲರಿ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ನಗಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ನರಸಿಂಹಕೇಶ್ವರ ರಿಟರ್ನ್ ನಂಬರ್ ವಿಜಯ ಕರೆಕ್ಟ್ ಗುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ವಿಜಯ ಕರೆಕ್ಟ್ ಜಯ ಕರೆತ್ತ ಗುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಗಿಡ ಬೇರೆ ಬೈನೂರು ವಿವೇಕ್ ಪೂಜಾರ್ ವಿಜಯ ಕರುತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹಕೇಶ್ವರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಮಂಗಲ್ಪಾಡಿ ರಾಕ್ಷಿತ್ ಶೆಟ್ರೆ ಬಲ್ಲದಲ್ಲಿ ಎಲ್ಲಿ ವಿಭಾಗದ ಭಾಗವಹಿಸ 19 ಜೊತೆ ಇರಲಿ ಫೈನಲ್ ಪ್ರವೇಶ ಮಲ್ದಿದೆ ಫೈನಲ್ ಇರಲಿ ನಗಲಿ ಕರೆಗೆ ಜತ್ತನಲ್ಲಿ ನಾಗರದ ಮಲ್ಲ ವಿಭಾಗದ ಭಾಗವಹಿಸ 13 ಜೊತೆ ನಾಗರದ ಮಲ್ಲ ಫೈನಲ್ ಪ್ರವೇಶ ಮಲ್ದಿರಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 2ನೇ ನಂಬರ್ದಲ್ಲಿ ಜಯಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ 1ನೇ ನಂಬರ್ದಲ್ಲಿ ವಿಜಯಕರ ಉಜಿರೆ ಸ್ಪಂದನ್ ಶೆಟ್ರಿ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕಳ ಶಂಕರ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಇಲ್ಲಿ ಕಾಸರಗೋಡದ ಭಾಗ ಹಿಡಿತದೆ ಈ ಭಾಗದ ಕಂಬಳಾಗಿ ಬರ್ತದೆ ಕೇವಲ 2 ದಿನಟ್ಟೆ ಕೊಂಚ ನಾಗರದ ಮಲ್ಲ ವಿಭಾಗದಲ್ಲಿ ಸ್ಪರ್ಧೆ ಉಂಟು 13 ಜೊತೆ ಇರಲಿನಗಲಿ ಮತ್ತು ಭಾಗವಹಿಸದರನ್ನ ಮಾತಾ ಇರಲಿನ ಯಜಮಾನರಿಗೆ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸವನ್ನಲ್ಲ ನಾಗರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಪಣಪೀಲು ಫ್ರಾನ್ಸ್ ಬಂದವರಿಗೆ ವಿಜಯಕರೆ ಜಯಕರೆ ಮೂಲ್ಚಿತ್ರಾಪು ಸ್ಥಾನದವನ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳಿಗೆ ಜಯಕರಿತ್ತ ಮೂಲ್ಚಿತ್ರಾಪು ಸ್ಥಾನದವನ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳಿಗಿಡ ಬೇರೆ ಬಾರಾಡಿ ನತೆ ಸಬಲ್ಗಿರಿ ಪಣಪೀಲ ಫ್ರಾನ್ಸ್ ಬಂದವರಲ್ಲಿ ಗಿಡ ಬೇರೆ ಇಲ್ಲಿಯವರು ದಿನೇಶ್ ಪೂಜಾರ್ ನಾಯರ್ತಮಲ ವಿಭಾಗದ ಪದ್ಮಭವನದ ಸ್ಪರ್ಧೆ ಇನಿಕನಕ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2ನೇ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 2ನೇ ನಂಬರ್ದಲ್ಲೂ ಕೌಡೂರು ಬೀಡು ಮಾರಪ್ಪ ಭಂಡಾರ 2ನೇ ನಂಬರ್ದಲ್ಲೂ ಜಯ ಕರೆಕ್ಟ್ ಬಂದಪ್ಪನ 15ನೇ ವರ್ಷದ ಪಣಪೀಲಿನಂದಟ್ಟದ ಜಯ ವಿಜಯ ಜೋಡುಕರೆ ಕಮಲಕುಟ್ಟದ ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1ನೇ ಬಹುಮಾನದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 2ನೇ ನಂಬರ್ಗೆ ಎರಲಿನ ಗಿಡ ಇದ್ದಾರೆ ಭಟ್ಕಳ ಶಂಕರ್ 11:38 ವಿಜಯ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 1ನೇ ನಂಬರ್ದಲ್ಲೇನೆ ಗಿಡೊಂದು ಬರ್ಪಣಾರೆ ಉಜಿರೆ ಸ್ಪಂದನ್ ಶೆಟ್ರಿ ಹೋಗ್ತಾರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬಂದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದ ನಾಬರ್ದ ಮಲ್ಲಿರಲಿಕ್ಕೆ 15ನೇ ವರ್ಷದ ಪಣಪೀಲು ಜಯ ವಿಜಯ ಜೋಡುಕರೆ ಕಮಲಕುಟ್ಟದ ನಾವರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ಉಜಿರೆ ಸ್ಪಂದನ್ ಶೆಟ್ರ್
1194. ಬಲ್ಲದಲ್ಲಿ ವಿಭಾಗದ 19 ಜೊತೆಯಲ್ಲಿ ಕೂಟೂರು ಭಾಗವಹಿಸಿದ್ದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳರು ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹದಲ್ಲಿ ವಿಜಯ ಕೆರೆಟ್ ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತಾಕಲು ವಿಜಯ ಕೆರೆಟ್ ಜಯ ಕೆರೆಟ್ ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸದಲ್ಲಿ ಬಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೇಶೆಟ್ರ ಅಡ್ಡನವರದಲ್ಲಿ ವಿಜಯ ಕೆರೆಟ್ ಉಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರಂಜಿತ್ ಬರ್ನಾಡಿ ಸೇರಲು ಜಯ ಕರುತ್ತ ಉಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿ ಸೇರ್ನರ್ಲು ಭಾಗವಹಿಸಿನ ಪಾಲ್ದ ಎಲ್ಲಿರಲಿಡೆ 14ನೇ ವರ್ಷದ ಪಣಪಿಲ ಜಯ ವಿಜಯ ಜೋಡುಕರೆ ಕಮಲಕೂಟದ ಬಾಲದೆಯಲ್ಲಿ ವಿಭಾಗದ 1ನೇ ಬಹುಮಾನ 1149 1155.06 ಬಹುಮಾನದ ಮುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಇರ್ಲನಗಿಡ ಇನ್ನಾರು ಬೈಂದವರು ವಿವೇಕ್ ಪೂಜಾರ್. 2ನೇ ಬಹುಮಾನದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶೆಟ್ರ ಇರ್ಲಗಿಡ ಇನ್ನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್. ಕರೆಕ್ಟ್ ಭಾಗವಹಿಸಿದ ಎಲ್ಪ ಜೊತೆ ನಾಯರ್ದೆ ಎಲ್ಲಿ ವಿಭಾಗಡಿ ಫೈನಲ್ ಪ್ರವೇಶ ಮಂತದ್ದು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳರು ಜಯ ಕೆರೆಟ್ಟೆ ಮುಳುಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನಿರುಳ್ಳ ಅಂದ ವಿಜಯ ಕೆರೆಟ್ಟೆ ಪಣಪಿಲ ಬಾಂಧವರನಿರುಳ್ಳ ಜಯ ಕಡಿಪಣ ಮುಳುಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಇರ್ಲಿಂಗ್ ಗಿಡವನಾರು ಬಾರಾಡಿ ನತೆ ಸಪ್ಪಾಳಿಗೆರೆ ವಿಜಯ ಕಡಿಪಣ ಪಣಪಿಲ ಫ್ರೆಂಡ್ಸ್ ಯುವ ಬಾಂಧವರನ್ನ ನಾಯರ್ದ ಇರ್ಲಿಂಗ್ ಗಿಡವನಾರು ಎಲಿಯೂರು ದಿನೇಶ್ ಪೂಜಾರ್. ಪಣಪಿಲ್ ಫ್ರೆಂಡ್ಸ್ ಯುವ ಬಾಂಧವರು ವಿಜಯ ಕರೆಟ್ಟೆ ಜಯಕರೆ ಮೂಲ ಚಿತ್ರ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ ನಿರ್ಲೆಗೆ ನಾವದ ಇಲ್ಲರನ ಫೈನಲ್ ಸಾಲೆ ಜಯ ಕರುತ್ತ ಮೂಲ ಚಿತ್ರ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ ನಿರ್ಲೆಗೆ 14ನೇ ವರ್ಷದ ಪಣಪಿಲದ ಜಯ ವಿಜಯ ಜೋಡುಕರೆ ಕಮಲಕೂಟದ ನಾವರದಲ್ಲಿ ವಿಭಾಗದ 1ನೇ ಬಹುಮಾನ 1ನೇ ಬಹುಮಾನದ ಮೂಲ್ಕಿತ್ರ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ ನೆರ್ಲಗಿಡ ಏನಾರೆ ಬಾರಾಡಿ ನತೇಶ್ ಸಪಲಿಗೆರೆ 1164 1197 ಪಣಪಿಲ್ ಫ್ರೆಂಡ್ಸ್ ಯುವ ಬಾಂಧವರ ನೆರ್ಲಿಗೆ ಪಣಪಿಲದ ಜಯ ವಿಜಯ ಜೋಡುಕರೆ ಕಮಲಕೂಟದ 14ನೇ ವರ್ಷದ ನಾಗರದಲ್ಲಿ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ಪಣಪಿಲ ಫ್ರೆಂಡ್ಸ್ ಯುವ ಬಾಂಧವರ ಬಂದಾಗ ಸರಿಕೂಟ ಊರ್ನಾಗ ಸುಳ್ಳೊಂದು ಬಸ್ಟೆಂಡ್ ಬಿಟ್ಟದ ಕಪ್ಪುಲ పుత్తుగొర పోవడు గిట్టెరును తూవడు ఒక్కి పళ్ళు పత్తడు ముప్పు పళ్ళు ఒయ్పొడు ನೇತೃತ್ವದ ನಡಪರಂಚಿನ ಊರ್ದ ಮಾತ ಸ್ವಯಂ ಸೇವಕರನ್ನ ನೇತೃತ್ವ ನಡಪರಂಚಿನ 3ನೇ ವರ್ಷದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ಫೈನಲ್ ಡೇರ್ಲನಾಗಲಿ ಕರೆಕ್ಟ್ ತಂದಲ್ಲರೆ ಸ್ವಯಂ ಸೇವಕರನ್ನ ಬಹುಮಾನದ ತೀರ್ಪುಗೂ ಸ್ಪರ್ಧೆ ವೀರಕ್ಕರೆ ಮಾಳಾನಂದ ನಿಲಯ ಶೇಖರ್ ಶೆಟ್ನ 1ನೇ ನಂಬರ್ದ ವಲ್ಲಮಲ್ಲರ್ಲಿಗೆ ವಿಕ್ರಮಕ್ಕರೆ ಕೋಕೀರ್ ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನಡರ್ಲಿಗೆ ಕಾವೂರು ತೋಟ ಸುದರ್ಶನ್ ರೇ ಮಾಳಾನಂದ ನಿಲಯ ಶೇಖರ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿನ ಗಿಡ ಬೇರೆ ಕಂಬಳ ಕ್ಷೇತ್ರಡೆ 5 ದಶಕದ ಇರಲಿನ ಯಜಮಾನ್ ನಿರಂತರ ಕಂಬಳ ಕೂಟೋಡು ಪಾಲ್ಪಡುವನ ಜೊತೆ ಕಂಬಳಡು ಬಲಮಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಬಲದ ಮಲ್ಲರಲ್ಲಿ ವಿಕ್ರಮ ಕರೆಟುಳ್ಳರು 25ನೇ ವರ್ಷದ ಕಂಬಳನ್ ಬಂಡ ಸತತ 25 ವರ್ಷದ ಮೂಜಿ ಕಂಬಳದ ಹ್ಯಾಟ್ರಿಕ್ ಸಾಧನೆ ಮಲ್ದನಗಲೆ ಮಾಳದಾಗಲೆ ಇನಿತ್ತ ಕಂಬಳದ ಕೂಟಡ್ಲ ಅಪುರು ತೋಟ
ದರ್ಶನ ಮಾಳಾನಂದ ನಿಲಯ ಶೇಖರ ಯೇಶ್ವರನ ಭಜನೆ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಕೊಳಕಿರುವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿನ ಗಿಡ ಬೇರೆ ನಾಯಕದಲ್ಲಿ ವಿಭಾಗದ 22 ಜೊತೆಯಲ್ಲಿ ಕೂಟ ಭಾಗವಹಿಸಿದ ಫೈನಲ್ ಪ್ರವೇಶ ಹಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಮುನಿಯಾಳು ಉದಯಕುಮಾರ್ ಶೆಟ್ನರು ವೀರ ಕೆರೆಟ್ಟಿ ಉಳೆಪ್ಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ಟಿ ವೀರ ಕೆರೆಟ್ಟಿಪ್ಪನ ಮುನಿಯಾಳು ಉದಯಕುಮಾರ್ ಶೆಟ್ನ ಇಳಂಗಿಡವನಾರು ಬಾರಾಡಿ ನತೇಶ್ ಸಪ್ಪಲಿಗಿರಿ ವಿಕ್ರಮ ಕೆರೆಟ್ಟಿಪ್ಪನ ಉಳೆಪ್ಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ನ 1ನೇ ನಂಬರ್ದಲ್ಲಿ ಗಿಡವನಾರು ಸುರಾಲ್ ಪ್ರದೀಪ್ ನಾಯಕ್ ವಿಕ್ರಮ ಕಡೆ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ನ 1ನೇ ನಂಬರ್ದಲ್ಲಿ ನಾಬರ್ದ ಎಲ್ಲಿರ್ಲಿನ ಫೈನಲ್ ದ ಸಾಲ ವೀರ ಕರುತ್ತ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರ ನೆರಳಿಗೆ 11:52 11:83 ವೀರ ಕರಟ ಪತ್ರ ಮುನಿಯಾಲ್ ಉದಯ 1ನೇ ಬಹುಮಾನ ವಿಕ್ರಮ ಕರಟ ಪತ್ರ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ 1ನೇ ನಂಬರ್ ನೆರಳಿಗೆ 3ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ನಾಬೆರ್ದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರ ನೆರಳಿನ ಗಿಡ ಏನಾರೆ ಬಾರಾಡಿ ನತೇಶ್ ಸಪಲಿಗೆರೆ 2ನೇ ಬಹುಮಾನದ ಉಲೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕರ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟ 1ನೇ ನಂಬರ್ದಲ್ಲಿ ವೀರ ಕೆರೆಟ್ ಕೊಳಕೆರೊತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಹಣ್ಣು ವಿಕ್ರಮ ಕೆರೆಟ್ ವೀರಕೆರೆ ಮಾಲ ಆನಂದ ದಕ್ಕಲಿಗೆ ವಿಕ್ರಮ ಕೆರೆ ಕೊಳಕೆರೊತ್ತೂರು ದಕ್ಕಲಿಗೆ ವೀರ ಕೆರೆಟಿಪ್ಪನ ಮಾಲ ಆನಂದ ಶೇಖರ ಬಲದ ಮಲ್ಲರಿನ ಬಲಿ ಗಿಡವನಾರು ಕಕ್ಕೆಬದ ಉಪ್ಪರಿಂಗಾಲ್ ಕೃತಿಕ್ ಗೌಡರ್ ಮಾಲಾನಂದ ನಿಲಯ ಶೇಖರೇಶ್ವರ 1ನೇ ನಂಬರ್ದಲ್ಲಿ ವೀರಕೆರೆ ಕೊಳಕೆರೊತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಹಣ್ಣು ವಿಕ್ರಮ ಕೆರೆ ಬಲದ ಮಲ್ಲರಿನ ಫೈನಲ್ ಸಾಲೆ ವಿಕ್ರಮ ಕರುತ್ತ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿಗೆ 3ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲವಮಲ್ಲ ವಿಭಾಗಡೆ 1ನೇ ಬಹುಮಾನ 12-0 ವೀರ ಕರಟಪತ್ರ ಮಾಳಾನಂದ ನಿಲಯ ಶೇಖರೇಶ್ವರನ 1ನೇ ನಂಬರ್ ನೆರಳಿಗೆ 3ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳಿನ ಗಿಡ ಏನಾರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಬಲ್ಲದಲ್ಲಿ ವಿಭಾಗದ ಇರುವ ಜೊತೆಯಲ್ಲಿ ಕೂಟೋಟ ಭಾಗವಹಿಸಿದ್ದ ಫೈನಲ್ ಪ್ರವೇಶ ಹಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳಲ್ಲಿ ಬೆಲುವಾ ಎಂಬುದರಲ್ಲಿ ವೀರಕೆರೆ ಲೊರೇಟ ಮಾಲ್ ತೋಟ ಅನ್ಯ ಅಭಿಮನ್ಯೇಶ್ವರನ 1ನೇ ನಂಬರ್ಗೆ ವಿಕ್ರಮ ಕೆರೆ ಬೆಲು 1ನೇ ನಂಬರ್ದಲ್ಲಿ ಗಿಡವನಾರು ಮಂಗಳಪಾಡಿ ರಕ್ಷಿತ್ ಶೆಟ್ರ್ ವೀರಕೆರೆ ಟಿಪ್ಪನ ಲೊರೇಟ ಮಾಲ್ ತೋಟ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕ ಪರೀಕ್ಷೆ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆತ ಲೊರೆಟ್ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಬಲ್ಲದಲ್ಲಿ ವಿಭಾಗದ ಇನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಲೊರೆಟೋ ಮಹಾಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರಿನ 1ನೇ ನಂಬರ್ ಗಿಡ ಅಲ್ಲ ದೋಸ ಬರುವಾಯ್ತು 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 1ನೇ ನಂಬರ್ ಗಿಡ ಏನಾರು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ಅಡ್ಡಬಳದ ವಿಕ್ರಮ ಬೈಂದೂರು ಮಹೇಶ್ ಪೂಜಾರ್ ವಿಕ್ರಮ ಕಾಟಿಪ್ಪನ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ಅಡ್ಡಬಳದಲ್ಲಿ ಪಳಾಡಿ ಮಟ್ಟಾರು ರಾಮ್ ಹಿತ್ಲು ನಾರ್ಯ ಗುತ್ತು ಕುವೆತ್ತ ಬೈಲ್ದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ 20 ದೊಡ್ಡ ಗುತ್ತದಕ್ಕಲು ಅಡ್ಡಬಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವೀರ ಕರೆತ ನಾರ್ಯ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ನೆರಳಿಗೆ ಮಾನ 12:38 12:56 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ನಾರ್ಯ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಎರಡನೇ ಅಡ್ಡಬಲ ಇಡ್ಬಿಟ್ಟಿದ್ದಾರೆ ಬೈಂದೂರು ಮಹೇಶ್ ಪೂಜಾರ್
ಎರಡನೇ ಬಹುಮಾನದ ತೀರ್ಪು ಪಡೆ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕೂಡೆಯಲ್ಲಿ ಗುತ್ತು ನಾರಾಯಣ್ ಪೂಜಾರ್ನ ಇರಲಿಲ್ಲ ನಾಯಿರದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆದಿರಲು ಬಿಡ್ತೀರಿ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಓ ಸಮ ಸಮ ಅಂದ ಬಿಡ್ತೀರಿ ಹೊಸ್ಮಾರು ಸೂರ್ಯ ಶ್ರೀ ದಕ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ದಕ್ಲು ವೀರ ಕರೆತ್ತ ವೀರ ಕರೆತ ವೀರ ಕರೆತ ಹೊಸ ವಿಭಾಗದ 1ನೇ ಬಹುಮಾನ 1202 1206 ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆನ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯರಡ್ ಗಿಡತೇನಾರೆ ಬೈನ್ ಪೂಜಾರ ಗಿಡನಾರೆ ಮಂಗಲ್ಪಾಡಿ ರಕ್ಷಿತೀರ್ കണക്കിന് കായ്കളും ചേരാൻ ചമഞ്ഞുള്ള തോഴികളും പായാനായ രണ്ടാറുകളും ഏഴുലകം ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಒಕ್ಕಾಡಿಗೊಳಿದ ವೀರ ಅತ್ಯಂತ ಗೌರವ ಆಧಾರಪೂರ್ವಕವಾದ ಕರಕೆ ಜಪ್ಪುನಂಚಿನ ಒಂಜಿ ಯೋಗ ಕಂಬಳ ವ್ಯವಸ್ಥೆ ಇದು ಪೊರ್ಲುದ ಒಂಜಿ ಕಂಬಳ ಕೂಟ ಇನಿ ಸಂಘಟನೆ ಮಲ್ಪರ ಸಾಧ್ಯ ಆತರನ್ನು ಪನ್ನೇನು ಸ್ಮರಿಸುವ ಒಂದು ಏರ್ ಮಾತ ತಂಡ ಮೊಗಲೆ ಮಾತೆರೆಗಲ ಈ ಕಂಬಳ ನನಾದ್ಲ ಆಚಾರ್ಯವಾದ ನನಲ ಪೊರ್ಲಾವಡು ನನ ಉದ್ದಾವಡು ಐಕ್ ವೀರ ಕರಕೆ ಲೊರಟು ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸೇರುಳರೆ ಕಂಬಳ ಕ್ಷೇತ್ರಡು ಬಲೆಣ್ಣ ಬತ್ತನ ಜತ್ತನ ಬಲೆ ಜಪ್ಪಿ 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 ಅಮಾಚಾರ ಮಲ್ಪಡ್ಚು ಜಪ್ಪಲೆ ಜಪ್ಪಲೆ ಜಪ್ಪಿ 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 ಫೈನಲ್ ಸಾಲೆ 22-12-22 ನಾವರ್ತ ಮಲ್ಲ ವಿಭಾಗದ ಭಾಗವಹಿಸಿನ 31 ಜೊತೆ ಇರಲಿದೆ ಫೈನಲ್ ಪ್ರವೇಶ ಪಡೆದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಡ್ತಾರ ಒಂದಲಿರೆ ಮಾಣಿ ಹರೀಶ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ವೀರ ಕರೆಟ್ ಬೆಳ್ಳಿಪಾಡಿ ಕೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಮಾಣಿ ಹರೀಶ್ ಶೆಟ್ರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ವೀರಕ್ಕರೆ ಮಾಣಿ ಹರೀಶ್ ಶೆಟ್ರನ 1ನೇ ನಂಬರ್ದಲ್ಲಿಗೆ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ 1ನೇ ನಂಬರ್ದಲ್ಲಿಗೆ ನಾವದ ಮಲ್ಲ ವೀರ ಕರೆತ್ತ ಮಾಣಿ ಹರೀಶ್ ಶೆಟ್ರನ 1ನೇ ನಂಬರ್ದಲ್ಲಿಗೆ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ನಾವರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಹರೀಶ್ ಶೆಟ್ರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ವಿಕ್ರಮ 2ನೇ ಬಹುಮಾನ 2ನೇ ಬಹುಮಾನದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಮಿಜಾರ ಶತ್ಪುರ ಶ್ರೀನಿವಾಸ್ ಗೌಡರ್ ಒರಿದು ನಗಲಲ್ಲ ಒಂದು ಇತ್ತನ ಪೋನಗಾನಲ್ಲ ಕೈ ತಪ್ಪಳ ತಟ್ಟಿ ಅರ್ಟ ಎಡ್ಡ ಮಂಗಳೂರು ನಗರದಲ್ಲಿ ಒಂದು ಕಂಬಳ ಆಗಬೇಕು, ನಮ್ಮ ಮುಂದಿನ ಪೀಳಿಗೆ ಈ ಕಂಬಳದಲ್ಲಿ ಪಾಲ್ಗೊಳ್ಳಬೇಕು, ಈ ಮಣ್ಣಿನ ಕಂಬಳ ಈ ನೆಲದಲ್ಲಿ ಇರಬೇಕು ಅನ್ನುವಂತ ಉದ್ದೇಶವನ್ನು ಇಟ್ಕೊಂಡು ಪ್ರಾರಂಭವಾದಂತ ಒಂದು ಸಣ್ಣ ಪ್ರಯತ್ನ ಮಂಗಳೂರು ಕಂಬಳ. ಗುಣವಿದೆ ಈ ಮಣ್ಣಲಿ, ಸೊಬಗಿದೆ ಈ ನಾಡಲಿ, ಪರಶುರಾಮನ ಕಥೆಯಲಿ, ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ.
ವರ್ಷದ ಮಂಗಳೂರು ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕುಟಗೆ ಸಂಸದರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರ ನೇತೃತ್ವಡೆ ಬಹುಜನ ಮಹಾತ್ ಚೌಡ್ರ ನೇತೃತ್ವಡೆ ಬಹುಜನ ಮಹಾತ್ ಸ್ನೇಹಿತರ ಜೊತೆಯಾದ ಫೈನಲ್ ಪತ್ರ ಇರ್ಲಿಕ್ಕೆ ನಮ್ಮ ಕಂಬಳ ನಮ್ಮ ಸಂಸದರು ನಮ್ಮ ಪೆರ್ಮೆ ತುಳುನಾಡದ ಕಂಬಳ ತುಳುನಾಡದ ಸಂಸ್ಕೃತಿ ದೇಶ ವಿದೇಶದ ಕೊಳಕೇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋರ್ಲಿಗೆ ಲಕ್ಷ್ಮಣ ಕರೆ ರಾಮಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲ ಪ್ರಾಣೇಶ್ ದಿನೇಶ್ ಭಂಡಾರಿಗೆ ರಾಮಕರಿತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಎಲ್ಲ ಗಿಡ ಬೇರೆ ಕರೀನೆ ಕಂಬಳಡೆ ಸಮಾನ ಬಹುಮಾನ ಕರೀನೆ ಕಂಬಳಡೆ ಸಮಾನ ಬಹುಮಾನ ಪಡೆಯನಾಗಲಿ ಆಯ್ತಾ ದೊಂಬಳ ಕಂಬಳಡೆ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂಜನೇ ನಂಬರ್ದಲ್ಲಿ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂಜನೇ ನಂಬರ್ದಿರಲು ರಾಮಕರೆಟ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜ್ಜೆಗೋಳಿದಿರಲಿ ಗಿಡ ಬೇರೆ ಕಕ್ಕೆಪದ ಪೆರಂಗಾಲ್ ರಾಮಕ್ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ ಒಂಜನೇ ನಂಬರ್ದಿರಲಿ ಲಕ್ಷ್ಮಣ ಕರೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋರ್ಲಿಕ್ಕೆ ಲಕ್ಷ್ಮಣ ಕರೆತ್ತ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋರ್ಲು 11 ವರ್ಷದ ಮಂಗಳೂರು ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಬಲಬಲ ವಿಭಾಗಡೆ ಒಂದನೇ ಬಹುಮಾನ ರಾಮಕರಡ್ ಬತ್ರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಿರಲಿಕ್ಕೆ 1ನೇ ವರ್ಷದ 2ನೇ ಬಹುಮಾನದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ 2ನೇ ಬಹುಮಾನದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬೈಂದೂರು ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬೈಂದೂರು ಪಾಡಿ ರಕ್ಷಿತ್ ಶೆಟ್ರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶರನಲ್ಲಿ ಗಿಡ ಬೇರೆ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಇರ್ಲೇನ್ ಗಿಡ ಬೇರೆ ರಾಮಕ್ಕರತ್ತ 1162 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕುಟೆ 1ನೇ ಬಹುಮಾನದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಲಕ್ಷ್ಮಣ ಕರಟ್ಪತ್ತನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನೇರ್ಲಿಗೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದಲ್ಲಿ ಗಿಡ ಏನಾರೆ ಮಿಜಾರೋಷಪುರ ಶ್ರೀನಿವಾಸ್ ಗೌಡರ್ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪುಷ್ಯಾರಣ್ಯರ್ಲೇನ ರಾಮಕರೆಟೊಳ್ಳ್ಯಾರ ರಾಮಕರೆಟೊಳ್ಳ್ಯಾರ ಲಕ್ಷ್ಮಣ ಕರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡ ಬಾಲಚಂದ್ರ ಲೋಕೈಶ್ವರ 2ನೇ ನಂಬರ್ದಲ್ಲಿ ರವೀಂದ್ರ ಪುಷ್ಯಾರಣ್ಯರ್ಲೇನ ಗಿಡ ಬೇರೆ ರಾಮಕರೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಅಡ್ಡಪಲಾಯದ ವಿಭಾಗಡೆ ಇರೋಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ 1ನೇ ನಂಬರ್ದಲ್ಲಿಗೆ 1ನೇ ಬಹುಮಾನ ಲಕ್ಷ್ಮಣ ಕರಡ್ಪತ್ರ ನಾರೆ ಗೊತ್ತು ಕೋತ್ತು ಬಯಲು ಸಂತೋಷ್ ಕುಮಾರ್ ರಾಯ್ ಬೋಳ್ಯಾರನರ್ಲೆಗೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್ ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ 1ನೇ ನಂಬರ್ದಲ್ಲಿಗೆ ರಾಮಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನರ್ಲಿಗೆ ಲಕ್ಷ್ಮಣ ಕರೆ ರಾಮಕರೆ ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಕುಮಾರ್ ಶೆಟ್ರಿಗೆ ಲಕ್ಷ್ಮಣ ಕರೆತ್ತ 80 ಬಡಗಬೆಟ್ಟ ಕಲ್ಲಬಾಬು ಶ್ರೀಕಾಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡಿನ ಸ್ವರೂಪ್ ಕುಮಾರ್ 1087 ದಾಖಲೆ ಓಟ ಕೊರ್ನೆಂಚಿನ 80 ಬಡಗಬೆಟ್ಟ ಕಲ್ಲಪ್ಪ ಸಂದೀಪ್ ಶೆಟ್ಟನ ಎರಲಗಿಡ ಏನಾರು ಕುಂದಬಾರನ್ನಡೆ ಮಾಸ್ತಿಕಟ್ಟೆ ಸ್ವರೂಪ್
ಅರಸು ಕಂಬಳಗೆ ಫೈನಲ್ ಎಲ್ಲನಗಲೇ ಕರೆಕ್ಟ್ ಜತ್ತನಲ್ಲರೆ ಬಲ್ದಮಾಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ವಿಧಾನ ಪ್ರಸಾದ ನೆಲೆಯ ಶಕ್ತಿ ಪ್ರಸಾದ್ ಸೆಟನರು ಪದಾರ್ಥ ಕರೆಕ್ಟೆ ಮುಡಾದ ಕರೆಕ್ಟ್ ಮುಲ್ಕಿ ಕೆಳಗಿನ ಮನೆ ಸಂಸತ್ ಸಾಹೇಬರು ಪದಾರ್ಥ ಕರೆಕ್ಟ್ ಬಿಜಾರ ಪ್ರಸಾದ ನೆಲೆಯ ಶಕ್ತಿ ಪ್ರಸಾದ್ ಸೆಟನ ಎಲ್ಲ ಗಿಡ ಬೇರೆ ವಿಧಾನಸಪುರ ಶ್ರೀನಿವಾಸ್ ಗೌಡರು ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೆರಲು ಪಡ್ಡಾಯದ ಕರೆಕ್ಟ್ ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನೆರಲು ಮೂಡಾಯದ ಕರೆಕ್ಟ್ ಬಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತದೆ ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಹೊಂದಲಿದೆ ಪಡ್ಡಾಯದ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನೆಲೆಯ ಶಕ್ನ ಬಲದ ಮಲ್ಲ ಇರ್ಲಿಂಗಿಡವರೆ ಕಡಂದಲೆ ಭವನೀಶ್ವರ್ ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲ್ಲದ ಮಲ್ಲ ಇರ್ಲಿಂಗಿಡವರೆ ಮುಡಾಯ್ದಕ್ಕರೆ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಿಗೆ ಬಲ್ಲದ ಮಲ್ಲ ಫೈನಲ್ ದ ಸಾಲೆ ಪಡ್ಡಾಯ್ದ ಕರುತ್ತ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸೆಟನೆರ್ಲಿಗೆ ಒಳ್ಳೆ ಬಹುಮಾನದ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸೆಟನ ಎರ್ಲೇನ್ ಗಿಡ ಏನಾರೆ ಮಿಜಾರ್ ಮುಡಾಯ್ದ ಕರಟ್ ಬತ್ತನ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನರ್ಲಿಗೆ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲ್ಲಮಲ್ಲ ವಿಭಾಗಡೆ ರಡ್ಡನೇ ಭವಾನೀಶ್ವರ ನಿಟ್ಟಪರಪ ಮಲ್ತದೆ ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಪಡ್ಡಾಯದ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಟನೆರ್ಲು ಮೂಡಾಯದ ಕರೆಕ್ಟ್ ಶಿವರೂರು ಮಟ್ಟಿಕಲ್ಲು ಕೇಳ್ತಾನ್ ರಾಜೇಶ್ ಪಾಣಾರನೆರ್ಲು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೆ ಅಂಡ್ರ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಬಲ್ಲದ ಎಲ್ಲಿಯರ್ಲಿಂಗಿಡವ್ರೆ ಕಡಂದಲ ಮಡ ಬಿಟ್ಟು ರೋಹಿತ್ ಪಾಣಾರ್ರೆ ಶಿವರೂರು ಮಟ್ಟಿಕಲ್ಲು ಕೇಳ್ತಾನ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಿಗೆ ಮುಡಾಯ್ದಕ್ಕರೆ ಶಿವರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಿಗೆ ಬಲ್ಲುದ ಎಲ್ಲರನ್ನ ಫೈನಲ್ ದ ಸಾಲ 12-26 12-53 ಮುಡಾಯ್ದ ಕರೆಕ್ಟ್ ಬತ್ತನ ಶಿಬರೂರು ಮುಟ್ಟಿಕಲ್ ಮೇನೆ ಬಹುಮಾನದ ತೀರ್ಪಡೆಯಿನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ ನೆರ್ಲಗಿಡ ಏನಾರೆ ಸೀಮೆದ ಅರಸು ಕಮಲಡೆ ಬಲದಲ್ಲಿ ವಿಭಾಗದ ಎರಡನೇ ಬಹುಮಾನದ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅನ್ನೋ ನೆರ್ಲಗಿಡ ಏನಾರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾರ್ ಸೇರಿದನಾಗಲಿ ಚಪ್ಪಾಳೆ ತಟ್ಟೆಲ್ಟ ಗೆಂದಿನಾಗಲಿಗೆಲ್ಲ ಖುಷಿ ಬೇಗ ಬಿಡ್ತಿರತ್ತೆ ಆಗ್ಲಿಗೆಲ್ಲ ಈ ಚಪ್ಪಾಳೆ ಸಣ್ಣ ಸರಿ ಉಳೆಪಾಡಿ ಪಲ್ಲೋಡಿ ಬೇಡ ಉದಯ್ ಶೆಟ್ಟರ್ನ ನಾವರ್ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರಿಗೆ ಮುಡಾಯ್ದಕ್ಕರತ್ತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರನ 11-60 ಒಂದನೇ ಬಹುಮಾನ ಪಡ್ಡಾಯ್ದ ಕಲ್ಟ್ ಬತ್ತನ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕುಸ ಪೂಜಾರಿಗೆ ಮೂಲ್ಕಿ ಸೀಮೆದ ಅರಸು ಕಮಲದ ನಾವೆರ್ದ ಎಲ್ಲಿ ವಿಭಾಗಗಳು ಎರಡನೇ ಬಹುಮಾನದ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕುಸ ಪೂಜಾರಿಗೆ ಎಲ್ಲನ ಗಿಡ ಏನಾರೆ ರಾಯಿ ದರ್ಶನ್ ಗೌಡ್ರು ಸುತ್ತಲ್ ಪಡ್ರೆ ದೋಟ ಮನೆ ಆಳ್ವರ್ ನೆರ್ಲೆಗೆ ಪಡುಕರೆ ಸತ್ಕಲ್ ಪಡ್ರ ತೋಟ ಮನೆ ಅಶೋಕ್ ಅಮೀನರ ಭಜನ ಬರ್ದರ್ಲೆಗೆ ಉಡಾದಕ್ಕರೆ ಮೋರ್ಲ ಪ್ರಾಪ್ತಿಗಿರಿ ಶಾಳ್ವರ್ ನೆರ್ಲೆಗೆ ಅಡ್ಡಪ್ಪಳ ಆಯ್ದಿರ್ನ ಫೈನಲ್ ಸಾಲ್ ಪಡ್ಡಾಯ್ದಕ್ಕರತ್ತ ಅಶೋಕ್ ಅಮೀನರ ಭಜನ ಬರ್ದರ್ಲೆಗೆ ಮೂಲ್ಕಿ ಸೀಮೆದ ಅರಸು ಕಮ್ಮಳಡೆ ಅಡ್ಡಪ್ಪಲಾಯದ ವಿಭಾಗಡೆ ಒಂದನೇ ಬಹುಮಾನ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಮುಡಾಯ್ದ ಕಲ್ಪತ್ರ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನರ್ಲೆಗೆ ಮೂಲ್ಕಿ ಸೀಮೆದ ಅರಸು ಕಮ್ಮಳಡೆ ಅಡ್ಡಪ್ಪಲಾಯದ ವಿಭಾಗದ ಎರಡನೇ ಬಹುಮಾನದ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ ಮೂಡಾಯ್ದ ಕರೆತ ಬಹುಮಾನ 11-99 12-02 ಪಡ್ಡಾಯ್ದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲಿರ ಗಿಡ ಏನಾರೆ ಬಾರಾಡಿ ನತೇಶ ಪಲಿಗೆರೆ ಎರಡನೇ ಬಹುಮಾನದ ತೀರ್ಪು ಪಡೆಯಿನ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರ್ನ ಎರಡನೇ ಗಿಡ ಏನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರ್ എന്നിലെ ചുടുതാളമായി ഒരു യാത്രയായി പദയാത്രയായി പറയാൻ മറന്ന വാക്കുമായി പലതാരിലായിതാ ദീപമേ കിനാ
ಪ್ರವೇಶ ಮಲ್ತನ ಬಲ್ಲುದ ಮಲ್ಲ ವಿಭಾಗದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನಲ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ಲವಕರ ತೆರಲಿಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಮುಡಾರ್ ಹಚ್ಚೊಟ್ಟದ ಕುಶಕರ ತೆರಲಿನ ಗಿಡ್ಪೇರು ಯಾಕಂದ್ರೆ ಒಂದು ಏರೂನು ಕಂತು ಉಂಟದೆ ದಾದ ಬಂಡ 22ನೇ ವರ್ಷದ ನಮ್ಮನ ಕೂಟೋಡು ಲಕ್ಕಿಡಿಪ್ ಮತ ಮಾಡ್ದಿರಿ ಮೋಣಪ್ಪಣ್ಣೆಲ್ಲ ಲಕ್ಕಿಡಿಪ್ಗೆ ತೊಂದಿರಿ ಅಣ್ಣ ಮೋಣಪ್ಪನ್ನಾಗ ಅವು ಎರು ಬೈಜಿ ಎರು ಲಕ್ಕಿಡಿಪ್ ಎರೆ ಬತ್ತು ಗೊತ್ತೆ 100 ರೂಪಾಯಿ 364 ದಾಖಲೆಗೆ ಪರುಪಾಡನ್ನ ಕಂಜಿ ತೋಜೋಡು ಬರ್ಪೇರ್ಸೋಕು ಮ್ಯಾಡ್ಲಾಪುಡು ಬಾರಿ ಪೊರ್ಲುದ ಕಾಲೆ ಕಂಜಿ ಅಕಲು ಮತ್ತೆ ಪತಂಬೋಡು ಮಂಜೋಟಿ ತಲ್ಪ ಉಂಡು ಸರಿ ಹೊಸ ಸಭಾಂಗಣಡ್ ಕಂಬಳ ಪ್ರಶಸ್ತಿ ಪಟ್ಟು ನಂಚಿನ ಲೇಸಿಗೆ ಬೈದಿನ ಮಾತೆರ್ಲ ಚಾದ ವ್ಯವಸ್ಥೆ ಉಂಡು ಚಾ ಪರ್ದು ಸುರುಕು ತಾಟೆ ಬೊಕ್ಕ ದೋಣಿ ಎರ್ಲೆನ ಸನ್ಮಾನ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ದ ಮಹಾದ್ವಾರದಲ್ಪ ಪಂಡ ಮೂಲೆ ನಡಪರೆ ಉಂಡು ಮಾತ ಕಂಬಳಾಭಿಮಾನಿಲು ತಯಾರಾಲೆ ಮಾತ ಕಂಬಳಾಭಿಮಾನಿಲು ಅಸರ್ ತಗ್ಗಾದ ನನ್ನದ ವಿಶೇಷ ಕಾರ್ಯಕ್ರಮಗೆ ಮಾತೆರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನ್ನುವ ಮಂಗಳೂರಿನ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಲೋಕಕ್ಕೆ ಹೊಸ ಡೆಸ್ಟಿನೇಷನ್. ಹಸಿರು ನಿಸರ್ಗದ ಮಡಿಲಲ್ಲಿ ಅರಳಿ ನಿಂತಿದೆ ಪಾಲೆಮಾರ್ ಗಾರ್ಡನ್. ಮ್ಯಾರೇಜ್, ಸಂಗೀತ್, ರಿಸೆಪ್ಷನ್, ಬರ್ತ್ಡೇ, ಔಟ್ಡೋರ್ ಇವೆಂಟ್ಗಳಿಗೆ ಇನೋವೇಟಿವ್ ಟಚ್. ಓಪನ್ ಗಾರ್ಡನ್, ಇಂಡೋರ್ ಅಂಡ್ ಔಟ್ಡೋರ್ ಇವೆಂಟ್ಗಳಿಗೆ ಹೇಳಿ ಮಾಡಿಸಿದ ಜಾಗ. ಸ್ವಿಮ್ಮಿಂಗ್ ಪೂಲ್, 4 ಹೈ-ಫೈ ಕಾಟೇಜ್, 22 ಐಷಾರಾಮಿ ರೂಮ್ಗಳೊಂದಿಗೆ ವಿಶಾಲವಾದ ಪಾರ್ಕಿಂಗ್ ವ್ಯವಸ್ಥೆಯುಳ್ಳ ಲಕ್ಸುರಿ ಇವೆಂಟ್ ವೆನ್ಯೂ. ಪಾಲೆಮಾರ್ ಗಾರ್ಡನ್, ಮಾಗನ್ಸ್ ಗೇಟ್, ಜೆಪ್ಪು, ಮಂಗಳೂರು. ಕರಾವಳಿಯ ಈವೆಂಟ್ ಲೋಕದ ಬ್ರ್ಯಾಂಡ್ ನೇಮ್ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್. ಕೊಂಬು ಉರುಪುನ ಒಂಜಿ ವಿಶೇಷ ಕಲೆ. ಕಂಬಳದ ಕೊಂಬು ಬೇತೆ, ಮದ್ಮೆದ ಕೊಂಬು ಬೇತೆ, ಜಾತ್ರೆದ ಕೊಂಬು ಬೇತೆ, ಉತ್ಸವದ ಕೊಂಬು ಬೇತೆ, ಬೇತೆ ಬೇತೆ ಸಂದರ್ಭಡ್ ಬೇತೆ ಬೇತೆ ಸ್ವರಲಕ್ಕಾವುನ ಒಂಜಿ ಚಾತುರ್ಪು ಈ ಕೊಂಬು ಉರುಪುನ ಕೆಲೆಗೆ ಉಪ್ಪುಂಡು. ಐಟ್ಲ ಕಂಬಳದ ಕೊಂಬು ಉರುಪುನ ಏರು ಬನ್ನಾಗ, ಏರು ಕರೆಟುಪ್ಪುನಾಗ, ಏರು ಗೆಂದಿನಾಗ ಬೇತೆ ಬೇತೆ ಸ್ವರಲಕ್ಕಾವೇರು. ಇತ್ತೆ ಸುರೂಕು ಕಂಬಳದಡೆ ಎರ್ಲೇನು ಪತೊಂದು ಬನ್ನಾಗ ವಾನಮ್ನೆದ ಸ್ವರ ಕೊಂಬುಡು ಬರ್ಪುನೊಂದು ಹೊರತೂಕ. ಈ ಸಲ 23 ಕಂಬಳಗಳು ಜಿಲ್ಲಾ ಕಂಬಳ ಸಮಿತಿದ ನಿರೇಳ್ಳು ನಡತದೆ. ಐಟ್ ಭಾಗವಹಿಸಿನ ಎರ್ಲು ಗೆಂದಿನಾಗ ಎರ್ಲೆನ ಯಜಮಾನ್ರಲ್ಲ ಆ ಸಂತೋಷಡ್ ಪಾಲ್ಪಡೆ ಪೇರು. ಎರ್ಲೆನ ಒಟ್ಟಿಗೆ ಒಪ್ಪುನಂಚಿನ ಕೂಟದ ಕೊಲ್ಲ ಖುಷಿಟಿ ನಲಿಪುವೇರು. ಅಪಗ ವಿಶೇಷವಾದ ಆ ಕೊಂಬುದ ಸ್ವರ ಎಂಚೊಪ್ಪುಂಡು ಗೆಂದಿನಾಗ
ಬಂಧುಲೆ, ನಮ್ಮೊಟ್ಟಿಗೆ ಕಂಬಳ ಕ್ಷೇತ್ರದ ಮಲಮಲ್ಲ ಸಾಧಕೇರ್ನಕುಲು, ಎರ್ಲಿನ ಯಜಮಾನರನಕುಲು, ಕಂಬಳ ಸಂಘಟಕೇರ್ನಕುಲು, ಅಂಚನೆ ದಾನಿಲು, ಕಂಬಳ ಪ್ರೋತ್ಸಾಹಕೇರು ಇನ್ನಿತ ಈ ಲೇಸಡ್ ಮಾತ ದೋಣಿ ಐದು ಬೊಕ್ಕ ವೇದಿಕೆಡು ಬಿನ್ನೇರು ಗಣ್ಯರಿಗೆ ಮೂಜಿ ಕಂಬಳಲಿನ 2025-26 ಸಾಲ್ಡ್ ನಡಪಾಯಿನ ಎರ್ಲಿನ ಯಜಮಾನರ ಕಂಬಳ ಸಂಘಟಕೇರ್ನ ಕೆಳಗೆ ಅಂಚನೆ ಈತ ಪೊರ್ಲುಡು ಆ ಕಂಬಳ ನಡಪಾವುನ ತೀರ್ಪುಗಾರರ್ನ ಕೆಳಗೆ ಉದ್ಘೋಷಕರ್ನ ಕೆಳಗೆ ಐದು ಬೊಕ್ಕ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಸರಣಿ ಶ್ರೇಷ್ಠ ಪ್ರಥಮ ದ್ವಿತೀಯ ತೃತೀಯ ಸರಣಿ ಶ್ರೇಷ್ಠ ಯಜಮಾನ ಸರಣಿ ಶ್ರೇಷ್ಠ ಓಟಗಾರ ಅಂಚನೆ ಸರಣಿ ಶ್ರೇಷ್ಠ ಕೋಣಗಳು ಒಂಜಿ ಮಹಿಳೆ ಕಂಬಳ ಸಂಘಟಕಿಯಾದ ಎರ್ಲಿನ ಯಜಮಾಂತಿಯಾದ ಕಂಬಳ ಪ್ರೇಮನು ವಾ ನಮ್ನೆಡೆ ತೋಜಾವೊಂದುಲ್ಲೆರೆಂದು ನಂಗೆ ಮಾತಿರಲ್ಲ ಗೊತ್ತುಂಡು. ಬಳಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಅರೆಗೊಂಜಿ ವಿಶೇಷ ಗೌರವ. ಕಂಬಳ ಬುಳ್ಳಿ ಪ್ರಶಸ್ತಿ ಹಿರಿಯ ಓಟಗಾರೆ ನಕ್ರೆ ಜಯಕರ ಮಡಿವಾಳ ಅರೆಕೊರೊಂದುಲ್ಲ. ಅಂಚನೆ ಈ ಪ್ರಶಸ್ತಿ ಪಟ್ಟುನ ಆ ಸಾಲಿಡ್ ನಿರಂತರವಾದ ನಾಯರ್ದ ಎಲ್ಯ ವಿಭಾಗಡ್ ಸರಣಿ ಶ್ರೇಷ್ಠ ಪ್ರಶಸ್ತಿನ ನಿರಂತರ 3 ವರ್ಷ ಉದಯ್ ಕುಮಾರ್ ಶೆಟ್ರಿಗೆ ಹ್ಯಾಟ್ರಿಕ್ ವೀರ ಪ್ರಶಸ್ತಿನ ಕೊರ್ಪುನಂಚಿನ ಕಾರ್ಯಕ್ರಮಲ ಇನ್ನಿತ ಲೇಸಡ್ ಒಟ್ಟೊಟ್ಟಿಗೆ ನಡಪುಂಡು. ಆ ಇಡೀ ಕಾರ್ಯಕ್ರಮಡ್ ಮಾತೆರ್ಲ ಪಾಲು ಪಡೆದು ಐದು ಬೊಕ್ಕ ತುಳುವಾರ್ತಾ ವಾಹಿನಿ ನಮ್ಮ ಕುಡ್ಲದ ನೇರ ಪ್ರಸಾರಡ್ ಈ ಕಾರ್ಯಕ್ರಮನ ದೇಶ ವಿದೇಶಡು ಪುನಃ ಕಂಬಳಾಭಿಮಾನಿಲು ತೂವೊಂದುಲ್ಲೇರು. ಫೈನಲ್ಗೆ ಬೈದಿನ ಮಾತಾ ವಿಭಾಗದ ಎರ್ಲು ವಾವಾ ಕಂಬಳಡಿ ಎಂಚ ಬಲ್ದಂಡು ಪಂಪಿನ ಒಂಜಿ ವಿವರನ್ ಅರ್ನ ಸಂಪೂರ್ಣ ಸಹಕಾರ ನಮ್ಮ ಕುಡ್ಲ ಟೀಮ್ ದುಬಾಯ್ದ ಸಹಯೋಗಡ್ ನಂಗೆ ವಿಶೇಷವಾದ ಸಾಧಕರನ್ನ ಪೊಲಬುನು ಮಲ್ಪರೆ ಉಳ್ಳೇರು. ಪ್ರಸಾರ ಕಾರ್ಯಕ್ರಮ ಬೆತಬೇತ ಕಂಬಳಡ ಆನಾಗ ಮಾತೆರ್ಲ ಟಿವಿಡ್ ಎರ್ಲೆಂಚ ಪಾರುಂಡು ದೊಂಬುಗು ಪನಿಕ್ ಆ ವಿಡಿಯೋಗ್ರಾಫರ್ ನಕಲು ರಾತ್ರಿ ಪಗೆಲು ಬೆನ್ಪಿನ ಆ ದನಿಕೆಯನ್ನು ತೂದು ವಿಮಾನ ಒಪ್ಪುನ ರಾಜೀವಣ್ಣ ಇನಿ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಡ್ ಸುರುಕು ಎರ್ಲೆಗೆ ಗೌರವ ಮಲ್ ನಮ್ಮ ಕುಡ್ಲ ದುಬೈ ತಂಡ ಸೇರೊಂದು ಶುರು ಮಲ್ತಿನ ಈ ಕಾರ್ಯಕ್ರಮ ಬಹುಶಃ ಬಾರಿ ಪಿರಾಕಡೆ ನೆನಪು ಮಲ್ತಂಡ ಹೊರ ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ಈ ಕಂಬಳಲ್ಲೇನೆ ಒಲೋಲೋ ದೂರ ಪರದೇಶ ಹುಡುಕಲೊಂದು ತೂಪುನಂಚಿನ ವ್ಯವಸ್ಥೆ ನಮ್ಮ ಕುಡ್ಲದಕ್ಕಲು ಮಲ್ತು ಕೊರಿಯರು ನಮ್ಮ ಕುಡ್ಲ ಟಿ ವಿದ ಮುಖಾಂತರ ಆಂಡ್ ಇನ್ನು ಬಾರಿ ಎತ್ತು ಖುಷಿ ಆಪುಂದಾದ ಬಂಡ ಎರ್ಲೆಲ್ಲ ಲೆತ್ತದ ಮೂಲೊಂದು ಜಾಕಲ್ನ ಆ ಎರ್ಲು ಮಲ್ತಿನ ಸಾಧನೆಯನ್ನು ಗುರುತು ಮಲ್ಪುನಂಚಿನ ಕಾರ್ಯಕ್ರಮ ಮಲ್ತೊಂದಿರು ಪಂಡ ಐಕೆ ನಮ್ಮ ಪುರುಸೋತಿ ಇತ್ತಿನಕುಲಂಡ ಅವರು ಚಪ್ಪಾಳೆ ಬೊಟ್ಟು ಹೊಡಿತಿದೆ ಅವಂಡಿ ಎರ್ಲೇನು ಎಲ್ಲ ಒಂಜಿ ಗುರುತಿಸೋನಂಚಿನ ಕಾರ್ಯಕ್ರಮ ನಮ್ಮ ಕುಡ್ಲದ ಮುಖಾಂತರ ಚಾನಲ್ದ ಮುಖಾಂತರ ಆತನು ದುಮ್ಮದ ದಿನಕುಲೇಡು ಒಂಜಿ ಕರಿಸರ್ತಿವರ ದನ್ನ ಕಂಬಂದು ಆ ಚಾಂಪಿಯನ್ಶಿಪ್ ಬಲ್ಲಿ ಇನ್ ಬಂದು ವಿಚಾರಲ್ಲ ಬಂಡ ಏಕೆ ಶ್ರೀಕಾಂತ್ ಭಟ್ರು ಬಂದಿರ ಹೌದಾ ಬೋಡೋ ಈ ಕಂಬಳಲ್ಲಿ ತಡ ಅನ್ನಗ ಅಂಚನದ ಒಂಜಿ ಕಾರಣ ಅವಲ ಇಪ್ಪೊಂದು ಪಂಪನ ಒಂಜಿ ಅನಿಸಿಕೆದ ಮಿತ್ತು ಪಣ್ತೀನಿ ಬೊಕ ಆ ಪ್ರಶಸ್ತಿ ಕೊರ್ರೆ ಬಲ್ಲಿನ ಪಂಪನ ಅರ್ಗಂಟು ಪಣ್ತೀನಿ ಅತ್ತವು ಅಂಡ ನಮ್ಮ ಕುಡ್ಲದ ನವನೀತ ಒಂಜಿ ನೆನಪು ಮಲ್ತಿರಿ ಇಂಕು ನಮ್ಮ ಕುಡ್ಲದ ಒಂಜಿ 10 ಜನ ಆ ಕೆಮರದ ಕೈತಲೆ ಕುಲ್ಲೊಂದು ಇಪ್ಪೋಡು ಒಂಜಿ ಚೂರು ವ್ಯತ್ಯಾಸ ಅಂಡಲ್ಲ ಸಮಸ್ಯೆಯಲ್ಲಿ ಬರ್ಪ ಅಂತ ಪಂಪನ ದೃಷ್ಟಿಡು ಲೀಲಾಕ್ಷ ಕರಕೆರೆಗೆ ಯಾನೇ ಪಣ್ತೆ ಅಕ್ಲಿನ ಚೂರು ವಿಶೇಷವಾಯಿನ ಅಭಿನಂದನೆ ಜೊತೆಟ್ಟು ನನ್ನ ನಡಪುನಂಚಿನ ಕಾರ್ಯಕ್ರಮಡು ಬಾರಿ ಪುರ್ಲುಡು ಆಯೋಜನೆ ಮಲ್ದಿರು ಬಹುಶಃ ಒಂಜಿ ತೇಡು ಮಲ್ತದೇರಂತ ಪಂಪನ ವಿಶ್ವಾಸದ ಮಿತ್ತೆ ಬೈದಿನಕ ಇತ್ತೆ ಬೈದಿನಕ್ಲಿಗೆ ಮಾತಿರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ಮೋಕೆಡು ಎದುಕೊಂದುಲ್ಲ. ಧೋನಿನ ಬಗ್ಗೆ ಸತೀಶ್ ಹೊಸ್ಮಾರ್ ಬೊಕ್ಕ ನಂಗೆ ಮಾಹಿತಿ ಕೊರ್ರೆಲ್ಲೇರು ರಾಜೀವಣ್ಣ ಪುಗಾರ್ತೆ ಪಡೆಯಿನ ಎರ್ಲೆನ ಒಂಜಿ ಸ್ಟ್ಯಾಂಪ್ ಆಯ್ನ ಚಿತ್ತನ ಒಂಜಿ ಏರು ಪೈಯೊಟ್ಟದ ನಾಗರಾಜ್
ಐಡು ಬೊಕ್ಕ ನೆನಪು ಮಲ್ಪೊಂಡ ಕೊಳಚುರ್ಕೊಂಡು ತಾಟೆ ಬೊಟ್ಟಿ ಮಾರು ಈ ಎರಲೆಲಿಗೆ ಮಾತ ಅಭಿಮಾನಿಲ್ಲ ಒಂಜಿ ಸಂಘನೆ ಇತ್ತು ನಂದು ಪಂಪಿನಿ ಐಡು ಬೊಕ್ಕ ಇಂಚಿಪ ಬಟ್ ತಾಯಕಂದು ಪಂಡ ಆ ಪ್ರಾಯದ ಏರು ಪಾರ್ದು ಮೆಡ್ಲು ಮಲ್ತಿನದು ಪಂಡ ಐತ ಪಿರವುದ ತಾಂಕನ ಇರ್ನಗ ಅಕಲ್ನ ಬೇಜಾರು ಪಾತಿರು ದಯಂಡ ಎರಲಿನ ಪಿರವುಡು ಆತು ಬೆಂದು ದಿಪ್ಪಿರ ಬೇಜಾರು ಇಪ್ಪುಂಡು ತಪ್ಪೊಂದು ಪಣಪುನತ್ತು ಅಂಡ ಸುಕುಮಾರ್ ಶೆಟ್ರು ಒಂಜಿ ನೆನಪು ಮಲ್ತೀರಿ ಎಂಚ ಪಂಡ ಚೆನ್ನಡದಾದು ಎಂಕ್ ಪುದರು ಎರ್ಲಿನ ಗಿಡವನಕ್ಲೆ ಪುದರು ಎನ್ನ ಇಲ್ಲಗ ಪುದರು ಎನ್ನ ಊರಿಗೆ ಪುದರು ಮತ್ತು ಚೆನ್ನಡದಾದು ಬತ್ತಿನಂದು ಪುಂಡು ಆತು ಭಾಷೆ ಇತ್ತನ ಎರಲು ಯಾನ್ ಏಪಲ ಇನ್ನು ಪಣಿರಗುಂಡು ಅಂಚ ವಿಶೇಷವಾದ ನನ್ನಲ ಕೆಲವೊಂದು ನೆನಪು ಅಂಚ ನೆನಪಿತ್ತಿನ ಪಂಡೆ ಅಲ್ಲ ಬುಡ್ದು ಬತ್ತುಂಡ ಗರ್ವ ಮಲ್ ಪೊಡ್ಚೇರಲ್ಲ ನೆನಪು ಮಲ್ತಾರ ಕೊಡೋರ ಪಣೋಲಿ ಹೊಸ ನಿರಂತರ ಒಂದು 2-3 ವರ್ಷ ಇನಿ ಹ್ಯಾಟ್ರಿಕ್ ಸಾಧನೆ ಮುನಿಯಾಲ್ ಉದಯಣ್ಣಗೆ ಬೊಕ್ಕ ಆ ಪ್ರಶಸ್ತಿ ಕೊಡ್ರೆ ಉಂಟು ಹ್ಯಾಟ್ರಿಕ್ ನಿರಂತರ ಮೂಜಿ ಎರಲಿನ ಅಂಗಪಾಡ ಅತ್ತಂಡ ಇನ್ನು ತೂದು ಆ ಎರು ಪಾರುಬಾನ್ ಪಂಪನ ಯೋಜನೆ ಪಾಡ್ನ ಒಂದು ಜಾತಿ ಹಿರಿಯಕುಲ್ ನಮ್ಮೊಟ್ಟು ಇತ್ತೇರು ಇನ್ನು ಇಜ್ಜೆರಡಲ್ಲ ಹೊಸತ್ ಜವಣಿಯರು ಮತ್ತು ಉಳ್ಳೇರು ನಿರ್ಧಾರ ಇತ್ತೇರು ಆರು ಒಂದು ಎರು ತ ಲಕ್ಷಣ ತೂದು ಪಣೊಂದು ಇತ್ತೇರಿಗೆ ಆ ಎರು ಸೀನಿಯರ್ ಪಾರುವ ಜೂನಿಯರ್ ಮುಟ್ಟ ಮಾತ ಕೈದು ಮಲ್ಪ ಅಂತ ಪಂಪನ ಮುಟ್ಟಲ್ಲ ಪಣೊಂದು ಇತ್ತೇರಿಗೆ ಅಂಚ ಪರ್ದಿಕುಮಾರ್ ಪದ್ಮರಾಜ ಅಧಿಕಾರಿಲ್ಲ ಅಂತ ಅವ್ರನ್ನ ನೋವಿನ ಎಣ್ಣೆಲ್ಲ ಇತ್ತಲ್ಲ ಅಂಚ ಬಂದುಲೆ ನನ್ನ ವೇದಿಕೆದ ಬಿನ್ನೇರ್ನಕಲು ಪೂರ ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರ್ನಕಲು ಇನ್ನಿತ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಡ್ ನಮ್ಮೊಟ್ಟಿಗೆ ಉಳ್ಳೇರು ವಿಶೇಷ ದುಗ್ಗಣ್ಣ ಸಾವಂತೇರು ಆರೆ ನಮ್ಮ ಕುಡ್ಲದ ಸುರೂತ್ತ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಸೈಂಟ್ ಎಲೋಶಿಯಸ್ ಕಾಲೇಜಿಗೆ ನಡೆತಿದ್ದೆ ಆಲಯಸಿಡ್ಲ ಇತ್ತಿನಾರು ಇನ್ನಿಲ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಉಮೇದು ಉಲ್ಲೇಸಡ್ ಅರಸುಲು ಬೈದೇರು ಗತ ಒಂದು ಪೂರ ವೇದಿಕೆದ ಕಾರ್ಯಕ್ರಮವಾದ ಮೂಡ್ದು ಬರೆಯರೆ ಉಂಡು ರಡ್ಡು ಎರ್ಲು ತಾಟೆ ಬೊಕ್ಕ ದೋಣಿ ಈ ರಡ್ಡು ಎರ್ಲಿನ ಕಂಬಳಾನಾಗ ದುಬೈದ ಸನತ್ ಶೆಟ್ರ್ ಫೋನ್ ಮಲ್ತು ಬಂಡೇರಿ ಯಾನ ರಾಜೀವಣ್ಣಡ ಪೂರ ಪಂತೆ ಆ ಪ್ರಶಸ್ತಿ ಕೊರ್ಪಿನ ಅಂಚಿನ ಒಂಜಿ ಕೆಲಸನ ಒಟ್ಟಿಗೆ ಮಲ್ಪೋಡು ಒಂದು ಅಂಚ ನರಿಂಗಾನದ ಕಂಬಳಡ್ ಟೀವಲೆ ಐದು ಬೊಕ್ಕ ಒಂದೊಂಜಿ ಪೂರ್ಣ ಪ್ರಮಾಣದ ಪ್ರಶಸ್ತಿ ಪ್ರದಾನ ಕನ್ವೆನ್ಷನ್ ಸೆಂಟರ್ಡ್ ನಡಪಾವಡು ಪಂಪಿನವು ಕೃಷ್ಣ ಜೆ ಪಾಲೆಮಾರ್ ಅರ್ನ ಹಂಗೆ ಮಾತ ವ್ಯವಸ್ಥೆಲೇನು ಕೃಷ್ಣ ಪಾಲೆಮಾರ್ ಮಲ್ತಿತ್ತೇರು ಅಂಡ ಎಂಕೆಲ್ನ ಬೊಳ್ಳಿ ಪರ್ಪದ ಕಾರ್ಯಕ್ರಮ ಪುರಭವನಡ್ ಇತ್ತಿನೇರ್ ದಾತ್ರ ಕೃಷ್ಣಣ್ಣನೆ ಪಂಡ್ಯ ಪಾಲೆಮಾರ್ ಅರ್ನ ಆಶಯದ ಲೆಕ್ಕ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ಡ್ ಈ ಕಾರ್ಯಕ್ರಮ ನಡೆತೊಂದುಂಡು ನಮ್ಮ ಮಂಗಳೂರು ರೀತಿಯ ಸ್ವಾಗತ ಕೋರೊಂದುಲ್ಲ ಮಂಗಳೂರು ಕಂಬಳದ ರೂವಾರಿಲು ಕೃಷ್ಣ ಜೆ ಪಾಲೆಮಾರ್ ಬೊಕ್ಕ ಕಂಬಳ ಪ್ರತಿ ವರ್ಷ ಈ ಕೆಸರುಗದ್ದೆ ಓಟ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಪ್ರಾಯೋಜಕರಾದ ಸಹಕಾರ ಕೊರೊಂದಿತ್ತು ನಿಲುಗಡೆ ಆಪಿನ ವರ್ಷದಡೆ ಮುಟ್ಟಲ ಕೃಷ್ಣ ಜೆ ಪಾಲೆಮಾರ್ ಕೆಸರುಗದ್ದೆ ಓಟ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಪ್ರೋತ್ಸಾಹ ಕೊಡ್ತೀನಿ ಅರ್ನ ಕಂಬಳ ಪ್ರೇಮ ಕಮ್ಮಿ ಆತಿಜಿ ಜಪ್ಪಿನ ಮೊಗರು ಕಂಬಳದ ಕೃಷಿ ಪ್ರಧಾನವಾಯಿನ ಒಂಜಿ ಕುಟುಂಬದ ಪುಟ್ಟುದು ಜಪ್ಪು ಪರಿಸರಡ್ ಬುಲೆದು ಅವೇ ಪರಿಸರದ ಒಂಜಿ ಕಾರ್ಖಾನೆಡ್ ಈ ಸಭಾಂಗಣದ ಉದ್ಘಾಟನದ ಸಂದರ್ಭದ ಪಾಲೆಮಾರ್ ಬಂದಿದ್ದೇರು ಈ ಉಪ್ಪುನ ವ್ಯವಸ್ಥೆ ಈ ಸಭಾಂಗಣಡ್ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆಲ್ಲ ನಡಪುಡು ಅರ್ಪಣೆದ ಸಂದರ್ಭಡ್ ಯಕ್ಷಗಾನ ಕಾರ್ಯಕ್ರಮದ ಸಂಯೋಜನೆ ಮಲ್ತೇರಿ ಆ ಯಕ್ಷಗಾನ ಸಂಯೋಜನೆ ಆನಾಗನೆ ಯಾರು ಪಂಡೇರು ನಾನೊಂಜಿ ಏತು ಎರ್ಲು ಬತ್ತಂಡಲ ಆ ಎರ್ಲೆದ
ಇರ್ಲಿಗೆ ವ್ಯವಸ್ಥೆ ಮಲ್ಪುನಾತ್ ಜಾಗ ಮೂಲುಂಡು ಪ್ರಧಾನ ಕಾರ್ಯಕ್ರಮನ ರಡ್ ವಿಶೇಷ ಇರ್ಲಿಗೆ ಮನ ಎಂಕುಲು ದುಮ್ಮು ಕೃಷ್ಣಣ್ಣ ಗಿತ್ತಿನಂಚಿನ ಕನ ಆ ಒಂಜೊಂಜೇ ಕನಕಲು ನಿಜಾಪಿನ ಪೊಡ್ತು ಒಂದುವೇ ಸಭಾಂಗಣದ ಎದುರು ಕಟೀಲು ಮೇಳದ ಸೇಣ ಲೋಕಾರ್ಪಣೆ ಆಪುನ ಪೂರ್ವಭಾವಿಯಾದೇ ಈ ಜಾಗೆಗೆ ಬತ್ತಿತ್ತೇರಿ ಐದು ಬೊಕ್ಕ ಈ ಸಭಾಂಗಣ ಲೋಕಾರ್ಪಣೆ ಆಪಿನಂಚಿನ ಸಂದರ್ಭಡ್ಲ ಭಾರೀ ಪೂರ್ವದ ಲೇಸು ನಡೆದಿತ್ತಂಡು ಆ ಲೇಸಿದ ಒಂಜಿ ಪೂರ್ಣ ಜವಾಬ್ದಾರಿನ ನಮ್ಮ ಕುಡ್ಲದ ಲಿಂಬಳ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಡ್ ರಡ್ ಎರ್ಲೆಗೆ ಸನ್ಮಾನ ಇರುವೈಲು ಪಾಣಿಲ ಕಲ್ಲೆ ದುಮಕಲ್ಲೆ ಬಲೆ ಬಲೆ ತಿರ್ಗಾದಂತಲೆ ಬೋಳದ ಗುತ್ತು ದೋಣಿ ಆಯ್ತಾ ಯಜಮಾನರನ್ನ ಕುಲ್ಲ ಏರು ತೊಟ್ಟಿಗೆ ಮುಂತೋಡು ಸತೀಶಣ್ಣ ಬಲೆ ಬಂದುಲೆ ಈ ರಡ್ ಎರ್ಲೆದ ಇತಿಹಾಸ ಸಾಧನೆದ ವಿಶೇಷತೆಲೆನ ಖ್ಯಾತ ನಿರೂಪಕೆ ಕಮ್ಮಳ ಕ್ಷೇತ್ರದ ಒಂಜಿ ಅಜರಾಮರ ಬೈನಂಚಿನ ಪುದರ್ ಕಮ್ಮಳದ ಕಲಟ್ಟೆ ಒಂಜಿ ವಿಶೇಷವಾದ ಪಾರ್ದೆ ಒಂಜಿ ಸಾಧನದ ಮುಟ್ಟುನು ಏರೊಂದು ನಾವೆರ್ದ ಮಲ್ಲ ವಿಭಾಗಡೆ ಆದಿ ವರ್ಷ ಸರ್ವಶ್ರೇಷ್ಠ ಬಹುಮಾನ ಪಡೆನೆ ಸಮದಂಡಿಯಾದ ಇತ್ತಿನಂಚಿನ ಏರು ಬುಲ್ಲೆ ಕಮ್ಮಳದ ಕಲಟ್ಟೆ ಒಂಜಿ ರಂಪುದ ಬಲಿಪುದ ಮುಖಾಂತರ ಬಾದೆ ಉಬೇ ಏರುಳ್ಳ ಮೀರಿಸವನಂಚಿನ ಓಟ ಲಾಡಿ ಸೌಂದ್ ಪಾರೊಂದಿಪ್ಪುನಂಚಿನ ಇರು ಇತ್ತು ನಂದ ಅವು ಇರುವಾಯ್ಲು ಪಾಣಿಲದ ತಾಟೆಯರು ಬಟ್ಟಿಮಾರನ ಜೊತೆಟೆ ಇನ್ನೇ ಕಮ್ಮಳದ ಕರೆಟೆ ಪಾರ್ದು ಈ ರಡ್ಡು ಎರ್ಲುಲ್ಲ ವಿರುದ್ಧವಾದ ಪಾರೊಂದಿತ್ತನ ಎರಲು ಪಂಡ ಒಂಜೇಕು ಒಂಜರ ಸಮಿತಿದ ಅಧ್ಯಕ್ಷರಾದೆ ಒರಿ ಕೃಷಿಕೆ ಆದೆ ಐತ ಜೊತೆಟು ಬರೀ ಹೋಟೆಲ್ ಉದ್ಯಮೆ ಆದೆ ಕಮ್ಮಳ ಕ್ಷೇತ್ರ ನಿರಂತರವಾದ ಭಾಗವಹಿಸೊಂದಿತ್ತನಾರೆ ಇರ್ವಾಯಿಲು ಪಾಣಿಲ ಸತೀಶ್ ವಾರೋಗುವರಿ ಕಮ್ಮಳ ಕ್ಷೇತ್ರ ಬದ್ದದ ಭಾಗವಹಿಸೊಂದಿಪ್ಪನಾರೆ ಅತೆ ಅತ್ತಂದೆ ಅವಿಯತ್ತು ದೇವಸ್ಥಾನಗೆ ಜೀರ್ಣೋದ್ಧಾರ ಅನಗ ಐಕೆ ಸಂಪೂರ್ಣವಾದ ಸಹಕಾರ ಕೊರ್ಬಣಂಚಿನ ಮಲ್ಲ ಮನಸ್ಸಾಗಲ ಅತೆ ಅತ್ತಂದೆ ಒಂಜಿ ಕಮ್ಮಳ ಕ್ಷೇತ್ರಗಳ ಉದರವಾದ ಕೊಡುಗೆ ಕೊಡ್ದು ಆ ಕಂಬಳದ ಏಳಿಗೆಗೆ ಬೋಡಾದ ಸಹಕಾರ ಮಲ್ಪಣಂಚಿನ ಮಲ್ಲ ಮನಸ್ಸಾರೆ ಇರುವ ಬೋಳದು ಗೊತ್ತು ಸತೀಶ್ ಶೆಟ್ರಿ ಬೋಳದು ಗೊತ್ತು ಜಗದೀಶ್ ಶೆಟ್ರೆ ಅರ್ನ ಪಲೆ ಸಂತೋಷ್ ಶೆಟ್ರೆ ಒಂದು ಎರ್ಲೇನ ಭಾರಿ ಪೋರ್ಲೋಡಿ ಎರ್ಲೇನೆ ತಾಂಕೊಂದು ಆ ಆರೈಕೆ ಮಲ್ತೊಂದು ಮೋಕೆ ಮಲ್ತೊಂದು ಇಪ್ಪನಾಗ್ಲಿ ಅಂಚಿತ್ತನ ಆ ಎರ್ಲೆಗೆ ಇನಿತ ದಿನ ತಾನಿ ಈ ವೇದಿಕೆದ ಮುಖಾಂತರ ಬಂದು ನಡುಪು ನಂಚಿನ ಸನ್ಮಾನ ಕಾರ್ಯಕ್ರಮ ಬಂದುಲೆ ಕಮ್ಮಳ ಕ್ಷೇತ್ರಡಿ ಈ ಎರ್ಲು ಮಲ್ದ ನಂಚಿನ ಸಾಧನೆ ಅವು ಮಾತೆರೆಗಳ ನೆನಪು ದಿವಡಾಪ ನಂಚಿನ ಸಾಧನೆ ಈ ಎರ್ಲು ಕಮ್ಮಳದ ಕರೆಕ್ಟ್ ರಂಪುದ ಬಲಿಪು ಎನಿಕಲ ನಮ್ಮ ಮನಟ್ಟುಕೊಂಡು ನಮ್ಮ ಕನ್ನದ ಎದುರು ತೋಜೊಂದುಂಡು ಅಂಚಿತ್ತನ ಸಾಧನೆ ಮಲ್ದ ನಂಚಿನ ಇರ್ವಾಯಿಲು ಪಾಣಿಲದ ತಾಟೆ ಬೊಕ್ಕ ಬೋಡದ ಗುತ್ತದ ದೋಣಿಗೆ ಇನಿತ ದಿನ ನಡಪು ನಂಚಿನ ಒಂದು ಗೌರವದ ಸನ್ಮಾನ ಅವರ ಗಟ್ಟಿ ಚಪ್ಪಾಲೆಡೆ ಆ ಎರ್ಲೆಗೆ ಅಭಿನಂದನೆ ಸಲ್ಲಿಸ ಅವರ ಮನಸ್ಸಿಗೆ ಅನ್ನೋದಿಲ್ಲ ಸತೀಶರೇ ಗಟ್ಟಿ ಬಲ್ಲೆ ತಾಟೆಗೆ ಸುರುಕು ಸನ್ಮಾನ ಕೃಷ್ಣ ಜೆ ಪಾಲೆಮಾರ್ ಬೊಕ್ಕ ಅತಿಥಿಲು ತಾಟೆ ಬೆಪ್ಪುದ పొదికిన పార్దు ಆ ಪಾವಡ ಪಾರ್ದು ಆ ಸನ್ಮಾನ ನೀ ಪೊರ್ತುಡು ಅರ್ಪಣೆ ಮಲ್ತೊಂದುಲ್ಲೆರೆ ಒಂದು ಕಮ್ಮಳಡಿಪುನಂಚಿನ ವಿಶೇಷತೆ ಇನಿ ಕಮ್ಮಳನ ಪ್ರೀತಿ ಮಲ್ಪನಂಚಿನ ಅಭಿಯತ್ತು ಬಂಧುಲು ಉಳ್ಳೇರಿ ಅಂಚಿತ್ತಿನ ಪ್ರೀತಿ ಮಲ್ಪನ ಜೊತೆಟ್ಟು ಆ ಸಾಧನೆ ಮಲ್ಪನಂಚಿನ ಎರ್ಲೆಗೆ ಒಂಜಿ ಸನ್ಮಾನ ಮಲ್ಪನವು ಅವು ತುಳುನಾಡದ ಬಂಧುಲಿನ ಒಂಜಿ ಮಲ್ಲ ಮನಸ್ಸು ಅಂಚಿನಲ್ಪ ಇನ್ನು ಹಲವಾರು ಕಡೆಟ್ಟು ಸನ್ಮಾನ ಪಡೆಯಿನ ಎರು ಅವು ತಾಟೆ ಇನ್ನು ಕೆಸರದ ಗೊಬ್ಬ ಆದಿಪ್ಪು ಅತ್ತಂಡ ಕಮ್ಮಳದ ಕಲಟ್ಲ ಆದಿಪ್ಪು ಇನ್ನು ಸನ್ಮಾನ ಪಡೆಯಿನಂಚಿನ ಎರುಕು ಇಂಚಿತ್ತಿನ ಒಂಜಿ ಗರ್ಧದ ಕಾರ್ಯಕ್ರಮಡ್ಲ ತಮ್ಮಣದ ಮಾನಾದಿಗೆನೆ ಸಂದೈತ ಮಲ್ತೊಂದುಲ್ಲಿರಿ ಕಂಬಳ ಪ್ರಶಸ್ತಿ ಪ್ರದಾನದ ಕಾರ್ಯಕ್ರಮ ಎರುತ್ತ ಜೊತೆಟೆ ಎರುತ್ತ ಯಜಮಾನರೆಗಳ ಗೌರವದ ಮಾನಾದಿಗೆ ಸಂದೈತ ಮಲ್ತೊಂದುಲ್ಲಿರಿ ನನ್ನದುಮ್ಮದ ಸನ್ಮಾನ ಬೋಳದ ಗುತ್ತದ ಧೋನಿ ಇರೋಕು ಸನ್ಮಾನದ ಕಾರ್ಯಕ್ರಮ
ಬೊಲ್ಲನ ಜೊತೆಟ್ಟೆ ಬೊಕ್ಕ ಕಾಲನ ಜೊತೆಟ್ಟೆ ಸತತ 5 ವರ್ಷ ನಾವರ್ದ ಮಲ್ಲ ವಿಭಾಗದ ಸರ್ವಶ್ರೇಷ್ಠ ಬಹುಮಾನ ಪಡೆ ನೆಂಚಿನೆಯರು ಸತ್ಯನಾಪುರತ ಸಿರಿನ ಊರು ಆ ಬೋಳ ಅಂಚಿತ್ತಿನ ಬೋಳದ ಬೋರು ಪಿರಾಕದ ಪುದರ್ ಇತ್ತನಲ್ಲ ಇನಿ ಆನಗ ಆ ಬೋಳದ ಪುದರನೆ ಇಡೀ ಜಗತ್ತಿಗೆ ಪಸರ್ಪವನ್ನು ಬತ್ತಿನಂಚಿನ ಒರಿ ಸಾಧಕ್ಕೆ ಅವು ಬೋಳದ ಗೊತ್ತದ ಧೋನಿ ಆ ಧೋನಿಗಳ ಈ ಪೊರ್ತುಡು ಗೌರವದ ಮಾನಾದಿಗೆ ಸಂದೈತ ಮಲ್ತೊಂದುಲ್ಲೇನೆ ಕಮ್ಮಡದ ಕರೆಟ್ಟೆ ಅತ್ಯಂತ ಬೇಗೋಡು ಪಾಡ್ದು ಮಮಲ್ಲ ಸಾಧನೆ ಮಲ್ದನಂಚಿನ ಈ ಎರ್ಲೆಗೆ ಗೌರವದ ಸನ್ಮಾನ ಈ ಪೊರ್ತುಡು ಸಂದೈತ ಮಲ್ತೊಂದುಲ್ಲೇರೆ ನನಾಥ ಇಂಚಿತ್ತನ ಸನ್ಮಾನ ಪಡೆಯಬೇಕು ನನಾಥ ಸಾಧನೆ ಮಲ್ಪಿಲಕ ನಮ್ಮೊಂದು ಬತ್ತಿನಂಚಿನ ದೈವದೇವನ ಅನುಗ್ರಹ ಸದಾಕಾಲ ಈ ಪಡೆ ಬಣ್ಮನಂಚಿನ ಪ್ರಾರ್ಥನೆದ ಮುಖಾಂತರವಾದ ಮಾತ ಗಣ್ಯ ಬಿಣ್ಣೇರಿನ ಒಟ್ಟುಗು ಸಂದವನಂಚಿನ ಗೌರವದ ಮಾನಾದಿಗೆ ದಯದಿದ್ದು ಮಾತೆಲ್ಲ ಸಭಾಂಗಣದ ಬಳಿ ಬರಡು ಬಂದ್ಮನಂಚಿನ ವಿನಂತಿಯನ್ನು ಮಲ್ತೊಂದಿಲ್ಲ ನಾನು ದುಮ್ಮು ನಡಪನಂಚಿನ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮನ ಮಾತೆಲ್ಲ ಒಟ್ಟು ಸೇರೊಂದು ಐನ ಪೊರ್ಲು ಮಲ್ಪಡು ಬಂದ್ಮನಂಚಿನ ಭಿನ್ನಯದ ಬೊಟ್ಟು ನಿಗ್ಲು ಮಾತೆಲ್ಲ ಸಭಾಂಗಣದ ಬಳಿ ಬರಡು ಬಂದ್ಮನಂಚಿನ ವಿನಂತಿಯನ್ನು ಮಲ್ತೊಂದಿಲ್ಲ ಕಂಬಳ ಪ್ರಶಸ್ತಿ 2026 ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ನಲ್ಲಿ ವಿಜೃಂಭಣೆಯಿಂದ ನಡೀತಾ ಇದೆ. ಇವತ್ತಿನ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ಎಲ್ಲ ಕಂಬಳಾಭಿಮಾನಿಗಳು, ಕಂಬಳ ಕ್ಷೇತ್ರದ ಸಾಧಕರು, ಕಂಬಳ ಕ್ಷೇತ್ರದ ದಿಗ್ಗಜರು, ಓಟಗಾರರು, ಮಾಲಕರು, ಜೊತೆಗೆ ಪ್ರತಿಯೊಂದು ಹಂತದಲ್ಲೂ ಕೂಡ ನಮ್ಗಳಿಗೆ ಅಂದರೆ ನಮ್ಮ ಕರಾವಳಿಯ ತುಳುನಾಡಿನ ಮಣ್ಣಿನ ಶಕ್ತಿ, ಮಣ್ಣಿನ ಸತ್ವ, ಕಂಬಳವನ್ನು ಉಳಿಸಿ ಬೆಳೆಸುವಲ್ಲಿ ತಾವೆಲ್ಲರೂ ಕೂಡ ಬಹಳ ದೊಡ್ಡದಾಗಿರುವಂತಹ ಶಕ್ತಿಯನ್ನು ನಮಗೆಲ್ಲರಿಗೂ ಕೂಡ ಕೊಟ್ಟಿದ್ದೀರಿ. ಸೊ ಹಾಗಿದ್ದಾಗ ಬಂದಂತಹ ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಕಂಬಳ ಪ್ರಶಸ್ತಿ 2026 ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಪ್ರಾರಂಭವಾಗಲಿಕ್ಕಿದೆ. ಅದೇ ರೀತಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ಸಂಸದರಾಗಿರುವಂತಹ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಸಂಸದರು ಹಾಗೂ ಅಧ್ಯಕ್ಷರು ಮಂಗಳೂರು ಕಂಬಳ, ಅದೇ ರೀತಿ ಶ್ರೀ ದುಗ್ಗಣ್ಣ ಸಾವಂತರು, ಮುಲ್ಕಿ ಸೀಮೆ ಅರಸರು, ಕೃಷ್ಣ ಜೆ ಪಾಲೆಮಾರ್ ಸರ್, ಮಾಜಿ ಸಚಿವರು ಹಾಗೂ ಸಂಸ್ಥಾಪಕರು, ಪಾಲೆಮಾರ್ ಸಮೂಹ ಸಂಸ್ಥೆಗಳು, ಡಾಕ್ಟರ್ ಎಂ ಮೋಹನ್ ಆಳ್ವ, ಅಧ್ಯಕ್ಷರು ಆಳ್ವ ಸಮೂಹ ಸಂಸ್ಥೆಗಳು, ಶ್ರೀ ಬಿ ರಮನಾಥ್ ರಾಯ್, ಮಾಜಿ ಸಚಿವರು, ಕರ್ನಾಟಕ ಸರ್ಕಾರ, ಐಕಳ ಹರೀಶ್ ಶೆಟ್ಟಿ, ಅಧ್ಯಕ್ಷರು, ಜಾಗತಿಕ ಬಂಟರಂಗ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್,
ಪ್ರೊಫೆಸರ್ ಗುಣಪಾಲ್ ಕಡಂಬ, ಸ್ಥಾಪಕಾಧ್ಯಕ್ಷರು ಕಂಬಳ ಅಕಾಡೆಮಿ. ಚಂದ್ರಹಾಸ ಸುನಿಲ್, ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿ. ಪದ್ಮರಾಜ ಆರ್ ಪೂಜಾರಿ, ಕೋಶಾಧಿಕಾರಿ ಶ್ರೀ ಕ್ಷೇತ್ರ ಕುದ್ರೋಳಿ. ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು, ಕಾಂಗ್ರೆಸ್ ನಾಯಕರು ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರ. ಮಿಥುನ್ ರೈ, ಕಾರ್ಯದರ್ಶಿ ಕೆಪಿಸಿಸಿ. ಅದೇ ರೀತಿ ಶ್ರೀ ಸುರೇಶ್ ಶೆಟ್ಟಿ, ಹರಿಮೀನಾಕ್ಷಿ ತೋಟ, ಉದ್ಯಮಿ, ಮುಂಬೈ. ಬಂದಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳು ಅವರನ್ನು ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ವೇದಿಕೆಗೆ ನಾವು ಆಹ್ವಾನಿಸ್ತಾ ಇದ್ದೀವಿ. ಜೋರಾಗಿರುವಂತಹ ಕೈಚಪ್ಪಾಳೆಯ ಮೂಲಕ ನಮ್ಮೆಲ್ಲ ಸಮಾಜದ ಸಾಧಕರು, ಗಣ್ಯ ವ್ಯಕ್ತಿಗಳು, ಇವತ್ತಿನ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ವೇದಿಕೆಗೆ ಆಗಮಿಸುವಂತಹ ಸಂದರ್ಭ. ತುಳುನಾಡಿನ ಜೀವಂತ ಸಂಸ್ಕೃತಿಯ ಪ್ರತೀಕ, ನಮ್ಮ ಹೆಮ್ಮೆ, ನಮ್ಮ ಕಂಬಳ. ನಮ್ಮ ಕಂಬಳ 2026 ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ನಡೀತಾ ಇದೆ. ಮತ್ತೊಮ್ಮೆ ನಮ್ಮ ಕಂಬಳ ಪ್ರಶಸ್ತಿ 2026 ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಆತ್ಮೀಯವಾಗಿರುವಂತಹ ಸ್ವಾಗತ. ಜಿಲ್ಲಾ ಕಂಬಳ ಸಮಿತಿ ವ್ಯಾಪ್ತಿಯಲ್ಲಿ ಈ ಬಾರಿ 2025-26ನೇ ಸಾಲಿನಲ್ಲಿ ನಡೆದಿರುವಂತಹ ಒಟ್ಟು 23 ಕಂಬಳ. ಈ ಕಂಬಳ ಋತುವಿನಲ್ಲಿ ನಡೆದಿರುವಂತಹ 21 ಕಂಬಳದಲ್ಲಿ ಅತ್ಯಧಿಕ ಪದಕ ಗೆದ್ದಂತಹ ಕೋಣಗಳ ಮಾಲಕರು ಮತ್ತು ಓಟಗಾರರು, ಜೊತೆಗೆ ವಿಜೇತ ಕೋಣಗಳ ಮಾಹಿತಿ ಆಧಾರದಲ್ಲಿ ಸರಣಿ ಶ್ರೇಷ್ಠ, ಪ್ರಥಮ, ದ್ವಿತೀಯ, ತೃತೀಯ ಪ್ರಶಸ್ತಿಗಳನ್ನು ಇಂದು ಈ ಭವ್ಯ ವೇದಿಕೆಯಲ್ಲಿ ನೀಡಲಾಗ್ತಾ ಇದೆ. ಅದೇ ರೀತಿ ಈ ವೇದಿಕೆಯಲ್ಲಿ ಕಂಬಳ ಸಂಯೋಜಕರು, ತೀರ್ಪುಗಾರರು, ನಿರ್ವಾಹಕರು ಹಾಗೂ ಅನುಭವಿ ಕೋಣ ಬಿಡಿಸುವವರಿಗೆ ಗೌರವ ಸ್ಮರಣಿಕೆಯೊಂದಿಗೆ ಗೌರವಿಸಲಾಗುತ್ತೆ. ಅದೇ ರೀತಿ ನಮ್ಮ ವೇದಿಕೆಯಲ್ಲಿ ನಮ್ಮ ಸಮಾಜದ ಗಣ್ಯ ವ್ಯಕ್ತಿಗಳು, ನಮ್ಮ ಸಮಾಜದ ಸಾಧಕರು, ಇವರೆಲ್ಲರ ಸಹಕಾರದಿಂದ, ಪ್ರೋತ್ಸಾಹದಿಂದ ನಮ್ಮ ಕುಡ್ಲ ವಾಹಿನಿ, ಟೀಮ್ ದುಬೈ ಜೊತೆ ಸೇರಿಕೊಂಡು ಈ ಕಂಬಳ ಪ್ರಶಸ್ತಿಯನ್ನು ಮಾಡ್ತಾ ಇದೆ. ಇದು 3ನೇ ಸೀಸನ್, 3ನೇ ಪ್ರಶಸ್ತಿಯ ಒಂದು ಸಂಭ್ರಮ, ಸಡಗರ. ಇದೆಲ್ಲದಕ್ಕೂ ಕಾರಣ ತಾವುಗಳು, ನಮ್ಮ ಎಲ್ಲ ಕಂಬಳಾಭಿಮಾನಿಗಳು. ಯಾಕೆಂದರೆ ನಮ್ಮ ಕುಡ್ಲ ವಾಹಿನಿ ಅಂತ ಬಂದಾಗ ಕಂಬಳ, ಕಂಬಳ ಅಂತ ಬಂದಾಗ ನೇರ ಪ್ರಸಾರ ಅಂತ ಬಂದಾಗ ನಮ್ಮ ಕುಡ್ಲ ವಾಹಿನಿ, ತಮ್ಗಳಿಗೆ ಗೊತ್ತಿದೆ. ಇದೆಲ್ಲವೂ ಕೂಡ ಸಾಧ್ಯವಾಗಿರುವಂಥದ್ದು ಬಿಕಾಸ್ ಆಫ್ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿ, ಜೊತೆಗೆ ನಮ್ಮ ಎಲ್ಲ ಕಂಬಳ ಅಭಿಮಾನಿಗಳಿಂದ ಸಹಕಾರದಿಂದ ಸಾಧ್ಯವಾಗಿರುವಂಥದ್ದು. ಜೊತೆಗೆ ಮಾಧ್ಯಮಗಳಲ್ಲಿ ಬಹಳಷ್ಟು ವಿಚಾರಗಳು ಬರುತ್ತೆ, ಆದರೆ ನಾವು ಕಂಬಳ ನೇರ ಪ್ರಸಾರವನ್ನು ಶುರು ಮಾಡಿದಾಗ ನಮ್ಮ ಕಾರ್ಯಕ್ರಮವನ್ನು, ನೇರ ಪ್ರಸಾರವನ್ನು ಲಕ್ಷಾಂತರ ಜನರು ಆಟ್ ಎ ಟೈಮಲ್ಲಿ ಯೂಟ್ಯೂಬ್ ಮುಖಾಂತರ, ಟಿ ವಿ ಮುಖಾಂತರ, ಸೋಷಿಯಲ್ ಮೀಡಿಯಾ ಮುಖಾಂತರ ನೋಡಿ ನಮ್ಮ ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸಿದ್ದಾರೆ, ಪ್ರಶಂಸಿಸಿದ್ದಾರೆ. ಕೋಟ್ಯಾಂತರ ವೀಕ್ಷಕರ ಸಂಖ್ಯೆ ನಮ್ಮ ಕಂಬಳ ನೇರ ಪ್ರಸಾರಕ್ಕೆ ಸಿಕ್ಕಿದೆ. ಹಾಗಿದ್ದಾಗ ನಾವು ಯಾವತ್ತೂ ಕೂಡ ತಲೆಬಾಗಿ ಗೌರವವನ್ನು, ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಯಾಕಂದರೆ ಬಹಳಷ್ಟು ಮಾಧ್ಯಮಗಳಿರ್ಬೋದು, ಆ ಎಲ್ಲ ಮಾಧ್ಯಮಗಳ ನಡುವೆ ನಮ್ಮೆಲ್ಲ ಕಂಬಳಾಭಿಮಾನಿಗಳು, ಕಂಬಳ ಕ್ಷೇತ್ರದ ಸಾಧಕರು ನಮ್ಮ ಕುಡ್ಲ ವಾಹಿನಿಯನ್ನು ತಾವುಗಳು ಮರೆತಿಲ್ಲ. ನಮ್ಗಳಿಗೆ ಒಂದು ಅವಕಾಶವನ್ನು ಕೊಟ್ಟಿದ್ದೀರಿ ಈ ಒಂದು ಕಂಬಳವನ್ನು ನೇರ ಪ್ರಸಾರ ಮಾಡಲಿಕ್ಕೆ. ಸೊ ಹಾಗಿದ್ದಾಗ ಮತ್ತೊಮ್ಮೆ ತಲೆಬಾಗಿಕೊಂಡು ಎಲ್ಲ ಕಂಬಳ ಕ್ಷೇತ್ರದ ಸಾಧಕರು, ಕಂಬಳಾಭಿಮಾನಿಗಳಿಗೆ ಮತ್ತೊಮ್ಮೆ ಅನಂತ ಅನಂತ ಧನ್ಯವಾದಗಳು. ತಮ್ಮೆಲ್ಲರ ಸಹಕಾರದಿಂದ ನಮ್ಮ ಕಂಬಳ ಪ್ರಶಸ್ತಿ 2026 ಈ ವೇದಿಕೆಯಲ್ಲಿ ಇವತ್ತು ವಿಜೃಂಭಣೆಯಿಂದ ನಡೀಲಿಕ್ಕಿದೆ. ಅದೇ ರೀತಿ ಬಂದಂತಹ ಗಣ್ಯ ವ್ಯಕ್ತಿಗಳನ್ನು ಆತ್ಮೀಯವಾಗಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೀವಿ. ಮೊದಲದಾಗಿ ನಮ್ಮ ಇವತ್ತಿನ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳಾಗಿ 400 ವರ್ಷಗಳ ಇತಿಹಾಸವಿರುವಂತಹ ಮುಲ್ಕಿ ಅರಸು ಕಂಬಳ, ಈ ಕಂಬಳದ ಮೂಲ ರೂವಾರಿ, ಜೊತೆಗೆ ನಮ್ಮ ಮುಲ್ಕಿ ಸೀಮೆಯ ರಾಜ ಪರಂಪರೆ ಮತ್ತು ತುಳುನಾಡಿನ ಜೀವಂತ ಸಂಸ್ಕೃತಿಯ ಪ್ರತೀಕ ಆಗಿರುವಂತಹ ಶ್ರೀ ಎಂ ದುಗ್ಗಣ್ಣ ಸಾವಂತರನ್ನ ಆತ್ಮೀಯವಾಗಿ ಗೌರವದಿಂದ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೀವಿ.
ಭೂತಾರಾಧನೆ, ನಾಗಾರಾಧನೆ ಜೊತೆಗೆ ಧಾರ್ಮಿಕ ಸಂಪ್ರದಾಯಗಳ ಸಂರಕ್ಷಣೆಯಲ್ಲಿ ಮುಂಚೂಣಿಯಲ್ಲಿರುವಂತಹ ಶ್ರೀ ಎಂ ದುಗ್ಗಣ್ಣ ಸಾವಂತರು ಇವರ ಒಂದು ಬದುಕಿನ ಭೇಟಿ ಮುಖಾಂತರ ನಿಮ್ಮ ಮುಂದೆ. ಕರಾವಳಿಯ ಐತಿಹಾಸಿಕ ಮುಲ್ಕಿ ಸೀಮೆಯ ಅರಸು ಮನೆತನದ ಪರಂಪರೆಯನ್ನು ಇಂದಿಗೂ ಜೀವಂತವಾಗಿರಿಸಿಕೊಂಡು ಬರುತ್ತಿರುವ ಪ್ರಮುಖರಲ್ಲಿ ಒಬ್ಬರು ಶ್ರೀ ಎಂ ದುಗ್ಗಣ್ಣ ಸಾವಂತರು. ಪಡುಪಣಂಬೂರಿನ ಐತಿಹಾಸಿಕ ಸಾವಂತ ಅರಮನೆಯ ಇವರು ವಿಜಯನಗರ ಸಾಮ್ರಾಜ್ಯದ ಕಾಲದಿಂದ ಮುಲ್ಕಿ ಸೀಮೆಯನ್ನು ಆಳಿದ ರಾಜವಂಶದ 23ನೇ ತಲೆಮಾರಿನ ಉತ್ತರಾಧಿಕಾರಿ. ಶಾಂಭವಿ ನದಿಯಿಂದ ಪಾವಂಜೆ ನದಿಯವರೆಗೆ ವ್ಯಾಪಿಸಿದ್ದ ಈ ರಾಜ ಪರಂಪರೆಯ ಇತಿಹಾಸ ಇಂದಿಗೂ ಅವರ ಮೂಲಕ ಮುಂದುವರಿಯುತ್ತಿದೆ. ರಾಜ ವೈಭವದ ನೆನಪುಗಳನ್ನು ಕೇವಲ ಅರಮನೆಯಲ್ಲಿರಿಸದೆ ತುಳುನಾಡಿನ ದೈವಾರಾಧನೆ, ಭೂತಾರಾಧನೆ, ನಾಗಾರಾಧನೆ ಹಾಗೂ ಧಾರ್ಮಿಕ ಸಂಪ್ರದಾಯಗಳ ಸಂರಕ್ಷಣೆಯಲ್ಲಿ ಅವರು ಮುಂಚೂಣಿಯಲ್ಲಿದ್ದಾರೆ. ಮುಲ್ಕಿ ಸೀಮೆಯ ಹೆಮ್ಮೆಯ ಅರಸು ಕಂಬಳ ಈ ಮನೆತನದ ಸಾಂಸ್ಕೃತಿಕ ಪರಂಪರೆಯ ಮತ್ತೊಂದು ಪ್ರತೀಕ. ಸುಮಾರು 400 ವರ್ಷಗಳ ಇತಿಹಾಸ ಹೊಂದಿರುವ ಈ ಕಂಬಳದಲ್ಲಿ ಅರಸರನ್ನು ಅರಮನೆಯಿಂದ ಗೌರವಪೂರ್ವಕವಾಗಿ ಗದ್ದೆಗೆ ಕರೆತಂದು ಅವರ ಸಮ್ಮುಖದಲ್ಲಿ ಸಾಂಪ್ರದಾಯಿಕ ವಿಧಿವಿಧಾನಗಳೊಂದಿಗೆ ಕೋಣಗಳನ್ನ ಕಂಬಳದ ಕೆಸರು ಗದ್ದೆಗೆ ಇಳಿಸುವ ಸಂಪ್ರದಾಯ ಇಂದಿಗೂ ಮುಂದುವರೆದಿದೆ. ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದೊಂದಿಗೂ ಸಾವಂತ ಅರಸು ಮನೆತನಕ್ಕೆ ಐತಿಹಾಸಿಕ ನಂಟಿದ್ದು, ರಥೋತ್ಸವದ ಸಂದರ್ಭದಲ್ಲಿ ಅರಸರಿಗೆ ಪ್ರಥಮ ಗೌರವ ಸಲ್ಲಿಸುವ ಸಂಪ್ರದಾಯವೂ ಇದೆ. ಜಾತಿ ಮತದ ಭೇದವಿಲ್ಲದೆ ಎಲ್ಲರನ್ನೂ ಒಗ್ಗೂಡಿಸಿಕೊಂಡು ಊರಿನ ಹಬ್ಬ ಹರಿದಿನ ಮತ್ತು ಧಾರ್ಮಿಕ ಆಚರಣೆಗಳಿಗೆ ಮುನ್ನಡೆ ನೀಡುತ್ತಿರುವ ದುಗ್ಗಣ್ಣ ಸಾವಂತರು ರಾಜ ಮನೆತನದ ಗಾಂಭೀರ್ಯಕ್ಕಿಂತ ಪರಂಪರೆಯ ಮೇಲಿನ ಜವಾಬ್ದಾರಿಯನ್ನು ಮುಖ್ಯವಾಗಿಸಿಕೊಂಡವರು. ಅರಸೊತ್ತಿಗೆ ಇಂದು ಅಧಿಕಾರವಲ್ಲ, ಅದು ಇತಿಹಾಸವನ್ನು ಉಳಿಸುವ ಹೊಣೆಗಾರಿಕೆ. ಆ ಹೊಣೆಗಾರಿಕೆಯನ್ನು ನಿಷ್ಠೆಯಿಂದ ನಿರ್ವಹಿಸುತ್ತಿರುವ ಶ್ರೀ ಎಂ ದುಗ್ಗಣ್ಣ ಸಾವಂತರು ಮುಲ್ಕಿ ಸೀಮೆಯ ರಾಜ ಪರಂಪರೆ ಮತ್ತು ತುಳುನಾಡಿನ ಜೀವಂತ ಸಂಸ್ಕೃತಿಯ ಪ್ರತೀಕ. ನಮ್ಮ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ಶ್ರೀ ಎಂ ದುಗ್ಗಣ್ಣ ಸಾವಂತರನ್ನು ಗೌರವದಿಂದ ಅಭಿನಂದಿಸುತ್ತಿದ್ದೇವೆ. ನಮ್ಮ ತುಳುನಾಡಿನ ಜೀವಂತ ಸಂಸ್ಕೃತಿಯ ಪ್ರತೀಕವಾಗಿರುವಂತಹ ಶ್ರೀ ಎಂ ದುಗ್ಗಣ್ಣ ಸಾವಂತರು ಇವರನ್ನ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡಬೇಕಾಗಿ ನಮ್ಮ ಕುಡ್ಲವಾಹಿನಿ ನಿರ್ದೇಶಕರಾಗಿರುವಂತಹ ಹರೀಶ್ ಬಿ ಕರ್ಕೇರ ಜೊತೆಗೆ ಲೀಲಾಕ್ಷ ಬಿ ಕರ್ಕೇರ ಅವರಲ್ಲಿ ಕೇಳ್ಕೊಳ್ತಾ ಇದ್ದೀವಿ. ಜೋರಾಗಿರುವಂತಹ ಕೈಚಪ್ಪಾಳೆ ಬರಲಿ. ಶ್ರೀ ಎಂ ದುಗ್ಗಣ್ಣ ಸಾವಂತರು ಬರೋಬ್ಬರಿ 400 ವರ್ಷಗಳ ಇತಿಹಾಸವಿರುವಂತಹ ನಮ್ಮ ಸಂಪ್ರದಾಯದ ಕಂಬಳವನ್ನ ಉಳಿಸಿ ಬೆಳೆಸುವಲ್ಲಿ ಮುಂದಿನ ಪೀಳಿಗೆಗೆ, ಮುಂದಿನ ತಲೆಮಾರಿಗೆ ಮಾದರಿಯಾಗಿರುವಂತಹ ಹೆಮ್ಮೆಯ ಕಂಬಳ ಸಂಘಟಕರು ಕೂಡ ಹೌದು. ಶ್ರೀ ಎಂ ದುಗ್ಗಣ್ಣ ಸಾವಂತರನ್ನ ಮತ್ತೊಮ್ಮೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡುತ್ತಾ, ಅದೇ ರೀತಿ ನಮ್ಮ ಜೊತೆ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಆಗಲೇ ಹೇಳಿದಾಗೆ ನಮ್ಮ ಕಂಬಳ ಪ್ರಶಸ್ತಿ 2026 ಸಂಭ್ರಮ ಸಡಗರದಿಂದ ನಡೀತಾ ಇದೆ ಅಂತ ಬಂದಾಗ ಇದಕ್ಕೆ ಬಹಳ ದೊಡ್ಡ ಶಕ್ತಿಯನ್ನ ಕೊಡ್ತಾ ಇರುವಂತಹ ವ್ಯಕ್ತಿ. ನಮ್ಮ ಕರಾವಳಿ ಭಾಗದಲ್ಲಿ ತುಳುನಾಡಿನಲ್ಲಿ ರಿಯಲ್ ಎಸ್ಟೇಟ್ ಮೂಲಕ ಬಹಳಷ್ಟು ಕ್ರಾಂತಿಯನ್ನ ಮಾಡಿರುವಂತಹ ವ್ಯಕ್ತಿ. ಇದೀಗ ಕರಾವಳಿ ಕರ್ನಾಟಕದ ಇವೆಂಟ್ ಲೋಕದಲ್ಲಿ ಕ್ರಾಂತಿಕಾರಿಯಾಗಿರುವಂತಹ ಹೆಜ್ಜೆಯನ್ನ ಮಾಡ್ತಾ ಇರುವಂತಹ ಪಾಲೆಮಾರ್ ಬ್ರ್ಯಾಂಡ್, ಆ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ನಲ್ಲಿ ತಾವೆಲ್ಲರೂ ಕೂಡ ಸೇರಿದ್ದೀವಿ. ಸೊ ಹಾಗಿದ್ದಾಗ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ನಗುಮೊಗದ ಸರದಾರ ಜೊತೆಗೆ ನಯ ವಿನಯತೆ ಸರಳತೆ ಅಂತ ಬಂದಾಗ ಎಸ್, ಅದು ನಮ್ಮ ಮೋಕ್ಯದ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಇವತ್ತು ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕಂಬಳ ಪ್ರಶಸ್ತಿಗೆ ಬಹಳ ದೊಡ್ಡದಾಗಿರುವಂತಹ ಶಕ್ತಿಯನ್ನು ತುಂಬಿರುವಂತಹ ವ್ಯಕ್ತಿ. ನಮ್ಮ ಕುಡ್ಲಕ್ಕೆ ಹಿಂದಿನಿಂದಲೂ ಕೂಡ ಅಣ್ಣನ ರೀತಿಯಲ್ಲಿ ನಮಗೆ ಬಹಳಷ್ಟು ಮಾರ್ಗದರ್ಶನವನ್ನು, ಸಪೋರ್ಟನ್ನು, ಸಹಾಯವನ್ನು ನೀಡ್ತಾ ಇರುವಂತಹ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಅವರ ವಿಟಿ. ಸಾಮಾಜಿಕ, ರಾಜಕೀಯ, ಶೈಕ್ಷಣಿಕ ಹಾಗೂ ಉದ್ಯಮ ಕ್ಷೇತ್ರಗಳಲ್ಲಿ ತಮ್ಮದೇ ಆದ ಛಾಪು ಮೂಡಿಸಿ ಸರಳತೆ ಮತ್ತು ಸೇವೆಯಿಂದ ಜನಮನ ಗೆದ್ದವರು ಕೃಷ್ಣ ಜೆ ಪಾಲೆಮಾರ್. ರಿಯಲ್ ಎಸ್ಟೇಟ್ ಉದ್ಯಮಿಯಾಗಿ ಆರಂಭವಾದ ಅವರ ಪಯಣ ರಾಜಕಾರಣಿಯಾಗಿ ಸಚಿವ ಸ್ಥಾನದವರೆಗೂ ಸಾಗಿ ಜನರ ಪ್ರೀತಿ ಗೌರವಕ್ಕೆ ಪಾತ್ರವಾಗಿದೆ. ಅದಕ್ಕಾಗಿ ಜನರ ಪಾಲಿಗೆ ಅವರು ಪ್ರೀತಿಯ ಕೃಷ್ಣಣ್ಣ.
2004 ಮತ್ತು 2008ರಲ್ಲಿ ಮಂಗಳೂರು ಉತ್ತರ ಕ್ಷೇತ್ರದಿಂದ ವಿಧಾನಸಭೆಗೆ ಆಯ್ಕೆಯಾದ ಅವರು ಬಿಎಸ್ ಯಡಿಯೂರಪ್ಪ ಹಾಗೂ ಡಿವಿ ಸದಾನಂದ ಗೌಡ ಅವರ ಸರ್ಕಾರಗಳಲ್ಲಿ ಪರಿಸರ, ಬಂದರು, ವಿಜ್ಞಾನ ಮತ್ತು ತಂತ್ರಜ್ಞಾನ ಸೇರಿದಂತೆ ಹಲವು ಪ್ರಮುಖ ಖಾತೆಗಳ ಸಚಿವರಾಗಿ ಸೇವೆ ಸಲ್ಲಿಸಿದ್ದಾರೆ. ದಕ್ಷಿಣ ಕನ್ನಡ ಹಾಗೂ ಸಚಿವರಾಗಿಯೂ ಕರಾವಳಿಯ ಅಭಿವೃದ್ಧಿಗೆ ಕೊಡುಗೆ ನೀಡಿದ್ದಾರೆ. 1981ರಲ್ಲಿ ಆರಂಭಿಸಿದ ಲ್ಯಾಂಡ್ಲಿಂಕ್ ಸಂಸ್ಥೆಯ ಮೂಲಕ 4 ದಶಕಗಳಿಗೂ ಹೆಚ್ಚು ಕಾಲ ಉದ್ಯಮ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿರುವ ಪಾಲೆಮಾರ್ ಸಾವಿರಾರು ಕುಟುಂಬಗಳ ಸ್ವಂತ ಮನೆಯ ಕನಸನ್ನ ನನಸು ಮಾಡುವ ಜೊತೆಗೆ ಅನೇಕರಿಗೆ ಉದ್ಯೋಗಾವಕಾಶವನ್ನು ಕಲ್ಪಿಸಿದ್ದಾರೆ. ಶಿಕ್ಷಣ ಕ್ಷೇತ್ರದಲ್ಲೂ ಸೇವೆ ಸಲ್ಲಿಸಿರುವ ಅವರು ವಿಕಾಸ್ ಪದವಿ ಪೂರ್ವ ಕಾಲೇಜಿನ ಮೂಲಕ ವಿದ್ಯಾರ್ಥಿಗಳ ಭವಿಷ್ಯ ರೂಪಿಸುವ ಕಾರ್ಯಕ್ಕೆ ಕೈಜೋಡಿಸಿದ್ದಾರೆ. ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್, ಪಾಲೆಮಾರ್ ಗಾರ್ಡನ್, ನೇತ್ರಾವತಿ ಸಭಾಂಗಣ ಹಾಗೂ ಪಾಲೆಮಾರ್ ಫಾರ್ಮ್ನಂತಹ ಮಹತ್ವದ ಯೋಜನೆಗಳ ಮೂಲಕ ತಮ್ಮ ಕನಸುಗಳನ್ನು ಸಾಕಾರಗೊಳಿಸಿರುವ ಅವರ ಸಾಧನೆಗೆ ಆಂಧ್ರಪ್ರದೇಶದ ರಾಜ್ಯಪಾಲರಾದ ನ್ಯಾಯಮೂರ್ತಿ ಎಸ್ ಅಬ್ದುಲ್ ನಜೀರ್ ಅವರಿಂದ ಉದ್ಘಾಟನೆಗೊಂಡ ಈ ಯೋಜನೆಗಳೇ ಸಾಕ್ಷಿಯಾಗಿವೆ. ಕಾರ್ಮಿಕನಾಗಿ ದುಡಿದ ಜಾಗವನ್ನೇ ಮುಂದೆ ಖರೀದಿಸಿ ಉದ್ಯಮಿಯಾಗಿ ಬೆಳೆದ ಅವರ ಯಶೋಗಾಥೆ ಪರಿಶ್ರಮ ಮತ್ತು ಛಲಕ್ಕೆ ಸ್ಫೂರ್ತಿ. ನಮ್ಮ ಕುಡ್ಲ ವಾಹಿನಿಯೊಂದಿಗೂ ಆತ್ಮೀಯ ಬಾಂಧವ್ಯ ಹೊಂದಿರುವ ಪಾಲೆಮಾರ್ ಅವರು ನಮ್ಮ ಕಾರ್ಯಕ್ರಮಗಳು ಮತ್ತು ಸಾಮಾಜಿಕ ಕಾಳಜಿಯ ಕಾರ್ಯಗಳಿಗೆ ಸದಾ ಪ್ರೋತ್ಸಾಹ ಮತ್ತು ಸಹಕಾರ ನೀಡುತ್ತಾ ಬಂದಿದ್ದಾರೆ. ಸರಳತೆ, ಸೇವೆ, ಸಾಧನೆ ಮತ್ತು ಸಹಕಾರದ ಪ್ರತಿರೂಪವಾಗಿರುವ ಕೃಷ್ಣ ಜೆ ಪಾಲೆಮಾರ್ ಅವರಿಗೆ ನಮ್ಮ ಕುಡ್ಲ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಹಾಗೂ ನಮ್ಮ ಕಂಬಳ ತಂಡದ ಪರವಾಗಿ ಗೌರವಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಶ್ರೀ ಕೃಷ್ಣ ಜೆ ಪಾಲೆಮಾರ್ ಇವರನ್ನ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ಸ್ವಾಗತವನ್ನ ಮಾಡಬೇಕಾಗಿ ನಮ್ಮ ಕುಡ್ಲವಾಹಿನಿ ನಿರ್ದೇಶಕರಲ್ಲಿ ಕೇಳ್ಕೊಳ್ತಾ ಇದ್ದೀವಿ. ಸಾಮಾಜಿಕ, ರಾಜಕೀಯ, ಶೈಕ್ಷಣಿಕ ಹಾಗೂ ಉದ್ಯಮ ಕ್ಷೇತ್ರಗಳಲ್ಲಿ ತಮ್ಮದೇ ಆಗಿರುವಂತಹ ಛಾಪು ಮೂಡಿಸಿರುವಂತಹ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಕಡು ಬಡತನದಿಂದ ಬೆಳೆದು ಬಂದು ಶ್ರದ್ಧೆ, ಪರಿಶ್ರಮ, ಪ್ರಾಮಾಣಿಕತೆಯಿಂದ ನಮ್ಮ ಸಮಾಜದಲ್ಲಿ ಸಾಧನೆಯನ್ನ ಮಾಡುವವರಿಗೆ ಸ್ಫೂರ್ತಿಯಾಗಿರುವಂತಹ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಅವರನ್ನ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಅತ್ಯಂತ ಆತ್ಮೀಯವಾಗಿ ಗೌರವದಿಂದ ಸ್ವಾಗತವನ್ನ ಮಾಡ್ಕೊಳ್ತಾ ಇದ್ದೀವಿ. ಅದೇ ರೀತಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಮತ್ತೊಬ್ಬರು ಮುಖ್ಯ ಅತಿಥಿ, ಸದ್ದಿಲ್ಲದೆ ಸುದ್ದಿ ಮಾಡುವಂತಹ, ಕೆಲಸ ಮಾಡುವಂತಹ ಸಂಸದರು, ಸೈನಿಕನಾಗಿ ದೇಶ ಸೇವೆ, ಯುವ ನಾಯಕನಾಗಿ ಸಂಘಟನೆ, ಸಂಸದನಾಗಿ ಜನಸೇವೆ, ದಕ್ಷಿಣ ಕನ್ನಡದ ಅಭಿವೃದ್ಧಿ ಮತ್ತು ಈ ನೆಲದ ಧ್ವನಿಯನ್ನ ಗಟ್ಟಿಗೊಳಿಸಿರುವಂತಹ ವ್ಯಕ್ತಿ. ಅದಕ್ಕಿಂತ ಜಾಸ್ತಿಯಾಗಿ ಇವತ್ತಿನ ನಮ್ಮ ಕಂಬಳ ಪ್ರಶಸ್ತಿಯಲ್ಲಿ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಒಂಜಿ ಸಿಟಿ ಲಿಮಿಟ್ಸ್ ಇಡ್ಲ ಕಂಬಳ ಮಲ್ಪೋಲಿ ಪಂಡು ತೂಪಾಯಿನಂಚಿನ ಬರಿ ಮಲ್ಲ ತಂಕೈತಿನಂಚಿನ ಒಂಜಿ ಯುವ ನಾಯಕೆ ಅವು ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಔಟ್ರು ಅರ್ನ ಮಂಗಳೂರು ಕಂಬಳ ಎತ್ತು ಮಲ್ಲ ಮಟ್ಟಡು ಫೇಮಸ್ ಆತಂದ್ರೆ ಎತ್ತು ಮಲ್ಲ ಮಟ್ಟಡು ಪುಗಡ್ತೆ ಪಡೆತ ನಿಕ್ಕಲು ಮಾತೆಲ್ಲ ತೂತಾರೆ ಆಯ್ತು. ಒಟ್ಟಿಗೆ 6 ಸೈನಿಕೆ ಆದ್ಲ ನಮ್ಮ ದೇಶಕ್ಕೆ ಸೇವೆ ಮಲ್ದಿನಾರು ಇನಿ ಎಂಕಲ್ನ ಕಾರ್ಯಕ್ರಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅರ್ನ ವೀಚಿ ನಿಖಲ ತುಂಬುಕ. ಒಂದು ಕಾಲದಲ್ಲಿ ಗಡಿಯಲ್ಲಿ ದೇಶವನ್ನ ಕಾಯುತ್ತಿದ್ದ ಕೈಗಳು ಎಂದು ಪ್ರಜಾ ಧ್ವನಿಯಾಗಿ ಅಭಿವೃದ್ಧಿಯ ಕನಸುಗಳಿಗೆ ದಿಕ್ಕು ತೋರಿಸುತ್ತಿರುವ ನಾಯಕ ಅವರೇ ನಮ್ಮ ಜಿಲ್ಲೆಯ ಹೆಮ್ಮೆಯ ಸಂಸದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ. ಶೇಷಣ್ಣ ಚೌಟ ಮತ್ತು ಪುಷ್ಪಾ ಚೌಟ ದಂಪತಿಯ ಪ್ರೀತಿಯ ಪುತ್ರರಾದ ಬ್ರಿಜೇಶ್ ಚೌಟರು ಬಾಲ್ಯದಲ್ಲಿ ಎನ್ಸಿಸಿ ಮೂಲಕ ದೇಶ ಸೇವೆಯ ಕನಸು ಕಂಡು ಆಫೀಸರ್ ಟ್ರೈನಿಂಗ್ ಅಕಾಡೆಮಿಯ ಕಠಿಣ ತರಬೇತಿಯ ಬಳಿಕ ಭಾರತೀಯ ಸೇನೆಗೆ ಸೇರ್ಪಡೆಗೊಂಡರು. 8ನೇ ಗೂರ್ಖಾ ರೈಫಲ್ಸ್ನ 7ನೇ ಬೆಟಾಲಿಯನ್ನಲ್ಲಿ 2003ರಿಂದ 2010ರವರೆಗೆ ಸೇವೆ ಸಲ್ಲಿಸಿ ಮಣಿಪುರ ಮತ್ತು ಅಸ್ಸಾಂನಲ್ಲಿ ಉಗ್ರಗಾಮಿ ನಿಗ್ರಹ ಕಾರ್ಯಾಚರಣೆಗಳಲ್ಲೂ ಕರ್ತವ್ಯ ನಿರ್ವಹಿಸಿದ ಹೆಮ್ಮೆ ಇವರದ್ದು. ಸೇನೆಯ ಶಿಸ್ತು ಮತ್ತು ನಾಯಕತ್ವದ ಅನುಭವವನ್ನ ಸಮಾಜ ಸೇವೆಯೊಂದಿಗೆ ಬೆಸೆದುಕೊಂಡ ಅವರು 2013ರಲ್ಲಿ ಭಾರತೀಯ ಜನತಾ ಪಕ್ಷ ಮೂಲಕ ರಾಜಕೀಯ ಪಯಣ ಆರಂಭಿಸಿದರು. ಪಕ್ಷದ ವಿವಿಧ ಜವಾಬ್ದಾರಿಗಳನ್ನು ಯಶಸ್ವಿಯಾಗಿ ನಿರ್ವಹಿಸಿ ಯುವ ಜನತೆಯ ಆಶಯಗಳಿಗೆ ಧ್ವನಿಯಾದರು.
2024ರಲ್ಲಿ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದಿಂದ ಮೊದಲ ಬಾರಿಗೆ ಸ್ಪರ್ಧಿಸಿ ಗೆದ್ದು ಸಂಸತ್ ಪ್ರವೇಶಿಸಿದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ಇಂದು ದಕ್ಷಿಣ ಕನ್ನಡದ ಹಿತಾಸಕ್ತಿಯನ್ನ ರಾಷ್ಟ್ರ ಮಟ್ಟದಲ್ಲಿ ಪ್ರತಿನಿಧಿಸುವಲ್ಲಿ ಯಶಸ್ವಿಯಾಗಿದ್ದಾರೆ. ರಾಜಕೀಯದ ಜೊತೆಗೆ ಮಂಗಳೂರು ಕಂಬಳದ ಅಧ್ಯಕ್ಷರಾಗಿ ಕಂಬಳಕ್ಕೆ ಪ್ರೋತ್ಸಾಹ, ಸಾಹಿತ್ಯ ಸಂಸ್ಕೃತಿಯ ಬೆಳವಣಿಗೆಗೆ ಮಂಗಳೂರು ಲಿಟ್ ಫೆಸ್ಟ್ ಮೂಲಕ ಬೆಂಬಲ ಹಾಗೂ ಸಮಾಜ ಸೇವಾ ಕಾರ್ಯಗಳಲ್ಲೂ ಸಕ್ರಿಯರಾಗಿದ್ದಾರೆ. ಸೈನಿಕನಾಗಿ ದೇಶ ಸೇವೆ, ಯುವ ನಾಯಕನಾಗಿ ಸಂಘಟನೆ, ಸಂಸದನಾಗಿ ಜನಸೇವೆ, ದಕ್ಷಿಣ ಕನ್ನಡದ ಅಭಿವೃದ್ಧಿ ಮತ್ತು ಈ ನೆಲದ ಧ್ವನಿಯನ್ನ ಇನ್ನಷ್ಟು ಗಟ್ಟಿಯಾಗಿ ಪ್ರತಿಧ್ವನಿಸುವ ಸಂಕಲ್ಪದೊಂದಿಗೆ ಮುನ್ನಡೆಯುತ್ತಿರುವ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಪ್ರತಿಯೊಂದು ಮಾತಿನಲ್ಲೂ ಸತ್ಯದ ಪರವೇ ನಾನು ನಿಲ್ಲುತ್ತೇನೆ, ನಿಸ್ವಾರ್ಥ ಸೇವೆಯೇ ನನ್ನ ಗುರಿ ಎನ್ನುವ ನಮ್ಮ ಪ್ರೀತಿಯ ಸಂಸದ ಅವರಿಗೆ ನಮ್ಮ ಕುಡ್ಲ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಹಾಗೂ ನಮ್ಮ ಕಂಬಳ ತಂಡದ ಪರವಾಗಿ ಗೌರವಾಭಿನಂದನೆಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ಎ ಸಿಂಪಲ್ ಅಂಡ್ ಹಂಬಲ್ ವೆಲ್ ಡಿಗ್ನಿಫೈಡ್ ಪೊಲಿಟಿಷಿಯನ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸರ್ ಇವರನ್ನ ಅತ್ಯಂತ ಆತ್ಮೀಯವಾಗಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ಮಾಡಬೇಕಾಗಿ ಕೇಳ್ಕೊಳ್ತಾ ಇದ್ವಿ. ನಮ್ಮ ಕುಡ್ಲ ವಾಹಿನಿ ಕಡೆಯಿಂದ ಗೌರವದ ಸ್ವಾಗತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸರ್. ಅದೇ ರೀತಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಮತ್ತೊಬ್ಬರು ಹಿರಿಯರು ನಮ್ಮ ಸಮಾಜಕ್ಕೆ ಮಾತ್ರ ಅಲ್ಲ ಇಡೀ ನಮ್ಮ ಕರಾವಳಿ ಭಾಗಕ್ಕೆ ಚಿರಪರಿಚಿತವಾಗಿರುವಂತಹ ಹೆಸರು, ಜೊತೆಗೆ ಅವರು ಮಾಡಿದಂತಹ ಕೆಲಸ ಕಾರ್ಯಗಳು 3 ದಶಕಗಳಿಗಿಂತಲೂ ಕೂಡ ಜಾಸ್ತಿಯಾಗಿ ಸಾಮಾಜಿಕವಾಗಿ ರಾಜಕೀಯವಾಗಿ ಜನರ ನಡುವೆ ಇರುವಂತಹ ವ್ಯಕ್ತಿ. ಅಧಿಕಾರದಿಲ್ಲದಿದ್ದರೂ ಕೂಡ ಪ್ರತಿ ಬಾರಿಯೂ ಕೂಡ ಜನರ ಸಮಸ್ಯೆಗಳಿಗೆ ಜನಪರವಾಗಿ ನಿಂತಿರುವಂತಹ ಜನನಾಯಕ, ಮೋಕೆದ ಬಂಟ್ವಾಳದ ಬೇಬಿ ಎಣ್ಣೆ ಇನ್ನಿತ ಎಂಕಲ ಕಾರ್ಯಕ್ರಮಕ್ಕೆ ಬೈದೇರು. ಸೊ ಅರ್ನ ಬಂಟ್ವಾಳ ಕಂಬಳ ಏತ್ ಪ್ರಸಿದ್ಧವಾತನು ಬಂದು ನಮ್ಮ ಮಾತೆರ್ಲ ತೂತ ಐತೊಟ್ಟಿಗೆ ಬೇಬಿ ಎಣ್ಣನ ಕೆಲಸ ಕಾರ್ಯ ಇಡೀ ನಮ್ಮ ತುಳುನಾಡಿಗೆ, ಇಡೀ ನಮ್ಮ ಕರಾವಳಿ ಭಾಗ ಗೊತ್ತುಂಡು. 6 ಶಾಸಕರಾದ ಸಚಿವರಾದ ಮಲ್ದಿನಂಚಿನ ಕ್ರಾಂತಿಕಾರಿ ನಂಚಿನ ಬೆಳವಣಿಗೆ ನಿಜವಾದ್ಲ ನಮ್ಮ ಏಪಗ್ಲ ಮರಪರ ಸಾಧ್ಯಜ್ಜಿ. ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ಶ್ರೀ ಬಿ ರಮನಾಥ್ ರೈ ಮಾಜಿ ಸಚಿವರು, ಕರ್ನಾಟಕ ಸರ್ಕಾರ, ಇವರನ್ನ ಆತ್ಮೀಯವಾಗಿ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ದಕ್ಷಿಣ ಕನ್ನಡದ ರಾಜಕೀಯ ಇತಿಹಾಸದಲ್ಲಿ 3 ದಶಕಗಳಿಗೂ ಮೀರಿದ ಸುದೀರ್ಘ ಪಯಣ, ಜನಪರ ಕಾಳಜಿ, ಸಂಘಟನಾ ಶಕ್ತಿ ಮತ್ತು ರಾಜಕೀಯ ಪ್ರಬುದ್ಧತೆಯಿಂದ ತಮ್ಮದೇ ಛಾಪು ಮೂಡಿಸಿದ ನಾಯಕ ಬಿ ರಮನಾಥ ರೈ. ಕಾಂಗ್ರೆಸ್ ಪಕ್ಷದ ಮೂಲಕ ರಾಜಕೀಯ ಪ್ರವೇಶಿಸಿದ ಅವರು 1985ರಲ್ಲಿ ಮೊದಲ ಬಾರಿಗೆ ಬಂಟ್ವಾಳ ಕ್ಷೇತ್ರದಿಂದ ವಿಧಾನಸಭೆಗೆ ಆಯ್ಕೆಯಾದರು. 9 ಚುನಾವಣೆಗಳನ್ನು ಎದುರಿಸಿ 6 ಬಾರಿ ಗೆಲುವು ಸಾಧಿಸುವ ಮೂಲಕ ಬಂಟ್ವಾಳದ ಜನರ ವಿಶ್ವಾಸಕ್ಕೆ ಪಾತ್ರರಾದರು. ಕರ್ನಾಟಕ ಸರ್ಕಾರದಲ್ಲಿ ಗೃಹ, ಸಾರಿಗೆ, ಬಂದರು ಮತ್ತು ಮೀನುಗಾರಿಕೆ, ಅರಣ್ಯ ಹಾಗೂ ಪರಿಸರ ಸೇರಿದಂತೆ ಹಲವು ಪ್ರಮುಖ ಖಾತೆಗಳನ್ನು ನಿರ್ವಹಿಸಿದ ಅವರು ರಾಜ್ಯದ ಅಭಿವೃದ್ಧಿ ಹಾಗೂ ಜನಪರ ಕಾರ್ಯಗಳಿಗೆ ತಮ್ಮದೇ ಕೊಡುಗೆ ನೀಡಿದ್ದಾರೆ. ಗೃಹ ಸಚಿವರಾಗಿದ್ದಾಗ ಜೈಲು ಮತ್ತು ಅಗ್ನಿಶಾಮಕ ವ್ಯವಸ್ಥೆಗಳ ಸುಧಾರಣೆಗೆ ಒತ್ತು ನೀಡಿದ ಅವರು ಸಾರಿಗೆ ಸಚಿವರಾಗಿ ಮೂಲಸೌಕರ್ಯ ಅಭಿವೃದ್ಧಿಗೆ, ಅರಣ್ಯ ಮತ್ತು ಪರಿಸರ ಸಚಿವರಾಗಿ ಪರಿಸರ ಸಂರಕ್ಷಣೆಗೆ ಆದ್ಯತೆ ನೀಡಿದರು. ಕಾಂಗ್ರೆಸ್ ಸಂಘಟನೆಯಲ್ಲೂ ಸಕ್ರಿಯರಾಗಿದ್ದ ರೈ ಅವರು 2004ರಿಂದ 2014ರವರೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಅಧ್ಯಕ್ಷರಾಗಿ ಪಕ್ಷವನ್ನು ಮುನ್ನಡೆಸಿದರು. 2013ರ ವಿಧಾನಸಭಾ ಚುನಾವಣೆಯಲ್ಲಿ ಜಿಲ್ಲೆಯಲ್ಲಿ ಕಾಂಗ್ರೆಸ್ನ ಯಶಸ್ಸಿನಲ್ಲೂ ಪ್ರಮುಖ ಪಾತ್ರ ವಹಿಸಿದರು. ಸಹಕಾರಿ ಕ್ಷೇತ್ರದಲ್ಲೂ ಸೇವೆ ಸಲ್ಲಿಸಿರುವ ಅವರು ಹಲವು ಪ್ರಮುಖ ಜವಾಬ್ದಾರಿಗಳನ್ನು ನಿರ್ವಹಿಸಿದ್ದಾರೆ. ರಾಜಕೀಯ ಕ್ಷೇತ್ರ ಮಾತ್ರವಲ್ಲದೆ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಹಲವು ದೇವಸ್ಥಾನಗಳ ಜೀರ್ಣೋದ್ಧಾರ ಹಾಗೂ ಬ್ರಹ್ಮಕಲಶಗಳಲ್ಲಿ ಅಧ್ಯಕ್ಷರು, ಗೌರವಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ಅದೇ ರೀತಿ ಬಂಟ್ವಾಳ ಕಂಬಳದ ಗೌರವಾಧ್ಯಕ್ಷರಾಗಿ ಮಹೋನ್ನತ ಸಾಧನೆಯನ್ನು ಮಾಡಿ ಹಲವು ಯಶಸ್ವಿಗೆ ಪ್ರಧಾನ ಕಾರಣಕರ್ತರು. ಇವರಿಗೆ ನಮ್ಮ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ಗೌರವಪೂರ್ವಕ ಅಭಿನಂದನೆಗಳು.
ಶ್ರೀ ಬಿ ರಮನಾಥ್ ರೈ ಮಾಜಿ ಸಚಿವರು, ಕರ್ನಾಟಕ ಸರ್ಕಾರ, ಇವರನ್ನ ಅತ್ಯಂತ ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ಇವತ್ತಿನ ನಮ್ಮ ಕಂಬಳ ಪ್ರಶಸ್ತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೀವಿ. ಶ್ರೀ ಬಿ ರಮನಾಥ್ ರೈ ಮಾಜಿ ಸಚಿವರು, ಕರ್ನಾಟಕ ಸರ್ಕಾರ. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್. ಶ್ರೀ ಬಿ ರಮನಾಥ್ ರೈ ಮಾಜಿ ಸಚಿವರು, ಕರ್ನಾಟಕ ಸರ್ಕಾರ. ಅದೇ ರೀತಿ ಮತ್ತೊಬ್ಬರು ಗಣ್ಯ ವ್ಯಕ್ತಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ. ಮುಂಬೈ ತುಳು ಕನ್ನಡಿಗರ ಚರಿತ್ರೆಯಲ್ಲಿ ಚಾರಿತ್ರಿಕವಾಗಿರುವಂತಹ ಹೆಸರು ಇವರದು. ಸಾಮಾಜಿಕ ರಂಗದಲ್ಲಿ ಬಹುದೊಡ್ಡ ಹೆಸರು. ಜೊತೆಗೆ ಒಂದು ಸಂಘವನ್ನ ಯಾವ ರೀತಿ ಕಟ್ಟಬಹುದು, ಯಾವ ರೀತಿ ಬೆಳೆಸಬಹುದು, ಜೊತೆಗೆ ಯಾವ ರೀತಿ ಸಮಾಜಕ್ಕೆ ಕೊಡುಗೆಯನ್ನ ಕೊಡಬಹುದು ಅನ್ನುವಂತಹ ನಿಟ್ಟಿನಲ್ಲಿ ಅದೆಷ್ಟೇ ಸಂಘಟನೆಗಳಿರ್ಬೋದು, ಈ ಸಂಘಟನೆ ಮುಂಚೂಣಿಯಲ್ಲಿ ಬರುತ್ತೆ. ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಇದರ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಸರ್ ಆಗಮಿಸಿದ್ದಾರೆ. ಅವರನ್ನ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಅವರು ನಿಮ್ಮ ಮುಂದೆ. ತನ್ನೆಲ್ಲ ಭಾರಗಳನ್ನು ಕಟೀಲಮ್ಮನ ಪಾದಕ್ಕೆ ಅರ್ಪಿಸಿ ಏನಾದರೂ ಸಾಧಿಸಬೇಕು, ಸಮಾಜದಲ್ಲಿ ತನ್ನದೇ ಆದ ಛಾಪು ಮೂಡಿಸಬೇಕು ಎಂಬ ಛಲ ಹೊಂದಿದ್ದ ಯುವಕ ಇಂದು ವಿಶ್ವ ನಾಯಕನೆನಿಸಿಕೊಂಡಿದ್ದಾರೆ. ಅವರೇ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷ ಐಕಳ ಹರೀಶ್ ಶೆಟ್ಟಿ. ಶಾಲಾ ದಿನಗಳಿಂದಲೇ ನಾಯಕತ್ವದ ಗುಣಗಳನ್ನು ಮೈಗೂಡಿಸಿಕೊಂಡ ಹರೀಶ್ ಅಣ್ಣ ಮುಂಬೈನಲ್ಲಿ ಉದ್ಯೋಗದಿಂದ ಆರಂಭಿಸಿದ ಬದುಕಿನ ಪಯಣವನ್ನ ಯಶಸ್ವಿ ಉದ್ಯಮದತ್ತ ಕೊಂಡೊಯ್ದರು. ಆದರೆ ಬದುಕು ಕಲಿಸಿದ ಅನುಭವಗಳು ಮತ್ತು ಸಮಾಜಕ್ಕೆ ಏನಾದರೂ ನೀಡಬೇಕು ಎಂಬ ತುಡಿತ ಅವರನ್ನು ಸಮಾಜ ಸೇವೆಯ ಹಾದಿಗೆ ಕರೆದೊಯ್ದಿತು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರಾಗಿ ಜವಾಬ್ದಾರಿ ವಹಿಸಿಕೊಂಡ ಬಳಿಕ ಅವರ ಸದೃಢ ನಾಯಕತ್ವದಲ್ಲಿ ಒಕ್ಕೂಟದ ಸೇವಾ ಕಾರ್ಯಗಳಿಗೆ ಹೊಸ ಆಯಾಮ ದೊರೆಯಿತು. ವಸತಿ, ಆರೋಗ್ಯ, ಶಿಕ್ಷಣ, ಹೆಣ್ಣು ಮಕ್ಕಳ ವಿವಾಹ ಸೇರಿದಂತೆ ಹಲವು ಸಮಾಜಮುಖಿ ಕಾರ್ಯಗಳ ಮೂಲಕ ಸಂಕಷ್ಟದಲ್ಲಿರುವ ಅನೇಕರಿಗೆ ನೆರವಿನ ಹಸ್ತ ಚಾಚಲಾಗಿದೆ. ದಾನಿಗಳ ವಿಶ್ವಾಸ ಮತ್ತು ತಮ್ಮ ಸಂಘಟನಾ ಶಕ್ತಿಯಿಂದ ಮುಂಬೈನಲ್ಲಿ 4 ಹಾಗೂ ಉಡುಪಿಯಲ್ಲಿ 2 ವಿಶ್ವ ಬಂಟರ ಸಮ್ಮೇಳನಗಳನ್ನು ಆಯೋಜಿಸಿ ಜಾಗತಿಕ ಬಂಟ ಸಮುದಾಯದ ಬಾಂಧವ್ಯ ಮತ್ತು ಭಾವೈಕ್ಯತೆಗೆ ಹೊಸ ಬಲ ತುಂಬಿದ್ದಾರೆ. ಇದೀಗ ಮುಲ್ಕಿಯಲ್ಲಿ ನಿರ್ಮಾಣಗೊಳ್ಳುತ್ತಿರುವ ಡಾಕ್ಟರ್ ಕನ್ಯಾನ ಸದಾಶಿವ ಶೆಟ್ಟಿ ಸಂಕೀರ್ಣ ಅವರ ಮತ್ತೊಂದು ಮಹತ್ವಾಕಾಂಕ್ಷೆಯ ಕನಸಿಗೆ ಸಾಕಾರ ರೂಪ ನೀಡುತ್ತಿದೆ. ತನಗಾಗಿ ಬದುಕುವುದಕ್ಕಿಂತ ಸಮಾಜಕ್ಕಾಗಿ ಬದುಕುವುದರಲ್ಲೇ ಸಾರ್ಥಕತೆ ಕಂಡ ನಾಯಕ. ಸೇವೆಯ ಸಂಕಲ್ಪದೊಂದಿಗೆ ಗಡಿಗಳನ್ನು ದಾಟಿ ಬಂಟರ ಒಗ್ಗಟ್ಟಿನ ಧ್ವನಿಯಾಗಿ ವಿಶ್ವ ನಾಯಕನೆನಿಸಿಕೊಂಡ ಐಕಳ ಹರೀಶ್ ಶೆಟ್ಟಿ ಅವರಿಗೆ ನಮ್ಮ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ಹೃತ್ಪೂರ್ವಕ ಗೌರವಾಭಿನಂದನೆಗಳು. ಸಾಮಾಜಿಕ, ಧಾರ್ಮಿಕ, ಸಾಂಸ್ಕೃತಿಕ, ಶೈಕ್ಷಣಿಕ ಕ್ಷೇತ್ರಗಳಲ್ಲಿ ಸೇವೆ ಸಲ್ಲಿಸ್ತಾ ಇರುವಂತಹ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಅಧ್ಯಕ್ಷರು ಐಕಳ ಹರೀಶ್ ಶೆಟ್ಟಿ ಸರ್ ಇವರನ್ನ ಅತ್ಯಂತ ಗೌರವಯುತವಾಗಿ, ಪ್ರೀತಿಪೂರ್ವಕವಾಗಿ ಇವತ್ತಿನ ನಮ್ಮ ಕಂಬಳ ಪ್ರಶಸ್ತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೀವಿ. ಥ್ಯಾಂಕ್ ಯು ಸರ್. ಅದೇ ರೀತಿ ಮತ್ತೊಬ್ಬರು ಮುಖ್ಯ ಅತಿಥಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ. ಅತ್ಯಂತ ಸರಳ, ನಯ, ವಿನಯತೆ, ಸದಾ ಹಸನ್ಮುಖ, ಜೊತೆಗೆ ನಾನೇನಾದರೂ ಸಮಾಜಕ್ಕೆ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಇದೀಗ ಅವರ ಕ್ಷೇತ್ರದಲ್ಲಿ ಬಹಳಷ್ಟು ಕ್ರಾಂತಿಕಾರಿಯಾಗಿರುವಂತಹ ಬೆಳವಣಿಗೆಗಳನ್ನು, ಅಭಿವೃದ್ಧಿಯನ್ನು ಮಾಡ್ತಾ ಇರುವಂತಹ ವ್ಯಕ್ತಿ. ಕಳೆದ ಬಾರಿ ಸ್ವಲ್ಪ ಅಂತರಗಳಿಂದ ಏನೋ ಅವರು ಸೋತಿರಬಹುದು, ಆದರೆ ಜನಮಾನಸದಲ್ಲಿ, ಜನರ ಮನಸ್ಸಿನಲ್ಲಿ ಅವರು ಪ್ರತಿ ಬಾರಿ ಕೂಡ ಇರ್ತಾರೆ ಅನ್ನುವಂಥದ್ದು ಆ ಭಾಗದ ಜನರು ಹೇಳ್ತಾರೆ. ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಯುವ ಉದ್ಯಮಿ ಕೂಡ ಹೌದು, ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು ಸರ್ ಆಗಮಿಸಿದ್ದಾರೆ. ಅವರನ್ನ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ನಮ್ಮ ಕಂಬಳ ಪ್ರಶಸ್ತಿ 2026 ಕಾರ್ಯಕ್ರಮದಲ್ಲಿ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು ಅವರು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರು ಕರ್ನಾಟಕ ಕಾರ್ಕಳ ಕ್ಷೇತ್ರದ ಪ್ರಮುಖ ರಾಜಕಾರಣಿ, ಸಿವಿಲ್ ಇಂಜಿನಿಯರ್, ಉದ್ಯಮಿ ಹಾಗೂ ಸಮಾಜ ಸೇವಕರು. ಕಾಂಗ್ರೆಸ್ ಪಕ್ಷದ ಮುಖಂಡರಾಗಿದ್ದು 2023ರ ವಿಧಾನಸಭಾ ಚುನಾವಣೆಯಲ್ಲಿ
ಕಾರ್ಕಳ ಕ್ಷೇತ್ರದಿಂದ ಕಾಂಗ್ರೆಸ್ ಅಭ್ಯರ್ಥಿಯಾಗಿ ಸ್ಪರ್ಧಿಸಿದ್ರು. 1973ರಲ್ಲಿ ಕಾರ್ಕಳದಲ್ಲಿ ಜನಿಸಿದ ಅವರು ಮಣಿಪಾಲದಲ್ಲಿ ಡಿಪ್ಲೊಮಾ, ನಿಟ್ಟೆ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿಯಲ್ಲಿ ಬಿಇ ಮತ್ತು ಮಣಿಪಾಲ ವಿಶ್ವವಿದ್ಯಾನಿಲಯದಲ್ಲಿ ಸ್ಟ್ರಕ್ಚರಲ್ ಇಂಜಿನಿಯರಿಂಗ್ನಲ್ಲಿ ಎಂಟೆಕ್ ಪದವಿಯನ್ನು ಪಡೆದಿದ್ದಾರೆ. ವೃತ್ತಿಯಲ್ಲಿ ಸಿವಿಲ್ ಇಂಜಿನಿಯರ್ ಆಗಿದ್ದು ಪಿಡಬ್ಲ್ಯೂಡಿ, ರಾಷ್ಟ್ರೀಯ ಹೆದ್ದಾರಿ, ಎಸ್ಎಚ್ಟಿಪಿ, ಕೆಎಸ್ಎಸ್ಐಡಿಸಿ, ಪಿಎಂಜಿಎಸ್ವೈ ಮತ್ತು ಕೆಐಎಡಿಬಿಗಳಿಗೆ ರಸ್ತೆ ನಿರ್ಮಾಣ ಕಾರ್ಯಗಳನ್ನು ನಿರ್ವಹಿಸಿದ್ದಾರೆ. ಉಡುಪಿ ಜಿಲ್ಲಾ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರಾಗಿ ಮತ್ತು ಹೆಬ್ರಿ ಅಚಿಕಾರ್ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಗಿ ಸೇವೆಯನ್ನು ಸಲ್ಲಿಸಿದ್ದಾರೆ. ವಿವಿಧ ಸಾಮಾಜಿಕ ಸಂಘಟನೆಗಳಲ್ಲಿ ಸೇವೆಯಲ್ಲಿ ಸಕ್ರಿಯರಾಗಿದ್ದಾರೆ. ಮುನಿಯಾಲು ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ಮೂಲಕ ಶಿಕ್ಷಣ, ಆರೋಗ್ಯ ರಕ್ಷಣೆ, ಜೀವನೋಪಾಯ ಮತ್ತು ಗ್ರಾಮೀಣಾಭಿವೃದ್ಧಿ ಕ್ಷೇತ್ರಗಳಲ್ಲಿ ತಮ್ಮನ್ನ ತೊಡಗಿಸಿಕೊಂಡಿದ್ದಾರೆ. ಕಂಬಳ ಕ್ರೀಡೆಯಲ್ಲಿಯೂ ಕೂಡ ಸಕ್ರಿಯರಾಗಿದ್ದಾರೆ. ತುಳುನಾಡಿನಲ್ಲಿ ಜಾನುವಾರು ಸಾಕುವುದು ಕುಟುಂಬದ ಒಂದು ಭಾಗ. ಬಾಲ್ಯದಲ್ಲಿ ಕೂಡು ಕುಟುಂಬವಿತ್ತು. ಆಗ 3 ಜೊತೆ ಎತ್ತು ಮತ್ತು 3 ಜೊತೆ ಕೋಣಗಳನ್ನು ಸಾಕ್ತಾ ಇದ್ರು. ಕಂಬಳ ಒಂದು ಜಾನಪದ ಕ್ರೀಡೆ. ಗೆಲುವು ಸೋಲು ಮುಖ್ಯವಲ್ಲ, ಕ್ರೀಡಾ ಸ್ಫೂರ್ತಿಯಿಂದ ಕಂಬಳದಲ್ಲಿ ಭಾಗವಹಿಸಬೇಕು ಅಂತಾರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರು. ನನ್ನ ಜೀವನ ಶೈಲಿಯ ಬಗ್ಗೆ ನನಗೆ ತುಂಬಾನೇ ತೃಪ್ತಿ ಇದೆ. ನನ್ನಿಂದ ಆದಷ್ಟು ಜನರಿಗೆ ಸಹಾಯ ಮಾಡಬೇಕು, ಅವರ ಭಾವನೆಗಳಿಗೆ ಸ್ಪಂದಿಸಬೇಕು ಅಂತ ಯಾವಾಗಲೂ ಅಂದುಕೊಳ್ತಾ ಇರ್ತೇನೆ. ಯಾರಾದರೂ ಕಷ್ಟ ಎಂದು ಬಳಿಗೆ ಬಂದು ಹೇಳಿಕೊಂಡಾಗ ಇಲ್ಲ ಎಂದು ಹೇಳುವ ಮನಸ್ಸನ್ನ ಆ ದೇವರು ನನಗೆ ಕೊಟ್ಟಿಲ್ಲ. ಜನಪರವಾಗಿ ಕೆಲಸವನ್ನ ಮಾಡಬೇಕು, ಅವರ ಮನಸ್ಸಿನಲ್ಲಿ ಯಾವಾಗಲೂ ಮರೆಯಲಾಗದ ರೀತಿಯಲ್ಲಿ ಜೀವಿಸಬೇಕು ಅನ್ನೋದು ನನ್ನ ಆಸೆ ಅಂತ ಹೇಳ್ತಾರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರು. ನಮ್ಮ ಪ್ರೀತಿಯ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರಿಗೆ ನಮ್ಮ ಕುಡ್ಲ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಹಾಗೂ ನಮ್ಮ ಕಂಬಳ ತಂಡದ ಪರವಾಗಿ ಗೌರವ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರನ್ನ ಅತ್ಯಂತ ಗೌರವಯುತವಾಗಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೀವಿ. ಈ ಬಾರಿಯ ಕಂಬಳದ ಹ್ಯಾಟ್ರಿಕ್ ವೀರ ಕೂಡ ಹೌದು ನಮ್ಮ ಉದಯ್ ಕುಮಾರ್ ಶೆಟ್ಟಿ ಸರ್. ಅವರಿಗೆ ಮುಂದಕ್ಕೆ ಸನ್ಮಾನ ಕೂಡ ಇದೆ, ಗೌರವ ಇದೆ. ಇವೆಲ್ಲರ ಜೊತೆಗೆ ಅವರು ಉದ್ಯಮಿಯಾಗಿ, ಸಾಮಾಜಿಕವಾಗಿ, ರಾಜಕೀಯವಾಗಿ, ಧಾರ್ಮಿಕವಾಗಿ ನಮ್ಮ ಸಮಾಜಕ್ಕೆ ಕೊಡುಗೆಯನ್ನ ಕೊಡ್ತಾ ಇರುವಂತಹ ಯುವ ನಾಯಕರು ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು ಇವರನ್ನ ಅತ್ಯಂತ ಗೌರವಯುತವಾಗಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದೆ. ಧನ್ಯವಾದಗಳು ಸರ್, ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಅವರು. ಅದೇ ರೀತಿ ಮತ್ತೊಬ್ಬರು ಗಣ್ಯ ವ್ಯಕ್ತಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ, ಬಹುಶಃ ಇವರ ಬಗ್ಗೆ ಮೆರ್ನ ಬಗ್ಗೆ ಯಾನ್ ಪನ್ಪುನಿ ಬಾರಿ ಬಂಗ ಆ್ಯಂಡ್ ಪನ್ಪುನ ಅಗತ್ಯ ಉಂಡಾ ಪನ್ಪುನ ಪ್ರಶ್ನೆ ದಾಯೆ ಪನ್ನಗ ಕಂಬಳ ಪನ್ನಗ ಮೇರು ಪನ್ನಗ ಕಂಬಳ. ನಮ್ಮ ತುಳುನಾಡು, ನಮ್ಮ ಕರಾವಳಿ ಬಾಗಡು ಕಂಬಳ ಪನ್ನಗ ಮೆರ್ನ ಪುದರ್ ನೆನಪುಗೆ ಬರ್ಪುಂಡು. ಕಂಬಳದ ಭೀಷ್ಮ ಪಂಡದ ನಮ್ಮ ಮೇರೇನು ಪನ್ಪ ಆಯ್ತೊಟ್ಟಿಗೆ ಅವೇತು ಸಹಸ್ರಾರು ಜನಕ್ಕೆ ವಿದ್ಯಾರ್ಜನೆ ಮಲ್ತಿನಂಚಿನ ಶಿಕ್ಷಕಿರ್ಲ ಅಂದು ಆಯ್ತು ಒಟ್ಟಿಗೆ ಪೇಟದಕುಲು ಕಂಬಳನ ಉಂತಾವಡು ನಿಕ್ಲೆಡ್ದ ಸಮಸ್ಯೆ ಒಂದುಂಡು ಪನ್ನಗ ಆ ಒಂಜಿ ವಿಚಾರದ ವಿರುದ್ಧ ಬರೀ ಮಲ್ಲ ಮಟ್ಟಡು ಪ್ರಾಮಾಣಿಕವಾದಂಚಿನ ಹೋರಾಟ ಮಲ್ದಿನಂಚಿನ ವ್ಯಕ್ತಿ ಶಕ್ತಿ ಪ್ರೊಫೆಸರ್ ಗುಣಪಾಲ್ ಕಡಂಬ ಸರ್ ಅರೆನ್ ಎನಿತ ನಮ್ಮ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ. ಜೋರಾಯಿನಂಚಿನ ಕೈತಾಟಿ ಮುಖಾಂತರ ಪ್ರೊಫೆಸರ್ ಗುಣಪಾಲ್ ಕಡಂಬ ಸರ್ ನಮ್ಮ ಕುಡ್ಲವಾಣಿದ. ಕಂಬಳ ಅಂದರೆ ಕಡಂಬರು, ಕಡಂಬರು ಅಂದರೆ ಕಂಬಳ. ಕಂಬಳ ಕ್ಷೇತ್ರದ ನಡೆದಾಡುವ ವಿಶ್ವಕೋಶ ಪ್ರೊಫೆಸರ್ ಕೆ ಗುಣಪಾಲ ಕಡಂಬ. ಜಿಲ್ಲಾ ಕಂಬಳ ಸಮಿತಿಯ ಸ್ಥಾಪಕ ಕಾರ್ಯದರ್ಶಿಯಾಗಿ ಮೂಡುಬಿದಿರೆ ಮಿಯಾರು ಕಂಬಳಗಳ ರೂವಾರಿಗಳಲ್ಲೊಬ್ಬರಾಗಿ, ಕಂಬಳ ಅಕಾಡೆಮಿಯ ಸ್ಥಾಪಕರಾಗಿ ಕಳೆದ 5 ದಶಕಗಳಿಂದ ಕಂಬಳ ಕ್ಷೇತ್ರದಲ್ಲಿ ನಿರಂತರವಾಗಿ ಪ್ರತಿಫಲಾಪೇಕ್ಷೆ ಇಲ್ಲದೆ ಸೇವೆಗೈಯುತ್ತಿರುವ ಕಂಬಳದ ಭೀಷ್ಮ ನಮ್ಮ ಕಡಂಬರು. ಕಡಂಬರು ಮೈಕ್ ಹಿಡಿದು ಕಂಬಳದ ಗದ್ದೆಯಲ್ಲಿ ನಿಂತರೆ ಸಾವಿರಾರು ಪ್ರೇಕ್ಷಕರಲ್ಲಿ ರೋಮಾಂಚನ. ಅವರ ದಕ್ಷ ಸಂಚಾಲಕತ್ವದಲ್ಲಿ ಕಂಬಳದ ನಿರ್ವಹಣೆ, ಸಂರಕ್ಷಣೆ ಹಾಗೂ ತರಬೇತಿ ಕ್ಷೇತ್ರಗಳು ಬಲಗೊಂಡು ಅನೇಕ ಯುವ ಕಂಬಳ ಓಟಗಾರರು ಮತ್ತು ತೀರ್ಪುಗಾರರು ಬೆಳೆದು ಬಂದಿದ್ದಾರೆ. ಅದಕ್ಕಾಗಿ ಅಭಿಮಾನಿಗಳು ಅವರನ್ನ ಪ್ರೀತಿಯಿಂದ ಕಂಬಳದ ಭೀಷ್ಮ ಅಂತ ಕರೀತಾರೆ. ಕಂಬಳದ ಜೊತೆಗೆ ಪ್ರಗತಿಪರ ಕೃಷಿಕರಾಗಿ, ಉಪನ್ಯಾಸಕರಾಗಿ,
ಜೈನ ಬಸದಿ, ದೈವ ದೇವಸ್ಥಾನಗಳ ಜೀರ್ಣೋದ್ಧಾರದ ರೂವಾರಿಯಾಗಿ ಧಾರ್ಮಿಕ, ಶೈಕ್ಷಣಿಕ, ಕ್ರೀಡೆ, ಸಾಮಾಜಿಕ ಕ್ಷೇತ್ರಗಳ ಅನುಭವಿ ಮಾರ್ಗದರ್ಶಕರು, ಅಪ್ರತಿಮ ವಾಗ್ಮಿ, ಸಾಂಸ್ಕೃತಿಕ ಚಿಂತಕರೂ ಆಗಿದ್ದಾರೆ. ಮೂಡುಬಿದ್ರೆ ಲಯನ್ಸ್ ಕ್ಲಬ್ನ ಸ್ಥಾಪಕ ಅಧ್ಯಕ್ಷರು, ಜೈನ್ ಮಿಲನ್ನ ಸ್ಥಾಪಕ ಕಾರ್ಯದರ್ಶಿ ಸೇರಿದಂತೆ ಹಲವು ಜವಾಬ್ದಾರಿಗಳನ್ನು ನಿರ್ವಹಿಸಿರುವ ಅವರು ಕಂಬಳದ ಶಿಸ್ತು, ಕೃಷಿಯ ಕಾಯಕ ಮತ್ತು ಸಮಾಜ ಸೇವೆಯ ಅಪೂರ್ವ ಸಂಗಮವೆಂದೇ ಪ್ರಸಿದ್ಧರು. ನಮ್ಮ ಕಂಬಳ ಪ್ರಶಸ್ತಿ 2026ರ ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಕುಡ್ಡ ವಾಹಿನಿ ಹಾಗೂ ನಮ್ಮ ಕಂಬಳ ವತಿಯಿಂದ ಇವರಿಗೆ ಗೌರವದ ಅಭಿನಂದನೆಗಳು. ಪ್ರೊಫೆಸರ್ ಗುಣಪಾಲ್ ಕಡಂಬ, ಸ್ಥಾಪಕ ಅಧ್ಯಕ್ಷರು, ಕಂಬಳ ಅಕಾಡೆಮಿ, ಕಂಬಳದ ಭೀಷ್ಮ ನಮ್ಮ ಗುಣಪಾಲ್ ಕಡಂಬ ಸರ್ ಇವರನ್ನ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಆತ್ಮೀಯವಾದಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ಧನ್ಯವಾದಗಳು ಸರ್. ಪ್ರೊಫೆಸರ್ ಗುಣಪಾಲ್ ಕಡಂಬ ಮತ್ತೊಮ್ಮೆ ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್. ಅದೇ ರೀತಿ ಮತ್ತೊಬ್ಬರು ಗಣ್ಯ ವ್ಯಕ್ತಿ ಇವತ್ತು ನಮ್ಮ ಕಾರ್ಯಕ್ರಮದಲ್ಲಿದ್ದಾರೆ. ಹಣವಂತಿಕೆಯಲ್ಲಿ ಶ್ರೀಮಂತಿಕೆ ಮಾತ್ರವಲ್ಲ, ಹೃದಯ ಶ್ರೀಮಂತಿಕೆಯಲ್ಲೂ ಕೂಡ ಬಹಳ ದೊಡ್ಡ ಶ್ರೀಮಂತರು ಇವರು. ತಮ್ಮ ಮನೆಯಲ್ಲೇ ಕಂಬಳದ ಕೋಣಗಳನ್ನು ಸಾಕಿ ನಮ್ಮ ಕಂಬಳಕ್ಕೂ ಜೊತೆಗೆ ನಮ್ಮ ಸಮಾಜಕ್ಕೂ ಕೂಡ ಜೊತೆಗೆ ನಮ್ಮ ಸಮಾಜದಲ್ಲಿರುವಂತಹ ನೊಂದಿರುವ ಅಶಕ್ತರ, ಅಸಹಾಯಕರ ಆಶಾಕಿರಣವಾಗಿಯೂ ಕೂಡ ಸಮಾಜಕ್ಕೆ ಕೊಡುಗೆಯನ್ನು ಕೊಡ್ತಾ ಇರುವಂತಹ ಹೆಮ್ಮೆಯ ಸಾಧಕರು ಹರಿಮೀನಾಕ್ಷಿ ತೋಟದ ಸುರೇಶ್ ಶೆಟ್ಟಿ ಸರ್ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ಇಂದು ಸಮಾರಂಭಗಳು ಅದ್ದೂರಿಯಾಗಬೇಕು, ಎಲ್ಲರಿಗಿಂತ ಭಿನ್ನವಾಗಿ ಕಾಣಬೇಕು ಎಂಬ ಪೈಪೋಟಿ ಹೆಚ್ಚಾಗಿದೆ. ಆದರೆ ಖರ್ಚು ಮಾಡುವುದರಲ್ಲೂ ಸಾರ್ಥಕತೆ ಇರಬೇಕು. ಸಂಭ್ರಮದ ಜೊತೆಗೆ ಸಮಾಜದ ಕಣ್ಣೀರನ್ನ ಒರೆಸುವ ಮನಸ್ಸಿರಬೇಕು ಎಂಬುದನ್ನು ತಮ್ಮ ಕಾರ್ಯಗಳ ಮೂಲಕ ತೋರಿಸಿಕೊಟ್ಟವರು ತುಳುನಾಡ ಸೇನೆಯ ಸ್ಥಾಪಕ, ಮುಂಬೈ ಉದ್ಯಮಿ, ಮೂಲತಃ ಮಿಜಾರು ಹರಿಮೀನಾಕ್ಷಿ ತೋಟದ ಸುರೇಶ್ ಶೆಟ್ಟಿ. ಅತ್ಯಂತ ಸರಳ ವ್ಯಕ್ತಿತ್ವದ ಸುರೇಶ್ ಶೆಟ್ಟಿಯವರಿಗೆ ತಮ್ಮ ಹುಟ್ಟೂರು, ಅಲ್ಲಿನ ಜನರು ಮತ್ತು ಮಣ್ಣಿನ ಮೇಲೆ ಅಪಾರ ಅಭಿಮಾನ. ಇವರು ತನ್ನ ಮುದ್ದಿನ ಮಗಳ ಹುಟ್ಟುಹಬ್ಬವನ್ನ ಆಡಂಬರದ ಆಚರಣೆಯನ್ನಾಗಿಸದೆ ಮಿಜಾರು ತೊಡರು ಭಾಗದ ಸುಮಾರು 1360 ವಿದ್ಯಾರ್ಥಿಗಳಿಗೆ 5 ಲಕ್ಷ ರೂಪಾಯಿಯ ನೆರವು, 200 ವಿದ್ಯಾರ್ಥಿಗಳಿಗೆ 10 ಲಕ್ಷ ರೂಪಾಯಿ ಪ್ರೋತ್ಸಾಹಧನ ನೀಡಿದ್ದಾರೆ. ಮೂಡುಬಿದ್ರೆ ಪ್ರೆಸ್ ಕ್ಲಬ್ ಕಟ್ಟಡಕ್ಕೆ ನೆರವು, ಮೂಡುಬಿದ್ರೆಯ ಇರುವೈಲ್ನಲ್ಲಿ ತುಂಬಾ ಕಡುಬಡತನ ಇರುವ 3 ಹೆಣ್ಣು ಮಕ್ಕಳು ಮತ್ತು ಪಾರ್ಶ್ವವಾಯು ಪೀಡಿತ ತಂದೆ ಇರುವ ಕುಟುಂಬವೊಂದನ್ನು ಗುರುತಿಸಿ ಅವರಿಗೆ ಮನೆ ನಿರ್ಮಾಣ, ಇನ್ನೂ ಹಲವಾರು ಆಶಯವಿಲ್ಲದವರಿಗೆ ಮನೆ ಕಟ್ಟಿಕೊಡುವ ಯೋಜನೆಯನ್ನ ಹಾಕಿಕೊಂಡಿದ್ದಾರೆ. ಸುರೇಶ್ ಶೆಟ್ಟಿಯವರ ಹೃದಯಕ್ಕೆ ಹತ್ತಿರವಾದ ಮತ್ತೊಂದು ಕ್ಷೇತ್ರ ಅಂದ್ರೆ ಅದು ಕಂಬಳ. ತುಳುನಾಡಿನ ಈ ಸಾಂಪ್ರದಾಯಿಕ ಕ್ರೀಡೆಯ ಬಗ್ಗೆ ಅಪಾರ ಅಭಿಮಾನ ಹೊಂದಿರುವ ಅವರು ತಮ್ಮ ಮನೆಯಲ್ಲೇ ಕಂಬಳದ ಕೋಣಗಳನ್ನು ಸಾಕುತ್ತಿದ್ದಾರೆ. ಅವರ ಕೋಣಗಳು ಕಂಬಳದ ಕಣಕ್ಕಿಳಿದು ಪ್ರತಿಭೆ ಮೆರೆದು ಪದಕಗಳನ್ನು ಗೆಲ್ತಾ ಇರುವುದು ಅವರ ಕಂಬಳ ಪ್ರೀತಿಗೆ ಸಾಕ್ಷಿ. ತುಳುನಾಡ ಸೇನೆಯ ಮೂಲಕ ಸಾಮೂಹಿಕ ವಿವಾಹ ಸೇರಿದಂತೆ ಹಲವು ಸಮಾಜಮುಖಿ ಕಾರ್ಯಗಳಲ್ಲೂ ತೊಡಗಿಸಿಕೊಂಡಿರುವ ಅವರು ಶೋಕಿಗಿಂತ ಸೇವೆ ದೊಡ್ಡದು, ಆಡಂಬರಕ್ಕಿಂತ ಮಾನವೀಯತೆ ದೊಡ್ಡದು ಎಂಬುದನ್ನು ಬದುಕಿನಲ್ಲೇ ತೋರಿಸುತ್ತಿದ್ದಾರೆ. ತಮ್ಮ ಹೆಸರಿನ ಜೊತೆಗೆ ತಂದೆ ತಾಯಿಯ ಹೆಸರು ಹರಿಮೀನಾಕ್ಷಿ ನಾಮಾಂಕಿತವನ್ನ ಹೈಲೈಟ್ ಮಾಡಿಕೊಂಡಿರುವುದು ತಮ್ಮ ಯಶಸ್ಸಿನ ಹಿಂದೆ ಹೆತ್ತವರ ಆಶೀರ್ವಾದವಿದೆ ಎಂಬುದು ಅವರ ವಿನಯಕ್ಕೆ ಸಾಕ್ಷಿ. ಹಣವಂತಿಕೆಯಲ್ಲಿ ಮಾತ್ರ ಅಲ್ಲ, ಹೃದಯವಂತಿಕೆಯಲ್ಲೂ ಶ್ರೀಮಂತರು. ಸರಳತೆಯ ಸಾಕಾರ, ಸೇವೆಯ ಪ್ರತೀಕ ಮಿಜಾರು ಹರಿಮೀನಾಕ್ಷಿ ತೋಟದ ಸುರೇಶ್ ಶೆಟ್ಟಿ. ಇವರಿಗೆ ನಮ್ಮ ಕುಡ್ಲ ಕಂಬಳ ಅವಾರ್ಡ್ 2026ರ ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಹಾಗೂ ನಮ್ಮ ಕಂಬಳ ವತಿಯಿಂದ ಆತ್ಮೀಯ ಅಭಿನಂದನೆಗಳು. ಶ್ರೀ ಸುರೇಶ್ ಶೆಟ್ಟಿ, ಹರಿಮೀನಾಕ್ಷಿ ತೋಟ, ಉದ್ಯಮಿ, ಮುಂಬೈ ಇವರನ್ನು ಕೂಡ ಅತ್ಯಂತ ಆತ್ಮೀಯವಾಗಿ ಗೌರವಯುತವಾಗಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೀವಿ. ನಮ್ಮ ಕಂಬಳ ಪ್ರಶಸ್ತಿ 2026 ಈ ಕಾರ್ಯಕ್ರಮದಲ್ಲಿ ಬಂದಿರುವಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ಮತ್ತೊಮ್ಮೆ ಆತ್ಮೀಯವಾಗಿರುವಂತಹ ಸ್ವಾಗತ. ಧನ್ಯವಾದಗಳು ಶ್ರೀ ಸುರೇಶ್ ಶೆಟ್ಟಿ, ಹರಿಮೀನಾಕ್ಷಿ ತೋಟ. ಅದೇ ರೀತಿ ಬಂದಂತಹ
ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೂ ಕೂಡ ಅನಂತ ಅನಂತ ಧನ್ಯವಾದಗಳು. ಜೊತೆಗೆ ಬಂದಂತಹ ಎಲ್ಲ ಕಂಬಳ ಅಭಿಮಾನಿಗಳು, ಕಂಬಳ ಕ್ಷೇತ್ರದ ಸಾಧಕರು, ಮಾಲಕರು, ಕೋಣದ ಯಜಮಾನರು, ಜೊತೆಗೆ ಓಟಗಾರರು ಎಲ್ಲರೂ ಕೂಡ ಆಗಮಿಸಿದ್ದಾರೆ. ಇವೆಲ್ಲರ ಜೊತೆಗೆ ನಮ್ಮ ವೀಕ್ಷಕರು, ಪ್ರೇಕ್ಷಕರು. ನಮ್ಮ ಕಂಬಳ ಅಂತ ಬಂದಾಗ ನಮ್ಮ ಕುಡ್ಲ ವಾಹಿನಿ ಅಂತ ಬಂದಾಗ ನಮ್ಮ ಕಂಬಳ ಅನ್ನುವಂತಹ ನಿಟ್ಟಿನಲ್ಲಿ ನಮ್ಗಳಿಗೆ ಪ್ರೋತ್ಸಾಹವನ್ನು ತಾವೆಲ್ಲರೂ ಕೂಡ ಕೊಟ್ಟಿರುವಂಥದ್ದು. ಹಾಗಿದ್ದಾಗ ಮತ್ತೊಮ್ಮೆ ತಲೆಬಾಗುತ್ತಾ ತಮಗೆಲ್ಲರಿಗೆ ನಮಸ್ಕರಿಸುತ್ತಾ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಾ ಇವತ್ತಿನ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡಬೇಕು ಒಂದು ಪ್ರಾರ್ಥನೆಯ ಮೂಲಕ. ಇದೀಗ ನಿಮ್ಮ ಮುಂದೆ ದಿಯಾ ಎಸ್ ಆಚಾರ್ಯ ಅವರು. ಜ್ಞಾನ ಗಜಾನನ ವಿಘ್ನ ನಿವಾರಣ ಏಕದಂತ ಗುಣ ಚಾಮರ ಕರ್ಣ ಮೂಷಿಕ ವಾಹನ ಮೋದಕ ಭೂಷಣ ಲೋಕ ವಂದಿಸುವ ಚಂದಿರ ವರ್ಣ ಪಾರ್ವತಿ ಪುತ್ರನೇ ಭಕ್ತಿಯ ಸ್ತೋತ್ರನೇ ಪಂಕಜ ನೇತ್ರನೇ ಎಲ್ಲಕ್ಕೂ ಸೂತ್ರನೇ ಶಿವಸುತ ಶ್ವೇತಾರ್ಕ ಹೇರಂಬಾಯ ನಮಃ ಜ್ಞಾನ ಗಜಾನನ ವಿಘ್ನ ನಿವಾರಣ ಸಂಪಿಗೆ ಕೇದಗೆ ಕಣಗಿಲೆ ನೈದಿಲೆ ನಿನ್ನನು ನೋಡಲು ಅರಳುತ್ತಿವೆ ಹೋಳಿಗೆ ಪಾಯಸ ಕಡಬು ಫೇಣಿಯು ನಿನ್ನನೆ ಸೇರಲು ಬಯಸುತ್ತಿವೆ ಜ್ಞಾನ ಗಜಾನನ ಜ್ಞಾನ ಗಜಾನನ ಜ್ಞಾನ ಗಜಾನನ ವಿಘ್ನ ನಿವಾರಣ. ಧನ್ಯವಾದಗಳು ದಿಯಾ ಎಸ್ ಆಚಾರ್ಯ ಅವರಿಗೆ. ಪ್ರಾರ್ಥನೆಯ ಮೂಲಕ ನಮ್ಮ ಇವತ್ತಿನ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತಾ ಇದ್ದೀವಿ. ಜೊತೆಗೆ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ ದೀಪ ಪ್ರಜ್ವಲನೆಯನ್ನು ಮಾಡಬೇಕಾಗಿ ಗಣ್ಯ ವ್ಯಕ್ತಿಗಳಲ್ಲಿ ಕೇಳ್ಕೊಳ್ತಾ ಇದ್ದೀವಿ. ಇವತ್ತಿನ ನಮ್ಮ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಕೃಷ್ಣ ಜೆ ಪಾಲೆಮಾರ್ ಸರ್, ಮಾಜಿ ಸಚಿವರು ಹಾಗೂ ಸಂಸ್ಥಾಪಕರು, ಪಾಲೆಮಾರ್ ಸಮೂಹ ಸಂಸ್ಥೆಗಳು, ಅದೇ ರೀತಿ ಎಲ್ಲ ಗಣ್ಯ ವ್ಯಕ್ತಿಗಳು ದೀಪ ಪ್ರಜ್ವಲನೆಯ ಮೂಲಕ ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಶಕ್ತಿಯನ್ನು, ಜೊತೆಗೆ ನಮ್ಮ ಕಂಬಳ ನನ್ನ ದುಂಬುಲ ಪನ್ಪುಣಂಚಿನ ಸಂದೇಶನ ನಮ್ಮ ಸಮಾಜಕ್ಕೆ, ನಮ್ಮ ವಿಶ್ವಗೆ, ನಮ್ಮ ತಜುಪಾದ ಕೊರ್ಕ ಬಂದಕ್ಕೆ ಏನೊಂದಿಲ್ಲ. ದೀಪ ಪ್ರಜ್ವಲನೆಯ ಮೂಲಕ ಇದೀಗ ವೇದಿಕೆಯಲ್ಲಿ ಗಣ್ಯ ವ್ಯಕ್ತಿಗಳು ನಮ್ಮ ಮುಂದೆ ಶ್ರೀ ದುಗ್ಗಣ್ಣ ಸಾವಂತರು, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಪಿ ರಮನಾಥ್ ರೈ ಸರ್, ಅದೇ ರೀತಿ ಐಕಳ ಹರೀಶ್ ಶೆಟ್ಟಿ, ಗುಣಪಾಲ್ ಕಡಂಬ ಸರ್, ಸುರೇಶ್ ಶೆಟ್ಟಿ, ಹರಿಮೀನಾಕ್ಷಿ ತೋಟ, ನಮ್ಮ ಕುಡ್ಲ ಚಾನಲ್, ನಮ್ಮ ಕಂಬಳ, ಟೀಮ್ ದುಬೈ ಹಾಗೂ ಪಾಲೆಮಾರ್ ಗ್ರೂಪ್ ಆಯೋಜನೆಯಲ್ಲಿ ನಮ್ಮ ಕಂಬಳ ಪ್ರಶಸ್ತಿ 2026 ಇವತ್ತು ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ ಈ ಭವ್ಯ ವೇದಿಕೆಯಲ್ಲಿ ಉದ್ಘಾಟನೆಯಾಗ್ತಾ ಇದೆ. ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ ಶುಭಂ ಕುರು ತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ. ದೀಪ ಪ್ರಜ್ವಲನೆಯ ಮೂಲಕ ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಮತ್ತಷ್ಟು ಶಕ್ತಿಯನ್ನು ನೀಡಿರುವಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಎಲ್ಲ ಗಣ್ಯ ವ್ಯಕ್ತಿಗಳ ಸಮ್ಮುಖದಲ್ಲಿ ನಮ್ಮ ಕಂಬಳ ಪ್ರಶಸ್ತಿ 2026 ಸೀಸನ್ 3 ಇವತ್ತು ಉದ್ಘಾಟನೆಯಾಗಿದೆ.
ನಿಮ್ಮೆಲ್ಲರ ಪ್ರೀತಿ ಪ್ರೋತ್ಸಾಹದಿಂದ ಕಂಬಳ ಪ್ರಶಸ್ತಿಯನ್ನು ನಮ್ಮ ಕುಡ್ಲ ವಾಹಿನಿ 3ನೇ ಬಾರಿಗೆ ಆಯೋಜನೆ ಮಾಡ್ತಾ ಇದೆ. ತಮ್ಮೆಲ್ಲರ ಪ್ರೀತಿ ಅಭಿಮಾನ ಪ್ರೋತ್ಸಾಹದಿಂದ ಇದು ಸಾಧ್ಯವಾಗಿರುತ್ತೆ. ಮತ್ತೊಮ್ಮೆ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಾ ನನ್ನ ದುಂಬಗ ನಿಖುಲ್ ಮಾತಾ ಕಾತೊಂದು ಪುನಃ ನಮ್ಮ ಕುಡ್ಲ ಚಾನಲ್, ನಮ್ಮ ಕಂಬಳ ಟೀಮ್ ದುಬೈ ಮತ್ತು ಪಾಲೆಮಾರ್ ಗ್ರೂಪ್ ಆಯೋಜನೆಯಲ್ಲಿ ನಮ್ಮ ಕಂಬಳ ಪ್ರಶಸ್ತಿ 2026 ಯಾರು ಈ ಬಾರಿಯ ವಿಜೇತರು ಅನ್ನುವಂತಹ ನಿಟ್ಟಿನಲ್ಲಿ ಮುಂದಕ್ಕೆ ವೇದಿಕೆಯಲ್ಲಿ ಕಂಬಳ ಪ್ರಶಸ್ತಿ ನಮ್ಮ ಕುಡ್ಲ ವಾಹಿನಿಯ COO ಕದ್ರಿ ನವನೀತ ಶೆಟ್ಟಿ ಸರ್ ಇದೀಗ ವೇದಿಕೆಯಲ್ಲಿ ಇನ್ನು ಮುಂದಕ್ಕೆ ನಮ್ಮ ಕಂಬಳ ಪ್ರಶಸ್ತಿ. ಮೋಕೆದ ಬಂದುಲೆ ನಿತಿನ್ ಸಾಲ್ಯಾನ್ರ ಬಾರಿ ಪೊರ್ಲುಡು ಸಭೆತ ಉದಿಪನದ ಲೇಸಿನ ಸುಧಾರ್ತೀರು ಪ್ರಶಸ್ತಿ ಪಟ್ಟುನ ಲೇಸದ ಉದಿಪನ ಆಂಡ್ ಈ ವರ್ಷದ ಪ್ರಶಸ್ತಿ ಏರೆಗೆ ದಾಯೆ ಎಂಚ ಈ ಮಾಹಿತಿನೇ ಒಂಜಿ ಪುಸ್ತಕಡ್ ಸೇರಾದು ಕೊರೊಂದುಲ್ಲ. ನೆತ್ತ ದುಂಬುದ ರಡ್ಡು ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಲ ಒಂದುವೇ ಸ್ವರೂಪಡ್ ನಡತುಂಡು. ನರಿಂಗಾನಡ್ ಕಂಬಳ ನಡತೊಂದು ಪುನಂಚಿನ ಪೊರ್ತುಡು ದುಬಾಯ್ದ ಟೀಮ್ ದುಬಾಯ್ದ ಸನತ್ ಶೆಟ್ರ್ ಫೋನ್ ಮಲ್ತು ಪಂಡೇರು ಯಾನು ಟ್ರಾಫಿಲದೆ ವ್ಯವಸ್ಥೆ ಮಲ್ದೆ ಅವೇನೆ ಚಾಂಪಿಯನ್ ಓಟಗಾರರಿಗೆ ಪಟ್ಟೋಡು ರಾಜೀವಣ್ಣಡ ಫೋನ್ ಮಲ್ತದೆ ಪಂತೆಯಾನು ಆ ವ್ಯವಸ್ಥೆ ಮನ್ಪುಲೇಂದು ನರಿಂಗಾನ ಕಂಬಳ ಸಮಿತಿದ ಕಾಜಬೇರಿ ಇಡೀ ಪರಿವಾರದಕುಲು ಪೊರ್ಲುದ ವೇದಿಕೆಯನ್ನು ಕೊರಿಯೇರು ಗುಣಪಾಲ್ ಕಡಂಬೆರ್ಲ ಮಾರ್ಗದರ್ಶನ ಮಲ್ತೇರು ಆ ಕಾರ್ಯಕ್ರಮ ಅಂಕರಣ ಮಲ್ತ ಆ ವರ್ಷ ನಡತಿನ ಮಾತಾ ಕಂಬಳದ ಮಾಹಿತಿಲು ಕರಿನ ವರ್ಷಲ ಒಂಜಿ ಪೂರ್ಣ ಪ್ರಮಾಣದ ಮಾಹಿತಿ ಗ್ರಂಥ ತಯಾರಾಂಡ್ ನೆತ್ತ ಮುದ್ರಣದ ಸಂಪೂರ್ಣ ವ್ಯವಸ್ಥೆನೇ ವಹಿಸೊಂದಿನಾರು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಅರೆಗೊಂಜಿ ಅಭಿನಂದನೆ ಕೊರುಡು. ಇತ್ತ ಕರಿನ ಮೂಜಿ ಸೀಸನ್ದ ಕಂಬಳದ ದಾಖಲೀಕರಣ ವಾ ಕಂಬಳ ಏಪಾಂಡ್ ಏತ್ ಜೊತೆ ಇರ್ಲಿತ್ತ ವಾವಾ ವಿಭಾಗಡ್ ಏತ್ ಜೊತೆ ವಾವಾ ವಿಭಾಗಡ್ ಗೆಂದಿನ ಕುಲಿಯೇರು ಪ್ರಥಮ ದ್ವಿತೀಯ ಓಟಗಾರ್ಯರ್ನ ಕುಲಿಯೇರು ವಾ ಎರ್ಲು ಮಾದಾದ ಬುಟ್ಟಿನ ಕುಲಿಯೇರು ಈ ಪೂರ್ಣ ಮಾಹಿತಿ ಐತ ಒಟ್ಟಿಗೆ ಒಟ್ಟು ಏತ್ ಎರ್ಲಿನ ಯಜಮಾನರನ ಕುಲು ನೆಟ್ಟು ಪಾಲು ಪಡೆತೀರು. ಈ ಮಾಹಿತಿಲೇನು ಪೂರ ಸೇರಾದೆ ಒಂಜಿ ಪುಸ್ತಕನ ತಯಾರು ಮಲ್ದ ಕಂಬಳ ಓಟ ನೆನಪಿನ ಓಟ ನಮ್ಮ ಕಂಬಳ ಋತು 2025-26 ಈ ಪುಸ್ತಕದ ಬಿಡುಗಡೆ ಮಲ್ಪರೆ ವೇದಿಕೆಗೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರಿ ನಾನು ಮೋಕೆಡೆ ಎದ್ದುಕೊಂದುಲ್ಲ ಅಂಚನೆ ನೆತ್ತ ಮುದ್ರಣಗೆ ಐಕ ಬೋಡಿತ್ತಿನ ಮಾಹಿತಿರೇನು ಕೊರ್ನ ಸಂದೇಶ್ ಪೂಜಾರಿ ಅರ್ಲ ವೇದಿಕೆ ಬರೋಡು. ಸಂದೇಶ್ ಪೂಜಾರಿ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಕಂಬಳ ಓಟ ನೆನಪಿನ ಓಟ ನಮ್ಮ ಕಂಬಳ ಪುಸ್ತಕದ ಪ್ರಾಯೋಜಕರು. ಪುಸ್ತಕ ಕೃಷ್ಣ ಜೆ ಪಾಲೆಮಾರ್ ಕಂಬಳ ಓಟ ನೆನಪಿನ ಓಟ ನಮ್ಮ ಕಂಬಳ ಪುಸ್ತಕದ ಬಿಡುಗಡೆ ಮಲ್ತೊಂದುಲ್ಲೇರು. ಮೂಜಿ ಕಂಬಳದ ವಿವರ, ಸರಣಿ ಶ್ರೇಷ್ಠ ಕಂಬಳ ಯಜಮಾನ, ಓಟಗಾರ, ಕೋಣಗಳು, ಬಹುಮಾನ ವಿಜೇತರ ಅಂಕಪಟ್ಟಿ ಈ ಪುಸ್ತಕದುಂಡು. ಬಲೆ ಬಂದುಲೆ
ಈ ಪುಸ್ತಕಡ್ ಇತ್ತಿನ ಮಾಹಿತಿ ಐದು ಬೊಕ್ಕ ಇನಿತ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮದ ಚಿತ್ರಲು ಉನ್ನೇನೆ ಸೇರಾದು ನೆತ್ತ 2ನೇ ಆವೃತ್ತಿ ಅವಳ ಬಿಡುಗಡೆ ಆದ ನಿಕ್ಲಿನ ಕೈ ಸೇರುಂಡು. ಶ್ರೀಕಾಂತ್ ಭಟ್ರು ದಯಮಲ್ತದ ವೇದಿಕೆ ಬರುಡು. ಕಂಬಳ ಓಟ ನೆನಪಿನ ನೋಟ ಈ ಪುಸ್ತಕದ ಪ್ರಾಯೋಜಕರು ನಂದಳಿಕೆ ಶ್ರೀಕಾಂತ್ ಭಟ್ರಿಗೆ ಅಭಿನಂದನೆ ಮಲ್ತೊಂದುಲ್ಲ. ಕೃಷ್ಣ ಜೆ ಪಾಲೆಮಾರ್ ಲೇಸಿದ ಗುರ್ಕಾರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರಿಗೆ ಗೌರವ ಮಲ್ತೊಂದುಲ್ಲೇರು. ನಮ್ಮ ಕುಡ್ಲ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಡಪಾನಾಗ ಫೋನ್ ಮಲ್ತದೆ ಏನರ್ದು ದಾದ ಆವಡೊಂದು ಕೇಂಡದೆ ಒಂಜಿ ಪೂರ್ಣ ಸಹಕಾರನ ಕೊರೊಂದು ಪುನಾರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಅರೆಗೆ ತಾಟಿಜ್ಜ ಅರ್ನ ಎರ್ಲನ ಯಜಮಾನೆ ಆದ ಆ ರೀತಿಯ ಗೌರವ ಸ್ವೀಕಾರ ಮಲ್ಪನತ್ತು ಒಂಜಿ ಕಂಬಳ ಪ್ರೋತ್ಸಾಹಕ್ಕೆ ಆದ ಈ ಗೌರವನ ಆರು ಸ್ವೀಕಾರ ಪಿ ಸೀಸನ್ಡ್ ಪಣಪಿಲ ಕಂಬಳಲ ಈ ಸರಣಿ ಶ್ರೇಷ್ಠ ಪ್ರಶಸ್ತಿಗೆ ಆ ಕಂಬಳದ ಫಲಿತಾಂಶಲ ಸೇರಿಗೆ ಆಪುಂಡು ಪನ್ಪಿನ ಚೀಪೆದ ಸುದ್ದಿನ ಈ ವೇದಿಕೆ ಇಡಿತ್ತೆ ಕೊರಿಯರೆ ಕುಶಿಲ ಒಂದುಂಡು. ಮಾತಾ ವಿಭಾಗಡ್ಲ ಪಣಪಿಲಡ್ ಬರ್ಪಿ ಸೀಸನ್ಡ್ ಸ್ಪರ್ಧೆಲು ಉಪ್ಪುಂಡು. ಬಳ್ಳ ಮಂಜ ಕಂಬಳ ಅವು ಒಂಜಿ ದೇವರಿನ ಕಂಬಳ ಅವಳು ಕಾಲಮಿತಿ ಇತ್ತಿನೆಡ್ದಾತ್ರ ಅಲ್ತ ರಿಸಲ್ಟ್ನ ನಮ್ಮ ದೆತೊಂಜ ಪಂಪಿನ ಮಾಹಿತಿನ ದುಂಬೆ ಕೊಡ್ದಿತ್ತ. ನೆಟ್ ಈ ವರ್ಷ ಕನಪಲಯದ ವಿಭಾಗಡ್ ಎನ್ಮ ಯಜಮಾನರನ ಕುಲು ಬಹುಮಾನ ಪಡಿತೇರಿ ಇಡೀ ಸೀಸನ್ಡ್. ಹಗ್ಗ ಹಿರಿಯ ವಿಭಾಗಡ್ 13 ಯಜಮಾನರನ ಕೆಲೆಗೆ ಪ್ರಥಮ ಕೆಲೆಗೆ ಸಾಧ್ಯ ಆತಂಡು. ಅಂಚನೆ ಓಟಗಾರನ ಕೆಲ ಲೆಕ್ಕ ಪಾಂಡಲ ಕೆಲೆಗೆ ಸಾಧ್ಯ ಆತಂಡು. ಅಂಚನೆ ಓಟಗಾರನ ಕೆಲ ಲೆಕ್ಕ ಪಾಂಡಲ ಕನಪಲೈಡ್ ವಿಭಾಗಡ್ ಆಜಿ, ಬಲ್ಲದ ಮಲ್ಲ ವಿಭಾಗಡ್ ಎನ್ಮ, ಹಗ್ಗ ಕಿರಿಯ ವಿಭಾಗಡ್ 17, ಅಡ್ಡಪಲಯದ ವಿಭಾಗಡ್ ಆಜಿ, ನೇಗಿಲು ಹಿರಿಯ ವಿಭಾಗಡ್ 13, ನೇಗಿಲು ಕಿರಿಯ ವಿಭಾಗಡ್ 14. ಒಟ್ಟು 42 ಓಟಗಾರರನ ಕುಲು ಈ ಸಲ ಬಹುಮಾನ ಪಡಿತೇರು. ಕಂಬಳ ಕ್ಷೇತ್ರಡ್ 42 ಓಟಗಾರರು ಆಜಿ ವಿಭಾಗಡ್ ಪ್ರಥಮ ಅತ್ತಂಡ ದ್ವಿತೀಯ ಬಹುಮಾನನ ಒಂಜತ್ತಿ ಒಂಜಿ ಕಂಬಳಡ್ ಪಡೆತಿನವುಲ ಇತಿಹಾಸ. ಈ ಋತುಟು ಅಂದಾಜಿ 140 ಓಟಗಾರರಿತ್ತೇರು. ಐಟ್ 30% 42 ಓಟಗಾರರನಕಲು ಬಹುಮಾನ ಪಡೆದೇರು. ಒಟ್ಟು 300 ಜೊತೆ ಕೋಣಲಿತ್ತಂಡ ಅಗೆ ಉದ್ಘೋಷಕ್ಕೆ ಸಂಘಟಕ್ಕೆ ಎಂಕಲು ನಮ್ಮ ಕುಡ್ಲದ ಕುಲ್ಲ ರಾಜೀವಣ್ಣನ ಅಭಿಮಾನಿಲು ರಾಜೀವ ಶೆಟ್ಟಿ ಎಡ್ತೂರು. ಕಂಬಳ ಸಂಘಟಕರಿಗೆ, ತೀರ್ಪುಗಾರರಿಗೆ, ನಿರ್ವಾಹಕರಿಗೆ ಗೌರವ. ಕಾಲಮಿತಿ ಇತ್ತಿನೆಡ್ದಾತ್ರ ಅವೇನೆ ರಾಜೀವಣ್ಣೆ ಎಂಚ ಸುಧಾರ್ಪೇರು ಅಂಚ ಸುಧಾರ್ಪೋಡು ಪಂಡದು ನಿಕೆಲ್ಲ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತಂದುಲ್ಲ. ಇರ್ಲಿನ ಗಿಡ ಏನಕ್ಕಲೆ ತೀರ್ಪುಗಾರರ ಸಹಕಾರ ಮಲ್ತನಕಲೆ ಕಂಬಳದ ಅಭಿಮಾನಿ ಇಲ್ಲೇ ನಿಕ್ಲಿಗೆ ಮಾತಿರಗಲಿ ನಮಸ್ಕಾರ ಮಲ್ತಂದು 23 ಕಂಬಳ ಸಂಘಟನೆ ಆತಂದು ಆಯ್ತಾ ಹೆಚ್ಚು ನಕಲು ಬತ್ತಿಪ್ಪರ್ ಮಾತಿರಗಲ ಹೇಳಿಕೆ ಮಲ್ದಿನ ಅಂಚದು ಬತ್ತಿಪ್ಪರಂದು ಏನೊಂದಿಲ್ಲ. 22/11/2025 ಸಿದ್ಧಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ನಡತನು ದಯದಿದು ಆ ಕಂಬಳದ ಸಂಘಟನೆ ಅಧ್ಯಕ್ಷರು ಇತ್ತ ನಕಲು ದಯದಿದು ವೇದಿಕೆಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ. 130 ನವೆಂಬರ್ 29, 2028 ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ನಡತಿತ್ತು. 117 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದಿತ್ತ. ಕಕ್ಕೆ ಪದವದ ಕಂಬಳದ ಸಂಘಟಕರು ದಯದಿದು ವೇದಿಕೆಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ. ಬಾರಿ ತಾಪತ್ರದ ಕಾಲೋಡು ಕೊರೋನಾ ಸಂದರ್ಭ ಕಕ್ಕೆ ಬದದ ಕಂಬಳ ಆತಂದು ಐಟ್ ಬಲ್ಲ ಆ ಸೈಡ್ ಬಲ್ಲ ಅಣ್ಣ ಒಂದು ಸರ್ತಿ ರಾತ್ರಿ 10 ಗಂಟೆ ಬೊಕ್ಕ ಕಂಬಳ ಉಂಟದು ಮನದಾನಿ ಪುಲ್ಲೆ ಕಂಡೆ ಕಂಬಳ ಶುರು ಮಲ್ತಿನಲ್ಲ ಕಕ್ಕೆ ಬದವರು ಮಾತಿರ್ಲವರು ಜೆತ್ತೇರು ಕೂಡ ಲಕ್ಕದು
ಕಂಬಳ ಸುರುಮಲ್ತನ ಇತಿಹಾಸ ಕಕ್ಕೆ ಬದುವುದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಒಂದು ಚರಿತ್ರೆ. ಕರಿನ ವರ್ಷ 117 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತೇರು. ಡಿಸೆಂಬರ್ 13, 2028 ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ನಡೆದಿತ್ತು. 171 ತೇರ್ಲು ಕೂಟೋಡು ಪಾಲ್ಪಡೆದಿತ್ತ. ದೈದೀದು ಬಾರಾಡಿ ಬೀಡದ ಕಂಬಳದ ವ್ಯವಸ್ಥಾಪಕರು ಇದರಿಂದ ಪರವಾದ ವೇದಿಕೆ ಬತ್ತದು ಈ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಬಾರಿ ಆತು ಪಿರಾಕದ ಇತಿಹಾಸ ಇತ್ತಿನ ಬಾರಾಡಿ ಬೀಡದ ಕಂಬಳ ಆಧುನಿಕ ಕಂಬಳದ ಒಟ್ಟಿಗೂ ಆಚರಣಾತ್ಮಕ ಕಂಬಳನ್ನೆಲ್ಲ ಬಾರಾಡಿ ಬೋರ್ಡು ಡಾಕ್ಟರ್ ಜೀವೇಂದ್ರ ಬಳ್ಳಾಲ್ರನ್ನ ಒಂಜಿ ಮುತಾಲಿಕೇಡು ನಡತೊಂದು ಪುನಃ ಬಾರಾಡಿದ ಕಂಬಳ ಬಹುಶಃ ಶಿಸ್ತುಂದು ಪಂಡ ಸುರು ಆಪಿನ ಕಂಬಳ ಅಲ್ಪ ಅಂತ ಪಂಡದು ದುಂಬದ ಕಾಲೊಡ್ದಿಂಚು ಒಂಜಿ ಪ್ರತೀತಿ ಐಕ ಮಾತ ಕಾರಣ ಇಂಚನಂದಕೆಂಡ ಬಾರಾಡಿ ಬಿಡಿದ ಡಾಕ್ಟರ್ನ ನಿಷ್ಠೆ ಆ ಸಂಘಟನೆದ ಕ್ರಮಕ್ಕಲು. ಡಿಸೆಂಬರ್ 21, 2028 ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ನಡೆದಿದ್ದೇನೆ. 120 ಹೆಣ್ಮ ಜೊತೆ ಇರಲು ಆ ಕೂಟೋಡು ಪಾಲ್ಪಡೆದಿದ್ದ ಅಧ್ಯಕ್ಷರು ರತ್ಮಿ ಶೆಟ್ರು ವೇದಿಕೆಗೆ ಬರಡು ಈ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಪೂಂಜಾ ಮಹಿಷಮರ್ದಿನಿ ದೇವಿಯರನ್ನ ವಿಶೇಷವಾಯಿನ ಅನುಗ್ರಹಗಳು ಹೊಕ್ಕಾಡಿಗೋಳಿದ ಕಂಬಳ ಬಾರಿಯಾತ್ ವರ್ಷದ ಬೊಕ್ಕ ವಿಜೃಂಭಣೆ ನಡೆದೊಂದು ಪುನೇ ನಾವು ಮತ್ತು ಒಂದಿಲ್ಲ. ರಶ್ಮಿ ಶೆಟ್ರು ಆಯ್ತ ಗುರುಕಾರ್ಮೇನ ವಹಿಸೊಂದು ಕಾರ್ಯಕ್ರಮ ಯಶಸ್ವಿವಾದ ಸಂಘಟನೆ ಮಲ್ಪನಾರು. ಡಿಸೆಂಬರ್ 27, 2025 ಕುಡ್ಲದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟ ನಡೆತಿದೆ. 141 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಕಂಬಳದ ಅಧ್ಯಕ್ಷರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ಲು ವೇದಿಕೆ ಬೇತೆ ಇತ್ತರಡೆಲ್ಲ ಬರೋಲಿ. ಕುಡ್ಲಾಡ ಕಂಬಳ ಶುರುವಾಯಿನದಾಗಂದಕೆಂಡ ಕಂಬಳವರ ಉಂತುನೊಂದು ಅನಗ ಪೇಟದಾಗ ತೊಂದರೆ ಮಲ್ಪೇರು ಪನ್ನಾಗ ಬ್ರಿಜೇಶ್ ಚೌಟರಿಗೆ ಒಂಜಿ ಮನಸ್ಸು ಬತ್ತಿಂದ ಅದಕ್ಕೆಂಡ ನಮ್ಮ ಸಂಸ್ಕೃತಿ ಇತ್ತಿನ ಕಂಬಳ ಪೇಟದಾಗ ಹಿಡಿದು ಉಂತು ನೆಂಚ ನಮ್ಮಲ್ಲೊಂಜಿ ಕುಡ್ಲಾಡ ಕಂಬಳ ಮಲ್ತಾನೆ ಎಂಚ ಅಂತ ಪಂಪನ ಒಂಜಿ ವಿಶೇಷವಾಯಿನ ಒಂಜಿ ಎಲ್ಲೆ ಪಿಸಿರಿಡು ಶುರುವಾಯಿನ ಕಂಬಳವು ಪೇಟದ ಒಂದು ಚಪ್ಪಾಳೆ ಯಾರು ಒರಿಯೇ ಬಿಟ್ಟನು ಬೇತೆಗ್ಲ ಏರೆಗ್ಲ ಬುರ್ಸೋತಿಜ ಕುಡ್ಲದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ಸಂಘಟನೆಗಳು ಡಿಸೆಂಬರ್ 27 ಈ ವರ್ಷ ಕುಡ್ಲದ ಕಂಬಳೆಲ್ಲ ಮುಲ್ಕಿದ ಕಂಬಳೆಲ್ಲ ದುಮ್ಮನಾನಿ ಮನದಾನಿ ಆಯ್ನಿದಾಯ್ನ ಬಂಡ ಅನಿವಾರ್ಯ ಪರಿಸ್ಥಿತಿ ಮುಲ್ಕಿದ ಅರಸರಿಗೆ ಅವ್ರನ್ನ ನಕ್ಷತ್ರ ಪ್ರಕಾರ ತಾರೀಕಿಗೆ ಯಾವಡೊಂದು ಪಂಪನ ಎಣ್ಣೆಲಿಡು ದುಮ್ಮನಾನಿ ಮನದಾನಿ ಕಂಬಳಾಡು ಮೂಲ್ಕಿ ಸೀಮೆದ ಅರಸು ಕಂಬಳಾಡು 89 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತ. ಮೂಲ್ಕಿದ ಕಂಬಳಗೆ ಐತನೇ ಏನೊಂದು ವಿಶೇಷತೆ ಉಂಡು. ಆಧುನಿಕ ಸ್ಪರ್ಶ ಕೊರ್ನಂಚಿನ ಮೂಲ್ಕಿದ ಕಂಬಳಕ್ಕೆ ಸಂಬಂಧಪಟ್ಟನಕ್ಕೂ 2 ಅರಸುಲು ಉಳ್ಳೇರು ಬೇತೆರ್ಲಿ ಇತ್ತರನ್ನು ಬಲಿದೆ ಇದು.
ಚಪ್ಪಾಳೆ ಕುರ್ಕ. ಜನವರಿ 3ನೇ ತಾರೀಕು ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ನಡತನು. ಮಿಯಾರ್ದ ಕಂಬಳೋಡಿ 205 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿತ್ತ ಮಿಯಾರ್ದ ಕಂಬಳ ಸಂಘಟಕರು ದಯವಿಟ್ಟು ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ. ಬಜ್ಜಗೋಲ್ಡ್ ಬಾರಿ ಆತು ಪಿರಾಕೆಟ್ ನಡತೊಂದಿತ್ತನ ಇತಿಹಾಸದ ಪ್ರಸಿದ್ಧ ಕಂಬಳ ಅವು ಉಂಟು ನೀಡದಾದ ಮಿಯಾರಡು ಲವಕುಶ ಜೋಡುಕರೆ ಕಂಬಳ ವಿಶೇಷ ಮುತುವರ್ಜಿಡು ಪ್ರಾರಂಭ ಆತಿನಂಚಿನ ಕಂಬಳ ಇನಿ ನಿರಂತರವಾದ ಕಂಬಳಡು ಏಪ ಕುದಿ ಮಲ್ಪುಂಡಲ್ಲ ಅಲ್ಪ ವ್ಯವಸ್ಥೆ ಉಂಡು ಅಂಚಾದ ಆಟಿಡ್ಲ ಎರಗಿಡ ಒಂದು ಉಪ್ಪು ಇರುತ್ತೆ ಅಂಚಾದ ಅಲ್ಲಿ ತೊಂದರೆ ಇತ್ತು. ಜನವರಿ 20, 2026 ನರಿಂಗಾನದ ಲವಕುಶ ಜೋಡುಕರೆ ಕಂಬಳ ನರಿಂಗಾನದ ಕಂಬಳಡು 195 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದಿತ್ತ. ಆರೋಗ್ಯ ಸಚಿವರ UT ಖಾದರ್ನ ಗೌರವ ಅಧ್ಯಕ್ಷ ನಡಪನ ಚಿತ್ತನ ವೆಂಕಪ್ಪ ಕಾಜವರ ಅಧ್ಯಕ್ಷ ನಡಪನ ಚಿತ್ತನ ನರಿಂಗಾನದ ಕಂಬಳ ಕೇರಳ ಕರ್ನಾಟಕದ ಬೋರ್ಡರ್ ನಡಪನ ಅಂಚಿನ ಪಂದೆ ಕೆಲವೇರ್ಲು ಕೇರಳ ಅಡಿಪೆರ್ಲೆ ಒಲ್ಪಡ್ದು ಕರ್ನಾಟಕ ಬರ್ತೀನಿ ಅಂಚ ಕತೆ ಹೇಳ್ತಾ ಕುಲ್ಲಿ ಅಳ್ವೇರೆ. ಜನವರಿ 17, 2026 ಅಡುವೆ ನಂದಿಕೂರದ ಕೋಟಿ ಚಿನ್ನಯ ಜೋಡುಕರೆ ಕಂಬಳ ಅಡುವೆ ನಂದಿಕೂರದ ಕಂಬಳಡು 171 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿತ್ತ. ಅಡುವೆ ನಂದಿಕೂರದ ಕಂಬಳದ ವ್ಯವಸ್ಥೆದ ಭಾಗದ ಕ್ಲಿಯರ್ ಅಂಡಿತ್ತು ದಯವಿಟ್ಟು ವೇದಿಕೆಗೆ ಬರೋಳು. ಐದು ಬೊಕ್ಕ ನಡತನ ಕಂಬಳ ಪುತ್ತೂರದ ಕೋಟಿ ಚಿನ್ನಯ ಜೋಡುಕರೆ ಕಂಬಳ ಅವಲ್ಲ 171 ಜೊತೆ ಏರ್ಲು ಕೂಟೋಡು ಪಾಲ್ ಪಡೆದಿತ್ತ. ಈ ಸರ್ತಿ 4 ತಿಕ್ಕಿಡದ ಕಂಬಳಡು 171 ಜೊತೆ ಏರ್ಲು ಪಾಲ್ ಪಡೆದೀನಿ. ಪುತ್ತೂರದ ಕಂಬಳದ ವ್ಯವಸ್ಥೆದ ಭಾಗ ಹಿಡಿತನಗಳು ಬರೋಡು ದಯವಿಟ್ಟು. ಚಪ್ಪಾಳಿ ಪಡಂದ ಭಾರಿ ದಾಕ್ಷಿಣ್ಯ ನಂಗೆ ದಾಯಕ ತುಜಿ. ಪುತ್ತೂರದ ಅಧ್ಯಕ್ಷರು ಚಂದ್ರಾಸಣ್ಣ ಏಪಲ ಕಾರ್ಯಕ್ರಮ ಬರ್ಬೇರು ಅನಿವಾರ್ಯ ಕಾರ್ಯಕ್ರಮ ಇತ್ತು ನಡೆದಾದ ಇನ್ಯಾರಿಗೆ ಬರ್ರಿ ಗಾತಿಜಿ. ಐದು ಬೊಕ್ಕ ಜನವರಿ 25ನೇ ತಾರೀಕಿಗೆ ಮೂಡುಬಿದಿರಿದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಮೂಡುಬಿದಿರಿದ ಕಂಬಳಡು 244 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿತ್ತ. ಮೂಡುಬಿದಿರಿ ಕಂಬಳದ ಸಂಘಟಕರು ಇದು ಬರೋಡು ಒಂದು ವಿನಂತಿ ಮಲ್ತೊಂದಿಲ್ಲ. ಈ ವರ್ಷದ ಅತಿ ಹೆಚ್ಚು ಸಂಖ್ಯೆಯ ಪಾಲ್ ಪಡೆದಿನ ಕಂಬಳ ಮೂಡುಬಿದಿರಿದ ಕೋಟಿ ಚೆನ್ನೈ ಕಂಬಳ ಐ ಕಾಣಲ ಒಂಜಿ ಹೆಚ್ಚೇರ್ಲು ಬತ್ತನೆ ಕಾಣಲ ಒಂದು ಚಪ್ಪಾಳಿ ಪಾಡು. ಐದು ಬೊಕ್ಕ ನಡೀತಿನ ಕಂಬಳ ಫೆಬ್ರವರಿ 7 ತಾರೀಕು
ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಈ ವರ್ಷ ಸ್ವರ್ಣ ಮಹೋತ್ಸವನ ಆಚರಣೆ ಮಲ್ತನಂಚಿನ ಕಂಬಳ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಕೂಟೋಡು 171 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತ ಅಧ್ಯಕ್ಷರಾಯನ ಚಿತ್ತರಂಜನ್ರಿ ಈ ಪ್ರಶಸ್ತಿನ ಚಿತ್ತರಂಜನ್ ಭಂಡಾರ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮಲ್ತೊಂದಿಲ್ಲ ಬಾರಿ ಪುರ್ಲದ ಒಂದು ಕೂಟ ಆಯೋಜನೆ ಅದು 5 ವರ್ಷದ ಇತಿಹಾಸದ ಒಂದು ನೆನಪು ಮಲ್ಪನ ಕಾರ್ಯಕ್ರಮ ಕರಿ ವರ್ಷದ ಆಯ್ಕಳ ಭಾವದ ಕಂಬಳ ಡಾತನ್ರಿ ಫೆಬ್ರವರಿ 14 2026 ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ಜಪ್ಪಿನ ಮಗರದ ಕಂಬಳ 137 ಜೊತೆ ಇರಲು ಕೂಟೋಟ್ ಪಾಲ್ಪಡೆದಿತ್ತ ಜಪ್ಪಿನ ಮಗರದ ಕಂಬಳ ಸಂಘಟಕರು ಮತ್ತು ಜಪ್ಪಿನ ಮುಗರದ ಕಂಬಳದ ಕೆಲವು ವರ್ಷಡು ಕೃಷ್ಣಜಯ ಪಾಲೆಮಾರ್ಲ ಗೌರವಾಧ್ಯಕ್ಷರಾದ ಕಂಬಳನ್ನು ಸಂಘಟನೆ ಮಲ್ದಿನಾರು ಫೆಬ್ರವರಿ 21 2026 ವಾಮಂಜೂರು ತಿರುವಲ್ಲಿ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟ 138 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತ ವಾಮಂಜೂರು ಸಂಕುಪುಂಜ ದೇವಪುಂಜ ಕಂಬಳ ಸಂಘಟನೆಗಳು ಇತರಡ ವೇದಿಕೆ ಬರಡು ವಿನಂತಿ ಮಲ್ತೊಂದಿಲ್ಲ ಫೆಬ್ರವರಿ 27 2026 ಈ ವರ್ಷ ಹೊಸತಾದ ಕರೆಯಾದ 195 ಜೊತೆ ಇರಲಿನ ಭಾಗವಹಿಸಬೇಕು ಆಯನ ಕಂಬಳ ಎರಮಾಳದ ತೆಂಕಬಡ ಜೋಡುಕರೆ ಕಂಬಳ ಕೂಟ ಸಂಘಟಕರು ಪರವಾದಿಲ್ಲ ಬತ್ತನಲ್ಲ ಆಗ್ಬಿಡು ಎರಮಾಳ್ ರೋಹಿತ ಗಡ್ರು ಆ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಭಾರಿ ಪುರ್ರದ ಕಂಬಳ ಆಯೋಜನೆ ಮಾಡ್ತಾರೆ ಬಹುಶಃ ಆ ಕಂಬಳ ಆತ ಪೊಯ್ಯದು ಉದಿಪ್ಪ ಅಂದ್ರಮ್ಮ ತಾರ ಮರ ಪೊಯ್ಯೆ ಪಾಡ್ದು ಇಡೀ ಗ್ರೌಂಡ್ ಇಡೀಕ ಮಾತ ಪೊಯ್ಯೇನೆ ಒಲ್ಪ ಪೊಂಡಲ್ಲ ಮಣ್ಣು ದಾಲ ಇಜ್ಜಿ ಮಾರ್ಚ್ 7ನೇ ತಾರೀಕು 2026 ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟ ಬಂಟ್ವಾಳದ ಕಂಬಳಡು 151 ಜೊತೆ ಇರಲು ಕೂಟೋಟ್ ಪಾಲ್ಪಡೆದಿತ್ತ ಬಂಟ್ವಾಳ ಕಂಬಳದ ಅಧ್ಯಕ್ಷರು PUC ಎಲ್ರೋಡ್ರಿಗೆ ಹೆಸರು ಈ ಪ್ರಶಸ್ತಿಯನ್ನು ಸ್ವೀಕಾರ ಮಲ್ಪಿರ ವೇದಿಕೆಗೆ ಬರೋದಿಲ್ಲ ಮಾರ್ಚ್ 15 2026 ಬಂಗಾಡಿ ಕೊಲ್ಲಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟ ಸೊಣ್ಪತ್ತರ ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತ ಬಂಗಾಡಿ ಕೊಲ್ಲಿದ ಸಂಘಟಕರು ಎರಡು ಇತ್ತನದ ಇದಿದ್ದು ಆಯ್ನದ್ ಬೇಗ ವೇದಿಕೆಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ ಐದು ಬೊಕ್ಕ ಮಾರ್ಚ್ 21ನೇ ತಾರೀಕು ದಾನಿ 2026 ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ವೇಣೂರು ಪೆರುಮುಡದ ಕಂಬಳ 137 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತ ಅಧ್ಯಕ್ಷರು ನಿತೇಶ್ H. ಕೋಟ್ಯಾನ್ರಿ ಅಂಚನೆ ಕಂಬಳದ ಸಮಿತಿಯ ಪ್ರಮುಖರು ಮಾತ್ರ ವೇದಿಕೆಗೆ ಬರೋದಿಲ್ಲ ವೇಣೂರು ಪೆರುಮುಡದ
ಸೂರ್ಯಚಂದ್ರ ಜೋಡುಕರಿ ಕಂಬ ಕೂಟದ ಆಯೋಜಕರು ಬಲೆ ನಿಗುಲು ಬಲೆ ಬಲೆ ಹಾಂ ಇದು ಬಂಗಾಡಿದಾರ ಬಸ್ದಿಕ್ಕಿಜ വേടൂർ പെരുമുടക്കൽ ബന്ധം ಐದು ಬೊಕ್ಕ ಮಾರ್ಚ್ 27 ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ನಡೆದು 127 ಜೊತೆ ಕೂಟೋಡು ಪಾಲ್ಪಡೆದಿತ್ತ ಉಪ್ಪಿನಂಗಡಿ ಕಂಬಳ ಸಮಿತಿಗಳು ಯಾಕಡೆ ಬತ್ತಿ ನೀನು ತೂತೆ ಏನು ಒಲ್ಲರು ಬತ್ತೀರಿ ಅಧ್ಯಕ್ಷರು ಅರ್ಪಿಣ್ ಗುತ್ತು ಅಶೋಕ್ ಶೆಟ್ಟಿ ಅಶೋಕ್ ರೈಕ್ಲು ಅಂಚನೆ ಕಂಬಳದ ವ್ಯವಸ್ಥೆಗೆ ಕೆಲಸ ಮಲ್ಪುನಂಚನ ಮಾತ ಪದಾಧಿಕಾರಿನಕ್ಕುಲ್ಲ ಈ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪರಿ ವೇದಿಕೆ ಬರೋದಿಲ್ಲ ಒಂದು ಕಾಲೋಡು ಸುದೇಟ ಹೊಂದಿತನ ಕಂಬಳ ಪ್ರಸ್ತುತ ಪುತ್ತೂರದ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕಲ್ನ ಒಂದು ಗೌರವ ಅಧ್ಯಕ್ಷತೆಡು ಬಾರಿ ಪುರ್ಲದ ಜಾಗೆಡು ಮುಂಚಿಪದ ಎಲ್ಲ ವರ್ಷದ ಬುಕ್ಕ ಕಂಬಳ ಸಂಘಟನೆ ಯಾವ ಒಂದುಂಡು ಐದು ಬೊಕ್ಕದ ಕಂಬಳ ಏಪ್ರಿಲ್ 18ನೇ ತಾರೀಕು ದಾನಿ ಗುರುಪುರ ಮಾಣಿಬೆಟ್ಟದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ 140 ಆಜಿ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿತ್ತ ಐದು ಬೊಕ್ಕ ನಡತನ ಕಂಬಳ ಬಳುಕುಂಜದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕಂಬಳ ಕೂಟ 120 ಆಜಿ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿತ್ತ ಬಳುಕುಂಜಿ ಕಂಬಳದ ವಿಶೇಷ ಅಂದ್ಬಂಡ ಒಂದು ಅಕ್ಕೆ ಕಂಬಳದ ಅಧ್ಯಕ್ಷರಾದ ಕಂಬಳನ ನಡಪವನಾರು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರಿ ವಿಶೇಷವಾದ ಒಂದು ಪ್ರಶಸ್ತಿಲ ಇನ್ಯಾರಿಗೆ ಉಂಡೊಂದು ಕಂಬಳದ ಅಧ್ಯಕ್ಷರ ನೆಲ್ಲಿಟ್ಟು ವ್ಯವಸ್ಥಾಪಕರ ನೆಲ್ಲಿಟ್ಟು ಸ್ವಲ್ಪ ಈ ಪ್ರಶಸ್ತಿಯನ್ನು ಕೋರೊಂದಿಲ್ಲ ಮಿಥುನ್ ರೈಕುಲು ಅಣ್ಣ ಒಂದು ವೇದಿಕೆ ಒಂದಿಗಳಿಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ ಪಾಮಂಜೂರು ಸಂಕುಪುಂಜ ಜೋಡುಕರೆ ಕಂಬಳ ಕೂಟದ ಗೌರವ ಅಧ್ಯಕ್ಷರು ನಮ್ಮ ಮಾತ ಆತ್ಮೀಯರಾಯನ ಮಿಥುನ್ ರೈಕ್ಲೇನ್ ಈ ಸಂದರ್ಭಗಳು ನಮ್ಮ ಕುಡ್ಲ ವಾಹಿಂದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ನವೆಂಬರ್ 15 ತಾರೀಕು ದಾನಿ ಪಣಪಿಲ್ದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟ 100
ರಡ್ಡು ಜೊತೆ ಇರಲು ಆ ಕೂಟೋಡು ಪಾಲ್ಪಡೆದಿದ್ದ ಯಾಕಡೆ ನವನಿತಣ್ಣಿ ಪಂಡೇರ್ ಮಾತಾ ವಿಭಾಗದಲ್ಲಿ ಸ್ಪರ್ಧೆ ಇಜ್ಜವಲು ಅಂಚಾದ ಈ ವರ್ಷ ಬರ್ಪಿನ ವರ್ಷ ಕಂಬಳಾಡು ಮಾತಾ ವಿಭಾಗದ ಸ್ಪರ್ಧೆಲ್ಲ ಉಂಡು ಪಣಪಿನ ಒಂದು ಎಡ್ಡೆ ಸುದ್ದಿ ಬೈದನು ಪಣಪಿಲ್ದ ಕಂಬಳದ ಸಂಘಟಕ ರೀತಿಯ ಇದು ವೇದಿಕೆ ಬರಲಿ. ಡಿಸೆಂಬರ್ 6 ತಾರೀಕು 2028 ಬಳ್ಳಮಂಜದ ಶೇಷನಾಗ ಜೋಡುಕರೆ ಕಂಬಳ ನಡೆದಿದ್ದನ್ನು ಸೊಂಪ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿದ್ದ ಬಳ್ಳಮಂಜದ ವ್ಯವಸ್ಥಾಪಕರು ದಯದಿದ್ದು ವೇದಿಕೆಗೆ ಬಲ್ಲಿ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಲೆ ಬಳ್ಳಮಂಜದ ಕಂಬಳಲ ಮಾತಾ ವಿಭಾಗದ ಸ್ಪರ್ಧೆಯಲ್ಲಿ ಇಜ್ಜಾವಲು ಕಾಂಡಿಡ್ದು ಬೈಯರ್ದು ವಲಯ ಕಂಬಳ ಮುಗಿದಾವಡು ಅಂಚಾದು ದೇವರನ್ನ ಆಚರಣೆ ದೊಟ್ಟು ಮಲ್ಪನಂಚನ ಕಂಬಳ ವಾಮಂಜೂರು ಕಂಬಳದ ಶಂಕುಪೂಜಾ ದೇವಪೂಜೆ ಜೋಡುಕರೆ ಕಂಬಳ ಕೂಟದ ಗೌರವಾಧ್ಯಕ್ಷರು ನಮ್ಮೊಟ್ಟಿಗಿದ್ದೇವೆ. ಇದು ಇಜ್ಜೇರಗುಲ್ಲೆತ್ತ ಇಜ್ಜೇರು ಪ್ರಶಸ್ತಿ ಸ್ವೀಕಾರ ಮಲ್ತಿನ ಮಾತಾ ಕಂಬಳದ ಸಂಘಟಕರಿಗೆಲ್ಲ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸುವ ಒಂದು ಇತ್ತೆ ನಮ್ಮನ್ನು ಮಾತಾ ಉದ್ದೇಶಿಸದೆ ಮಂಗಳೂರು ಕಂಬಳದ ಸಂಘಟಕರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ನಮ್ಮ ಸಂಸದರೆಲ್ಲ ಅಂದು ನಮ್ಮನ್ನು ಉದ್ದೇಶಿಸಿದ ರಡ್ಡು ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಕುಡ್ಲದಕ್ಲನ ನೇತೃತ್ವದ ನಡಪನಂಚಿನ ಈ ನಮ್ಮ ಕಂಬಳ ಪ್ರಶಸ್ತಿ ಕಾರ್ಯಕ್ರಮ 2026 ನಮ್ಮ ಕುಡ್ಲದಕ್ಲನೊಟ್ಟಿಗೆ ನಮ್ಮ ಕಂಬಳ ಟೀಮ್ ದುಬೈ ಅವೇ ರೀತಿ ನಮ್ಮ ಕೃಷ್ಣ ಜೆ ಪಾಲೆಮಾರ್ನ ನೇತೃತ್ವದ ಪಾಲೆಮಾರ್ ಗ್ರೂಪ್ದ ಈ ಒಟ್ಟು ಸಹಭಾಗಿತ್ವದ ನಡಪನಂಚಿನ ಈ ಕಾರ್ಯಕ್ರಮದ ವೇದಿಕೆ ಡುಪ್ಪನ ಸನ್ಮಾನ್ಯ ಕೃಷ್ಣ ಪಾಲೆಮಾರ್ರೆ ಮುಲ್ಕಿದ ಅರಸರೇ ಐಕಳ ಹರೀಶ್ ಶೆಟ್ರೆ ರಮನಾಥ್ ರೈಕುಲೆ ಮಿಥುನ್ ರೈಕುಲೆ ಮುನಿಯಾಲ್ ಉದಯ್ ಶೆಟ್ರೆ ಸುರೇಶ್ ಶೆಟ್ರೆ ನಮ್ಮ ಇಲಾಕ್ಷ ಕರ್ಕೇರ್ನ ಬ್ರದರ್ಸ್ ಪುರ ಮುಜ್ಜಾನ್ಲ ಅವೇ ರೀತಿ ನಮ್ಮ ಗುಣಪಾಲ್ ಕಡಂಬೆರೆ ಈ ಕಾರ್ಯಕ್ರಮದ ಉಪಸ್ಥಿತರೂಪನ ಮಾತಾ ನಮ್ಮ ಕಂಬಳದ ಸಂಘಟಕರೇ ಎರ್ಲದ ದನಿಕಲ್ ನಕ್ಲೆ ಅವೇ ರೀತಿ ಸೇರಿದಿನ ಮಾತಾ ಕಂಬಳ ಅಭಿಮಾನಿಲೆ ಎಂಚ ಕಂಬಳ ಪಂಡ ಕಡಂಬೇರು ಪಂಡ ಕಂಬಳ ಪಂಡರ ಅವೇ ರೀತಿ ಇತ್ತೆ ನಮ್ಮ ಕೊಡ್ಲ ಪಂಡ ಕಂಬಳ ಪಂಡ ನಮ್ಮ ಕೊಡ್ಲ ಅಂತ ಪಂಪನಂಚಿನ ಒಂಜಿ ರೀತಿ ಇಡು ನಮ್ಮ ಕೊಡ್ಲ ಈ ಕಂಬಳದ ಕೂಟಾಗ ಒಂಜಿ ಸೆಲೆಬ್ರಿಟಿ ಫ್ಯಾಕ್ಟರ್ ಅತನ್ನ ಕಂಬಳದ ಕೂಟನ್ಲ ಒಂಜಿ ವ್ಯವಸ್ಥಿತ ರೀತಿ ಎಂಚ ಫಿಲ್ಮ್ಸ್ಗೆ ಫಿಲ್ಮ್ ಫೇರ್ ಅಂತ ಪನ್ಪೆರ ಅವೇ ರೀತಿ ನೀ ಕಂಬಳಗ ನಮ್ಮ ಕೊಡ್ಲದಕ್ಲ ಈ ನಮ್ಮ ಕಂಬಳ ಪ್ರಶಸ್ತಿ ಒಂಜಿ ರೀತಿ ಆತನಂದು ಯಾನ್ ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ ಬರೀ ಖುಷಿ ಆಪುಂಡು ಅಂದ್ ಪಂಡ ಕಂಬಳಗೆ ಈ ರೀತಿದ ಒಂಜಿ ವೇದಿಕೆದ ಅವಶ್ಯಕತೆ ಇತ್ತಂಡು. ನಮ್ಮ ನವೆಂಬರ್ ಪ್ರಾರಂಭ ಆಯ್ನ ಕಂಬಳ ಫೆಬ್ರವರಿ ಮುಟ್ಟ ಕಂಬಳದ ಕೂಟ ನಡಪುಂಡು ಆಂಡ ಮರಿಯಲ್ಲದ ನಡುಟು ಆಗಸ್ಟ್ದ ಸಂದರ್ಭಡಿ ಕಾರ್ಯಕ್ರಮ ಅಂತದ್ದು ಕಂಬಳದ ಆಯೋಜಕರಿಗೆ ಕಂಬಳದ ಪಾಲ್ಪಡೆಪನಕ್ಲೆಗೆ ಕಂಬಳದ ಅಭಿಮಾನಕ್ಲೆಗೆ ಪೂರೈಗಳು ಒಂಜಿ ರೀತಿ ಪ್ರೋತ್ಸಾಹ ಕೊರಪನ ಕಾರ್ಯಕ್ರಮ ಒಂಜಿ ರೀತಿ ಬೆಂಬಲ ಕೊರಪನ ಕಾರ್ಯಕ್ರಮ ಕಂಬಳ ಪಂಡ ಕಂಬಳದ ಕೂಟಡಿತ್ತಿನಕಲು ಮಾತ್ರ ಅತ್ತು ಒರಿದಿನಕಲು ಕಂಬಳದೊಟ್ಟಿಗೆ ಬರಡು ಐಕ್ ಬೆಂಬಲ ಕೊರಡು ಒಂದು ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಪೆರ್ಮೆ ಮಾತ್ರ ಅತ್ತು ತುಳುವ ನೆಲನ ಜಗತ್ತಿಗೆ ತೊಚ್ಪದ ಕೊರ್ತಿನಂಚಿನ ವಾಣ್ಲೊಂಜಿ ಕೂಟ ಎತ್ತಂಡ ಅವು ಕಂಬಳದ ಕೂಟ
ಅವೇ ರೀತಿ ಎಂಚ ಯಕ್ಷಗಾನ ಉಂಡ, ಎಂಚ ಮುಲ್ಪದ ನಾಗಾರಾಧನೆ ಉಂಡ, ಎಂಚ ಮುಲ್ಪದ ನೇಮ ಕೋಲ ಮುಲ್ಪದ ಭೂತಾರಾಧನೆ ಉಂಡ. ಅವೇ ರೀತಿ ಕಂಬಳ ಇಡೀ ಜಗತ್ತಿಗೆ ತುಳುನಾಡಂದು ಪಂಡ ಕಂಬಳ ಅಂತ ಪನ್ಪೇರು. ಇನ್ನು ಮಸ್ತ್ ಕಡೆಗೆ ಪೋನಾಗ ನಮ್ಮ ಮುಲ್ಪದ ಆಫೀಸ್ಲೇಡ್ ಎಂಚಲ ತೂಪ ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟಿನ ಕ್ಲೋಲೆತ್ತ ನಾವು ಎಲ್ಲಿ ಒಂದು ಕಂಬಳದ ಫೋಟೋ ಅತ್ತನೊಂದು ಕಂಬಳದ ಎಲ್ಲದೊಂದು ಎರಲದ ನುಗ ಅತ್ತನೊಂದು ಕಂಬಳದ ಬಡು ಉಪ್ಪುಂಡೆ. ಅವೇ ರೀತಿ ಪಿದೈ ಮೂಲು ಬೇಲೆಮಂತು ಪೋಯಿನಂಚಿನ ಅಧಿಕಾರಲಾದಪ್ಪು ಮೂಲು ಬೇಲೆಮಂತಿನಂಚಿನ ಎರಳ ಜನಕ್ಲಾದಪ್ಪು ಮುಲ್ಪದ ನೆನಪುಗೂ ದಾದಾ ಕೊನಪೇರಂದು ಪಂಡ ಅವು ನಮ್ಮ ಕಂಬಳ ಅಂಚಾದ್ರ ಈ ಕಂಬಳ ಕೂಟಡಿತ್ತಿನಂಚಿನ ಮಾತೆರೆಗ್ಲ ಏನು ಮಸ್ಸರಿ 12 ನೆಕ್ಕಲು ಕಂಬಳ ಕೂಟ ಮನ್ಪನಂಚಿನ ಸಂದರ್ಭಡ್ಲ 12 ನಮ್ಮ ಕಂಬಳ ಅಂತ ಪಂಡ ಅವು ಕೇವಲ ಒಂಜಿ ಗೊಬ್ಬು ಕೇವಲ ಒಂಜಿ ಗಮ್ಮತ್ತು ಅಂತ ಪಂದು ತೂವಂದೆ ಕಂಬಳದ ಕೂಟಡು ಅವೇ ರೀತಿಯ ಶಿಸ್ತು ಅವೇ ರೀತಿದ ಒಂಜಿ ವ್ಯವಸ್ಥೆನ ಕಂತದು. ಈ ಕಂಬಳನ ನನಾತ್ ಪೊರ್ಲು ಮನ್ಪನಂಚಿನ ದೃಷ್ಟಿಡು ಈ ಇನ್ನಿತ ಕಾಲಘಟ್ಟಕ್ಕೆ ಅನುಗುಣವಾದ ಇನ್ನಿತ ಜವನಿಯರು ಬರ್ಪನ ದೃಷ್ಟಿಡು ಇನ್ನಿತ ಹೊಸ ಜನಕುಲು ಬಂಪುನ ದೃಷ್ಟಿಡು ಇನಿ ದಕ್ಷಿಣ ಕನ್ನಡ ಕರಾವಳಿ ಕರ್ನಾಟಕ ಡೇರು ಪಿದೈಯೂರುಡ್ದು ಮೇತ್ ಮಸ್ತ್ ಜನಕುಲು ಉಲ್ಲೇರ ಅಕುಲ್ಲ ಬತ್ತು ಕಂಬಳ ತೂಪುಲ ಲೆಕ್ಕ ಮಾತ್ರತ್ ಕಂಬಳನ ಓಲೋಲು ಕೊನೊಪ್ಪು ನಡೆದು ಕಂಬಳ ತೂಯರ ದಕ್ಷಿಣ ಕನ್ನಡಕ್ಕೆ ಬರ್ಪನಂಚಿನ ಒಂಜಿ ಮಲ್ಲ ಮಾನಸಿಕತೆ ನಮ್ಮ ಬಿಳೆಪೋವನಂಚಿನ ಅವಶ್ಯಕತೆ ಉಂಡು. ದಾಯಂದ ಪಂಡಂದು ನಮ್ಮ ನೆಲತ ಗೊಬ್ಬು ನಮ್ಮ ನೆಲತ ಗೊಬ್ಬುನು ನಮ್ಮಲ್ಪ ಬತ್ತದ ತೂಂಡ ಮಾತ್ರ ನಮ್ಮ ಪೆರ್ಮೇಟ್ ರಾಜಕೀಯ ಅಂದ ಪಾತೇರು ಜಾನ ರಾಜಕೀಯ ಮನ್ಪೆರ್ಲ ಪೋತಿಜಿ ಅಂಡ ಮುಲ್ ಸೇರಿದಿನ ಮಾತ ಹಿರಿಯಕಲ್ಡನ್ನ ವಿನಂತಿ ನಮ್ಮ ನೆಲತ ಗೊಬ್ಬು ನಮ್ಮ ನೆಲಟ ಓಡು ನಮ್ಮ ನೆಲತ ಗೊಬ್ಬುನು ತುಯ್ಯರ ನಮ್ಮ ಪಿದೈಯೂರ್ದಕ್ಲೆ ನಿಡಗ್ಲೆಪ್ಪೋಡು ಅಂತ ಪನ್ಪನಂಚಿನ ವಿನಂತಿ ಇಲ್ಲ. ಈ ಸಂದರ್ಭ ಮನ್ಪರೆ ಬಯಸೊಂದಿಲ್ಲ ದಾಯಂದ ಪಂಡ ಎರಡಲ್ಲ ಒಂದು ಎಡ್ಡೆ ಬೇಲೆ ಮನ್ಪನಪೋದು ನಮ್ಮ ಕಾರೋಯ್ತ ಅಂದ ಯಾರ ಬಲ್ಲಿ ಅಂಡಲ್ಲ ನಮ್ಮ ಆ ಜವಾಬ್ದಾರಿಯುತವಾದ ನಮ್ಮ ಎರಲೇನು ಮೂಲೆಗಿಡಪಡು ನಮ್ಮ ಕಂಬಳ ನಮ್ಮ ನೆಲಟ ಆಡು ನಮ್ಮ ತುಳುವ ನೆಲಕ್ಕೆ ಜಗತ್ತದ ಪೂರೆರ್ಲ ಬತ್ತದು ಈ ಪೆರ್ಮೆನ ತೂಪುನಂಚಿನ ಒಂಜಿ ಅವಕಾಶ ನಿರ್ಮಾಣ ಮನ್ಪನಂಚಿನ ಜವಾಬ್ದಾರಿ ನಮ್ಮ ಮೆತ್ತು ಉಂಡು ಪನ್ಪನಂಚಿನ ವಿನಂತಿ ಇಲ್ಲ. ಈ ಸಂದರ್ಭ ಮಂತೊಂದು ಏನು ವಿಶೇಷವಾದ ಇಲಾಕ್ಷ ಕರ್ಕೇರ್ರೆಗೆ ನವನೀತ್ ಶೆಟ್ರೆಗೆ ಬೊಕ್ಕ ಕರ್ಕೇರ್ರನ ಮಾತ ಸಹೋದರರಿಗಳ ವಿಶೇಷವಾದ ಅಭಿನಂದನೆಯನ್ನು ಈ ಸಂದರ್ಭ ಪನ್ರೆ ಬಯಸೊಂದಿಲ್ಲ. ಈ ನಮ್ಮ ಕಂಬಳದ ಪ್ರಶಸ್ತಿ ಪ್ರದಾನದ ಈ ಸಮಾರಂಭ ವರ್ಷ ನನಾತ್ ಗೌಜಿ ಗಮ್ಮತ್ತಡು ಇಡೀ ಊರು ಸೇರ್ದು ಆಪನ ಲೆಕ್ಕ ಆವಡಂದು ಪನ್ಪನಂಚಿನ ವಿನಂತಿಲ್ಲ ಆಶಯ ಅನ್ಲ ಆ ಪುರಲ್ದಪ್ಪೆ ಉಲ್ಲಾಲ್ದಿ ಐಕ್ ಮಾತೆರೆಗ್ಲ నేను ಆಯೋಜನೆ ಮಂತಿನಕ್ಲೆ ಮಾತೆರೆಗ್ಲ ಶಕ್ತಿ ಆಶೀರ್ವಾದನ ಕೊರಡಂತ ಪನ್ಪನ ಪ್ರಾರ್ಥನೆಲ್ಲ ಈ ಸಂದರ್ಭ ಮಂತೊಂದು ಕೃಷ್ಣನ್ನೇ ಈ ಕಾರ್ಯಕ್ರಮದೊಟ್ಟಿಗೆ ಜೋಡಿಸೋ ದಿನ ಎಂಗ್ಲೆಗ್ ಕಂಬಳದಕ್ಲೆ ನನಾತ್ ಬಲ ಬೈದನಲ್ಲ ಈ ಸಂದರ್ಭ ಪನ್ರೆ ಬಯಸೊಂದಿಲ್ಲ. ಅಂಚಾದ್ರೆ ನಮ್ಮ ಕುಟ್ಲದಗಳ ವಿನಂತಿ ಪಾಲೆಮಾರ್ ಗ್ರೂಪ್ದ ಸಹಕಾರನ ಪ್ರತಿ ವರ್ಷಲ ದಿಯೊಂದು ಕಂಬಳದೊಟ್ಟಿಗೆಲ್ಲ ಕೃಷ್ಣಣ್ಣೆ ಜಪ್ಪಿನ ಮಗರದ ಕಂಬಳದ ಗೌರವಾಧ್ಯಕ್ಷರು ಅಂದು ಅಂಡ ಇಡೀ ಕಂಬಳದ ವ್ಯವಸ್ಥೆದೊಟ್ಟಿಗೆ ಕಂಬಳದ ಕೂಟದೊಟ್ಟಿಗೆ ಕಂಬಳದ ಜವನಿಯರ್ನೊಟ್ಟಿಗೆ ಕಂಬಳದ ಏರ್ಲೆನಕ್ಲೊಟ್ಟಿಗೆ ಕಂಬಳದ ಆಯೋಜಕರನೊಟ್ಟಿಗೆಲ್ಲ ಇರ್ನ ಸಹಕಾರ ಇರ್ನ ಆಶೀರ್ವಾದ ಇರ್ನ ಮಾರ್ಗದರ್ಶನ ಒಪ್ಪುಡು ಅಂತ ವಿನಂತಿ ಇಲ್ಲ. ಈ ಸಂದರ್ಭ ಮಂತೊಂದು ಈ ಕಾರ್ಯಕ್ರಮ ಪಾಲ್ಪಡಿದಿನ ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಮಂತೊಂದು ವೇದಿಕೆಡು ಇತ್ತಿನ ಮಾತ ಅತಿಥಿನಕ್ಲೆಗಳ ಅಭಿನಂದನೆ ಮಂತೊಂದು ನಮ್ಮ ಕಂಬಳನ್ ವರಿಪಾವನಂಚಿನ ಬುಳೆಪಾವನಂಚಿನ ಎಡ್ಡೆ ರೀತಿಯ ಮನ್ಪುನಂಚಿನ ಈ ಕಂಬಳನ ಮೂಲೆ ಜನಕುಲು ತೂಪವನಂಚಿನಂಜಿ ಜವಾಬ್ದಾರಿಲ್ಲ ನಮ್ಮ ಮೆತ್ತು ಉಂಡು ಒಂದು ಪನ್ನೊಂದು ಈ ಸಂದರ್ಭ ಮಾತೆರೆಗಳ ಶುಭಾಶಯ ಪನ್ನೊಂದನ್ನು ಪಾತ್ರನಂತವೇ. ಜೈ ಹಿಂದ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಕ್ಯಾಪ್ಟನ್ ಬ್ರಿಜೇಶ್ ಔಟ್ರು, ದಕ್ಷಿಣ ಕನ್ನಡ ಜಿಲ್ಲೆ ಸಂಸದರು. ಅದೇ ರೀತಿ ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಮತ್ತೊಬ್ಬರು ಮುಖ್ಯ ಅತಿಥಿ ಆಗಮಿಸಿದ್ದಾರೆ. ಅವರನ್ನ ಆತ್ಮೀಯವಾಗಿ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ಹೇಗೆ ನಮ್ಮ ಕಂಬಳ ಮಣ್ಣಿನ ಶಕ್ತಿ, ಕಂಬಳ ಉಳಿಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಕೂಡ ಹೋರಾಟವನ್ನ ಮಾಡಿದ್ವಿ. ಅದೇ ರೀತಿ ನಮ್ಮ ತುಳುನಾಡದ ಪೆರ್ಮೆದ ನಲಿಕೆ ಅವು ನಮ್ಮ ತುಳುನಾಡದ ಪ್ರತಿ ಜೋಕ್ಲೆನ ಕಣಕಣಟು ಉಪ್ಪುನಂಚಿನ ಪಿಲಿನಲಿಕೆ. ಆ ಪಿಲಿನಲಿಕೆನ ಇಡೀ ನಮ್ಮ ತುಳುನಾಡು ಮಾತ್ರ ಇಡೀ ಜಗತ್ತಿನಾದ್ಯಂತ ತೊಚ್ಪೈನಂಚಿನ ಒಂಜಿ ವ್ಯಕ್ತಿಯಿಂದ ಬಂದಿತ್ತನಾಗ ಅವು ಶ್ರೀಯುತ ಮಿಥುನ್ ರೈಕುಲು ದಯಪನ್ನಗ ಇತ್ತ ನಮ್ಮ ಮಸ್ತ್ ಕೋಡಿಡ್ ಪಿಲಿನಲಿಕೆ ತೂವೊಂದುಲ್ಲ ಐಕ ಮೂಲ ಸ್ಫೂರ್ತಿ ಪನ್ನಗ ಅವು ಮಿಥುನ್ ರೈಕ್ಲನ್ನ ಪಿಲಿನಲಿಕೆ ಒಂಚಿನ ಆ ಒಂಜಿ ಸ್ಪರ್ಧೆ ಏತು ಮಲ್ಲ ಮಟ್ಟಿಡ್ ಜಗತ್ ಪ್ರಸಿದ್ಧಿ ಆಂಡ್ ಐಡ್ದು ಬೊಕ್ಕ ನಮ್ಮ ಪಿಲಿನಲಿಕೆಗೆ ತಿಕ್ಕುನಂಚಿನ ಪ್ರೋತ್ಸಾಹ ತಿಕ್ಕಂಡು ಐತೊಟ್ಟಿಗೆ ಆರ್ ಕಂಬಳಡ್ಲ ಬಾರಿ ಬೊರ್ಲುದ ಬೆನ್ನಿ ಬೆಂದೊಂದುಲ್ಲೇರು. ಸೊಂಚದ ಮಿಥುನ್ ರೈಕುಲು ನಮ್ಮ ತುಳುನಾಡದ ಕರಾವಳಿ ಭಾಗದ ಯೂತ್ ಐಕಾನ್, ವೆರಿ ಡೇರಿಂಗ್ ಅಂಡ್ ಡೈನಾಮಿಕ್ ಲೀಡರ್ ಮಿಥುನ್ ರೈ ಸರ್, ಇವರಿಗೂ ಕೂಡ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ಬಹಳಷ್ಟು ಯುವಕರು ರಾಜಕೀಯದಲ್ಲಿ ಸಾಮಾಜಿಕವಾಗಿ ಸಾಧನೆಯನ್ನ ಮಾಡಬಹುದು ಅನ್ನೋದಕ್ಕೆ
ಮಿಥುನ್ ರೈಗಳು ಬಹಳಷ್ಟು ಜನರಿಗೆ ಪ್ರೇರಣೆ. ಮಿಥುನ್ ರೈಗಳು ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರಿಗೂ ಕೂಡ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೀವಿ. ಕುಡ್ಲದ ಕಂಬಳದ ಗೌರವಾಧ್ಯಕ್ಷರು, ಸಂಸದರು, ನಮ್ಮ ಮತ್ತ ಆತ್ಮೀಯರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ಬೇತೆ ಕಾರ್ಯಕ್ರಮದ ನಿಮಿತ್ತ ಅಗತ್ಯವಾದ ಪೋಯರಿತಿ ನಡೆದಾದ ವೇದಿಕೆಡೆ ವಿಶೇಷವಾದ ನಿಂಬದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ತದು ಪೀದಾಡೊಂದು ಒಲ್ಲೇರು. ದುಂಬುಗು ತೀರ್ಪುಗಾರರನಕ್ಕೆ ಮಾತ ஒரு அடைக்கு சர்த்தக்குள்ளும் 5 ಜನವನ್ನು ಒಟ್ಟಿಗೆ ಲೆಪ್ಪುವ ಕಾರ್ಯಕ್ರಮವನ್ನು ಬೇಗ ಮುಗಿಪೋಡು ಪಂಡು ದೃಷ್ಟಿಡು ಮಾತಿರಲ್ಲ ತಯಾರು ಪೋಡು ಪಂಡು ವಿನಂತಿ ಮಲ್ತೊಂದು 5 ಜನನ್ನು ಒಟ್ಟಿಗೆ ಲೆಪ್ಪುವ ಹಿರಿಯರಾಯನ ಪ್ರೊಫೆಸರ್ ಕೆ ಗುಣಪಾಲ್ ಕಡಂಬೇರು, ಮುಗಿರೋಡಿ ಸುಧಾಕರ್ ಶೆಟ್ರು, ವಿಜಯಕುಮಾರ್ ಜೈನ್ ಕಂಗಿನಮನೆ, ರವೀಂದ್ರ ಕುಮಾರ್ ಕುಕ್ಕುಂದೂರು, ನವೀನ್ ಅಂಬೂರಿ, ಸತೀಶ್ ಕುಮಾರ್ ಹೊಸ್ಮಾರು, ವಿದ್ಯಾಧರ್ ಜೈನ್ ರಂಜಾಳ, ಕಣ್ಣ ಕೊಂಬುದಕ್ಕಲು ಮುಗ್ಲೆಗಳ ಕೊಂಬೂರಿ ಪಡವೆ महावीर जैन वेणूर कजे, महावीर जैन, ಹಿರಿಯರಾಯನ ಗುಣಪಾಲ್ ಕಡಂಬೀರರ ಬಗ್ಗೆ ವೀಟಿಡ್ಲ ಬೋಡ್ತನಾಥ ಕಾರ್ಯಕ್ರಮ ಮಾತು ತುಯ್ಯ ನಂಗೆ ಮಾತ ಕಂಬಳ ಕ್ಷೇತ್ರಗೂ ಎಂಕಲಿಗೆ ಮಾತ ಒಂದು ಗುರುಕುಲನ ಸಹ ನೋಡಿತನಾರು. ಐಡ್ ಬೊಕ್ಕ ಎನ್ನ ಪರಮ ಶಿಷ್ಯೆ ಮುಗಿರೋಡಿ ಸುಧಾಕರ್ ಶೆಟ್ರಿ ಶಾರದಾ ವಿದ್ಯಾಲಯದ ಒಂದು ಪೀಡಿ ಆದಿತ್ತು ಒಂದು ಕಂಬಳ ಕ್ಷೇತ್ರೊಡ್ಲ ರಾತ್ರಿ ಹೆಚ್ಚಾದ ನಿದ್ರೆಗಜ್ಜರು ಕುಲ್ನಾರಿ ಏರಂದ್ಕೊಂಡ ಸುಧಾಕರ್ ಶೆಟ್ಟಿ ಒಂದು ನಿಘಂಟ ಆತಿಂದು. ಐಡ್ ಬೊಕ್ಕ ನಮ್ಮ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಎರಲಿನ ಕಟ್ಟದ ಒಂಜಾತು ವರ್ಷೋಡು ಬಹುಮಾನ ಪಡೆದ ಐದು ಬೊಕ್ಕ ತೀರ್ಪುಗಾರರ ಎಂಕಲುಂಟು ಕೆಲಸ ಮಲ್ಪುನಾರು. ಸತೀಶ್ ಕುಮಾರ್ ಹೊಸ್ಮಾರು ಕಾರ್ಯಕ್ರಮ ನಿರೂಪಣೆ ಮಲ್ಪುನೇಟು ಇಂಚಿಪ್ಪದ ದಿನಕುಲೇಡು ಮಾತ ವಿಶೇಷವಾದ ಚಾಪ್ ಮೂಡಿಸನಂಚುನ ಜವಣಿ ಕಮಲ ಕ್ಷೇತ್ರೊಡ್ಲ ಒಂದು ಜವಾಬ್ದಾರಿ ಕೊರಂಡ ఆయన పొర్లుడు నివారణ మల్పునంచిన సతీష్ ಹೊಸ್ಮಾರು, ವೇಣೂರ್ ಕಜೆ ಮಹಾವೀರ್ ಜೈನರು ಎಂಕಲೇಡ್ಲ ದುಮ್ಮು ಕಂಬಳ ಕ್ಷೇತ್ರೊಡು ಕೆಲಸ ಮಲ್ತಿನಾರು. ಇರ್ಲೇನ ಯಜಮಾನರಲ್ಲ ಅಂದು ತೀರ್ಪುಗಾರಲಾದ ನಮ್ಮೊಟ್ಟಿಗೆ ಕೆಲಸ ಮಲ್ಪುನಾರು. ವೇಣೂರ್ ಕಜೆ ಮಹಾವೀರ್ ಜೈನರೇ, ನವೀನ್ ಅಂಬೂರಿ MP ಹೆಡ್ ಮಲ್ತದೆ ದೈಹಿಕ ಶಿಕ್ಷಣ ನಿರ್ದೇಶಕರಲಾದ ಪುನಃ ನವೀನ್ ಅಂಬೂರಿ ಮಾತೆ ಕಂಬಳಗಳ ಬರ್ಪುಜರು ಪುರುಸೋತಿದ್ದಾರೆ ಅಂಡ ಮೂಡುಬಿದ್ರದ ಕಂಬಳಗ ಒಂದು ನಿಘಂಟು ಬರ್ಪೇರು. ತೀರ್ಪುಗಾರರಾದ ಒಂದು 10 ವರ್ಷ ಕೆಲಸ ಮಲ್ತನಾರು ನವೀನ್ ಅಂಬೂರಿ. ಮಕ್ಕಳಿನ ಮಾತಿರಲ್ಲ ವಿಶೇಷವಾದ ಅಭಿನಂದನೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ವೇದಿಕೆ ಹಿಡಿತಿನ ಮಾತ
ರತ್ನಾಕರ್ ನಾಯ್ಕ್ ಸೈವ್ಯೂ ಕಾರ್ಕಳ, ರತ್ನಾಕರ್ ನಾಯ್ಕ್ ಕೈವ್ಯೂ ಕಾರ್ಕಳ, ಒಲೇರಿಯನ್ ಡೇಸ್ ಅಪ್ಪು ಯಾನೆ ಒಲೇರಿಯನ್ ಡೇಸ್ ಅಲ್ಲಿಪಾದೆ, ಅಜಿತ್ ಕುಮಾರ್ ಜೈನ್ ಈದ್ ಪಡ್ಯಾರ ಮನೆ, ಕರ್ಪೆ ಜನಾರ್ದನ್ ನಾಯ್ಕ್, ವಿಶ್ವನಾಥ್ ಪ್ರಭು ಶಿರುವ, ಸುದೀಶ್ ಕುಮಾರ್ ಅರಿಗ ಬಂಗಾಡಿ, ಸುದರ್ಶನ್ ನಾಯ್ಕ್ ಕಂಪ, ಸ್ಕೈ ವ್ಯೂಡು ಕೇರಳ ಕೆಲಸ ಮಲ್ತಿನ ಸತೀಶ್ ಕೊಂಚ ಏರ್ಪಡಿ ಬಾರಿ 10 ವರ್ಷಡು ಎಂಗಳೋಟ ಕೆಲಸ ಮಲ್ತಿನ ಸತೀಶ್, ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರು ಒಂದು ಕಾಲೋಡು ಎರಲಿನ ಬಲ್ಲದ ಮಲ್ಲ ವಿಭಾಗದ ಎರಲಿನ ಗಿಡದು ಅನೇಕ ಬಹುಮಾನಗಳು ಪಡೆದು ಇನ್ನು ತೀರ್ಪುಗಾರರಾದ ಕಂಬಳೋಡು ಕೆಲಸ ಮಲ್ತೊಂದು ಇಪ್ಪನಾರು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರು, ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಅರ್ಲ ಮಲ್ಲದ ಬಲ್ಲ ವಿಭಾಗದ ಎರಲಿನ ಗಿಡದು ಅನೇಕ ಬಹುಮಾನಗಳು ಪಡೆದು ಇನ್ನು ತೀರ್ಪುಗಾರರಾದ ಕಂಬಳ ಕ್ಷೇತ್ರದೋಡು ಕೆಲಸ ಮಲ್ತೊಂದು ಇಪ್ಪನಾರು ಆಯ್ತು ಅಂಚಿಕೆ ಬಂಗಾಡಿ ಸುದೀಶ್ ಕುಮಾರ್ ಅರಿಗೆರು ಅರ್ಲ ಭಾರಿಯಾತ ಎರಲಿನ ಗಿಡದು ಬಹುಮಾನ ಪಡೆದಿನಾರು ಇನ್ನು ತೀರ್ಪುಗಾರರಾದ ಕೆಲಸ ಮಲ್ತೊಂದುಲೇನು ಐದು ಅಂಚಿಗೆ ಫ್ಲಾಗ್ ತೀರ್ಪುಗಾರರಾದ ಕೆಲಸ ಮಲ್ಪೊಂದನ ಅಪ್ಪು ಯಾನೆ ಒಲೇರಿಯನ್ ಡೇಸ್ ಅಲ್ಲಿಪಾದೆ ಅರ್ಲ ಎರಲಿನ ಗಿಡದು ಮಸ್ತ್ ಬಹುಮಾನಗಳು ಪಡೆದು ನೀ ತೀರ್ಪುಗಾರರಾದ ಕಂಬಳ ಕ್ಷೇತ್ರದ ಕೆಲಸ ಮಲ್ಪುನಾರು ಶಿರುವ ವಿಶ್ವನಾಥ್ ಪ್ರಭುಕುಲು ಅರ್ಲ ಎರಲಿನ ಗಿಡದ ಇನ್ನು ತೀರ್ಪುಗಾರರಾದ ಕೆಲಸ ಮಲ್ತೊಂದು ಇಪ್ಪನಾಕುಲು ಒಂದು ದಾಯ ಯಾನೆ ಎರಲಿನ ಗಿಡ ಏನಕ್ಕಲೇ ಕತೆ ಪಣ್ಣೊಂದಿಲ್ಲ ಮಂಡ ಫ್ಲಾಗ್ದ ತೀರ್ಪುಗಾರರಿಗೆ ಆ ಎರು ಗಂತರು ಎಂಚ ಒಂದು ಬಹಳ ನಿಖರವಾದ ಗೊತ್ತಿಪ್ಪನು ಎರು ಗಿಡವನಾಗಿ ಮಾತಾಡಿಗ್ಲ ಅವ್ರು ತೀರ್ಪುಗಾರರಾದ ಕೆಲಸ ಮಲ್ಪರೆ ಕಷ್ಟ ಉಂಟು ಅಂಚ ಏರು ಗಿಡವನ ಕೈದು ಮಲ್ದಿರ ಅಕ್ಕಳು ಪೂರ ತೀರ್ಪುಗಾರರಾದ ಕೆಲಸ ಮಲ್ತೊಂದುಳ್ಳೇರು ಆ ಬರಿಟ್ ಕಂಪ ಸುದರ್ಶನ್ ನಾಯ್ಕರು ಪುತ್ತೂರು ಕಂಬಳದ ಉಪಾಧ್ಯಕ್ಷರಾದ ಇನ್ನು ನಮ್ಮೊಟ್ಟಿಗೂ ಕಂಬಳ ಕ್ಷೇತ್ರ ತೀರ್ಪುಗಾರರ ಕೆಲಸ ಮಲ್ಪನಾಕಲು ವೇದಿಕೆ ಹಿಡಿತಿನ ಮಾತ ಬಿನ್ನಿರಲು ಅಕ್ಕಳಿಗೆ ವಿಶೇಷವಾದ ಗೌರವ ಸಲ್ಲಿಕೆ ಮಲ್ಪಡೋದು ವಿನಂತಿ ಮಲ್ತೊಂದುಲ್ಲ. ಪ್ರಕಾಶ್ ಕಜಕಾರ್, ಸುದೀಪ್ ಹೆಗ್ಡೆ ಶಿರ್ಲಾಲ್, ಯಶವಂತ್ ಕಟ್ಪಾಡಿ, ಸಂಕಪ್ ಶೆಟ್ಟಿ ನಗರಿ,
ಉಮೇಶ್ ಕರ್ಕೇರ ಕೈಪಂಗಳ, ರಾಜಶೇಖರ್ ಅಜ್ಜಿರಿ ನಾವೂರ, ಬೇತೆ ಕಾರ್ಯಕ್ರಮದ ನಿಮಿತ್ತ ಮಿಥುನ್ ರೈಕಲು ಈ ವೇದಿಕೆ ಒಂದು ಅನುಮತಿ ಕೇಂದ್ರ ಅಂಚಾದರೆ ವಿಶೇಷವಾದ ಒಂದು ಸ್ಮರಣಿಕೆಯನ್ನು ಕೊರದು ನೆನಪದ ಕಾಣಿಕೆಯನ್ನು ಕೊರದು ವೇದಿಕೆ ಹಿಡಿದು ನಿರ್ಗಮಿಸಿದರೆ ಅನುವು ಮಲ್ತು ಕೊರಡು ವಿನಂತಿ ಮಲ್ತೊಂದುಲ್ಲ. ರಾಜಶೇಖರ ಜುಬತ್ತೇರ, ಸುರೇಂದ್ರ ಕುಮಾರ್ ಶಿರುವ, ವಿನೋದ್ ಶೆಟ್ಟಿ ಕಾಪು, मूल कहाँ पे रहे अबू जी? प्रकाश कजकारो, यशवंत कटपाड़ी, उमेश करकेर कैपंगला, सुदीप हेगड़े शिरलालु, नगरी संकप शेट्टी, सुरेंद्र कुमार शिरो कुप्पಳ. ಪ್ರಕಾಶ್ ಕಜಕಾರ ಇಂಚಪದ ಕೆಲ ವರ್ಷದ ಬಗ್ಗೆ ತೀರ್ಪುಗಾರರಾದ ನಮ್ಮ ಕೆಲಸ ಮಲ್ಪನಾರೆ. ಯಶವಂತ್ ಕಟ್ಪಾಡಿ ಬಾರಿ ಪೊರ್ಲುಡು ಆತರಿಟ್ಟು ಕಂಬಳ ಉದ್ಘೋಷಕರಾದ ಕೆಲಸ ಮಲ್ಪನಾರು. ಐದಂಚೆಗೆ ಉಮೇಶ್ ಕರ್ಗೇರ ಕೈಪಂಗಳ ಒಂದು ಕಾಲೋಡು ಇರ್ಲೇನು ಗಿಡ ಹೊಂದಿರಾರಲ್ಲ ತೀರ್ಪುಗಾರರು ಅದನ್ನ ಮೊಟ್ಟ ಕೆಲಸ ಮಲ್ಪನಾರು. ಸುದೀಪ್ ಹೆಗ್ಡೆ ಶಿರ್ಲಾಲು ಬಾರಿ ಪೊರ್ಲ ಗಂಟದ ಜವಣೆ ಎಲ್ಲ ಬಾರಿ ಪೊರ್ಲದ ಸ್ವರಲ ಪೊರ್ಲುಡು ಕಂಬಳ ಸುಧಾರ್ಪನಾರು. ಐದಂಚೆಗೆ ಒಂದು ಎಲ್ಲೇ ಜೋಕುಲ್ ಲೆಕ್ಕ ತೋಜಿಯವರು ನಗರಿ ಸಂಕಪ್ ಶೆಟ್ರು ಗಡ್ಡ ಕುಚ್ಚಿ ಪರಂದಿನಿ ಮಾತ್ರ ಅಣ್ಣಲ ಪ್ರಾಯ ಆತ ಜರೆಗೆ ಬರವಣಿಗಾರರಾದ ಖಾಲಿ ಬಾರಿ ಹತ್ತು ವರ್ಷ ಕೆಲಸ ಮಲ್ದಿನಾರು. ನಗರಿ ಸಂಕಪ್ ಶೆಟ್ಟಿ, ಸುರೇಂದ್ರ ಕೊಪ್ಪಳ ಬಾರಿ ಪೊರ್ಲುದ ಒಂದು ಸ್ವರ ಕಂಬಳನ್ ಪೊರ್ಲುಡು ಸುಧಾರಿಕೆ ಮಲ್ಪನಾರು. ಸುರೇಂದ್ರ ಶಿರುವ ಕೊಪ್ಪಳ. ದಿನೇಶ್ ಕಕ್ಕೆಪದವು, ಅಶ್ವಥ್ ಕೆಲ್ಲಪುತ್ತಿಗೆ, ಸಂದೇಶ್ ಪೂಜಾರಿ ಮಂಗಳೂರು, ಜಗನ್ನಾಥ್ ಭಟ್ ಕಟ್ಪಾಡಿ ಕಲ್ಲಾಪು, ಉಪ್ಪಿನಂಗಡಿ ಕಾರ್ತಿಕ್ ಶೆಟ್ಟಿ, ಗುರುರಾಜ್ ಶರ್ಮಾ ಇಲೆಕ್ಟ್ರೋಟೆಕ್ ಕಾರ್ಕಳ. ದಿನೇಶ್ ಕಕ್ಕೆಪದವು ಬಾರಿ ಪೊರ್ಲುದ ಒಂದು ಬರವಣಿಗಾರ ಅದು ಕಂಬಳ ಕ್ಷೇತ್ರಡು ಜವಾಬ್ದಾರಿ ಕೆಲಸ ಮಲ್ಪನ ಒಂದು ಹುಡುಗಿ. ದಿನೇಶ್ ಕಕ್ಕೆಪದವು, ಅಶ್ವಥ್ ಕೆಲ್ಲಪುತ್ತಿಗೆ ಆ ಬರಿಟಿ ಉದ್ಘೋಷಕರಾದ ಕೆಲಸ ಮಲ್ಪನಾರು. ಇಲೆಕ್ಟ್ರೋಟೆಕ್ ಗುರುರಾಜ್ ಶರ್ಮಾ ಈ ವರ್ಷ ಹೊಸತಾದ ಮುಜೆ 4 ಕಂಬಳಡು ಪೊರ್ಲುದ ಒಂದು ತೀರ್ಪು ಕೊರ್ರೆ ಅನುಕೂಲ ಮಲ್ತುಕೊರ್ ನಕ್ಲು. ಕಟ್ಪಾಡಿ ಕಲ್ಲಾಪು ಜಗನ್ನಾಥ್ ಭಟ್ರು ಒಂದು ಕಾಲೋಡು ಮಾತ ಸಾಲು ಪಾಡ್ನೋ ಕೈಟ್ ಬರೀ ಒಂದಿತ್ತ ಮಾತ ತಡಾಪುಡು ಒಂದು ಬಂದು ಎಂಕುಲ್ಲೈತೆ ಮುಂದುವರಿದಿನ ಕಾಲೋಡು ಲ್ಯಾಪ್ಟಾಪ್ ಮಾತ ಸಾಲು ಪಾಡು ನುಂಚಿನ ಕಾರ್ಯಕ್ರಮ ಜಗನ್ನಾಥ್ ಭಟ್ರ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ಪನಾರು. ಸಂದೇಶ್ ಪೂಜಾರಿ ಅರೆ
ಸಂದೇಶ್ ಪೂಜಾರ್ಲು ನಮ್ಮ ಕಂಬಳ ಪುಸ್ತಕಗೆ ಪೂರ್ಣ ಮಾಹಿತಿನೇ ತಯಾರು ಮಾಡ್ತಿ ಕೊಡ್ತಿನಾರು. ಎರ್ಲಿನ ಬಾರಿ ಪೊರ್ರುಡು ಕಂಬಳ ಸುಧಾರಿಕೆ ಯಾವಡಂಡ ಮಾದ ಬುಡ್ಪುನಕಲು ಕಂಬಳಡು ಬಾರಿ ಮುಖ್ಯ ಪಾತ್ರ ಉಂಡಾಕಲ್ನ ಅಂಚೆ ವಿಶೇಷ ಆದ 35 ಜನನ ಆಯ್ಕೆ ಮಲ್ದಿರು ದಯದಿದ ఆయన ಬೇಗ ಬೇಗ ವೇದಿಕೆಗೆ ಬರ್ತದೆ ಪ್ರಶಸ್ತಿಯನ್ನು ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮಲ್ತೊಂದಿಲ್ಲ. ಕಡಂದಲೆ ದಾಮೋದರ ಯಾನೆ ದಾಮಣ್ಣೆ ಕಡಂದಲೆ ದಾಮಣ್ಣೆ, ಕಲ್ಲೇರಿ ದಿಲೀಪ್, ಕೆಲ್ಲಪುತ್ತಿಗೆ ದಿನೇಶ್ ಶೆಟ್ಟಿ, ಲವ ಶೆಟ್ಟಿ ಸೂಡ, ಮುಣ್ಕೂರು ದಿಲೀಪ್, ಪಂಜ ರವಿರಾಜ್ ದೇವಾಡಿಗ, ಮುತ್ತ ಪೂಜಾರಿ ನಾವುರ, ಸುರತ್ಕಲ್ ಸತೀಶ್ ದೇವಾಡಿಗ, ನಾನು ಪುದರ್ ಎತ್ತಲಿಕ್ಕೆ ಕುಲ್ಲಿ ಪುದರ್ ಪಗ ದಾಮಣ್ಣ ದಾಮಣ್ಣ ಈ ಬರಿ ಕುಲ್ಲಿ ಅತ್ತ ಇಟೆ ಕುಲ್ಲಿ ಇರುಬಣ್ಲೆಕ್ಕ ಬಜ್ಜಿ ಬೂರದಿ ಗಡ್ಲ ಕಡಂದಲ್ ದಾಮಣ್ಣ, ಕಲ್ಲೇರಿ ದಿಲೀಪ್, ಕೆಲ್ಲಪುತ್ತಿಗೆ ದಿನೇಶ್, ಲವ ಶೆಟ್ಟಿ ಸೂಡ, ಮುಣ್ಕೂರು ದಿಲೀಪ್, ಪಂಜ ರವಿರಾಜ್ ದೇವಾಡಿಗ, ಮುತ್ತ ಪೂಜಾರಿ ನಾವುರ, ಸುರತ್ಕಲ್ ಸತೀಶ್ ದೇವಾಡಿಗ ದಯವಂಡ ನಿಖಲ್ ಪುದರ್ ಬರಿತೇನೆ ಪ್ರಶಸ್ತಿ ಉಂಟು ಪುದರ್ ಅಂಚಿಂಚ ಅದು ದಾನಿಕದಾನೆ ಮೊಣೈಕ್ ಪಣ್ಣ. ಸೈಕಲ್ ಮಾತಿರಲ್ಲ ಬಾರಿ ಪೊರ್ಲುಡು ಕಂಬಳನ್ನು ಸುಧಾರಿಕೆ ಮಲ್ಪೆರೆ ಬಾರಿ ಬೇಗ ಬೇಗ ಇರ್ಲಿನ ಮಾತ ಬುಡುಪುನಕ್ಲು ವಿಶೇಷವಾಗಿ ಚಪ್ಪಾಳಿ ಕೊರಡು ಮಕ್ಕಳಿಗೆ ಕಟ್ಪಾಡಿ ಶೇಖರ್, ಮರೋಡಿ ಅಸ್ಲಂ, ಉಜಿರೆ ದಿವಾಕರ್, ಕಡಂದಲೆ ಗಣೇಶರ್, ನಕ್ರೆ ನವಿಲ್, ಕಕ್ಕೆಪದ ವಿನಯ್,
ನಕ್ರೆ ಹರೀಶ್, ಕಟ್ಪಾಡಿ ರವಿ, ಕಟ್ಪಾಡಿ ಶೇಖರ್, ಮರೋಡಿ ಅಸ್ಲಂ, ಉಜಿರೆ ದಿವಾಕರ್, ಕಡಂದಲ್ ಗಣೇಶ್, ನಕ್ರೆ ನೆವಿಲ್, ಕಕ್ಕೆಬದು ವಿನಯ್, ನಕ್ರೆ ಹರೀಶ್, ಕಟ್ಪಾಡಿ ರವಿ. ಅಣ್ಣ ನಿಕುಲು ಎಂಚ ಪುದರ್ಲೆ ತೆಂಚ ನಿಕುಲುಡು. ಕಟ್ಪಾಡಿ ಶೇಖರ್, ಮರೋಡಿ ಅಸ್ಲಂ, ಉಜಿರೆ ದಿವಾಕರ್, ಐದು ಬೊಕ್ಕ ಕಡಂದಲ ಗಣೇಶ್, ಐದು ಬೊಕ್ಕ ನಕ್ರೆ ನೆವಿಲ್, ಐದು ಬೊಕ್ಕ ಕಕ್ಕೆಬದ ವಿನಯ್, ನೆವಿಲ್ ವೈಜರ, ನಕ್ರೆ ಹರೀಶ್, ಕಟ್ಪಾಡಿ ರವಿ, ಗುರುವಾಯನ್ ಕೆರೆ ಲತೀಫ್, ರೇಂಜಾಳ ಕರ್ಣ, ಅತಿಪತ್ಯರ ರೆಂಜಾಳ ಕರ್ಣ, ವೇಣೂರು ಗೋಪಾಲ್ರು, ಯಶವಂತರು, ಪಣೋಲ್ಬೇಲಿ ಚೇತನ್, ಬಜಗೋಳಿ ಶಂಕರ, ಸಾಣೂರು ವಿಜಯರು, ಬಜಗೋಳಿ ಸತೀಶರು, ಬಜ್ಪೆ ಮಧು. ರಂಜಾಳ ಕರ್ಣ, ಗೋಪಾಲ ವೇಣೂರು, ಯಶವಂತ್, ಪಣೋಲಿ ಬೈಲ್ ಚೇತನ್, ಯಾನ್ ಪಂಡಿಲಕನಿ ಕುಲ್ಲೆ ಅವು ನಮ್ಮಲು ಪುದರ್ಲು ಮಧ್ಯ ಹಚ್ಚಿ ಚಾಪುಂಡು. ರಂಜಾಳ ಕರ್ಣ, ಗೋಪಾಲ ವೇಣೂರು, ಯಶವಂತ್, ಪಣೋಲಿ ಬೈಲ್ ಚೇತನ್, ಬಜಗೋಳಿ ಶಂಕರ, ಸಾಣೂರು ವಿಜಯ್, ಬಜಗೋಳಿ ಸತೀಶ್, ಬಜ್ಪೆ ಮಧು. ಜಾಕೀರ್ ಪೆದಾರಿ, ಜಾಕೀರ್, ಮಾಳ ಅಬ್ಬಿದೊಟ್ಟು, ದಿನೇಶ್ ಪೂಜಾರಿ.
ದೇವದಾಸ್ ಸುಜೇಂದ್ರ ವೇಣೂರು, ಹರೀಶ್ ಪೂಜಾರಿ ಬೈಂದೂರು ಬಲ್ಲುಗುಡಿ, ರಮೇಶ್ ಗುರಾಮಕ್ಕಿ ಬೈಂದೂರು, ದಿವಾಕರ್ ನಾಯ್ಕ್ ಮಂದಾರ್ತಿ, ಕೊಕ್ಕರ್ಣೆ ಬಡ್ಡಾಪಿ ಉದಯ್ ನಾಯ್ಕ್, ಸಾಣೂರು ವಿನಯರ್, ರಾಮಣ್ಣ ಪೂಜಾರಿ ಪುಂಜಲ್ಕಟ್ಟೆ. ದೇವದಾಸ್ ಸುಜೇಂದ್ರ ವೇಣೂರು, ಹರೀಶ್ ಪೂಜಾರಿ ಬಲ್ಲುಗುಡಿ ಬೈಂದೂರು ಆಯ್ನತ್ ಬೇಗ ಬಲ್ಲೆಣ್ಣ, ರಮೇಶ್ ಗುರಾಮಕ್ಕಿ, ದಿವಾಕರ್ ನಾಯ್ಕ್ ಮಂದಾರ್ತಿ, ಕೊಕ್ಕರ್ಣೆ ಬಡ್ಡಾಪಿ ಉದಯ್ ನಾಯ್ಕ್, ಸಾಣೂರು ವಿನಯ್, ರಾಮಣ್ಣ ಪೂಜಾರಿ ಪುಂಜಲ್ಗಟ್ಟೆ. ಬಲ್ಲೆ ಯಾನ್ ಪಂಡಿಲಕನ ಗುಳ್ಳಿ ದೇವದಾಸ್ ಸುರೂತ ಗುರು ಸುಡುಗುಳ್ಳೋಡ ಒಂದ, ಸುಜೇಂದ್ರ ವೇಣೂರು, ಹರೀಶ್ ಪೂಜಾರಿ ಬಲ್ಲಗುಡಿ, ರಮೇಶ್ ಗುರಾಮಕ್ಕಿ, ದಿವಾಕರ್ ನಾಯ್ಕ್ ಮಂದಾರ್ತಿ, ಕೊಕ್ಕರ್ಣೆ ವಡ್ಡಾಪಿ ಉದಯ್, ಸಾಣೂರು ವಿನಯ್ ಅಂಚಿಗ್ ವಡ್ಡಾಪಿ ಹಿಡಿದು ಅಂಚಿಗ್, ರಾಮಣ್ಣ ಪೂಜಾರಿ ಪುಂಜಾಲ್ಕಟ್ಟೆ. ಪ್ರಶಸ್ತಿ ಪಡೆಯಿನ ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಕೊರೊಂದು ಕಾರ್ಯಕ್ರಮ ಬೇತೆ ಇತ್ತು ನಡೆದಾದ ನಮ್ಮ ಉದ್ದೇಶಿಸದು ರಡ್ಡೇ ರಡ್ಡು ಪಾತಿರದ ಮಿಥುನ್ ರೈಲು ಮುಲ್ತದು ಅಗಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಮುಲ್ಕಿ ಸೀಮೆದ ಅರಸೇರು ವರ್ಮ ಮಾಗಣಿತ ಅರಸೇರ ನಂಚಿನ ದುಗ್ಗನ್ನ ಸಾವಂತಿರನ ಪಾತ ಕಮಲಗು ಸಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ರಮನಾಥ್ ರೈಕ್ಲೇನು ಐಕಳ ಹರೀಶಣ್ಣನು ಗುಣಪಾಲ್ ಕಡಂಬೆರೇನು ಈ ಕಾರ್ಯಕ್ರಮದ ಒಂಜಿ ಕೇಂದ್ರ ಬಿಂದು ಆಯನಂಚಿನ ಈತು ಪೊರ್ಲುದ ಸುಸಜ್ಜಿತವಾಯನಂಚಿನ ಒಂಜಿ AC ನಿಯಂತ್ರಣ ಆಯನಂಚಿನ ಹಾಲನ್ನು ಉಚಿತವಾದ ಕೊರ್ನಂಚಿನ ಕೃಷ್ಣಣ್ಣನು ಸ್ವಾಗತ ಮಲ್ತೊಂದು ಉದಯಣ್ಣನು ಸುರೇಶಣ್ಣನು ಈ ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ಆಯನಂಚಿನ ಕರ್ಕೇರ ಬ್ರದರ್ಸ್ ನಮ್ಮ ಕುಡ್ಲ ಸಂಸ್ಥೆದ ಸದಸ್ಯರೇನು ಅಧ್ಯಕ್ಷರೇನು ಮಾತೇರಲ್ಲ ಒಂಜೆ ಪಾತ್ರೆ ಎತ್ಕೊಂಡು ನಮ್ಮ ಕುಡ್ಲ ಸಂಸ್ಥೆ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪೆರ್ಮೆದ ಒಂಜಿ ಕಿರೀಟ. ಈ ಸಂಸ್ಥೆ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ನಮ್ಮ ಜಿಲ್ಲೆದ ಇತಿಹಾಸನು ವಿಶ್ವಕ್ಕೆ ಪರಿಚಯ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಏರಾಣ್ಲ ಮಲ್ತಿತ್ತೇರ್ನಾಂಡ ಅವು ನಮ್ಮ ಕುಡ್ಲ ಸಂಸ್ಥೆ. ಬಹುಶಃ ಕಂಬ್ಳಲ್ಲ ವಿಶೇಷವಾದ ಕಣ್ಣಾರೆ ತೂಪು ನಂಚಿನ ಅಭಿಮಾನಿ ವರ್ಗ ಉಂಜಿತ್ತಿಂದಾಂಡ ಕ್ಯಾಮರಾದ ಕಣ್ಣದ ಮುಖಾಂತರ ತೂಪು ನಂಚಿನ ಅಭಿಮಾನಿ ಬಳಗ ಇಡೀ ವಿಶ್ವಾದ್ಯಂತ ಉಂಡು. ಆ ಕ್ಯಾಮರಾದ ಕಣ್ಣದ ಮುಖಾಂತರ ತೂಪು ನಂಚಿನ ಕೆಲಸ ಕಾರ್ಯ ಇಡೀ ವಿಶ್ವಕ್ಕೆ ಪರಿಚಯ ಮಲ್ತುಕೊರ್ ನಂಚಿನ ಒಂಜಿ ಸಂಸ್ಥೆ ಓಣ್ಲಿತ್ತಂದ ನಮ್ಮ ಕುಡ್ಲ ಸಂಸ್ಥೆ. ನಮ್ಮ ಅಕ್ಲೆಗೆ ಸನ್ಮಾನ ಮಲ್ಪೆರೆ ಒಂದು ಅಕ್ಲ ವೇದಿಕೆ ಆಯ್ತು ಆಂಡ ಖಂಡಿತವಾದ್ಲ ರಾಜಕೀಯ ರಹಿತವಾದ ನನ್ನಾತ ದಿನಟ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ನಮ್ಮ ಕುಡ್ಲ ಸಂಸ್ಥೆದಕ್ಲಿಗೆ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಖಂಡಿತವಾದ್ಲ ಕೊರೋಡು ಪನ್ಪುನೇತ ಒಂಜಿ ಆಲೋಚನೆ ಮಲ್ತೊಂದು ದಯಗ ಬಂಡ ಇನಿ ಕಂಬ್ಳನು ಈ ಮಣ್ಣಡು ತೂಪು ನಕುಲು ಜನ ಎತ್ತಿರ್ನಲ್ಲ ಪಿದೈ ಊರು ನಮ್ಮ ಊರ್ದ ಜನಕುಲು ಊರ್ದ ಯುವಕಿಯರ್ ನಕುಲು ಪರ ಊರಿಗೂ ಪೋದು ಪರ ಊರ್ದಕ್ಲ ಬಂಜಿದ ಪಾಡಿಗೋಸ್ಕರ ಬೆನೊಂದಿತ್ಪುನಂಚಿನ ಸಂದರ್ಭಡ್ಲ ಶನಿವಾರ ಆಯ್ತಾರ ಕಂಬ್ಳ ಏಪ ಆಪುಂಡ ಅವು ನಮ್ಮ ಕುಡ್ಲದ ಮುಖಾಂತರ ಕಂಬ್ಳನ್ ತೂಪುನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲೇರು ಅಂಚಾದುಪುನಗ ನಿಕುಲ್ ಖಂಡಿತವಾದ್ಲ ನಮ್ಮ ಜಿಲ್ಲೆದ ಪೆರ್ಮೆ ನಮ್ಮ ಜಿಲ್ಲೆದ ಸಾಂಸ್ಕೃತಿಕ ರಾಯಭಾರಿ ಪನ್ಪುನೈತ ಪಾತೆ ನನ್ನ ಪನೊಂದು ಇನಿ ಬಾರಿ ಪೊರ್ಲುದ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ದೀದ್ ಕಂಬ್ಳದ ಸಾಧಕೇರ್ನಕ್ಲೆಗೆ ಕಂಬ್ಳದ ಕರಟ್ ಬೆನ್ಪುನಂಚಿನ ಪ್ರತಿ ವರಿಯಗ್ಲ ಇನಿ ಗುರುತಿಸಾವನಂಚಿನ ಕೆಲಸ ಕಾರ್ಯ ಮಾತ ಎಂಕುಲ್ ಕಂಬ್ಳ ಮಲ್ಪುನಕುಲ್ ಎಂಕುಲು ಕಂಬ್ಳದ ಕೋಣದ ಯಜಮಾನಿರ್ನಕ್ಲೇನು ಮಾತಿರಲ್ಲ ಸದಾ ಎಂಕುಲ್ ಸಂಬಳ ಮಲ್ಪ ಆಂಡ ನಿಕುಲು ಪ್ರತಿ ವರಿಯಲ್ಲ
ಆ ಕಂಬಳದ ಕರೆಟ್ ಇತ್ತಿನಂಚಿನ ಪ್ರತಿಯವರೆಲ್ಲ ಗುರುತಿಸಾದು ಸನ್ಮಾನ ಮಲ್ಪುನಂಚಿನ ಪುಣ್ಯದ ಕೆಲಸ ಮಲ್ದಾರ್ ಖಂಡಿತವಾದ ನನ್ನ ಬರ್ಪುನಂಚಿನ ದಿನಟ್ಟು ನಮ್ಮ ಕುಡ್ಲ ಸಂಸ್ಥೆ ನನ್ನ ಎತ್ತರಕ್ಕೆ ಬೆಳೆಯಾಡು ನಿಖಿಲೊಟ್ಟಿಗೆ ಎಂಕುಲು ಮಾತೆರ್ಲ ಒಟ್ಟಿಗೆಲ್ಲ ಬ್ರಿಜೇಶ್ ಚೌಟೇರು ಪಾತೇರ್ನಾಗ ಪಂಡಿರ್ ನಮ್ಮ ಕಂಬಳನು ಈ ಜಿಲ್ಲೆದ ಕಲೆಯನ್ನು ಈ ಜಿಲ್ಲೆಡೆ ಒರಿಪಾವಡು ಖಂಡಿತವಾದ್ಲ ಒಂದು ಅಂಡ ಕಂಬಳನು ವಿಶ್ವಾಗ ಪರಿಚಯ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಎಲ್ಲ ಓಡು ಬಹುಶಃ ಇನಿ ಕೇಂದ್ರ ಸರ್ಕಾರ ಆಡಳಿತದಿರ್ತದೆ 14 ವರ್ಷದಿಂದ ಆಡಳಿತ ಉಂಡು ಚೌಟೇರ್ಡ ಬೊಕ್ಕ ಕೇಂದ್ರ ಸರ್ಕಾರದ ಏರ್ಪುರ ನಮ್ಮ ಜಿಲ್ಲೆಡ್ದು ಉಭಯ ಜಿಲ್ಲೆಡ್ದು ಏರ್ಪುರ ಪ್ರತಿನಿಧಿನ ಕುಲ್ಲೇರ ರಾಜ್ಯೋತ್ಸವದ ಪೆರೇಡ್ ನಮ್ಮ ಕಂಬಳದ ಸ್ತಬ್ಧ ಚಿತ್ರನು ಆ ರಾಜ್ಯೋತ್ಸವ ಮಲ್ಪುನಂಚಿನ ಕೆಲಸ ಕಾರ್ಯ ನಮ್ಮ ನಾಯಕರ ಮುಖಾಂತರ ಆದ ಇಡೀ ವಿಶ್ವಕ್ಕೆ ಪರಿಚಯ ಮಲ್ಪುನಂಚ ಕೆಲಸ ಕಾರ್ಯ ಅವ್ಲ ಆವಾಡು ಮುಲ್ಲ ಆವಾಡು ಪನ್ಪುನೆತ ಪಾತೆರನ್ ಪಣೊಂದು ಎಂಕ್ ಪಾತೆರ್ರೆ ಅವಕಾಶ ಕೊರ್ನಂಚಿನ ನಮ್ಮ ಕುಡ್ಲ ಸಂಸ್ಥೆದ ಸರ್ವ ಸದಸ್ಯರಿಗೆ ವಿಶೇಷವಾದ ರೈಕ್ಲೆರ್ ದುಮ್ಯಾನ್ ಪಾತೆರ್ನಂಚಿನ ಆ ವೇದಿಕೆಲ್ಲ ಇಜ್ಜಿ ಅಜ್ಜಾದು ಪುನಃ ರೈಕ್ಲಿಗೆ ಸುರುಕಾದ ಸಮಯಾಚರಣೆ ಮಲ್ತೊಂದು ಎನ್ನ ರಡ್ಡು ಪಾತೆರಿಗೆ ವಿರಾಮದ ಚೊಕ್ಕಿ ಕೊರ್ಪೆ ಜೈ ಇನ್ ಜೈ ತುಳ್ನಾಡು ಮಿಥುನ್ ರೈಕ್ಲಿಗೆ ನೆಂಪುದ ಕಾಣಿಕೆ ಬರುವುದಿಲ್ಲ. ಈ ನೆಂಪುದ ಕಾಣಿಕೆ ಇನ್ನಿತ ಕಾರ್ಯಕ್ರಮದ ಭಾಗವಹಿಸಿನ ನೆಂಪುಗಾದ ಇನ್ನಿತ ಕಾರ್ಯಕ್ರಮದನೇ ಚಿತ್ರದೆತ್ತು ದರೆ ಕೊರೊಂದುಲ್ಲ. ಸೊಲ್ಮೇಲು ಮಿಥುನ್ ರೈಕ್ಲಿಗೆ ಬಂದುಲೆ ಕರಿನ ವರ್ಷ ಕುಡ್ಲದ ಪುರಭವನಡು ನಮ್ಮ ಕುಡ್ಲದ ಬೊಳ್ಳಿ ಪರ್ಬ. ಆ ಬೊಳ್ಳಿ ಪರ್ಬದ ಲೇಸಡೆ ಬಯ್ಯ ಇಂಕುಲು ಕಂಬಳ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಮಲ್ತ. ಆ ಸಂದರ್ಭಡೆ ಬೊಳ್ಳಿ ಪರ್ಬದ ಸಂದರ್ಭಡೆ ಒಂಜಿ ಹಿರಿಯ ಓಟಗಾರಗೆ ಕಂಬಳ ಬೊಳ್ಳಿ ಪಂಪಿನಂಚಿನ ಒಂಜಿ ಪ್ರಶಸ್ತಿನ ಕೊರ್ಕ ಬಂದು ತೀರ್ಮಾನ ಮಲ್ತದೆ. ರವಿಕುಮಾರ್ ಅಳದಂಗಡಿಯರಿಗೆ ಆ ಪ್ರಶಸ್ತಿನ ಕೊರಿಯ ಕಲಿನ ವರ್ಷ ನಮ್ಮ ಕುಡ್ಲದ ಬೊಳ್ಳಿ ಪರ್ಬ ಕಂಬಳ ಬೊಳ್ಳಿ ಪಂಪಿನಂಚಿನ ಪುದರ್ ಬಾರಿ ಪೊರ್ಲುದ ಪುದರ್ ಒಂದೇನು ಒರ್ತೊನ್ಲೆ ಪಂಪಿನಂಚಿನ ಕೆಬ್ಬಿ ಪಾತೆರ ಪಂಪಿನಾರು ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಒಂದೇನು ಪ್ರತಿ ವರ್ಷ ಕೊರ್ಲೆ ಕಂಬಳ ಬೊಳ್ಳಿ ಪಂಪಿನ ಪ್ರಶಸ್ತಿನ ಪಂಡದು. ಈ ವರ್ಷ ಕಂಬಳ ಬೊಳ್ಳಿ ಪ್ರಶಸ್ತಿನ ನಕ್ರೆ ಜಯಕರ ಮಡಿವಾಳ ಅರಿ ಕೊರೊಂದುಲ್ಲ ಕೊಂಬುದಕಲು ಉರ್ಪೋರಿ ಜಯಕರ ಮಡಿವಾಳರನ್ನು ಗೌರವಪೂರ್ವಕವಾದ ವೇದಿಕೆಗೆ ಎದ್ಕೊನ್ನುವ ಅಭಿನಂದನಾ ನುಡಿ ಎಡ್ತೂರು ರಾಜೀವಣ್ಣರ್ದು. ನಕ್ರೆ ಜಯಕರ ಮಡಿವಾಳ್ರು ಉಂಡಾ ವಿಟಿ ಉಂಡಾ ಪಾಡ್ಲಿ ನಕ್ರೆ ಜಯಕರ ಮಡಿವಾಳ್ರಿ ಈ ಪುದರ್ನ ನಾನು ಬಾರಿ ಆತು ಉರ್ಸೋಡು ಬಾರಿ ಆತು ಸರ್ತಿ ಬಣ್ತಿನ ಎಂಕ ನೆನಪು ಕಂಬಳದ ಕರೆಟ್ ಐತಿ ಮ್ಯೂಸಿಕ್ ಬೊಚ್ಚು ಅಂತ ಬರ್ತು. ಕಂಬಳದ ಕರೆಟ್ ಒಂಜಿ ಕೈಪೇಡು ತಂಕೊಡು ಎರುಗಿಡವನ ಒಂಜಿ ಜವಣೆ ಎಂದು ಪಂಡ ಅವು ನಕ್ರೆ ಜಯಕರ ಮಡಿವಾಳ್ರಿ ತಾನು ಪತ್ತಿನ ಎರು ಅವು ಮೆಡ್ಲ ಆದೇ ಆವಡ ಇಕ್ಕಂದು ಆ ನಮನೆ ಇನ್ನು ಗಿಡ ದಾಂಡು ಒಂಜಿ ಮೆಡ್ಲ ಆವಡು ಒಟ್ಟಾರೆ ಆತು ಮೆಡ್ಲ ಆವಡು ಒಂದು ಪಂಪನ ಒಂಜಿ ಕೈಪೇಡು ಗಿಡ ನಂಚಿನ ಹುಡುಗೆ ಜಯಕರ ಮಡಿವಾಳ್ರಿ 2000 ರಡ್ಡು ಹಿಡಿದು 2015 ಮುಟ್ಟ ಒಂಜಿ ಅನಭಿಷಿಕ್ತ ದೊರೆ ಎಂದು ಪಣ್ಣ ಲೆಕ್ಕ ಕಂಬಳ ಕ್ಷೇತ್ರಡು ಮೆಂಚಿನಾರು ಮುಣ್ಕೂರು ಲೋಕೇಶ್ ಶೆಟ್ರನ ಕುಂಟಾಡಿ ಅಡ್ಕೊಂಜ ಕರುಣಾಕರ್ ಪೂಜಾರಿನ ಕಾಂತಾವರ ಬಾಂದೊಟ್ಟು ಕೂಕರ್ ಪೂಜಾರಿನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರನ ಬೆಳುವಾಯಿ ಸದಾನಂದ ಶೆಟ್ರನ ಅತ್ತೂರು ಮನ್ಮಥ ಜೆ ಶೆಟ್ರನ ಕಾಂತಾವರ ಅಂಬಡಿಮಾರು ರಘುನಾಥ್ ದೇವಾಡಿಗರನ ಮೂಡುಬಿದ್ರಿ ಕರಂಜೆ ವಿನೂ ವಿಶ್ವನಾಥ್ ಶೆಟ್ರನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಜೂನಿಯರ್ ಬೊಕ್ಕ ಸೀನಿಯರ್ ಇಂಚ ಕಂಬಳ ಕ್ಷೇತ್ರಡು ಏರ್ ಮಾತ ಪ್ರಶಸ್ತಿನ ಪಡೆದಿನ ಇರ್ಲಿನ ಯಜಮಾನರ ಅಕಲ್ನ ಇರ್ಲಿನ ಗಿಡದ ಮೆಡಲ್ ಮಲ್ತು ಕೊಡ್ತಿನಾರ ಬಹುಮಾನ ಮಲ್ತು ಕೊಡ್ತಿನಾರ ನಕರೆ ಜಯಕರ ಮಡಿವಾಳ್ರಿ ಹತ್ತೂರು ಮನ್ಮಥ ಜೆ ಶೆಟ್ರನ ಜೂನಿಯರ್ ವಿಭಾಗದ ಇರ್ಲಿಗೆ ನಿರಂತರ ಮೂಜಿ ವರ್ಷಡು ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಮಲ್ತು ಕೊಡ್ತಿನಾರ ನಕರೆ ಜಯಕರ ಮಡಿವಾಳ್ರಿ 2014 ಮುಟ್ಟ ಎನ್ನ ನೆನಪುಡು ನೆಟ್ಟದಲ್ಲಿ ವ್ಯತ್ಯಾಸ ಇತ್ತಿನ ಎಲ್ಲ ಬೇಜಾರು ಮಲ್ತ ನೋಡ್ಜಿ
2011 ಮುಟ್ಟ ವಿನು ವಿಶ್ವನಾಥ್ ಶೆಟ್ಟರ್ನ ಏರ್ಲೈನ್ ಗಿಡದು ಅನೇಕ ಎನ್ನ ನೆನಪಡು 55 ಅಜಿಪ ಮೆಡ್ಲು ಮಲ್ತು ಕೊಡ್ತಿನಾರು ನಕರೆ ಜಯಕರ್ ಮಡಿವಾಳ್ರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ನೀವು ಸೈಟ್ಲ ಉಪಸ್ಥಿತಿರಲಿರ ಆರ್ನ ಜೂನಿಯರ್ ವಿಭಾಗದ AB ಸೀನಿಯರ್ ವಿಭಾಗದ ABನ ಗಿಡದಲ್ಲ ಸರಣಿ ಶ್ರೇಷ್ಠ ಪ್ರಶಸ್ತಿನ ಮಲ್ತು ಕೊಡ್ತಿನಾರು ಜಯಕರ್ ಮಡಿವಾಳ್ರು ಯಾನು ಒಂಜಿ ನೆನಪು ಮಲ್ಪಡ್ದಾಯಕೆಂಡ ಸುಕುಮಾರ್ ಶೆಟ್ಟರ್ ಒಂಜಿ ಪಾತ್ರೆ ಏಪಲ ಪಣೊಂದಿಪ್ಪೇರು ಸಮರ್ಥವಾಯಿನ ಎರು ಈ ಬೋಡು ಸಮರ್ಥವಾಯಿನ ಗಿಡವನಾಯ ಬೋಡು ಎರು ಇಜ್ಜಂದ ಗಿಡವನಾಯ ದಾಲ ಮಲ್ಪೆರಲ ಪೂಜಿ ಅಂಡ ಆ ಕಾಲಡು ಎರು ಗಿಡ ಎಡ್ಡೆರನ್ನು ಕೊರ್ಪುಜೇರನ್ನು ಪಂಪುನ ಒಂಜಿ ಕಾಲತ್ತಿನ ಇನಿ ಎಡ್ಡೆ ಎರು ಮಲ್ತಿನ ಗಿಡವನೇ ಎರು ಪಂಪುನ ಒಂಜಿ ಪರಿಸ್ಥಿತಿಗೆ ಇನಿ ಎತ್ತದ ನಮ್ಮ ಇಂಚ ಕಂಬಳದ ಕ್ಷೇತ್ರ ಉಂಡು ಅಂಡ ಒಂಜಿ ಕಡೆಟ್ ಪ್ರಯತ್ನ ಒಂದುಂಡು ಅಂಡ ಜಯಕರ್ ಮಡಿವಾಳ್ರನ ಒಂಜಿ ವಿಶೇಷದಾದ ಕೆಂಡ ಒಂಜಿ 2 ಸರ್ತಿ ಕಂಬಳಡ ಒಗಡ ಆಂಡಲ್ಲ 5 ಬೊಕ್ಕ ರಿಕವರಿ ಆದ ಕೂಡ ಎರು ಗಿಡ ಒಂದೊಂಚಿನ ಒಂಜಿ ಯಾನ್ ಎಕಡೆ ಪಣ್ಣಲೆಕ ಒಂಜಿ ಕೈಪೆದ ಹುಡುಗಿ ಅವರ ಜೋರಾಯನ ಚಪ್ಪಳೆದೊಟ್ಟಗು ನಮ್ಮ ಕುಡ್ಲದ ಕಂಬಳದ ಬೊಳ್ಳಿ ಪ್ರಶಸ್ತಿ ಅವೊಂಜಿ ಹಾರೈಕೆ ಆಶೀರ್ವಾದದಲ್ಲ ಕೈಪಡು ದುಂಬುದ ಬದುಕಡು ಎಡ್ಡೆ ಅವಡ ಪಂಪಿನ ನಿಖಲ್ನ ಮಾತ ಹಾರೈಕೆದ ಒಟ್ಟಿಗೆ ಮಾತ ವೇದಿಕೆ ಹಿಡಿತನ ಬಿನ್ನೆರು ಜಯಕರ್ ಮಡಿವಾಳ್ರಿನ ಸನ್ಮಾನ ಮಲ್ಪಡುವ ಬಂದು ವಿನಂತಿ ಮಲ್ತೊಂದುಲ್ಲ ನಂದಳಿಕೆ ಶ್ರೀಕಾಂತ್ ಬಿಟ್ರು ದಯದೈದು ಒಂಜಿಗಳಿಗೆ ವೇದಿಕೆ ಬರೋದು ನನ್ನ ಏರ್ಲ ಸಬೆಟ್ ಎಂಕಲು ತೋಜಿದ ಜಾರಿ ಏರ್ನ ಎರು ಗಿಡದ ನಕಲು ಎತ್ತಂಡ ಎರುತ್ತ ಯಜಮಾನರ ನಕಲು ಇತ್ತರಡ ಯಾನೈತು ಸುಮಾರು ಪುದಾರ್ ಬಂಡೆ ಏರಣ್ಣ ಸಬೆಟ್ ಇತ್ತರಡ ಇದು ಬರೋಡು ಬಂದುಲೆ ನಾನೊಂಜಿ ವಿಶೇಷ ಗೌರವ ವಿಶೇಷ ಪ್ರಶಸ್ತಿನ ಕಂಬಳ ಕ್ಷೇತ್ರದ ಒಂಜಿ ಸಾಧಕಿಗೆ ನಮ ಕೊರೊಂದುಲ್ಲ ಬಳ್ಕುಂಜೆ ಕಂಬಳನ ಆರಂಭ ಮಲ್ತದು ಕಂಬಳದ ಸಂಘಟಕಿಯಾದ ಎರ್ಲಿನ ಕಟ್ಟದು ಎರ್ಲಿನ ಯಜಮಾಂತಿಯಾದ ಆರು ಬಳ್ಕುಂಜೆಡು ಅರ್ನ ಇಲ್ಲಗೆ ನಮ್ಮ ಕುಡ್ಲದ ಒಂಜಿ ಸಂದರ್ಶನ ಗಾತ್ರ ಎಂಕುಲು ಪೋನಾಗ ಆ ಇಲ್ಲಿ ಕಟ್ಟಿನ ಇತಿಹಾಸ ಆ ಕಿದೆ ಕಟ್ಟಿನ ಇತಿಹಾಸ ಮೈಸಂದಾಯ ದೈವದ ಕಲೆ ಕಾರ್ಣಿಕ ದೈವಾರಾಧನೆ ಸಿರಿಯಾರಾಧನೆ ದೇವತಾರಾಧನೆ ನೆತ್ತ ಒಟ್ಟಿಗೆ ಕಂಬಳದ ಬಗ್ಗೆ ವಿಶೇಷವಾಯಿನ ಒಂಜಿ ಪ್ರೀತಿ ಅಭಿಮಾನ ಎತ್ತಿನ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಅವರಿಗೆ ವಿಶೇಷ ಗೌರವ ದಯಮಲ್ತದೆ ವೇದಿಕೆ ಬರೋಡು ಕಂಬಳ ಅಂದ್ರೆ ಕೇವಲ ಪುರುಷ ಪ್ರಧಾನ ಅಂತ ಹೇಳಲಾಗ್ತಾ ಇತ್ತು. ಆದ್ರೆ ಇಂದು ಕಂಬಳ ಕ್ಷೇತ್ರದಲ್ಲೂ ಮಹಿಳೆಯರು ಚಾಪು ಒತ್ತಬಲ್ಲರು ಎನ್ನುವುದನ್ನ ದಿಟ್ಟವಾಗಿ ತೋರಿಸಿಕೊಟ್ಟವರೇ ಮಲ್ಲಿಕಾ ಯಶವಂತ ಶೆಟ್ಟಿ. ಹೌದು, ಕಂಬಳದ ಇತಿಹಾಸದಲ್ಲಿ ಹೊಸ ಸಂಚಲನವನ್ನ ಸೃಷ್ಟಿಸಿ ಬಳಕುಂಜ ಎಂಬ ಹೆಸರನ್ನ ತುಳುನಾಡಿನಾದ್ಯಂತ ಬೆಳಗಿಸಿ ಕಂಬಳ ಕ್ಷೇತ್ರದ ಪ್ರಥಮ ಮಹಿಳಾ ಅಧ್ಯಕ್ಷೆಯಾಗಿ ತನ್ನದೇ ಆದ ಗುರುತನ್ನ ಮೂಡಿಸಿದ ಬಳಕುಂಜ ಗುತ್ತಿನ ಮಲ್ಲಿಕಾ ಯಶವಂತ ಶೆಟ್ಟಿಯವರು ಐತಿಹಾಸಿಕ ಸಾಧನೆಯನ್ನ ಮಾಡಿದವರು. ಅಷ್ಟೇ ಅಲ್ಲದೆ 3ನೇ ವರ್ಷದ ಬಳಕುಂಜ ಕಂಬಳದ ಸಾರಥ್ಯವನ್ನ ವಹಿಸಿಕೊಂಡು ಯಶಸ್ವಿಯಾದವರು. ಮಲ್ಲಿಕಾ ಶೆಟ್ಟಿಯವರು 9ನೇ ತರಗತಿಯವರೆಗೆ ಓದಿದ್ದಾರೆ. ಆ ನಂತರ ಶಿಕ್ಷಣವನ್ನ ಮುಂದುವರಿಸಬೇಕೆಂಬ ಹಂಬಲ ಇದ್ದರೂ ಕೂಡ ಅಷ್ಟರಲ್ಲಾಗಲೇ ಅವರಿಗೆ ಮದುವೆ ನಿಶ್ಚಯವಾಗಿ ದಾಂಪತ್ಯ ಜೀವನಕ್ಕೆ ಕಾಲಿಟ್ಟರು. ನಂತರ ಪತಿಯೊಂದಿಗೆ ಮುಂಬೈಗೆ ತೆರಳಿ ಉದ್ಯಮ ಕ್ಷೇತ್ರಕ್ಕೆ ಕಾಲಿಟ್ಟು ಯಶಸ್ವಿಯಾದರು. ಆದ್ರೆ ತುಳುನಾಡಿನ ತುಡಿತ, ಇಲ್ಲಿಯ ಸಂಸ್ಕೃತಿಯನ್ನ ಎಂದೂ ಮರೆತವರಲ್ಲ. ತುಳುನಾಡಿನ ಜಾನಪದ ಕ್ರೀಡೆ ಕಂಬಳದ ಬಗ್ಗೆ ಇರುವ ಒಲವು ಇವರನ್ನ ಮತ್ತೆ ಊರಿಗೆ ಕರೆತಂದಿತು. ಊರಿಗೆ ಮರಳಿದ ಮಲ್ಲಿಕಾ ಅವರು ಕಂಬಳ ಕ್ಷೇತ್ರದಲ್ಲಿ ಐತಿಹಾಸಿಕ ಸಾಧನೆಯನ್ನ ಮಾಡಿದ್ರು. ತಾನು ಕಂಬಳ ಕ್ಷೇತ್ರದಲ್ಲಿ ಇಟ್ಟ ದಿಟ್ಟ ಹೆಜ್ಜೆ, ಹಾಗೆಯೇ ಕಂಬಳದಲ್ಲಿ ತಮ್ಮ ಒಡೆತನದ ಕೋಣಗಳು ಪದಕ ಗೆದ್ದಿರುವ ಕುರಿತು ಹೆಮ್ಮೆಯಿಂದ ಮಾತನಾಡುವ ಇವರು ಕಂಬಳ ಕ್ಷೇತ್ರದಲ್ಲಿ ಇನ್ನೂ ಹಲವು ಸಾಧನೆ ಮಾಡುವ ಕನಸನ್ನ ಕಂಡಿದ್ದಾರೆ.
ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮುಲ್ಕಿ ಸೀಮೆಗೆ ಒಳಪಡುವ ಐತಿಹಾಸಿಕ ಹಿನ್ನೆಲೆಯುಳ್ಳ ಬಳ್ಕುಂಜೆಗುತ್ತು ಮನೆತನಕ್ಕೆ ಸೇರಿದವರಾಗಿರುವ ಬಳ್ಕುಂಜೆಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟಿ ಅವರು ಕರಾವಳಿಯ ಜನಪದ ಕ್ರೀಡೆಯಾದ ಕಂಬಳ ಕ್ಷೇತ್ರದಲ್ಲಿ ಗುರುತಿಸಿಕೊಂಡಿರುವ ಪ್ರಮುಖ ಮಹಿಳಾ ಮುಖಂಡರು. ಇತಿಹಾಸದಲ್ಲೇ ಮೊದಲ ಬಾರಿಗೆ ಮಹಿಳಾ ಅಧ್ಯಕ್ಷತೆಯಲ್ಲಿ ನಡೆದ ಪ್ರಸಿದ್ಧ ಬಳ್ಕುಂಜೆ ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷೆಯಾಗಿ ಜವಾಬ್ದಾರಿಯನ್ನ ನಿರ್ವಹಿಸಿದ್ದಾರೆ. ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಕಂಬಳ ಎನ್ನುವುದು ಕರಾವಳಿ ಕರ್ನಾಟಕದ ಸಾಂಪ್ರದಾಯಿಕ ಹೆಮ್ಮೆಯ ಜಾನಪದ ಕ್ರೀಡೆಯಾದ ಕಂಬಳದ ಅತ್ಯಂತ ಜನಪ್ರಿಯ ಜೋಡುಕರೆ ಕಂಬಳ ಕೂಟಗಳಲ್ಲಿ ಒಂದಾಗಿದೆ. ಕಂಬಳ ಕ್ಷೇತ್ರಕ್ಕೆ ತನ್ನದೇ ಕೊಡುಗೆ ನೀಡುತ್ತಾ ಇರುವ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಕಂಬಳ ಕ್ಷೇತ್ರಕ್ಕೆ ನೀಡಿದ ಕೊಡುಗೆಯನ್ನ ಪರಿಗಣಿಸಿ ಇಂದು ಪ್ರತಿಷ್ಠಿತ ನಮ್ಮ ಕಂಬಳ ವಿಶೇಷ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸಲಾಗ್ತಾ ಇದೆ. ಮಲ್ಲಿಕಕ್ಕ ಯಕ್ಷಗಾನದ ಅಭಿರುಚಿ ಎತ್ತಿನಾರು, ಯಕ್ಷಗಾನದ ವೇಷಧಾರಿಯಾದ್ಲ ಅನುಭವ ಎತ್ತಿನಾರು. ಶ್ರೀದೇವಿನ ಪಾತ್ರನ ಮಲ್ದಿನಾರು ಯಕ್ಷಗಾನಡ್ ಮಲ್ಲಿಕಕ್ಕೆ ಅಭಿನಂದನೆಲು. ಬಂದುಲೆ ನಮ್ಮೊಟ್ಟಿಗೆ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರ್ಕಾರ್ ಐಕಳ ಹರೀಶ್ ಅಣ್ಣಿ ಉಳ್ಳಿರು. ಹರೀಶ್ ಅಣ್ಣದ ರೆಡ್ಡು ಪಾತೆರ. ತುಳುನಾಡದ ಪೂರ್ವ ದೈವದೇವರನ್ನ ನೆನೆತಂದು ಭಾರಿ ಶೋಕದೊಂದು ಕಾರ್ಯಕ್ರಮ ನಮ್ಮ ಕುಡ್ಲದ ಒವ್ವೆ ಕಾರ್ಯಕ್ರಮ ಎಲ್ಲ ಭಾರಿ ಅಚ್ಚುಕಟ್ಟಾದ ಭಾರಿ ಪೊರ್ಲು ನಡಪು ಒಂದೊಂದು ವಿಶೇಷವಾದ ಕಾರ್ಯಕ್ರಮ ಎಂಗುಲ್ ಮಾತ ಸಭೆ ಸಮಾರಂಭ ಪೋಪ ಅಂಡ ಒಂದೊಂಜಿ ನಮ್ಮ ತುಳುನಾಡದ ಪೂರ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಮಾತ ಕೃಷಿಕರಾದ ಇನ್ನೊಂಜಿ ಒಂದು ಸಭೆನೇ ಭಾರಿ ಪೊರ್ಲುದ ಸಭೆ. ಎರ್ಲನ ಕುರ್ಕಾರ ನಕುಲು, ಎರ್ಲೇನ್ ತಾಂಕು ನಕುಲು, ಎರ್ಲೇನ್ ಗಿಡವ ನಕುಲು, ಎರು ಪತ್ತು ನಕುಲು ಅವಂಜಿ ಮಲ್ಲ ಸಂಪತ್ತೆ ದುಡ್ಡು ನೆತ್ತ ಇದ್ರ ದಾಲತ್ ಇನಿ ಏನು ಕೆಲವು ಜನಕ್ಲಿ ಕೈ ಕೊರಿ ಅಕಲ್ನ ದೇವರ ಅವೇ ಸಂಪತ್ತು, ಆರೋಗ್ಯನೇ ಸಂಪತ್ತು. ಅವಂಜಿ ಪೊರ್ಲುದ ಜವನೇರಂತೂ ಈತ್ ಖುಷಿಯಾರ ನಮ್ಮ ತುಳುನಾಡು ಇತತ್ತು ಲಾಯ್ಕದ ಜವನೇರು ಉಳ್ಳೇರು, ಇತತ್ತು ಲಾಯ್ಕದ ಜನಕುಲು ಉಳ್ಳೇರು. ಈ ಸಂಸ್ಕಾರ ಸಂಸ್ಕೃತಿ ಎಪ್ಪಲು ಉಪ್ಪಾಡು ಇನಿ ಮಾತಿರಲ್ಲ. ನಮ್ಮ ಕುಡ್ಲದ ಕರ್ಕೇರ ಪ್ರದರ್ಶನಕ್ಕೂ ತಾರತಮ್ಯ ತುವಂದೆ, ಜಾತಿ ಮತ ತುವಂದೆ ಮಾತ ಕಂಬಳ ಅಭಿಮಾನಿಗಳ ಎದುರುಡು ಇನ್ನು ಲಕ್ಷಗಟ್ಟಲೆ ಜನಕ್ಕೂ ಈ ಕಾರ್ಯಕ್ರಮ ತುವಂದುಲ್ಲೇರು. ಎಂಕಲೊಂಜಿ ಈ ಕಾರ್ಯಕ್ರಮ ಭಾಗವಹಿಸನ ಭಾಗ್ಯ ತಿಕ್ಕೊಂಡು
ಯಾನು ಪೋಡು ಪಂಡೇರಿ ಮೇರು ಎಂಕಲ್ನ ನವನೀತಾನೆ ಬಂದಿರು ಮಲ್ಲಿಕಕ್ಕ ಸನ್ಮಾನ ಉಂಡು ಮಲ್ಲಿಕಕ್ಕ ಎಂಕಲ್ನ ಬೊಂಬಾಯ್ದಾರು ಆರ್ನ ಕಂಡನೆಂಕಲ್ನ ಭಾರಿ ಆತ್ಮೀಯರು ಮಲ್ಲ ಸೇಟಾರು ಇನಿ ಊರುಡು ಬತ್ತದು ಭಾರಿ ಪೊರ್ಲುದ ಊರ್ದ ಕಾರ್ಯಕ್ರಮ ಮಲ್ತಲ್ಲ ಮಾತಿರ್ಲ ಅಭಿನಂದನೆ ಸಲ್ಲಿಸಾದ ವೇದಿಕೆ ಇತ್ತಿನ ಅರಸುಲ್ನ ಆಶೀರ್ವಾದ ಕೃಷ್ಣ ಪಾಲಯಮರನ ಈತು ಜೋಗದ ಆಲ್ರೆಡಿ ಕಾರ್ಯಕ್ರಮ ಹಾಕೊಂಡು ರಮನಾಥ್ ರೈಕುಲು ಹಿರಿಯರು ಮಾರ್ಗದರ್ಶಕರು ಕಡಂಬೆರಿಯಾನ್ ಕಿನ್ನಿರು ಕಾಲೇಜಿಗೆ ಪೋನಲ್ಲ ಕೊಲಚೂರ್ಗು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ನ ಜಯ ಶೆಟ್ನಗಲ ಇರ್ಲೇನಟ್ಟು ಪೋನಲ್ಲ ಅದ ಕಡಂಬೆರ್ನ ಪುದರ್ ಅದಾಗ ಈತ ಮಸ್ತ್ ಜನಗಳು ರಾಜವಾನಗಳು ಮತ್ತು ಆತೇರು ಅಂಚರ ಕರ್ಕೇರು ಉಲ್ಲೇರು ಇಂಚಿರು ಉದಯನ್ ಹೆಂಗಲ್ಲ ಬಾರಿ ಮೊಕೆದ ಜನ ಆರು ಎರುಗಟ್ಟದಿನ ಹಿಂಗೆ ಈತ ಎರುಟ್ಲ ಕಟ್ಟದು ಬಾರಿ ಮೆಡಲ್ ಹಾಕೊಂಡು ಬಾರಿ ಸಂತೋಷ ರಾಜಕೀಯನತ್ತು ಕೃಷಿ ಕ್ಷೇತ್ರಡ್ಲೇರು ಸುರೇಶ್ ಶೆಟ್ರಿಂಗಲ್ ಒಂಜಿ ಇಲ್ಲೇ ಮೆಗ್ಗೆಲಕ್ಕ ಬೊಂಬಾಯ್ಡ್ ಬಿಸ್ನೆಸ್ ಮಲ್ತಿದ್ಲ ಊರುಡ್ಲ ಪುರ್ಲುದ ಕಾರ್ಯಕ್ರಮ ಮಲ್ತೊಂಡ್ಲೇರು ಮಾತಾ ಕರ್ಕೇರ ಬ್ರದರ್ಸ್ನಾಗಲಿ ಫ್ಯಾಮಿಲಿದಾಗಲಿ ಮಾತಿರಲ್ಲ ಲೀಲನ್ನಾಗ ನವನೀತನ್ನೇ ಕಂಬ್ಲದ ಇಲ್ಲಿ ಹೋದು ಕಂಬ್ಲದ ಬಗ್ಗೆಲ್ಲ ಜನಕ್ಲೆ ತೆರಪ ಒಂದು ಭಾರಿ ಸಂತೋಷ ದೇವರ ಎಡ್ಡ ಅಲ್ಪಟ್ಟು ನಮ್ಮ ಮಾತೇರನ್ನ ಪಂಡದು ಆರೈಕೆ ಮಲ್ತದು ಈ ಸಂಸ್ಕಾರ ಏಪ ಮುಟ್ಟದ ಉರಿಯಾಡು ಬಂದು ದೇವರ ನಟದು ಎನ್ನರಡು ಪಾತ್ರೆ ಮುಕ್ತ ಅಲ್ಪ ನಮಸ್ತೆ. ಬಂಧುಲೆ, ನನ್ನ ಪ್ರಶಸ್ತಿ ಪಟ್ಟುನ ಕಾರ್ಯಕ್ರಮ ನಮ್ಮ ಕುಡ್ಲ ವಾಹಿನಿ ಕಡೀರ್ದ ತುಳು ವಾರ್ತಾ ವಾಹಿನಿ. ಈ ವಾರ್ತಾವಾಹಿನಿ BP ಕರ್ಕೇರ ಅರ್ನ ಜೋಕುಲು ಕರ್ಕೇರ ಸಹೋದರರು ಆರಂಭ ಮಲ್ದಿನಂಚಿನ ಸಂಸ್ಥೆ. ಹರೀಶಣ್ಣಗೆ ನೆಂಪುದ ಕಾಣಿಕೆಯನ್ನು ಗೌರವಪೂರ್ವಕವಾದ ಕೋರೊಂದಿಲ್ಲ. ನಮ್ಮ ಕುಡ್ಲ ವಾಹಿನಿದ ಬೇತೆ ಬೇತೆ ಕಾರ್ಯಕ್ರಮಲು ಅವೆನ್ನಿಕಲು ತೂತರ್ ಕಂಬಳದ ನೇರ ಪ್ರಸಾರ ಸುರೂಕು ಮಲ್ದಿನಿ ಕದ್ರಿ ಕಂಬಳದ ನಮ್ಮ ಕುಡ್ಲ ವಾಹಿನಿ. ನಮ್ಮ ಕುಡ್ಲ ವಾಹಿನಿದ ಈ ಕಂಬಳ ಪ್ರೀತಿನ ತೂದು ಗುಣಪಾಲ ಕಡಂಬೇರು ಫೋನ್ ಮಲ್ತು ಪಂಡೇರು ಚೆನ್ನನ ಒಂಜಿ ಇಂಟರ್ವ್ಯೂ ಮಲ್ತದ್ದು ಸ್ಪೆಷಲ್ ಪ್ರೋಗ್ರಾಮ್ ಆದ ಪಾಡ್ಲೆ ಎಂದು ಸ್ವತಃ ಆರೇ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ ಕಿದ್ದಕ್ಕೆ ಬರ್ತದೆ ಐತ ಪೊಲಬು ಮಲ್ಪರ ಸಹಕಾರ ಕೊರಿಯರು. ನಮ್ಮ ಕಂಬಳ ಪಂಪಿನ ಕಾರ್ಯಕ್ರಮ ನಿರಂತರವಾದ ನಮ್ಮ ಕುಡ್ಲ ವಾಹಿಂದ ಬರೋಂದುಂಡು. ಐಟೆ ಲಾಂಛನವಾದ ಉಪ್ಪುನು ಆ ಚೆನ್ನನ ಚಿತ್ರ ಗುಣಪಾಲ ಕಡಂಬೇರು ಎಂಕಲೆಗೆ ನಮ್ಮ ಕಂಬಳ ಕಾರ್ಯಕ್ರಮದ ಬೊಕ್ಕದ ಸರಣಿ ಕಾರ್ಯಕ್ರಮಕ್ಕೆ ಒಂಜಿಯಾರ ಸ್ಫೂರ್ತಿ ಅರೆಗೆ ಕಂಬಳ ಭೀಷ್ಮ ಪಂಪಿನ ಪ್ರಶಸ್ತಿನ ನಮ್ಮ ಕುಡ್ಲ ಗೂಡುದೀಪ ಪಂಥದ ಸಂದರ್ಭಡ್ ಶ್ರೀ ಕ್ಷೇತ್ರ ಕುದ್ರೋಳಿಡ್ ನಮ್ಮ ಕುಡ್ಲ ಕೊಡ್ತಾ ಕಂಬಳ ಭೀಷ್ಮೇರೆ ಒಂಜಿ 5 ನಿಮಿಷ ಈ ಪ್ರಶಸ್ತಿ ದಾಯೆ ಐತ ವ್ಯವಸ್ಥೆ ಎಂಚ ದುಂಬೆಂಚ ಇತ್ತಂಡು ನಮ್ಮ ಕುಡ್ಲದ ಈ ಪ್ರಶಸ್ತಿದ ಔಚಿತ್ಯ ಪನ್ಪೇರು 5 ಬೊಕ್ಕ ಪ್ರಶಸ್ತಿ ಪ್ರದಾನ. ಕಂಬಳಾಭಿಮಾನಿ ಬಂಧುಲೆ, ವೇದಿಕೆಡಿತ್ತನ ಮುಲ್ಕಿಸಿಮದ ಅರಸರಿಗೆ, ಅಂಜನೇಯರ ಮಾನಾತರೈಕಲಿಗೆ ಕೃಷ್ಣ ಪಾಲೆಮಾರ್, ಆತ್ಮೀಯ ಸುರೇಶ್ ಶೆಟ್ರು ಮತ್ತು ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸಾದೆ. ಎದುರುಡಿಪ್ಪು ನಾನು ಎಗ್ಲಿಗೆ ಮಾತೆರೆಗಳ ಒಂದಿಸಾದೆ. ಈ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಪ್ರಾರಂಭ ಆಯಿನಿ 2004 ನಮ್ಮನ ಹಿರಿಯಡ್ಕದ ಬೊಮ್ಮರಬೆಟ್ಟಿ ಯೋಬಾಂಧವರನಗಲಿ ಪ್ರಾರಂಭ ಮಾಡ್ತಾನೆ. ಆ ದಿನಕ್ಕುಲಡೆ LED ಪಾಡ್ದು ಪ್ರತಿ ಒಂದು ಎರಲಿನಗಲಿನ ವಿಶೇಷ ಗೌರವವನ್ನು ಪಂಡದು ಆ ಸನ್ಮಾನ ಸಮಾರಂಭವನ್ನು ಮಲ್ತಾರೆ. 5 ಬೊಕ್ಕ ನಮ್ಮನ ಕಂಬಳದ ಎರಲಿನಗಲಿನ ಉಲಾಯಿ ವ್ಯವಸ್ಥೆದ ಬಗ್ಗೆನೇ ಅವು ಸರಿಯಾಗಿ ಆ ಜೊತೆ ಇರಲು ಈ ಜೊತೆ ಇರಲು ಒಂದು ಮಾತು ತಕರಾರು ಬತ್ತನೆ ಹಿಡಿದ ಹತ್ರ ಭಾಸ್ಕರ್ ಕೋಟೆ ಅಂತನಗಲಿ ಮಾತಾಡಲ್ಲ ಗೊತ್ತುಂಡು ಅಯ್ನು ಮುಂದುವರ್ಪರ ಕಷ್ಟ. ಇನ್ನು ರಡ್ಡು ಜೊತೆ ರಡ್ಡು ಎರಲಿನಗಲಿಗೆ ಸನ್ಮಾನ ಒಂಜಿ ತಾಟೆಗಳ ಒಂಜಿ ದೋಣಿಗಳ ಬಂದುಲೆ 2015 ಕಂಬಳ ಕ್ಷೇತ್ರ ಇರಲಿಗೆ ಸನ್ಮಾನ ಪ್ರಾರಂಭ ಆತನೇ 2015-21 ನಿಡ್ಪಳ್ಳಿ ಜೀವಂದರ ಆರಿಗೆರ್ನ ಜಯಬಕ್ಕ ಗೋಪಾಲ ಇರಲಿಗೆ ಬಜಗೋಳಿದ ದಶಮಾನೋತ್ಸವದ ಸಂದರ್ಭಡು ಸನ್ಮಾನ ಆತನೇ ನೆನಪು ಮಲ್ಪ 5 ಬೊಕ್ಕ ಮಸ್ತ್ ಇರಲಿಗೆ ಆಂಡಲ ನಾಗರಾಜಗಾದ ನಮ್ಮನ್ನು ಸ್ಟ್ಯಾಂಪ್ ಆಡ ಮಸ್ತ್ ಕಾರ್ಯಕ್ರಮಗಳು ಆತನ. ಇನಿ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಮಲ್ಪನಾಗ
ವಿಶೇಷವಾದ ಯಾನ ನಮ್ಮ ಕುಡ್ಲದಾಗಲಿ ನೆನೆಪುಡ್ದ ಯಾಕೆ ಬಂಡ ಕಂಬಳ ಸಂಘಟನೆ ಮಲ್ಪನಾಗ ಆಯಾ ಕಂಬಳದ ಬಗ್ಗೆ ಹೋದು ಮಾಹಿತಿ ಕಲೆಕ್ಟ್ ಮಾಡ್ತದೆ. ಆ ಅಲ್ಪ ಜಾಗವನ್ನು ಪನ್ನಲ್ತು ಪತ್ತಿನ ಕಂಬಳ ಇಂಚ ಸಂಘಟಕರು ಏರಿನ ಪನ್ನ ಮಾಹಿತಿಯನ್ನು ಕೊರ್ಪುನಂಚನ ಕಾರ್ಯಕ್ರಮ 5 ಬೊಕ್ಕ ಪೂರ ಆಯ್ನೆ ಹಿಡಿದು ಬೊಕ್ಕ ಪ್ರಶಸ್ತಿಗೆ ಆಯ್ಕೆ ಆಯ್ನೆಗಳನ್ನ ಇಲ್ಲಿ ಇಲ್ಲಡೆಯಬಹುದು. ಅದು ಭಾಳ ಮೆಚ್ಚುನ ಅಂಚನ ವಿಚಾರ. ಆಗಲನ್ನ ಮಾಹಿತಿ ಸಂಗ್ರಹ ಮಲ್ತದೆ, ಆಗಲನ್ನ ಒಂದು ಜೀವನ ಚರಿತ್ರೆಯನ್ನು ಆಧರಿಸದು. ಅವೇನೊಂಜಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಅಂಚಿನಾಗಲನ್ನ ಸಹಕಾರ ಒಂಜಿ ಪುಸ್ತಕ ರೂಪೋಡು ಪ್ರಕಟಣೆ ಮಲ್ಪನ ಉಂಡತೆ ಒಂದು ಶಾಶ್ವತವಾಯಿನ ದಾಖಲಾದ ವಿಚಾರ. ಒಂದು ಇನಿ ಕೊರ್ತನ ಕೊರ್ಪುನ ಟ್ರಾಫಿಲು ಅತ್ತಂಡ ತೀಮ್ ದುಬಾಯದಾಗಲನ್ನ ಸಹಕಾರ ಕೃಷ್ಣ ಜಯಪಾಲಮಾರನಗಲ ಅಂಚಿನ ಸಹಕಾರ ಪ್ರಾಯಶಃ ಯಾನು ಬತ್ತೆ 3 ಗಂಟೆಗೆ ಬತ್ತದ ಇಡೆಗೆ ಬತ್ತದ ಪೂರ ವಿಚಾರ ಮಲ್ಪನಾಗ ನಾನು ಒಂಜಾತಿ ಜನಕ್ಕೂ ಭೋಜನದ ವ್ಯವಸ್ಥೆ ಎಲ್ಲ ಮಲ್ತೀರಿ. ಯಾನು ಒಂದೇನು ದಾಗಿನಿಗ್ಲಿಗೆ ಪನಡುದಿಲ್ಲ ಬಂಡ ಪ್ರತಿ ಕಂಬಳಾಡ್ಲ ಒಂದೊಂದು ವಿಶೇಷತೆ ಉಂಟು. ಕಂಬಳ ಉತ್ತರ ಬಲ್ಲಿ ಕಂಬಳ ಸಂಘಟಕರನ್ನ ಬೇನೆ ಏರು ಕಟ್ಟಿನಾಗಲ್ನ ಪೂರೈತನು ಕರಿನ ವರ್ಷ ಒಂಜಿ ಎಂಗಲ್ನ ಏರು ಗುಡುಪನಾಗಲ್ನ ಒಂಜಿ ಅಪೇಕ್ಷೆ ಇತ್ತನು, ತೀರ್ಪುಗಾರನಾಗಲ್ನ ಒಂಜಿ ಅಪೇಕ್ಷೆ ಇತ್ತನು. ಎಂಚಿನ ಬಂಡ ಕಂಬಳ ಇನಿ ತಡಾಪುನ ಏರು ಹಿಡ್ದು ಬೇಗ ಆಪುನ ಏರು ಹಿಡ್ದು ಅನ್ನೋ ವಿಚಾರ ನಮ್ಮ ವಿಮರ್ಶೆ ಮಲ್ಪರ ಬೇತೆ ವೇದಿಕೆದೀಕ ಆಂಡ ಏರು ಬುಡುಪುನಾಗಲಿಲ್ಲ ಒಂಜಿ ಗುರ್ಚವನ ಒಂಜಿನ ಕೆಲಸ ಆವಡು ಒಂದು ಪನ್ನಾಗ ಆ ವಿವಾಹ ಕೊಡದು ಬೇಡಿಕೆ ಬತ್ತನದಾಗ ಅವೆಲ್ಲ ಒಂಜಿ ಸುಮಾರು ಜನ ಇತ್ತಾರೆ ನಿಗ್ಲು ತುಯರ್ 20-30 ಜನ ಇತ್ತುಂಡಲ್ಲ. ಆಕಲ್ನ ಮಾತು ಜನ ಪುದರ್ ಪಾಡ್ದು ಆಕಲ್ನ ಫೋಟೋ ಪಾಡ್ದು ಆ ಸ್ಮರಣಿಕೆ ತಯಾರು ಮಲ್ಪನ ಇತ್ತ ಪಿರಾವಡಿತನ ಕೆಲಸ ಉಂಡತೆ. ರಾಜು ಶೆಟ್ರು ಅಪಗಪಕಂದು ನೆಪ್ ಮಲ್ಪೆದರಿ. ಆ ಕಂಬಳಡು 24 ಗಂಟೆ ಬೋದು 35 ಗಂಟೆ ಆಂಡಲ್ಲ ಕಣ್ಣಿಗೆ ಎಣ್ಣೆ ಪಾಡ್ದು ಒಂಜಿ ಚೂರ್ಲೆ ಹೆಚ್ಚು ಕಮ್ಮಿ ಯಾವನ್ ಲೆಕ್ಕ ಆ ಕಂಬಳೋಡು ಟಿ ವಿ ಮಾಧ್ಯಮದ ಮೂಲಕ ಆಗಲಿ ನೇರವಾದ ಐನು ದೃಶ್ಯ ಮಾಧ್ಯಮಗಳು ಧ್ವಜಪವನಂಚಿನ ಒಂಜಿ ಪ್ರಯತ್ನ ಮಲ್ಪೆದರತೆ ಐಟ್ ಕೇವಲ ಸಂಬಳಗೋಸ್ಕರ ಮಲ್ಪನ ಹತ್ತವು. ಆ ಕಂಬಳದ ಇತ್ತಿನ ಕಾಳಜಿ ವಿಶೇಷತೆ ಯಾನು ಚೆನ್ನ ನಡೆ ಪೋಯ್ನದಾಗ ಸುಕುಮಾರ್ ಶೆಟ್ಟನಲ್ಲಿ ಪೋಯ್ನದಾಗ 5 ಬೊಕ್ಕ ಪ್ರತಿ ಭಾನುವಾರ ಅಲ್ಲ ಪ್ರತಿ ಗುರುವಾರನ ಎಪ್ಪ ಒಂಜಿ ದಿನ ಈ ವ್ಯವಸ್ಥಾಪಕರ ನಗಲನ್ನ ಒಂಜಿ ಪರಿಚಯ ಮಲ್ಪನಂಚಿನ ಆ ಕಾರ್ಯಕ್ರಮಕ್ಕೂ ಓಡಿತನಲ್ಲ ಸುರುತ ಕೆಲವು ವರ್ಷಲಡಿ ಐಕ್ ಓಡಿತನ ಮಾಹಿತಿ ಇಲ್ಲ ಕೊರೊಂದಿತ್ತೆ ಎಂಕಿ ನಮ್ಮ ಕುಡ್ಲ ಅಂದ ಪಂಡ ಏನೊಂಜಿ ಇಲ್ಲದ ಲೆಕ್ಕ ನಾವು ಪೋಂದೇಪು ಬ್ಯಾನ್ ಮಾಹಿತಿ ಇತ್ತಂಡ ಕೇನ್ ಬೇರೆ ನಮ್ಮ ಏನು ಮಾಹಿತಿ ಹಾಕ್ಲಿಕ್ಕೆ ಕೊರಪುನಂಚಿನ ಕೆಲಸವಲ್ಲ ಮಲ್ಪುಬ ಇತ್ತ ಹೆಚ್ಚಿ ಈ ವಿಷಯ ನನ್ನ ಪಾತ್ರ ರಜ್ಜಿ ಆಂಡ ಪ್ರತಿ ಒಂಜಿ ವಿಭಾಗಗಳು ಒಂಜಿ ಪಾರದರ್ಶಕತೆ ಬಂದುಲೆ ಒಂಜಿ ಏರು ಪ್ರಶಸ್ತಿ ಪಡೆಯಿನ ಮೂಲ ಒಂಜಿ ಬೇತೆ ಆ ಎರುಕ್ಕೂ ಏತು ಬಹುಮಾನ ತೆಗೆದನು. ಆ ಗಿಡಾಪನಾಗಿ ಏತು ಬಹುಮಾನ ತೆಗೆದನು. ಇನ್ನೀತೆ ಜಯಕರ ಮಡಿವಾಳರಿಗೆ ಮಲ್ತೆರಿ ಯಾನು ಕ್ರೀಡಾರತ್ನ ಪ್ರಶಸ್ತಿದ ಆಯ್ಕೆ ಪಕ್ಕ ಪರಿಶೀಲನಾ ಸಮಿತಿಯ ಸದಸ್ಯರಾದಿಪ್ಪನಾಗ 2ನೇ ಕ್ರೀಡಾರತ್ನ ಪ್ರಶಸ್ತಿ ಜಯಕರ ಮಡಿವಾಳಗೆ ಕೊರ್ತನೆ ಎಂಕಿ ಇನ್ನಿಲ್ಲ ನೆನೆ ಬರ್ಪುಣು ಅಂಡ ಸಾಧಕರೇನು ಗುರುಸಾನಾಗ ನನಾತ್ ಜನ ಸಾಧಕರು ಆವಡು ಪನ್ನಂಚಿನ ಬರ್ಪುಣು. ಇನಿ ವೇದಿಕೆಡೆ ಸಂಸದೀಯರ ಪಾತಿರಿಯರು ಒಂಜಿ ವಿನಂತಿ ಮಲ್ತೊಂಡೆ ನಮ್ಮನ ಗಣರಾಜ್ಯೋತ್ಸವ ಪೀರಿಯಡ್ಗೆ ಒಂಜಿ ಕಂಬಳದ ಟ್ಯಾಬ್ಲೋ ಆಪಲೆಕ್ಕ ಡೆಲ್ಲಿಡ್ ಆವಡು ಐಕ್ ಈರ್ನ ಅವಧಿದ ಪೀರಿಯಡ್ ಅವು ಆವಡು ಉಂಪಣದು ಕಂಬಳ ಪಿದಾಯಿ ತೋಜವರ ಬಲ್ಲಿ ಪಿದಾಯಿ ಪೋರ ಬಲ್ಲಿ ಪೋಡು ಬೊಕ್ಕೊಂಜಿ ಕುಡೊಂಜಿ ವಿಷಯದ ಬಗ್ಗೆ ಸಾಕಷ್ಟು ಚರ್ಚೆಲಾಪಡು ಅಣ್ಣ ಯಾನೊಂಜಿ 2 ಕಡೆಗೆ ಮೀಟಿಂಗಿಗೆ ಪೋತೆ ಮೈಸೂರದ ಮೀಟಿಂಗ್ಲ ಪೋತೆ ಬೆಂಗಳೂರದ ಮೀಟಿಂಗ್ಲ ಪೋತೆ ಡಿಸೆಂಬರ್ 18-19 ಕಂಬಳ ಆಪುಣು ಮೈಸೂರು ಅವು ಪಿದಾಯಿ ಊರು ಬೋಡ ಬೊಡ್ಚ ಅನ್ನೋ ವಿಷಯ ಅತ್ತೆ ಮೈಸೂರು ದಸರಾ ಅಂದ್ಕೊಂಡ ಅಂತಾರಾಷ್ಟ್ರೀಯ ಒಂಜಿ ಉತ್ಸವ ಆ ಸಂದರ್ಭಡು ಆಂಡ ಇಕ್ಕೊಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರವಾಸಿಗರನಾಗಲು ಪೂರ ಬರ್ಪೇರಿ ಒಂದು ಕಾಂಟ್ರವರ್ಸಿಗೋಸ್ಕರ ಏನು ಪನ್ಪನತ್ತೆ ದಯದೀದೆಲ್ಲ ತಪ್ಪುತ್ತಿರೋ ಬಿಡ್ಚ ಕಡಂಬೇರಿಂಚ ಪಾತಿರಿಂದ ಮೀಟಿಂಗಿಗೆ ಪೋತೆ ಮೈಸೂರು ದಸರಾದ ಮಹತ್ವ ನಮಗೆ ಗೊತ್ತುಂಡು. ఆయన ಹೇಳಿದ ಹತ್ರ ಆ ಮೈಸೂರು ದಸರಾಡ ಆಪನೊಂಜಿ ಕಂಬಳ ಪಂಡ ಅವು ಆನಮನಿ ಆವಡೊಂದು ಯೋಚನೆ ಮಲ್ಪಗ ಮಾರ್ಕ್ ಮಲ್ತಾತಂಡೆ ನೀರದ ಸಮಸ್ಯೆ ಉಂಡು 2 ಬೋರ್ವೆಲ್ ತೋಟನಂಚಿನ ಕೆಲಸ ಈ ಬರ್ಪಿನ ಹೊರಡಿ ಆಪುಂಡು ಸಾಕಷ್ಟು ವಿರೋಧ ಮಧ್ಯೊಡ್ಲ ಮುಖ್ಯಮಂತ್ರಿಗಳು ಗುರುಪುರದ ಕಂಬಳದಾಗ ಮುಲ್ಲರು 2 ವರ್ಷ ಪಿರ ಅವು ಗುರುಪುರದ ಕಂಬಳದ ಬತ್ತನದಾಗ ಆ ಕಂಬಳದ ವ್ಯವಸ್ಥೆಯನ್ನು ತೂದು ಆಯ್ತು ಅಚ್ಚುಕಟ್ಟುತರನ್ನು ತೂದು ಮೈಸೂರು ದಸರಾಡ್ಲ ಇಂಚಿನ ಒಂಜಿ ಕೂಟ ಆವಡು ಪಣದ ಆನಿದ ವೇದಿಕೆಡೆ ಉಪಮುಖ್ಯಮಂತ್ರಿಗಳಾದಿಪ್ಪನ ಡಿ ಕೆ ಶಿವಕುಮಾರ್ ಘೋಷಣೆ ಮಾಡ್ತಾರೆ. ಈ ಕಾರಣಕ್ಕೋಸ್ಕರ ನಮ್ಮ ಕಂಬಳ ನಮನ ಊರದ ಕ್ರೀಡೆ ಇಡೆ ಬತ್ತು ತೂಡೋದು ನಾನು ಒಪ್ಪು ಬ್ಯಾನ್
ಅಂಡ ಮಾಧ್ಯಮದ ಮೂಲಕ ಇನಿ ಪನ್ಪೆರು ಕೆಲವುದಾಗಲಿ ಕೂಡಲೇ ದೂರ ಚೂರ್ಲಕ್ಕೆ ತೋಜಿಂಡ ಪಿರಾದಿ ಎಷ್ಟೆಡುತ್ತುದು ನಮನ ದೇಶದಾಗಲಿ ಮಾತ್ರ ತಂದೆ ಬೈತ ದೇಶದಾಗೆಲ್ಲ ಸೇರಿದು ಒಂಜಿ ಹಾಲ್ ವಹಿಸೊಂದು ಅವಳು ಒಂಜಿ ಮಲ್ಲ LED ಪಾಡ್ದು ಅವಳು ಗಂಟೆ ಕಟ್ಟಲೆ ಕಾಪಬೇರು ಭಾರೀ ಪೊರ್ಲಾತನ ಕಡಂಬೆರೆ ಪಂಡು ಕಡೇ ಕೊಂಚ ಪಾತಿರ ಬನ್ಪೇದಿರಿ ಆಂಡ ಇರ್ಲೇನು ಬುಡ್ನಾಗ ಭಾರೀ ಗಂಟೆ ಮಲ್ಪಬೇರು ನಿಧಾನ ಕೆಲವುದಾಗಲಿ ನಿದ್ರೆ ಆಪಣಿಗೆ ಕೆಲವುದಾಗಲಿ ಕೈ ಹಿಡಿದು ಮೊಬೈಲ್ ತಿರ್ತು ಬರುಣಿಗೆ ಆಂಡ ಐಕೊಂಜಿ ನಿಗಲಿ ಎಂಚಾಂಡಲ ವ್ಯವಸ್ಥೆ ಮಲ್ಪೊಡು ಪನ್ನಾಗ ನಮ್ಮನ ಶ್ರೀಕಾಂತ ಭಟ್ಟಲ ಮೂಲ ಉಳ್ಳೇರಿ ಮಣಿಪಾಲ ಯೂನಿವರ್ಸಿಟಿದ ಸಹಕಾರಡು ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ದ ನೆರವುಡು ಅಡ್ಡು ಮೂಜಿ ಪ್ರಯೋಗಗಳು ಆತಡೆ ಮಿತ್ತಲ ಏನು ಮಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲ ಇದಕ್ಕೆ ಮಾತೈಕ ಕಾರಣ ನಮ್ಮನ ನಮನೀತ್ ಶೆಟ್ಟರ್ನಗಲ್ನ ಒಂಜಿ ಪ್ರಯತ್ನ ಆಯ್ತು ಲೀಲಾಕ್ಷ ಕರ್ಕೇರನಗಲ್ನ ಒಂಜಿ ತಂಡ ಒಂದು ಕಂಬಳಗೋಸ್ಕರ ಆಗಲಿ ಕೊಡ್ತು ವಿಶೇಷವಾಯಿನ ಕೊಡುಗೆ ಅಗ್ಲಿಗೈಟ್ ಪ್ರಯೋಜನ ಉಂಡ ಪ್ರಯೋಜನ ಇಜ್ಜ ಎಂಕ್ ಪಂಡ್ರ ಸಾಧ್ಯ ಇನಿ ಒಂಜಿ ಟೈಮುಡು ಪೊಂಜು ಕಂಬಳ ತೊಗೊಂಡು ಅಣ್ಣ ಜೋಡು ರಂಗಪೂಜೆ ಮಲ್ಪೊಡು ನಾ ಕಾಲ ಇತ್ತನಿ ಆನ ಕಂಬಳ ಪ್ರವೇಶನಾಗ ಮೂಲ್ಕಿ ಸೀಮೆಡೆ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿ ಪುನರ್ ಮೂಲ್ಕಿದ ಕಂಬಳಕ್ಕೆ ಬರ್ರ ಆ ಒಂದು ಇತ್ತನ ದಿನ ಕುಳಿತನೆ ಅಣ್ಣ ಇನಿ ಮಲ್ಲಿಕಕ್ಕ ಮಹಿಳೆಯರಿಗೆಲ್ಲ ಕಂಬಳ ಮಲ್ಪರ ಸಾಧ್ಯ ಉಂಡು ಒಂದು ಪಂದ್ನೇನೆ ಮಲ್ದನ್ ಮಾತ್ರ ಐನು ಗುರುತಿಸದಿರಿ ನಮ್ಮ ಕುಡ್ಲದಾಗಲಿ ಗುರುತಿಸದಿರಿ ಅವು ಮುಖ್ಯವಾಯಿನಂಚಿನ ಒಂಜಿ ಸಂಘಟನೆ ఆయన ಹತ್ರ ಕಂಬಳದ ಏಪ ಪ್ರಾರಂಭ ಮಾಡಿ ಬಣ್ಣ ನಮ್ಮ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನಾಗಲ್ಲ ఆయన ಈ ಸಂದರ್ಭದಲ್ಲಿ ನೆತ್ತೊಂದು ಇರ್ಲೆಗೆ ಸನ್ಮಾನ ಆತನೆಲ್ಲ ಸುರುಕು ನಿಗಲಿಗೆ ಗಮನವೂ ಕೊಣತ್ತಾನೆ ಒಂದೇನು ಪೂರ ಇಲ್ಲ ದಾಖಲೆ ಮಲ್ಪನಂಚಿನ ನಮ್ಮ ಕುಡ್ಲದಾಗಲಿ ನನ್ನ ಮಿತ್ತು ನಡಪುನಂಚಿನ ಪ್ರಶಸ್ತಿ ಪ್ರದಾನ ಸಮಾರಂಭಡು ಅವಲ ಪೊರ್ಲುಡು ಬರಡೆ ಬೊಕ್ಕ ಅಕಲ್ನ ತ್ಯಾಗ ಇಡೀ ನಮ್ಮ ಕುಡ್ಲದಾಗಿನ ತಂಡನೇ ಮೂಲುಂಡು ಕಾಂಡಿಡ್ ಬೊಕ್ಕ ತೂತೆಯಾನೆ ಇನಿ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ಮಲ್ಪೊಡು ಪಣದೆ ಒವೇ ಭಿನ್ನಮತಕ್ಕೆ ಅವಕಾಶ ಇರೋನ್ ಲೆಕ್ಕ ಅಕಲ್ ಮಲ್ಪನ ಪ್ರಯತ್ನ ಅಕಲ್ ಮಲ್ತಿದ್ದೀರಿ ಮೊಕ್ಕಲು ಮಲ್ಪನಂಚಿನ ಈ ಎಡ್ಡೆ ಕೆಲಸಕ್ಕೂ ಎಂಗ್ಲಡ್ದಾದ ಅವಡು ಪಣದು ಸಹಕಾರ ಕೊಡುತ್ತಾರೆ ನಮ್ಮನ ಧರ್ಮ ಆ ಕೆಲಸವನ್ನು ನಮ್ಮ ಮಾತ ಮಲ್ಪುಗ ನನ್ನಲ್ಲೇ ಎಡ್ಡೆ ಕೆಲಸ ಆವಡಿ ಪಣದ ಅವಕಾಶಗಾದ ಒಂದಿಷ್ಟದ ನಡ್ಪಾತಿರ ಬಂದಲೆ ನನ್ನ ನೇರವಾದ ಪ್ರಶಸ್ತಿ ಪಟ್ಟಣ ಕಾರ್ಯಕ್ರಮಕ್ಕೆ ಪೋಪ ಈ ಕಾರ್ಯಕ್ರಮ ಒಂಜಿ ಚಾರಿತ್ರಿಕ ಕಾರ್ಯಕ್ರಮ ಆವಡು ಪನ್ಪಿನಂಚಿನ ಅಂಗಲಾಪುಡು ಲೀಲಾಕ್ಷ ಕರ್ಕೇರ ಸಹೋದರನಕುಲು ಈ ಸಭಾಂಗಣ ಎಂಕ್ಲೆ ತಿಕ್ಕಿದಿನನೆಂಕೆಲ್ಲ ಭಾಗ್ಯ ಪೊರ್ಲುದ ಕಾರ್ಯಕ್ರಮ AC ಹಾಲ್ಡ್ ಈ ಕಾರ್ಯಕ್ರಮ ತೂಪ ಈ ಕಾರ್ಯಕ್ರಮ ಆಯ್ಬೊಕ್ಕ ತೀರ್ಥದ ಸಭಾಂಗಣ ಅವಲ ಒಂಜಿ ಪ್ರೇಕ್ಷಣೀಯ ಸ್ಥಳನೆ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ದ ಭೋಜನ ಶಾಲೆ ಅವಳ ಒಂಜಿ ತೂಪಿನನೆ ವಾ 5 ಸ್ಟಾರ್ ಹೋಟೆಲ್ದ ಒಂಜಿ ಹಾಲ್ಗಳ ಕಮ್ಮಿ ಇಜ್ಜಂದಿನ ವ್ಯವಸ್ಥೆ ತೀರ್ಥದ ಸಭಾಂಗಣಡುಂಡು ಅವಳು ಮಾತೆಲ್ಲ ಕಂಬಳ ಪ್ರಶಸ್ತಿದ ಈ ಸಭಿಲೇಸಿದ ಒನಸಿನ ಸ್ವೀಕಾರ ಮಲ್ತದೇ ಪೋವೊಂದು ದುಂಬತ್ತನಿ ಕೆಲ್ಡ ಪ್ರೀತಿಪೂರ್ವಕವಾದ ವಿನಂತಿ ಬಂದುಲೆ ಪ್ರತಿ ಕಂಬಳಡ್ ಇನಾಮು ಪಟ್ಟು ನಂಚಿನ ಕಾರ್ಯಕ್ರಮ ಆನಾಗ ಪ್ರೇಕ್ಷಕರಿಗೆ ಕಮ್ಮಿ ಉಪ್ಪುವೇರು ಅವು ಮಾತ ಯಜಮಾನರ ನಕಲಿನ ಗಮನಗಳ ಉಪ್ಪು ಪೀಕ್ ಅವರ್ಸ್ ಇಂದ ಪಂಡ ಅವು ದುಮ್ಮಿನಾನಿ ರಾತ್ರಿ ಫೈನಲ್ ಆನಾಗ ಸಭೆಲಾ ಕಮ್ಮಿ ಬಹುಮಾನ ವಿತರಣೆ ಆಪಿನಂಚಿನ ಸಂದರ್ಭ ಪ್ರೇಕ್ಷಕರೇ ಉಪ್ಪುಜೇರಿ ಸಂಘಟಕರು ಮಾತ್ರ ಉಪ್ಪುನು ದಯಮಲ್ತದ ಇನಿತ ಕಾರ್ಯಕ್ರಮ ಆಂಡಲ ಅಕೇರಿದ ಬಹುಮಾನ ತಿಕ್ಕು ನಡೆ ಮುಟ್ಟಲ ಬೇತೆ ಬೇತೆ ತಂಡದ ಕುಲ್ ನಿಕುಲುಲ್ಲರು ಬೇತೆ ತಂಡದ ಕುಲ್ಲ ಅಕುಲ್ಲ ನಮ್ಮ ಕುಲೆ ನಮ್ಮ ಕಂಬಳದ ಕುಲೆ ಪನ್ಪಿನ ಪ್ರೀತಿ ದಿ ಒಂದು ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಇತ್ತದು 5 ಬೊಕ್ಕ ತಿರ್ತಡು ಸಹಭೋಜನಡೆ ಪಾಲ್ಪಡೆಯೋಡೊಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಇತ್ತೆ ಎಂಕುಲು ಈ ಪುಸ್ತಕ ಮಲ್ತಂದು ಪಂಡ ಆರಂಭದ ವರ್ಷಡ್ ಸನತ್ ಕುಮಾರ್ ದುಬೈಡ್ ಕುಲೊಂದೇ ಮಾಹಿತಿ ಕೊರೊಂದಿತ್ತೇರಿ ಈ ವರ್ಷ ಸಂದೇಶ್ ಪೂಜಾರ್ಲು 5 ಬೊಕ್ಕ ಇರುವೈಲ್ದ ಅರ್ನ ಮಿತ್ರೆ ಇರುವೆರ್ನ ಅಕಲ್ನ ಸಂದೇಶ್ ಇರುವೈಲು ಸತ್ತಾರು ಒಂಟಿಕಟ್ಟೆ ಅಕ್ಷಿತ್ ಏಳಿಂಜೆ ಮಕ್ಕಳು ಪೂರ ಅಕುಲು ಸಂಗ್ರಹ ಮಲ್ತಿಲ ಮಾಹಿತಿಯನ್ನು ಕೊರ್ದು ಈ ಪುಸ್ತಕದ ಒಂಜಿ ಸಿದ್ಧತೆ ಆಂಡ್ ಪ್ರಶಸ್ತಿ ಪಟ್ಟನಾಗ ಐಟ್ಲ ವಿಶೇಷವಾದ ಎರ್ಲೆಗೆ ಚಾಂಪಿಯನ್ ಎರ್ಲೆಗೆ ಎಂಚ ಬಹುಮಾನ ಕೊರ್ಪಿನಿ ಇಂದು 5 ಬೊಕ್ಕ ಓಟಗಾರನಕ್ಕೆಲ್ಲ ಅಂಕ ಎಂಚಲ್ಲ ಗೊತ್ತಾಪುಂಡು ಓಟಗಾರರ್ಲ ಅವು ಯಜಮಾನರು ಕೊರ್ನಂಚಿನ ಪುದರ್ ಫೈನಲ್ ಓಟಗಾರ ಬದಲಾವಣೆ ಆದಿತ್ತನಲ್ಲ ಅವಳು
ಎಂಕೆಲ್ನ ಓಟಗಾರೆ ಏರು ಪಂಪಿನ ನಿರ್ದಿಷ್ಟ ಮಾಹಿತಿನ ಯಜಮಾನರು ಕೊಡ್ದುಪ್ಪೇರು ಅವೇ ದಾಖಲೆ ಆದುಪ್ಪುಂಡು. ಈ ಮಾಹಿತಿಲೇನು ಪೂರ ಕೂಟು ಪಾಡ್ದು ಪುಸ್ತಕ ರೂಪಡು ಮಲ್ಪಡುಂದಾಂಡ ಕೆಲವು ತಿಂಗೊಲ್ದ ಪರಿಶ್ರಮ ನೆಕ್ಕುಂಡು. ಮುಂದೇನು ಸುಲಭದ ಎಂಚ ಮನ್ಪೊಲಿ ಬಂಡದು ನಮ್ಮ ಕುಡ್ಲ ಬಳಗದ ಆದಿತ್ಯ ಕರ್ಕೇರ ಆರು ಲೀಲಾಕ್ಷರ ಬಂಡೇರಿಗೆ ನವನೀತ್ ಅಂಕಲ್ ನಕುಲು ಈತ ದಯ ಬಂಗ ಬರ್ಪಿನಿ ಇತ್ತದ ಆಧುನಿಕ ಯುಗಟ್ಟು ಹೊಸ ಟೆಕ್ನಾಲಜಿಡ್ ಆ ಮಾಹಿತಿಲು ಕಂಬಳ ಆನಗನೇ ಕೊರ್ಪಿನಂಚಿನ ವ್ಯವಸ್ಥೆಯನ್ನು ಮಲ್ಪರ ಸಾಧ್ಯ ಉಂಡು ಒಂದು ಅವು ಎಂಚ ಮಲ್ಪೇರೆಂದು ಹೊರತುಕ ತುಲೆ ನೆಟ್ಟು ಮಾಹಿತಿಲುಂಡು ಸಮಯಲು ಹೆಸರು ಒಂದೊಂಜಿ ಹೊಸ ಪ್ರಯತ್ನ ದಯಪಣಗ ಕಂಬಳಗ್ ನಮ್ಮ ಕುಡ್ಲಾಗ ನಿಕುಲ್ ಮಾತಾ ಪ್ರೋತ್ಸಾಹ ಕೊಡ್ತಾರೆ. ಸೊ ಅಂಚದುಪ್ನಾಗ ಎಂಕ್ಲೇಡ್ದಾಲ ಒಂಜಿ ವಿಭಿನ್ನವಾದ ವಿಶೇಷವಾದ ದಾಲ ಮನ್ಪರ ಆ ಪುಣಾ ಪನ್ಪಂಚನ ಒಂಜಿ ಕನ ಆದಿತ್ಯ ಕರ್ಕೇರ. ಸೊ ಅರ್ನ ಒಂಜಿ ಪ್ರಯತ್ನ ಒಂದು ಇದು ಇತ್ತ ಒಂಜಿ ಪ್ರಯೋಗಾತ್ಮಕ ರೂಪಡು ಉಂಡು ಸ್ಟಾರ್ಟ್ ಆದ ಒಂದುಂಡು ನೆತ್ತ ಇನಿಷಿಯಲ್ ಸ್ಟೇಜ್ ಉಂಡು. ನನಗೆ ಅಪ್ಡೇಟ್ ಮಲ್ತೊಂದು ಪೋಂದುಲ್ಲ ಐಕ್ ಮಾತ ನಮ್ಮ ಕಂಬಳ ಸಮಿತಿ ದಕಲ್ನ ಸಹಕಾರ ಬೋರ್ಡು ಸುರುಕಾದ ನಿಕಲ್ ತೂವೊಂದುಲ್ಲಾರ ಇತ್ತೆ ಕ್ರಿಕೆಟ್ ಮ್ಯಾಚ್ ತೂವೊಂದು ಪುನಗ ಎಂಚ ನಮಕ್ ಅಲ್ಪ ಸ್ಕೋರ್ ಬೋರ್ಡ್ ಬರ್ಪುಣತೆ ತಿರ್ತಡು. ಸೊ ಅಂಚನೆ ನೆಟ್ಟೆಲ್ಲ ನಿಕ್ಲೆಗ್ ಸ್ಕೋರ್ ಬೋರ್ಡ್ ತೀರ ತಿಕ್ಕೊಂಡು ಇತ್ತ ರಡ್ ಕರೆಕ್ಟ್ ಕಂಬಳದ ಓಟಗಾರರು ಪೇರು ಅಂಚ ಅಕಲ್ನ ರಡ್ಜಂತಲ್ಲ ಪುದರ ಪಾಡ್ದು ಐತೊಟ್ಟಿಗೆ ಅಕುಲು ಏತ್ ಅವಧಿಡ್ ಅಕಲ ರೇಸನ್ನು ಫಿನಿಶ್ ಮಲ್ತೇರು ಪಂಪಂಚಿನ ವಿಚಾರನ ಪಾಡಲಕ್ಕ ಐತ ಒಟ್ಟಿಗೆ ಏರು ಪುರ ಉಲ್ಲೇರು ಏರು ಫೈನಲ್ ರೇಸ್ಗೆ ಬರೋದುಲ್ಲೇರು ಸೆಲೆಕ್ಟ್ ಆತೇರು. ಸೊ ಅಕ್ಲೇನ ಆಸ್ ಇಟ್ ಈಸ್ ಸ್ಟಾಟಿಸ್ಟಿಕ್ಸ್ ಕೊರ್ಪುಲಕ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಐತೊಟ್ಟಿಗೆ ಅಕಲ್ನ ಫೋಟೋಲ ಬರ್ಪುಲಕ ಅಕಲ್ನ ಪುದರ್ಲ ಬರ್ಪುಲಕ ಅವಲ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಎಂಚ ನಿಕಲ್ ಕ್ರಿಕೆಟ್ ಮ್ಯಾಚ್ ತೂಪರ್ ಅವೇ ಫಾರ್ಮ್ಯಾಟೆಡ್ ನನ್ನ ದುಂಬಗ್ ಕಂಬಳನ್ನು ತೂವೋಡು ಪಂಪಂಚಿನ ಒಂಜಿ ಆಸೆ ದಯಪನಗ ಕೆಲವು ಜನಕ್ಕಲು ಪನ ನಮ್ಮ ಯೂತ್ ನಕ್ಕಲು ಬರೊಂದುಲ್ಲೇರು ಅಕ್ಲು ಇತ್ತ ಕಂಬಳಂತೂ ಒಂದಿಲ್ಲ ನಿಕ್ಲೆ ಗೊತ್ತುಜಿ ಓಡೆಮುಟ್ಟ ಪನಕ ನಮ್ಮ ಕುಡ್ಲಾಡೆ ಪ್ರಸಾರ ಆಪಿನ ಕಂಬಳಗ್ ತಿಕ್ಕು ನಂಚಿನ ವ್ಯೂವರ್ಶಿಪ್ ಬೇತ ಒಯ್ಕಲೇಜಿ ಲಕ್ಷಾಂತರ ಜನ ತೂ ಒಂದುಲೇರು ದೇಶ ವಿದೇಶ ತೂ ಒಂದುಲೇರು ರಾತ್ರಿ 1 ಗಂಟೆ 2 ಗಂಟೆ ಅಂಡಲ್ಲ ಅವಳು ಲಕ್ಷಾಂತರ ಜನ ದೇಶ ವಿದೇಶ ತೂ ಒಂದುಲೇರು ಪನ್ನಗ ಅವು ಕಂಬಳದ ಕ್ರೇಜ್. ಸೊ ಅಂಚದುಪ್ನ ಕಂಬಳಗ್ ಎಂಕುಲ್ದಾದ ಕೊರೊಂದುಲ್ಲ ಕಂಬಳಡ್ ಎಸ್ ನಮ್ಮ ಕುಡ್ಲ ವಾಹಿನಿಗೆ ಒಂಚೂರು ಪುದರ್ ಬತ್ತು ನಂದು ಆಡ ನಮ್ಮ ಕುಡ್ಲ ವಾಹಿನಿ ದಾದ ಕೊರೊಂದುಂಡು ಪನ್ನಗ ಸೊ ಒಂಜಿ ವಿಭಿನ್ನ ಪ್ರಯತ್ನ ಬಂದು ದಯ ಪನಗ ಈತ ಯೂತ್ ನಕುಲ್ ಕಂಬಳ ತೋಂದುಲೇರು ಪನ್ನಗ ಕೆಲವು ಜನಕ್ಕೆ ನಮ್ಮ ಎರಿಕ್ಲೆನ ಪುದರ್ ಗೊತ್ತುಜಿ ಒಬ್ಬ ಕೆಲವರ ಓಟಗಾರನ ಪುದರ್ ಗೊತ್ತುಜಿ ಏರ್ನ ಪಂದು ಗೊತ್ತುಜಿ ಆಂಡ ಕ್ರೇಜ್ ಉಂಡು ತೂಪು ನಂಚಿನ ಅಂಚ ಬೊಟ್ಟಿ ಮಾರಾಡು ತಾಟೆ ಅದು ಪೊಡು ಚೆನ್ನ ಅದು ಪೊಡು ಬಾರಿ ಕ್ರೇಜ್ ಉಂಡು ಬಟ್ ಏರ್ ದಾದ ಪಂದು ಗೊತ್ತುಜಿ ಆಂಡ ಈ ಮುಖಾಂತರ ಪ್ರತಿ ಒಂಜಿ ಅಲ್ಪ ಕರೆಕ್ಟ್ ಬರ್ಪುನ ಕುಲಿಯೇರು ಅಕಲ್ನ ವಿಚಾರದಾದ ಅಕುಲ್ನ ಈ ದುಂಬುಗು ಮಲ್ದಿನಂಚಿನ ಸಾಧನೆದಾದ ಸೊ ಅಕಲ್ನ ಪರಿಚಯದಾದ ಅವಿನ ಮಾತ ಕ್ರಿಕೆಟ್ ಮ್ಯಾಚ್ ಎಂಚ ಕೊರೊಂದುಪ್ಪು ನಮ್ಮ ಸೊ ಅಂಚೆನೆ ಒಂಜಿ ಅಕಲ್ನ ಹಿಸ್ಟ್ರಿ ಸ್ಟಾಟಿಸ್ಟಿಕ್ಸ್ ನನ ದುಂಬಗ್ ಕೊರ್ಕಾ ಪನ್ಪಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ನಿಕ್ಲೆಗ್ ಇಷ್ಟ ಅಂಡ ತಾಟಿ ಬೊಟ್ಟುಲೆ ಓಕೆ ಪಿರೋದಕ್ಲೆಗ್ ಇಷ್ಟ ಐಜ ಅನ್ನದೆ ಇಷ್ಟ ಅಂಡೆ ಒಂಜಿ ತಾಟಿ ಬಾರ್ಡು ಸರ್ ದಯಪಣ ನಿಕ್ಕಲ್ ಒಂಜಿ ಅನುಮತಿ ಬೋರ್ಡ್ ಎಂಕ್ಲೆ ದಯಪಣಗ ಇನ್ನೇನು ಅಧಿಕೃತವಾದ ಇನಿ ನಿಕ್ಕಲ್ನ ಅಪ್ಪಣೆ ನಿಕ್ಕಲ್ನ ಅನುಮತಿ ಕೇಂದ್ರ ಎಂಕುಲು ನನ್ನ ದುಂಬಗ್ ಪೋಂದುಲ್ಲ ಪಂದುಲ್ಲ ಆದಿತ್ಯ ಕರ್ಕರ ಬಲೆ ಬಲೆ ಹೊರಬಲು ಆದಿತ್ಯ ಕರ್ಕರ ಬಲೆ ನನ್ನ ದುಂಬಗ್ ಎಸ್ ಇರೆಗ್ ಮಾತಿರ್ನಲ್ಲ ಸಪೋರ್ಟ್ ಕೇಂಡ ಮಾತ ಸಪೋರ್ಟ್ ಕೊರೊಂದುಲ್ಲೇರು. ಸೊ ಅಲೆ ಮಾತಿರ್ನಲ್ಲ ಒಂಜಿ ಎಸ್ ಸಪೋರ್ಟ್ ಉಂಡು ನನ್ನ ದುಂಬಗ್ ಈ ಸಾಫ್ಟ್ವೇರ್ ನಲ್ಲಾತ್ ಡೆವಲಪ್ ಮಲ್ತದ್ ಜಿಲ್ಲಾ ಕಂಬಳ ಸಮಿತಿ ಅಕಲ್ನ ಒಂಜಿ ಮಾರ್ಗದರ್ಶನ ಅಕಲ್ನ ಒಂಜಿ ಹಿರಿಯರ್ನ ಅಕಲ್ನ ಪುರ ಮಾರ್ಗದರ್ಶನ ಗೈಡೆನ್ಸ್ಡ್ ಈ ಒಂಜಿ ಸಾಫ್ಟ್ವೇರ್ ನಲ್ಲಾತ್ ಡೆವಲಪ್ಮೆಂಟ್ ಮಲ್ತದ್ ನಮ್ಮ ಕಂಬಳ ಬಾರಿ ಮಲ್ಲ ಮಟ್ಟಡ್ ಇಡೀ ಜಗತ್ ಪ್ರಸಿದ್ಧಿ ನಲ್ಲಾತ್ ಪಡೆಯೋಡು ಬಂದ್ರಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ. ಸೊ ನಿಕಲ್ನ ಅನುವುನು ಆಶೀರ್ವಾದನ ಮಾರ್ಗದರ್ಶನ ಈ ಮುಖಾಂತರ ನಟ್ಟೊಂದುಲ್ಲ ಕುಡೋರ ಸೊಲ್ಮೇಲು ಮಾತ್ರೆಗ್ಲ ಅಂಡ್ ಥ್ಯಾಂಕ್ ಯು ಆದಿತ್ಯ ಕರ್ಕರ್ರೆ ನಲ್ಲಾತ್ ಒಂಜಿ ಅಪ್ಡೇಟ್ ಮನ್ಪುಲೆ ಮಾತ ಪರ್ಮಿಷನ್ ಕೊರಿಯರ್. ಸೊ ಐಕ್ ನಿಕ್ಲೆಡನೆ ಅಧಿಕೃತವಾದಕ್ಕೆ ಏನೊಂದುಲ್ಲ ಸೊಲ್ಮೇಲು ಮಾತೆರೆಗ್ಲ ಕಂಬಳ ನನ್ನ ದುಂಬುಲ ನಿಕಲ್ನ ಪ್ರೀತಿ ಪ್ರೋತ್ಸಾಹ ಸದಾ ಇಂಕಲೊಟ್ಟಿಗೆ ಉಪ್ಪಡೆ ಬಂದು ಕೆರೊಂದುಲ್ಲ ಸೊಲ್ಮೇಲೆ ನಮ್ಮ ಆದಿತ್ಯ ಕರ್ಕೇರನ್ನು ಅಭಿನಂದನೆ ಮಲ್ತ ಐಡ್ ದುಂಬು ಮಲ್ಲ ಅಭಿನಂದನೆ ಕೊರೊಡಾಯಿನಿ ಈತು ವರ್ಷ ಆ ಕಂಬಳದ ಮಾಹಿತಿಲೇನೆ ಬರೆಪಿನ ಬರವಣಿಗೆಗಾರೆ ಸಂಕಪಣ್ಣೆ ಗುಂಜಿ ತಾಟಿ ಒಟ್ಲೆ ಒಲ್ಲೇರು ಸಂಕಪಣ್ಣೆ ಒಲ್ಲೇರು ಸಂಕಪಣ್ಣ ಬರಲಕ್ಲೆಗೆ ಪಿದೇ ಪೋಯರ್ ಸಂಕಪಣ್ಣನ
ಸಹಕಾರ ಬೋರ್ಡ್ ಆ ಸಹಕಾರ ಇತ್ತನ್ನ ಮಾತ್ರ ಎಂಕಲೆಗೆ ಈ ಇನ್ಫಾರ್ಮೇಶನ್ ಕೊರಿಯರೆ ಸಾಧ್ಯ ಆಪಿನಿ. ಕಂಬಳದವಳು ತಿಕ್ಕಿನ ಇನ್ಫಾರ್ಮೇಶನ್ ದೆತೊಂದೇ ಇಂಚಿನ ಪೊರ್ಲುದ ವ್ಯವಸ್ಥೆ ಮಲ್ಪರೆ ಸಾಧ್ಯ ಆಪುಂಡು. ಅಂಚಾದೆ ಕಂಬಳ ವ್ಯವಸ್ಥಾಪಕರನ್ನ ಕೆಲ್ಡ ಆ ಬರವಣಿಗೆದ ಕೆಲೆಗೆ ಕೊರ್ಪಿನ ಮಾನಾದಿಗೆ ಗೌರವ ಖಂಡಿತವಾದ್ಲ ಇತ್ತಂಡ ಮಾತ್ರ ಇಂಕೆಲ್ನ ಬೇಲೆ ಸುಲಭ ಆಪುಂಡು. ಇತ್ತೆ ಆರಂಭಡ್ ಓಟಗಾರರನ್ನ ಕೆಲೆಗೆ ಬಹುಮಾನ ಕೊರ್ಪ ನೆತ್ತ ಅನುಕ್ರಮಣಿಕೆ ಸುರುಕು ಕನಹಲಗೆ 5 ಬಕ್ಕ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಯ 5 ಬಕ್ಕ ಅಡ್ಡಪಲೈ 5 ಬಕ್ಕ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಯ ವಿಭಾಗದ ಬಹುಮಾನ. ಒಂಜಿ ಕುರ್ಚಿ ಕನ್ಲೆ ಕನಪಲೈ ವಿಭಾಗದ ಸರಣಿ ಶ್ರೇಷ್ಠ ಓಟಗಾರ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ. ಕೊಂಬುದಕಲು ಉರ್ಪೊಲಿ ಆಜರೆ ಕೋಲು ನಿಶಾನಿಗೆ 7 ಸಲ 70 ಅಂಕ. ಏಳರೆ ಕೋಲುಗೂ ಇರುವ ಅಂಕ ಆಜರೆ ಕೋಲುಗೂ 10 ಅಂಕ. ಏಳರೆ ಕೋಲು ಆಜರೆ ಕೋಲು ನಿಶಾನಿಗೆ 7 ಸಲ ನೀರಟ್ಟಾದಿನ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ. ಕೃಷ್ಣ ಜೆ ಪಾಲೆಮಾರರ್ನ ಗುರುಕಾರ್ಮೆದ ಸಭೆ ಹಿರಿಯರ ವೇದಿಕೆಡುಲ್ಲೇರು ಮುಲ್ಕಿ ಸೀಮದ ಅರಸಲುಲ್ಲೇರು ರಮಾನಾಥ್ ರೈಕಲುಲ್ಲೇರು ಕಡಂಬೆರುಲ್ಲೇರು ಸುರೇಶ್ ಶೆಟ್ರುಲ್ಲೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರೆ ಈ ಪ್ರಶಸ್ತಿನ ಕೊರಿಯರು ಅಭಿನಂದನೆಲು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆಗೆ. ಕನಹಲಗೆ ದ್ವಿತೀಯ ಬೈಂದೂರು ಮಹೇಶ್ ಪೂಜಾರಿ ಅವು ಕೊಂಬುಪ್ಪಡ್ ನಿಖಿಲ್ನ ತಾಟಿಲ ಬೋರ್ಡು. ಬೈಂದೂರು ಮಹೇಶ್ ಪೂಜಾರಿ 7ರೆ ಕೋಲು ನಿಶಾನಿಗೆ ವರ ಆಜರೆ ಕೋಲು ನಿಶಾನಿಗೆ 2 ಸಲ ಒಟ್ಟು 3 ಬಹುಮಾನ 40 ಅಂಕ. ಬೈಂದೂರು ಮಹೇಶ್ ಪೂಜಾರಿ. ತಾಟಿ ಬರಡೆ ಉಲ್ಲೂರು ಕಂದಾವರ ಗಣೇಶ್ ಕನಹಲಗೆ ವಿಭಾಗದ ತೃತೀಯ ಪ್ರಶಸ್ತಿ ವಿಜೇತ ಓಟಗಾರ. 6ರೆ ಕೋಲು ನಿಶಾನಿಗೆ 3 ಬಾರಿ. ಈ ಮೂಜಿ ಓಟಗಾರರನ್ನ ಕುಲ್ಲ ಉಡುಪಿ ಬೊಕ್ಕ ಕುಂದಾಪುರ ತಾಲೂಕುದ ಕುಲು. ಉಲ್ಲೂರು ಕಂದಾವರ ಗಣೇಶ್ ಆಜರೆ ಕೋಲು ನಿಶಾನಿಗೆ 3 ಸಲ 30 ಅಂಕ. ಹಗ್ಗ ಹಿರಿಯ ವಿಭಾಗ ಉಳ್ಳೂರು ಕಂದಾವರ ಗಣೇಶ್ ಅವರಿಗೆ ಅಭಿನಂದನೆಗಳು. ಹಗ್ಗ ಹಿರಿಯ ವಿಭಾಗದ ಪ್ರಥಮ ಬಹುಮಾನ ಸರಣಿ ಶ್ರೇಷ್ಠ ಓಟಗಾರ ಕಕ್ಕೆ ಪದವು ಪೆರ್ಗಾಲ್ ಕೃತಿಕ್ ಗೌಡ. ದ್ವಿತೀಯ ಬಂಬ್ರಾಣಬೈಲು ವಂದಿತ್ ಶೆಟ್ಟಿ. ತೃತೀಯ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ. ಸರಣಿ ಶ್ರೇಷ್ಠ ಓಟಗಾರ ಕಕ್ಕೆ ಪದವು ಪೆರ್ಗಾಲ್ ಕೃತಿಕ್ ಗೌಡ. 11 ಪ್ರಥಮ 3 ದ್ವಿತೀಯ 1 ಸಮಾನ ಒಟ್ಟು 15 ಬಹುಮಾನಗಳು 68 ಅಂಕ. ಪ್ರಥಮ ಬಹುಮಾನಗೆ 5 ಅಂಕ, ದ್ವಿತೀಯ ಬಹುಮಾನಗೆ 3 ಸಮಾನ ಅಂಡ 4 ಅಂಕ. ಕಕ್ಕೆ ಪದವು ಪೆರ್ಗಾಲ್ ಕೃತಿಕ್ ಗೌಡ ಹಗ್ಗ ಹಿರಿಯ ವಿಭಾಗದ ಸರಣಿ ಶ್ರೇಷ್ಠ ಓಟಗಾರ. ಸರಣಿ ಶ್ರೇಷ್ಠ ದ್ವಿತೀಯ ಬಂಬ್ರಾಣಬೈಲು ವಂದಿತ್ ಶೆಟ್ಟಿ.
ಮಿಜಾರು ಅಶ್ವತ್ಥಪುರ ಬಂಬ್ರಾಣಬೈಲು ವಂದಿತ್ ಶೆಟ್ಟಿ 3 ಪ್ರಥಮ 8 ದ್ವಿತೀಯ. ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ ತೃತೀಯ. ಹಗ್ಗ ಕಿರಿಯ ವಿಭಾಗ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಪ್ರಥಮ, ಕಡಂದಲೆ ಮುಡಾಯಿಬೆಟ್ಟು ರೋಹಿತ್ ಪಾಣಾರ ದ್ವಿತೀಯ, ಕಾವೂರು ದೋಟ ಸುದರ್ಶನ್ ತೃತೀಯ. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಪ್ರಥಮ 6, ದ್ವಿತೀಯ 2, ಒಟ್ಟು 8 ಪದಕಗಳು, 36 ಅಂಕ. ದ್ವಿತೀಯ ಕಡಂದಲೆ ಮುಡಾಯಿಬೆಟ್ಟು ರೋಹಿತ್ ಪಾಣಾರ 3 ಪ್ರಥಮ 2 ದ್ವಿತೀಯ, ಒಟ್ಟು 5 ಅಂಕಗಳು, 5 ಬಹುಮಾನ, ಒಟ್ಟು 21 ಅಂಕ. ಕಡಂದಲೆ ಮುಡಾಯಿಬೆಟ್ಟು ರೋಹಿತ್ ಪಾಣಾರ. ತೃತೀಯ ಕಾವೂರು ದೋಟ ಸುದರ್ಶನ್. ಕಾವೂರು ದೋಟ ಸುದರ್ಶನ್ ಎರಡು ಪ್ರಥಮ 3 ದ್ವಿತೀಯ, 5 ಬಹುಮಾನ, 19 ಅಂಕ. ಅಡ್ಡಹಲಗೆ ವಿಭಾಗ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ 11 ಪ್ರಥಮ, 3 ದ್ವಿತೀಯ, 1 ಸಮಾನ, ಒಟ್ಟು 14 ಬಹುಮಾನಗಳು. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ. ಭಟ್ಕಳ ಹರೀಶ್ ದ್ವಿತೀಯ, ಬೈಂದೂರು ಮಹೇಶ್ ಪೂಜಾರಿ ತೃತೀಯ. ದಯಮಾಡಿ ಸ್ವಲ್ಪ ಹಿಂದೆ ಇದ್ದವರು ಬಹುಮಾನ ವಿಜೇತರು ಮುಂದೆ ಬಂದು ಸಮಯ ಉಳಿಸಬೇಕಾಗಿ ವಿನಂತಿ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ 68 ಅಂಕಗಳು, ಅಡ್ಡಹಲಗೆ ವಿಭಾಗದ ಚಾಂಪಿಯನ್ ಓಟಗಾರ. ಭಟ್ಕಳ ಹರೀಶ್ 4 ಪ್ರಥಮ, 6 ದ್ವಿತೀಯ, ಒಟ್ಟು 10 ಬಹುಮಾನಗಳು, 38 ಅಂಕ. ಅಡ್ಡಹಲಗೆ ವಿಭಾಗದ ಸರಣಿ ಶ್ರೇಷ್ಠ ದ್ವಿತೀಯ ಭಟ್ಕಳ ಹರೀಶ್. ಭಟ್ಕಳ ಹರೀಶ್ ಅಭಿನಂದನೆಗಳು. ತೃತೀಯ ಬೈಂದೂರು ಮಹೇಶ್ ಪೂಜಾರಿ 5 ಪ್ರಥಮ, 2 ದ್ವಿತೀಯ, 1 ಸಮಾನ, 8 ಬಹುಮಾನಗಳು, 35 ಅಂಕಗಳು. ಅಡ್ಡಹಲಗೆ ವಿಭಾಗದ ಸರಣಿ ಶ್ರೇಷ್ಠ ತೃತೀಯ ಬಹುಮಾನ ವಿಜೇತ, ಪ್ರಶಸ್ತಿ ವಿಜೇತ ಓಟಗಾರ ಬೈಂದೂರು ಮಹೇಶ್ ಪೂಜಾರಿ. ನೇಗಿಲು ಹಿರಿಯ ವಿಭಾಗ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಪ್ರಥಮ, ಕಕ್ಕೆಪದವು ಪೆರ್ಗಾಲ್ ಕೃತಿಕ್ ಗೌಡ ದ್ವಿತೀಯ, ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟಿ ತೃತೀಯ. ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ 9 ಪ್ರಥಮ, 1 ದ್ವಿತೀಯ, ಒಟ್ಟು 10, 48 ಅಂಕಗಳು. ದಯವಿಟ್ಟು ಮುಂದಿನ ಓಟಗಾರರು ಸ್ವಲ್ಪ ಮುಂದೆ ಬಂದು ಸಹಕರಿಸಬೇಕು. ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್. ದ್ವಿತೀಯ ಕಕ್ಕೆಪದವು ಪೆರ್ಗಾಲ್ ಕೃತಿಕ್ ಗೌಡ 4 ಪ್ರಥಮ, 5 ದ್ವಿತೀಯ, ಒಟ್ಟು 9 ಬಹುಮಾನ, 35 ಅಂಕಗಳು.
ನೇಗಿಲು ಕಿರಿಯ ವಿಭಾಗದ ಪ್ರಥಮ ಬಹುಮಾನ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್. ದ್ವಿತೀಯ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರಿ. ತೃತೀಯ ಬಾರಾಡಿ ನತೀಶ್ ಸಫಲಿಗ. ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ 6 ಪ್ರಥಮ 1 ದ್ವಿತೀಯ 1 ಸಮಾನ, ಒಟ್ಟು 8 ಅಂಕಗಳು, 8 ಬಹುಮಾನಗಳು, 37 ಅಂಕ. ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ನೇಗಿಲು ಹಿರಿಯ ಮತ್ತು ನೇಗಿಲು ಕಿರಿಯ ಎರಡೂ ವಿಭಾಗದ ಚಾಂಪಿಯನ್ ಓಟಗಾರ. 6 ಪ್ರಥಮ 1 ದ್ವಿತೀಯ 1 ಸಮಾನ, 8 ಬಹುಮಾನ, 37 ಅಂಕಗಳು. ದ್ವಿತೀಯ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರಿ. 4 ಪ್ರಥಮ 3 ದ್ವಿತೀಯ 7 ಬಹುಮಾನಗಳು, 29 ಅಂಕಗಳು. ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರಿ. ಅಭಿನಂದನೆಗಳು ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರಿ ಅವರಿಗೆ. ತೃತೀಯ ನೇಗಿಲು ಕಿರಿಯ ತೃತೀಯ ಬಹುಮಾನ ಬಾರಾಡಿ ನತೀಶ್ ಸಫಲಿಗ. ಬಾರಾಡಿ ನತೀಶ್ ಸಫಲಿಗ. ಧನ್ಯವಾದಗಳು ಬಂಧುಲೆ. ನನ್ನ ಸರಣಿ ಶ್ರೇಷ್ಠ ಯಜಮಾನ ಆಯ್ತ ಒಟ್ಟಿಗೆ ಸರಣಿ ಶ್ರೇಷ್ಠ ಕೋಣಗಳು ಅವೇನೆ ರಡ್ಡು ಬಹುಮಾನ ಅಲ್ಲ, ಒಟ್ಟೊಟ್ಟಿಗೆ ಸೇರಾದ ಕೊರ್ಪ. ಈ ಬಹುಮಾನದ ತೊನ್ನಗ ಎರ್ಲೆನ ಯಜಮಾನ್ರ ನಕಲು, ಓಟಗಾರೆ ಬೊಕ್ಕ ನಿಕುಲ ಟೀಮ್ ದಕಲು ಒಟ್ಟಿಗೆ ಬರ್ತದೆ ಬಹುಮಾನದ ತೊನಲ್ಲಿ ಅರಸೇರೆ ಒಟ್ಟಿಗೆ ಈ ಫೋಟೋಗೂ ಸೇರೋ ನೋಡು. ಕನಪಲೈ ವಿಭಾಗಡ್ ಆಜರೆ ಕೋಲು ನಿಶಾನಿಗೆ ಆಜಿ ಸರ್ತಿ ನೀರು ಪಾಡದು ಅಜಿಪ ಅಂಕ ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಸರಣಿ ಶ್ರೇಷ್ಠ ಯಜಮಾನ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅರೆಗೆ ಅರ್ನ ಎರ್ಲೆಗ್ಲ ಬಹುಮಾನ ಉಂಡು. ನಂದಳಿಕೆ ಚಾಂಪಿಯನ್ ಕುಟ್ಟಿ ಅವು ಪ್ರಥಮ, ಬೋಳಾರ ಕಾಟಿ ದ್ವಿತೀಯ, ಬೋಳಾರ ಕಾಳೆ ತೃತೀಯ. ಈತ ಬಹುಮಾನ ಅವಿನ ಒಟ್ಟಿಗೆ ಕೊರ್ಪ. ಓಟಗಾರರನ್ನ ಕುಲ್ಲ ನಿಖಲ್ನ ಒಟ್ಟಿಗೆ ನಿಖಲಿಗೆ ಸಹಕಾರ ಕೊರ್ಪಿನಂಚಿನ ನಿಖಲ್ನ ಬೇತ ಎರ್ಲೆನ ಯಜಮಾನರನ್ನ ಕುಲಿತ್ತಂಡ ಅಕುಲ್ಲ ಒಟ್ಟಿಗೆ ಬರ್ತದೆ ಈ ಬಹುಮಾನ ಸ್ವೀಕಾರ ಮಲ್ಪುಲಿ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಕನಪಲೈ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನೆ. ಆಜರೆ ಕೋಲು ನಿಶಾನಿಗೆ ಆಜಿ ಸರ್ತಿ ನೀರು ಪಾಡ್ದು ಸರಣಿ ಶ್ರೇಷ್ಠ ಯಜಮಾನೆ ಅರ್ನ ನಂದಳಿಕೆ ಚಾಂಪಿಯನ್ ಕುಟ್ಟಿ ಸರಣಿ ಶ್ರೇಷ್ಠ ಪ್ರಥಮ ಬಹುಮಾನ ಪಡೆಯಿನ ಏರು, ಬೋಳಾರ ಕಾಟಿ ದ್ವಿತೀಯ ಬಹುಮಾನ ಪಡೆಯಿನ ಏರು, ಅಂಚನೆ ಬೋಳಾರ ಕಾಳೆ ತೃತೀಯ ಬಹುಮಾನ ಪಡೆಯುತ್ತೇನೆ. ಕೃಷ್ಣ ಜೆ ಪಾಲೆಮಾರರ್ನ ಗುರ್ಕಾರ್ ಮೇಡೆ ಈ ವರ್ಷದ ಕಂಬಳ ಪ್ರಶಸ್ತಿ 2025 ಕನಪಲೈ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ.
ಅರ್ನ ಎರಿಕ್ಲೆಗ್ಲಾ ಬಹುಮಾನ, ನಂದಳಿಕೆ ಚಾಂಪಿಯನ್ ಕುಟ್ಟಿ ಪ್ರಥಮ, ಬೋಳಾರ ಕಾಟಿ ದ್ವಿತೀಯ, ಬೋಳಾರ ಕಾಳೆ ಸರಣಿ ಶ್ರೇಷ್ಠ ತೃತೀಯ ಇರ್ಲು. ಒಂದು ನಿಮಿಷ ಫೋಟೋಗಾತ್ರ ಮಾತ ಉಂತೋಡರ ಒಂದು ನಿಮಿಷ ಇರುತ್ತೆ ಕೊರ್ಲಿ. ಇರುತ್ತಲ್ಲ, ಬೋಳಾರ ಕಾಳೆ ಬೋಳಾರ ಕಾಟಿ ಬಂದುಲೆ. ಈ ಫೋಟೋ ನನ್ನೊಂಜಿ ಪುಸ್ತಕದ ಮುದ್ರಣ ಅದು ಬರೆಯರೆ ಉಂಡು. ಐಟಿ ಪ್ರಶಸ್ತಿದ ಫೋಟೋ ಬರ್ಪುಂಡು. ಅಭಿನಂದನೆಗಳು. ಕನಪಲೈ ವಿಭಾಗದ 2ನೇ ಬಹುಮಾನ ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಿ. 7.5 ಕೋಲು ನಿಶಾನೆಗೆ ಒಮ್ಮೆ, 6.5 ಕೋಲು ನಿಶಾನೆಗೆ 2 ಬಾರಿ, ಒಟ್ಟು 3 ಬಹುಮಾನಗಳು, 40 ಅಂಕಗಳು. ಅವರ ಕೋಣಗಳು ಪಾಂತೆ ಮತ್ತು ಕುಟ್ಟಿ ಸರಣಿ ಶ್ರೇಷ್ಠ ದ್ವಿತೀಯ ಬಹುಮಾನ ಪಡೆದ ಕೋಣಗಳು. ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಿಯವರು, ಅವರ ಓಟಗಾರ, ಜೊತೆಯಲ್ಲಿ ನಿಮ್ಮ ತಂಡದ ಸದಸ್ಯರು ನಮ್ಮ ಕುಡ್ಲ ಟೀಮ್ ದುಬಾಯ್, ಕೃಷ್ಣ ಜೆ ಪಾಲೆಮಾರ್ ಅವರ ಪರಿವಾರದ ಸಹಯೋಗದೊಂದಿಗೆ ನಡೆಯುವ ನಮ್ಮ ಕಂಬಳ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ. ಕನಹಲಗೆ ವಿಭಾಗದ ಸರಣಿ ಶ್ರೇಷ್ಠ ದ್ವಿತೀಯ ಬಹುಮಾನ ಪಡೆದ ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರಿ ಅವರಿಗೆ ಅಭಿನಂದನೆಗಳು. ಇನ್ನು ಫೋಟೋಗ್ರಾಫರಿಗಾಗಿ ಒಂದು ನಿಮಿಷ ಹಾಗೆ ನಿಲ್ಲಬೇಕು. ಈ ಬಣ್ಣದ ಕಾಗದದ ಒಮ್ಮೆ ಕನಹಲಗೆ ವಿಭಾಗದ ತೃತೀಯ ಚಾಂಪಿಯನ್ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟಿ. ಕುಂಡೋಳಿ 6.5 ಕೋಲು ನಿಶಾನೆಗೆ 3 ಬಾರಿ, 3 ಅಂಕಗಳು, 3 ಬಹುಮಾನ, ಒಟ್ಟು 30 ಅಂಕ. ಇವರ ಕಿಟ್ಟು ಮತ್ತು ಪಾಂಡು ಕೋಣಗಳು ಕನಹಲಗೆ ವಿಭಾಗದ ತೃತೀಯ ಬಹುಮಾನ ಪಡೆದ ಕೋಣಗಳು. ಕುಂಡೋಳಿ ಕಿಟ್ಟು, ಕುಂಡೋಳಿ ಪಾಂಡು. ಕುಂಡೋಳಿ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟಿ. ತಾಟಿ ಬೊಟ್ಲು ಅಂತ ಬೇಗ ಬರ್ಪಿರಕುಲು. ಜೋರ್ ಬೊಟ್ಲೆ. ಈ ಗ್ರೂಪ್ ಫೋಟೋನು ತೂದು ಲೀಲಾಕ್ಷರಿ ಬೊಕ್ಕೊಂಜಿ ಬಹುಮಾನ ಕೊರಲೆ ಅವು ಅತಿ ಹೆಚ್ಚು ಮಂದಿ ಬಂದು ಬಹುಮಾನ ಸ್ವೀಕರಿಸಿದ ತಂಡಕ್ಕೆ ವಿಶೇಷ ಬಹುಮಾನವೂ ಇರಬಹುದು. ಅವಕಾಶ ಇದೆ. ಬಲೆ ರಾಜೀವಣ್ಣ, ಈ ಕುಂಡೋಳಿದ ಬಗ್ಗೆ. ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಪದ್ಮನಾಭ ಶೆಟ್ಟಿ ಕಂಬಳ ಕ್ಷೇತ್ರ ಮಲ್ಲ ಪುದರ್ ಮಾತಾ ವಿಭಾಗಟ್ಲ ಎರಲಿನ ಕಟ್ಟದು ಅನೇಕ ಬಹುಮಾನಗಳು ಪಡೆತಿನಾರು. ಇನಿ ಅರ್ನ ಜೋಕುಲು ಅಕಲ್ ನಮ್ಮ ಇಲ್ಲದಕ್ಕೂ ಪೂರ ಬತ್ತದು ಈ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡೆ ಪಂಡ ಕಂಬಳದ ಮಿತಿ ಇತ್ತನ ಅಕಲಿಗೆ ವಿಶೇಷವಾದ ಪ್ರೀತಿ
ವ್ಯಕ್ತಪಡಿಸ ಒಂದು ಅವರ ಜೋರಾಯಿನ ಚಪ್ಪಾಳೆ ಕೊರಕ ಭಾರಿ ಆತು ವರ್ಷ ಬೊಕ್ಕ ಕುಂಡೋಳಿ ಶ್ರೀ ದುರ್ಗಾನಿಲಯ ಪದ್ಮನಾಭ್ ಶೆಟ್ರು ಅಂಕರ್ಜಾಲ ಬಿರ್ಮಣ್ ಶೆಟ್ರು ಕಾಡಬೆಟ್ಟು ನಾರಾಯಣ ರಾಯಕಲು ಕುಂಡೋಳಿ ಪದ್ಮನಾಭ್ ಶೆಟ್ರು ಮುಕ್ಲಿಗೆ ಮೂಜಿ ಜನಕುಲ ಮೆಗ್ದಿಪಲ್ಲಿನ ಆತಿ ನಂಚಿನ ಈ ಸಂಗತಿ ನಮ್ಮ ಮಾತ ಗೊತ್ತಿ ಜನಗಳು ಸುಮಾರು ಜನ ಉಳ್ಳರು ಶ್ರೀನಿವಾಸ ಶೆಟ್ರನ ಪಪ್ಪ ಅಂಕರ್ಜಾಲ್ ಬಿರ್ಮಣ್ ಶೆಟ್ರು ಕಾಡಬೆಟ್ಟು ನಾರಾಯಣ ರಾಯಕಲು ಕುಂಡೋಳಿ ಪದ್ಮನಾಭ್ ಶೆಟ್ರು ಮಾತೆರೆಗ್ಲ ಮೆಗ್ದಿಪಲ್ಲಿನ ಮದ್ಮೆ ಆತಿ ನಿಂದೊಂದು ಕಂಬಳ ಕ್ಷೇತ್ರದ ವಿಶೇಷ ಅಂದಂಡ ಮಾತೆಲ್ಲ ಚಪ್ಪಾಳೆ ಬಿಟ್ಲಿ ಇಜಿನ ಬಿಡ್ಜಿ ಒಂದು ನಿಮಿಷ ಅವು ಶೀಲ್ಡ್ ಯಾಕಡೆ ಕೊಡ್ತೊಡು ಒಂಜಿ ಕನಪಲೈದ ಸುರುತ ರಡ್ಡು ಬಹುಮಾನಲು ಉಂಡು ಶೀಲ್ಡ್ ಈ ಟ್ರಾಫಿಲು ಮಸ್ತು ಪುನಗೊಂತ ಕನ್ಫ್ಯೂಷನ್ ಆಪುಂಡು ಬೋಳಾರದಾರ ಬೊಕ್ಕ ಬೈಂದೂರು ದಕ್ಕಲು ನನ್ನರ ಬರ್ರೆ ಅವಕಾಶ ಉಂಡು ವಿಶೇಷ ಟ್ರಾಫಿ ನೆಕ್ಕಾತ್ರನೇ ತಯಾರು ಮಲ್ದ ಬಲೆ ಟೀಮ್ ದುಬೈದ ಅಜಿತ್ ಕುಮಾರ್ ದುಬೈ ಆರು ಬಾರಿ ಉಮೇದಡ್ ಬಾರಿ ಪೊರ್ಲುದ ಟ್ರಾಫಿನೇ ಈ ಸಲ ಕೊರೋಡು ಬನ್ಪಿನ ಒಂಜಿ ಉಮೇದಿನ ತೋಜಾದೇರು ಅಭಿನಂದನೆಗಳು ಅದೇ ಮಲ್ತದೆ ಬೋಳಾರ ತ್ರಿಶಾಲ್ ಪೂಜಾರಿ ಬೊಕ್ಕ ಹೊರ ಬರ್ತದೆ ಶೀಲ್ಡ್ ಎತ್ತೊಂದು ಪೋಡು ಬೋಳಾರ ತ್ರಿಶಾಲ್ ಪೂಜಾರಿ ಬಲೆ ಇರುವೇರು ಬರ್ತನೆ ಅವು ಮೆಗ್ಗೆ ಬಲೆ ಬೆಲೆ ಆ ಕಾರ್ಯಕ್ರಮ ಆಯ್ಬೊಕ್ಕ ವೇದಿಕೆಡು ನಿಖಲೆ ಫೋಟೋ ದೇಪರ ಅವಕಾಶ ಉಂಡು ಪಾಲೆಮಾರು ಬಂತೀರಿ ಏತು ಪೊಡ್ತು ಪೊಡ್ತುನೆಲ್ಲ ಯೂಸ್ ಮಲ್ಪಲೆ ಸಭಾಂಗಣನ್ ಬೇತೆ ಸಂದರ್ಭದ ಟೈಮ್ ಉಂಡು ಗಂಟೆ ಆಪುಂಡು ಈತು ಪೊರ್ತುಗು ಮುಗಿಪೋಡು ಉಂದು ಇನ್ನಿತ ಕಾರ್ಯಕ್ರಮ ಈ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಆಯ್ಬೊಕ್ಕ ನಿಖಲ್ನ ಗ್ರೂಪ್ ಫೋಟೋನು ಒಂದುವೇ ವೇದಿಕೆ ದೇಪರ ಅವಕಾಶ ಉಂಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಡಾಕ್ಟರ್ ಶ್ರವಣ್ ಈ ಮೆಗ್ಗೆಪಲೆನ ಕೆಲ ಸಾಧನೆ ಕೊಂಚ ಅಭಿನಂದನೆ ಕೊರ್ಲೆ ಒರಿ MBA ಪದವಿ ಇದ್ದಾರೆ ಬೊಕ್ಕೊರಿ ಡಾಕ್ಟರ್ ವಿದ್ಯಾರ್ಥಿ ಆದುಪ್ಪುನಗನೆ ಈ ಕಂಬಳ ಕ್ಷೇತ್ರದ ಆಸಕ್ತಿಡ್ ಅಡ್ಡಪಲೈ ವಿಭಾಗದ ಆರಂಭ ಮಲ್ತದೆ ಈ ವರ್ಷ ಕನಪಲೈ ವಿಭಾಗದ ಚಾಂಪಿಯನ್ ಆತೇರು ಅಡ್ಡಪಲೈ ವಿಭಾಗದ ಚಾಂಪಿಯನ್ ಆದಲ ಕಂಬಳ ಕ್ಷೇತ್ರದ ಮೆನ್ಕಿದಿನ ಜವಣೆ ತ್ರಿಶಾಲ್ ಪೂಜಾರಿ ಬೈಂದೂರು ಸಸಿ ಇತ್ಲು ವೆಂಕಟ ಪೂಜಾರಿ ಸರಣಿ ಶ್ರೇಷ್ಠ ದ್ವಿತೀಯ ಕನಹಲಗೆ ವಿಭಾಗ ಬೈಂದೂರು ವೆಂಕಟ ಪೂಜಾರಿ ಧನ್ಯವಾದಗಳು. ಮುಂದೆ ಬಾರಿ ಖುಷಿ ದಾದಬಂಡ ಮಾತೆರ್ಲ ಕುಲೋಂದರ್ ಏರ್ಲ ಬಹುಮಾನದ ತೊಂದಿನಕಲು ಪೋವಂದೆ ಕುಲೊಂದು ಅಕೇರಿ ಮುಟ್ಟಲ ಕುಲ್ಲುದು ಕಾರ್ಯಕ್ರಮಡ್ ನಿಕುಲು ಉಪ್ಪರು ಪಂಪಿನ ನಿರೀಕ್ಷೆಡೆ
ಎಂಕಲ್ನ ಬಹುಮಾನದ ಸೆಟ್ಟಿಂಗ್ ವ್ಯವಸ್ಥೆಗೆ ಅನುಕೂಲ ಆಪಿಲ ಕಮಲ್ದ ಅಡ್ಡಪಲೈ ವಿಭಾಗ ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟಿ ಸರಣಿ ಶ್ರೇಷ್ಠ ಯಜಮಾನ ವರ್ಂಬ ಪ್ರಥಮ 4 ದ್ವಿತೀಯ 1 ತೃತೀಯ 1 ಸಮಾನ ಒಟ್ಟು 14 ಅಂಕ 14 ಬಹುಮಾನ ಅಜಿಪತ್ತ 1 ಅಂಕ ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟಿ. ಹೈಕೋರ್ಟ್ ವಕೀಲೆ ಧನಂಜಯ ಶೆಟ್ರನ ಅಮ್ಮೇರು ಜಗದೀಶ್ ಶೆಟ್ರಿ ಇರುವೈಲು ದೊಡ್ಡಗುತ್ತೊಂದು ಪಂಡ ಭೂತಾರಾಧನೆಡು ಒಂಜಿ ವಿಶಿಷ್ಟತೆ ಉಪ್ಪುನ ಮನೆತನ ಬಂಟ ಸಮಾಜಡ್ ಒಂಜಿ ವಿಶೇಷ ಅಧಿಕಾರದ ಜಾಗೆಡುಪ್ಪುನ ಇರುವೈಲು ದೊಡ್ಡಗುತ್ತು ವರ್ಂಬ ಪ್ರಥಮ 4 ದ್ವಿತೀಯ ವರ್ಂಬ ಪ್ರಥಮ 4 ದ್ವಿತೀಯ 1 ಸಮಾನ 14 ಅಂಕ ಅಜಿಪತ್ತ 1 ಐತ ಒಟ್ಟಿಗೆ ಇರುವೈಲು ದೊಡ್ಡಗುತ್ತು ದಕ್ಲೆಗೆ ಮಂಜು ಬೊಕ್ಕ ರಾಬರ್ಟ್ಗೆ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ. ಮಂಜು ಬೊಕ್ಕ ರಾಬರ್ಟ್ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ. ಕೃಷ್ಣ ಜೆ ಪಾಲೆಮಾರ್ ದೊಡ್ಡ ಗುತ್ತದ ಕೆಳಗೆ ಚಾಂಪಿಯನ್ ಟ್ರಾಫಿನ ಕೊರೊಂದುಲ್ಲೇರು. ಫೋಟೋಗ್ರಾಫರ್ ನಕಲು ಫೋಟೋ ತೆಪ್ಪುನಾಗ ನಿಕುಲು ತಾಟಿ ಪಟ್ಟುಂಡೆ ಎಡ್ಡೆ. ಅಭಿನಂದನೆಗಳು. ಅಡ್ಡಪಲೈ ವಿಭಾಗದ ದ್ವಿತೀಯ ಬಹುಮಾನ ನಾರಾವಿ ರಕ್ಷಿತ್ ಜೈನ್ 4 ಪ್ರಥಮ 8 ದ್ವಿತೀಯ 12 ಬಹುಮಾನ 44 ಅಂಕಗಳು. ನಾರಾವಿ ಯುವರಾಜ್ ಜೈನ್ ಈ ಪುದರ್ ಕಂಬಳ ಕ್ಷೇತ್ರಡ್ ಓಟಗಾರರನ್ನ ಸಾಲಡ್ ಅಗ್ರ ಪಂಕ್ತಿಡ್ ಕೇಂದಂಚಿನ ಪುದರ್ ಕಂಬಳ ಹೋರಾಟದ ವ್ಯವಸ್ಥೆಡ್ ಕಾನೂನು ಹೋರಾಟಗೆ ಬಲ ಕೊಡ್ತಿನ ರಕ್ಷಿತ್ ಜೈನ್ ಹೈಕೋರ್ಟ್ ವಕೀಲೇರು ಇನಿ ವಾರದ ನಡುವಾಯಿನ ದಾತ್ರ ಅರೇಗ್ಲ ಅಂಚನೆ ದೊಡ್ಡ ಗುತ್ತದ ಧನಂಜಯ ಶೆಟ್ರೇಗ್ಲ ಅಕ್ಲೆಗೆ ಈ ಕಾರ್ಯಕ್ರಮಕ್ಕೆ ಬರ್ರೆ ಆತಿಜಿ ಆಂಡ ನಮ್ಮ ಕುಡ್ಲದ ನೇರ ಪ್ರಸಾರದ ಈ ಕಾರ್ಯಕ್ರಮನ ಅಕ್ಕಲು ವೀಕ್ಷಣೆ ಮಲ್ತೊಂದೇ ಉಳ್ಳೇರು ಅಕ್ಲೆಗ್ಲ ಒಂಜಿ ಅಭಿನಂದನೆ ಕೊರ್ಕ ತಾಟಿ ಪೊಟ್ಕ. ನಾರಾವಿ ರಕ್ಷಿತ್ ಜೈನ್ ಅಡ್ಡಪಲೈ ವಿಭಾಗಡ್ 4 ಪ್ರಥಮ 8 ದ್ವಿತೀಯ ಒಟ್ಟು 12 ಬಹುಮಾನ 44 ಅಂಕ. ನಾರಾವಿ ಬಾಬು ಬೊಕ್ಕ ಕರ್ಣೆ ನಾರಾವಿ ರಕ್ಷಿತ್ ಜೈನರ್ನ ಇರುಕುಲು. ನಾರಾವಿ ಬಾಬು ಬೊಕ್ಕ ಕರ್ಣೆ. ರಿಜೆಕ್ಟ್ ಆದ ಕಸಾಯಿ ಖಾನೆಗೆ ಪೋಯರೆ ತಯಾರಾತಿನ ಇರ್ಲೇನು ಆರೈಕೆ ಮಲ್ತದು ಅಡ್ಡಪಲೈ ವಿಭಾಗದ ತಯಾರು ಮಲ್ತದು ಚಾಂಪಿಯನ್ ಆತಿನ ಅವೊಂಜಿ ಇತಿಹಾಸ. ನಾರಾವಿ ರಕ್ಷಿತ್ ಜೈನ್, ನಾರಾವಿ ಬಾಬು, ನಾರಾವಿ ಕರ್ಣೆ ಆ ಎರ್ಲೆದ ಚಿತ್ರಣಲ್ಲ ನಮ್ಮ ಪಿರೋಡು ತೂವಲಿ. ಸೊಲ್ಮೇಲು ಅಡ್ಡಪಲೈ ವಿಭಾಗದ ತೃತೀಯ ಬಹುಮಾನ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ 5 ಪ್ರಥಮ 1 ದ್ವಿತೀಯ 1 ಸಮಾನ 7 ಬಹುಮಾನ 32 ಅಂಕ. ಸಂತೋಷ್ ರೈಕುಲು ಫೋನ್ ಮಲ್ತ್ ಪಂತೀರ್ ಇಂಕೆ ಒಂಜಿ ಟ್ರೀಟ್ಮೆಂಟ್ ಇತ್ತು ನೀಡ್ದಾತ್ರೆ ಇಂಕೆ ಬರ್ರೆ ಆವೊಂದಿಜ್ಜಿ ಅಂಡ ಈ ನಮ್ಮ ಕುಡ್ಲ ಸಂಯೋಜನೆ ಮಲ್ಪುನ ಈ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಯಾನ್ ಮಿಸ್ ಮಲ್ತೊಂದುಲ್ಲೆ ಪಂಡದು ಸಂದೇಶ ಕಡಪುಡ್ದೇರು.
ಅರ್ನ ಬಳಗದ ಕುಲ್ ನಮ್ಮೊಟ್ಟಿಗುಲ್ಲೇರು ನಾರ್ಯಗುತ್ತು ಕುವೆತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರ್ ಐನ್ ಪ್ರಥಮ ಒಂಜಿ ದ್ವಿತೀಯ ಒಂಜಿ ಸಮಾನ 7 ಬಹುಮಾನ 32 ಬಹುಮಾನಲು. ಸಂತೋಷ್ ಕುಮಾರ್ ರೈಕುಲು ರಾಜಕೀಯ ಧಾರ್ಮಿಕ ಸೇವಾ ಕ್ಷೇತ್ರ ಕಂಬಳ ಕ್ಷೇತ್ರಡ್ ಬಾರಿ ಉಮೇದಡ್ ಬೆನ್ಪಿನಂಚಿನ ಉದ್ಯಮಿ ಪ್ರಗತಿಪರ ಕೃಷಿಕೆ. ಪೂರ್ತಿ ದಯ ಫೋಟೋ ಗುಂತುನು ಬಂಡ ಆ ಬಣ್ಣದ ಕಾಕಜಿ ಪೂರವರ ಸೆಟ್ಲಾಯಿ ಬೊಕ್ಕ ಫೋಟೋ ದಿಪ್ಪೋಡು ಎಂಕುಲು ಸುರುತ್ತ ಪುಸ್ತಕ ಮಲ್ಪುನಾಗ ಎಲೋಶಿಯಸ್ ಕಾಲೇಜ್ ಮಲ್ತಿನ ಕಾರ್ಯಕ್ರಮ ಈ ವರ್ಣರಂಜಿತವಾಯಿನ ಬಣ್ಣಲು ಐದು ಬೊಕ್ಕ ಬೆಗಡೆಲು ಒಂದು ಪೂರ ಉಪ್ಪುನಾಗ ಚಿತ್ರ ಅಸ್ಪಷ್ಟವಾದ ತೋಜೊಂದಿತ್ತೇನೆ ಐಕ್ ಹೇಮಂತ್ ಪಂತೀರ್ ಒಂತೆ ಪುರ್ತು ತೋಡು ಒಂದು ಸೊಲ್ಮೇಲು ನನ್ನ ಬಲ್ಲದ ಮಲ್ಲ ವಿಭಾಗ ಒಂದು ಮಾತೆರ್ನ ನಿರೀಕ್ಷೆದ ಬಲ್ಲದ ಮಲ್ಲ ಎರ್ಲು ಒಂದು ಪನ್ನಾಗ ಮಾತೆರ್ಲ ವರ ಕೆಬಿಕೊಂಡೆ ಮಲ್ತದು ಬೇರಿ ಸರ್ತ ಮಲ್ತದು ತೂಪಿನಂಚಿನ ವಿಭಾಗ ಕೋಳಕ್ಕೆ 22 ಭಾಸ್ಕರ ಎಸ್ ಕೋಟ್ಯಾನ್ 2025 ಆಜನೇ ಸಾಲದ ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನ ಅಲ್ಲೇ ವಿಡಿಯೋಗ್ರಾಫರ್ ನಕಲು ತೂಲೆ ಇಮೇಟ್ ತೂಲೆ ಭಾಸ್ಕರ್ ಕೋಟ್ಯಾನ್ರಲ್ಲ ಶ್ರೀಕಾಂತ್ ಭಟ್ರಲ್ಲ ಒಟ್ಟೊಟ್ಟಿಗೆ ಅರ್ನ ಮೆಗ್ಗೆ ಉದಯ್ ಕೋಟ್ಯಾನ್ರಲ್ಲ ಉಲ್ಲೇರೆ ಕೊಳಕೆ 22 ಭಾಸ್ಕರ ಎಸ್ ಕೋಟ್ಯಾನ್ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ತೀರ್ಪುಗಾರರನ ಕೆಲೆಗೆ ಮಾರ್ಗದರ್ಶಕೆಯಾದ ಶಿಸ್ತು ಪಾಲನಾ ಸಮಿತಿದ ಮುಖ್ಯಸ್ಥರಾದ ಪ್ರಗತಿಪರ ಕೃಷಿಕೆಯಾದ ಸಹಕಾರಿ ಕ್ಷೇತ್ರಡ್ ಸಹಕಾರಿ ರತ್ನ ಪಂಪಿನ ಪುಗಾರ್ತೆ ಪಡೆಯಿನ ಕೊಳಕೆ 22 ಭಾಸ್ಕರ ಎಸ್ ಕೋಟ್ಯಾನ್ರೆ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರೆ ಆರಂಭ ಮಲ್ತಿನ ಕಂಬಳಯಾನ 5ರ ದಶಕದ ಇತಿಹಾಸವು ಪುನಃ ನಿರಂತರವಾದ ಬೇತೆ ಬೇತೆ ವಿಭಾಗಡ್ ಎರ್ಲಿನ ಕಟ್ಟಿನ ಅನುಭವವು ಪುನಃ ಕೊಳಕೆ 22 ಭಾಸ್ಕರ ಕೋಟ್ಯಾನ್ರೆ ಎನ್ಮ ಪ್ರಥಮ 2 ದ್ವಿತೀಯ ಒಟ್ಟು 10 ಬಹುಮಾನ 40 ಅಂಕ ಅರ್ನ ಕೊಳಕೆ ರಾಜೆ ಬೊಕ್ಕ ನಕ್ರೆ ಶಬರೀಶ್ ಇರ್ಲೆಗೆ ಸರಣಿ ಶ್ರೇಷ್ಠ ಕೋಣಗಳು ಪಂಪಿನ ಬಹುಮಾನ ಕೊಳಕೆ ರಾಜೆ ಬೊಕ್ಕ ನಕ್ರೆ ಶಬರೀಶ್ ಚಾಂಪಿಯನ್ ಇರುಕುಲು ಕೊಳಕೆ 22 ಭಾಸ್ಕರ ಕೋಟ್ಯಾನ್ರೆ ಪರ ಎದುರುಡು ಕುಳ್ಳ ಎಡ್ಡೆ ನಲ್ಲ ಪಿರೌಡಿ ತಿನ್ನಕುಲು ಜವಣೇರು ಅಂತೆ ಕುಲ್ಲೆ ಓಟಗಾರರ ಕುಲು ತಂಡದ ಕುಲು ಪಿರೌಡ್ ಅತಿಥಿಲೆ ಗುಂತಾರೆ ಆಪಣ ಪಗ ಬಲೆ ಇಜಿನ ತೋಜ್ಜಾರ್ ನಿಕುಲು
ಅಭಿನಂದನೆಲು ಭಾಸ್ಕರ ಕೋಟ್ಯಾನ್ರಿಗೆ. ಎರುತ ಕೊರ್ಲೆ ಕೊಡ್ತಾರ ಕೊಡ್ತನು ಕೊಳಕೆ ರಾಜಬೊಕ್ಕ ನಕ್ರೆ ಶಬರೀಶ್. ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ದ್ವಿತೀಯ ನಂದಳಿಕೆ ಶ್ರೀಕಾಂತ್ ಭಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ ಮೂಜಿ ಪ್ರಥಮ ಎನ್ಮ ದ್ವಿತೀಯ ಒಟ್ಟು 11 ಬಹುಮಾನಲು 39 ಅಂಕಲು. ನಂದಳಿಕೆ ಪರಿವಾರದಕಲು ನಂದಳಿಕೆ ಸೋಮು ಸೂರ್ಯಶ್ರೀ ಬಾರ್ಗಿ ಈ ಎರಲು ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ದ್ವಿತೀಯ ಬಹುಮಾನ ಪಡೆಯಿನ ಇರುಕುಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ ಕರಿನ ವರ್ಷ ಹ್ಯಾಟ್ರಿಕ್ ವೀರ ಪಂಪಿನ ಪ್ರಶಸ್ತಿನೇ ಬಲ್ಲದ ಮಲ್ಲ ವಿಭಾಗದ ಪಡೆಯಿನಾರು. ಸುರುತ್ತ ಎನ್ಮ ಕಂಬ್ಳಡೆ ಹ್ಯಾಟ್ರಿಕ್ ವೀರಗೆ ಒಂಜಿ ಪದಕದ ತೊಂದರೆ ಅಸಾಧ್ಯಾಯನ ಪುರ್ತುಡು ಸ್ಪರ್ಧೆ ಕಂಬಳಾಭಿಮಾನಿ ಶ್ರೀಕಾಂತ್ ಭಟ್ರೆ ಬಹುಮಾನ ಗೆಂದುನ ದೈವೇಚ್ಛೆ ಪಂಪಿನ ನಿರ್ಣಯಡೆ ಕಂಬಳ ಕ್ಷೇತ್ರಡೆ ಬಲ್ಲದ ಮಲ್ಲ ವಿಭಾಗದ ಒರಿದಿನ ಕಂಬಳಡೆ ದುಂಪೋದು ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ದ್ವಿತೀಯ ಬಹುಮಾನ ಪಡೆತೇರೆ. ಬಾರ್ಗಿ ಸೋಮು ಈ ಟ್ರಾಫಿ ಶ್ರೀಕಾಂತ್ ಭಟ್ರು ಅರ್ನ ಶ್ರೀಮತಿಲದೆ ತೊಂದ್ರೆವನ್ ಪೇರು ದಯಪಂಡ ಆ ಫೋಟೋ ಕರೀನ ವರ್ಷದ ಆ ಫೋಟೋನು ಬಾರಿ ಅಭಿಮಾನಡ್ ಅರ್ನ ಶ್ರೀಮತಿ ಆ ಟ್ರಾಫಿನ ಪತ್ತೊಂದಿನ ನೆಂಪುನು ಶ್ರೀಕಾಂತ್ ಭಟ್ರು ಮಲ್ತೊಂದುಲ್ಲೇರು. ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ತೃತೀಯ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ 3 ಪ್ರಥಮ 2 ದ್ವಿತೀಯ ಒಟ್ಟು 5 ಬಹುಮಾನ 21 ಅಂಕ. ಮಿಜಾರು ನಾಗುಬೊಕ್ಕ ಚಂದ್ರೆ ಮುಲ್ಕಿ ಸೀಮೆದ ಅರಸುಲು
ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಿಯರ್ ಅರೆಗೆ ನಮ್ಮ ಕುಡ್ಲದ ಹರೀಶ್ ಕರ್ಕೇರ್ ಸ್ಮರಣೆಗೆ ಕೊರ್ಪೇರು. ಬಲ್ಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಅರ್ನ ಇರ್ಲು ಮಿಜಾರ್ ನಾಗು ಬೊಕ್ಕ ಚಂದ್ರೆ. ಮಿಜಾರ್ ಟ್ರಾಫಿ ಟ್ರಾಫಿ ಬಹುಮಾನ ವಿತರಣೆ ಆಯಿ ಬೊಕ್ಕ ವೇದಿಕೆಡೆ ನಿಖಿಲ್ನ ಗ್ರೂಪ್ ಫೋಟೋ ತೆತ್ತೊಂಡ್ರೆ ಅವಕಾಶ ಉಂಡು. ಮಿಜಾರ್ ಶಕ್ತಿ ಪ್ರಸಾದ್ ಬಲ್ಲದ ಎಲ್ಯ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಿ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿ 9 ಪ್ರಥಮ 4 ದ್ವಿತೀಯ 13 ಬಹುಮಾನ 57 ಅಂಕಗಳು. ಬೆಳುವಾಯಿ ಪೆರೋಡಿ ಪಾಂತೆ ಹಗ್ಗ ಕಿರಿಯ ವಿಭಾಗದ ಚಾಂಪಿಯನ್ ಕೋಣ. ಬೆಳುವಾಯಿ ಪೆರೋಡಿ ಬೊಲ್ಲೆ ಚಾಂಪಿಯನ್ ದ್ವಿತೀಯ. ಮಿಜಾರ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಿ. ಬಲ್ಲದ ಎಲ್ಯ ವಿಭಾಗ ವರ್ಮ ಪ್ರಥಮ 4 ದ್ವಿತೀಯ 13 ಬಹುಮಾನ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ ಹಗ್ಗ ಕಿರಿಯ ವಿಭಾಗದ ಸರಣಿ ಶ್ರೇಷ್ಠ ದ್ವಿತೀಯ ಪ್ರಶಸ್ತಿ ವಿಜೇತರು. 2 ಪ್ರಥಮ 1 ದ್ವಿತೀಯ ಒಟ್ಟು 3 ಬಹುಮಾನ 13 ಅಂಕಗಳು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ. ಬೆಂಗಳೂರು ಕಂಬ್ಳಡೆ ಮೆನ್ಕಿದಿನ ಎರ್ಲನೆ ಯಜಮಾನೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ 2 ಪ್ರಥಮ 1 ದ್ವಿತೀಯ ಒಟ್ಟು 3 ಬಹುಮಾನಗಳು 13 ಅಂಕ. ಮಕ್ಕಳು ತಾಟಿ ಬೊಟ್ಲೆ ಇಡೀ ಇಲ್ಲದಕ್ಕಲು ಮಾತ ಪೊಂಜೋಲು ಜೋಕುಲು ಇಡೀ ಪರಿವಾರದಕ್ಕಲು ಅಲ್ಲೇ ಕೊಂಬು ತನ್ನಾತಿಗೆ ಬತ್ತಂಡೆ.
ಇರುವೇರು ಮಾಜಿ ಸಚಿವರನ್ನ ಕೆಲ ಉಪಸ್ಥಿತಿ ಪಾಂಚಜನ್ಯ ಸುರತ್ಕಲ್ ಪಾಂಚಜನ್ಯ ಬಲ್ಲದ ಎಲ್ಯ ವಿಭಾಗದ ತೃತೀಯ ಬಹುಮಾನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ ಕಾಳು ಪಾಣಾರ ಈ ಪುದರ್ನ ನಮ್ಮ ಭೂತಾರಾಧನೆದ ಕಲಟಿಕೆ ಎನ್ನುವ ಪಾಣಾರ ಸಮುದಾಯ ಭೂತಾರಾಧನೆದ ಒಟ್ಟಿಗೆ ಈ ಕಂಬಳ ಕ್ಷೇತ್ರದ ಮಲ್ತಿನ ಸಾಧನೆ ಕಡಂಬೇರಿ ಏಪಲ ಈ ವಿಚಾರಣ ಪನೊಂದೇ ಉಪ್ಪುವೇರು ಕಾಳು ಪಾಣಾರ ಆರು ಅರ್ನ ಮಗಳೇನು ರಾಜೇಶ್ ಪಾಣಾರಗೆ ಕೊರಿಯೇರು ಐತ ಒಟ್ಟಿಗೆ ಎರ್ಲೆನ ಕೊರಿಯೇರು. ಈ ವರ್ಷದ ಬಲ್ಲದ ಎಲ್ಯ ವಿಭಾಗದ ಸರಣಿ ಶ್ರೇಷ್ಠ ತೃತೀಯ ಬಹುಮಾನನ ಗೆಂದಾದ ಕೊರಿಯೇರು. ಒಂಜಿ ಪ್ರಥಮ ರಡ್ಡು ದ್ವಿತೀಯ ಮೂಜಿ ಬಹುಮಾನ 11 ಅಂಕ. ಅಂಚನೆ ಕಡಂದಲೆ ಗಣಪೆ ಬೊಕ್ಕ ಸುಬ್ಬು ಕಡಂದಲೆ ಗಣಪೆ ಕಡಂದಲೆ ಸುಬ್ಬು ಒಂದು ಕಡಂದಲೆದ ಇರ್ಲು ಕಾಳು ಪಾಣಾರೇರು ತಯಾರು ಮಲ್ತಿನ ಇರ್ಲು ಕಾಳು ಪಾಣಾರೇರು ಎಂಕಲಿಗೆ ಬಾರಿ ಮುಟ್ಟದಾರ್ದಾಯ ಪಂಡ ನಮ್ಮ ಕುಟ್ಲದ ಕಂಬಳದ ಲಾಂಛನ ಚೆನ್ನೆ ಆ ಚೆನ್ನಾಗಿ ಚೆನ್ನೆ ಎಂದು ಪುದರದು ಇದು ಅವೇನು ಕಂಬಳ ಕ್ಷೇತ್ರದ ತೋಜಾದು ಕೊಡ್ತಿನಾರು ಕಾಳು ಪಾಣಾರೇರು ರಾಜವಣ್ಣ ಅಡುಗರು ನನ್ನ ರಡ್ಡು ವಿಭಾಗದ ಬಹುಮಾನ 5 ಬೊಕ್ಕ ಹ್ಯಾಟ್ರಿಕ್ ವೀರ ಪ್ರಶಸ್ತಿ ಒಂದು 15 ನಿಮಿಷದಲ್ಲಿ ಮುಗಿಯುಂಡು. 5 ಬೊಕ್ಕ ಮಾತೆರ್ಲ ಈ ಸಭಾಂಗಣದ ತೀರ್ಥದ ಅನ್ನಪೂರ್ಣ ಛತ್ರಡ್ ವಿಶೇಷ AC ಹಾಲಿಡ್ ಕುಲೊಂದು ಸಹಭೋಜನ ಮಲ್ಪುಗ ನಮ ನೇಗಿಲು ಹಿರಿಯ ವಿಭಾಗ ನಾಯರ್ದ ಮಲ್ಲ ವಿಭಾಗದ ಚಾಂಪಿಯನ್ ಮಾಣಿ ನಾಗರಾಜ್ ಶೆಟ್ಟಿ. ನಾಯರ್ದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನ ಮಾಣಿ ನಾಗರಾಜ್ ಶೆಟ್ಟಿ 6 ಪ್ರಥಮ 4 ದ್ವಿತೀಯ 10 ಬಹುಮಾನ 42 ಅಂಕಗಳು. ಆ ಕೊಂಬುದಕಲು ಮಾಣಿ ನಾಗರಾಜ್ ಶೆಟ್ಟಿ ಒಂಜಿ ತಾಟಿ ಬಟ್ಲೆ ತುಲೆ ಒಂಜಿ ಕಂಬಳ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪರೆ ಏತೆ ಉಮೇದಡ್ ನಾಗಣ್ಣನ ಟೀಮ್ ದಕ್ಕಲು ಬೈದೇರಿಂದ ಒಂದು ನಮ್ಮ ಕುಡ್ಲ ಬಳಗಕ್ಲ ಒಂಜಿ ಸ್ಫೂರ್ತಿ ಕೊರ್ಪಿನಂಚಿನ ವಾತಾವರಣ
ఎదురుడు కుల్లె అన్న, ఎదురుడు కుల్లుదు, అతిథులు తోజు లెక్క కుల్లె. ಅಲ್ಲೇ ಎದುರದ ಸಾಲದ ಕುಲ್ಲೆ ಅಣ್ಣ, ಕುಲ್ಲೆ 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 ಇಡೆ ಮುಟ್ಟಲ್ಲ ಕುಲ್ಲೆ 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 ಸ್ಟೇಜ್ ಮಲ್ಲ ಉಂಡು ಕೃಷ್ಣಪಾಲೆ ಮಲ್ರಿ. ಈ ಸ್ಟೇಜ್ ಈತ ಮಲ್ಲ ಸ್ಟೇಜ್ ಕಟ್ಟಾದಿನಿ ಇಂಚಿನ ಮಲ್ಲ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಅನಗ ಮಾಣಿದ ಟೀಮ್ ಬರ್ಪುಣು ಪನ್ಪಿನಂಚಿನ ದೂರಾಲೋಚನೆ ಅಲ್ಲಿ ನಲ್ಲೊಂಚಿ 25 ಜನ ಬತ್ತಂಡ. ತಮ್ಮಲ 60 ಒಂಜಾಯರು ಶಾಲು ಒಂಜಿ ತಾಟಿಪಟ್ಟುಗ ಮಾಣಿ ನಾಗರಾಜ್ ಶೆಟ್ಟಿ 6 ಪ್ರಥಮ 4 ದ್ವಿತೀಯ 10 ಬಹುಮಾನ 42 ಅಂಕ. ಮಾಣಿ ನಾಗರಾಜ್ ಶೆಟ್ಟಿ ಕೋರಿ ಸಾಂಕುನೆಟ್ಲಾ ಬಿರ್ಸೆ ಎರು ಸಾಂಕುನೆಟ್ಲಾ ಬಿರ್ಸೆ. ನೇಗಿಲು ಹಿರಿಯ ವಿಭಾಗದ ದ್ವಿತೀಯ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ ಶೆಟ್ಟಿ 4 ಪ್ರಥಮ ಬಹುಮಾನ 20 ಅಂಕ. ದಯಮಲ್ತದೆ ಮಾಣಿದಕುಲು ಹಗ್ಗ ನೇಗಿಲು ಕಿರಿಯ ವಿಭಾಗದ ಬಹುಮಾನ ಆದ ಉದಯಣ್ಣನ ಹ್ಯಾಟ್ರಿಕ್ ಸಂಭ್ರಮನ ತೂದೇ ಪೋಡುಂದು ಬೊಕ್ಕರ ವಿನಂತಿ ಮಲ್ತೊಂದುಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿ 4 ಪ್ರಥಮ ಬಹುಮಾನ. ಕೊಂಬುದಕಲು ರಾಜವಣ್ಣ ಟ್ರಾಫಿ ಕೊರ್ಲೆ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟಿ ಅಣ್ಣ ಒಂದು ಕೂತ್ಕೊಳ್ಳಿ ಒಂದು 2 ಜನ ಕುಳ್ಳುಂಡ ಒಂದು ಪಿರವಲೆ ನನ್ನ ಪಿರವಲೆ ನಾಯರ್ದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೆಲುಗುತ್ತು ನಾರಾಯಣ ಪೂಜಾರಿ 2 ಪ್ರಥಮ 2 ದ್ವಿತೀಯ 4 ಬಹುಮಾನ 16 ಅಂಕ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕುಡೆಲುಗುತ್ತು ನಾರಾಯಣ ಪೂಜಾರಿ.
ದಿಲೀಪ್. ಒಂದು ಅಕಲ್ನ ಕಂಬೈಂಡ್ ಪೊಲಿ ದಿಲೆ ಒಂದು ತೃತೀಯ ಅದಿಲೆ ಒಂದು ರಾಜವಣ್ಣ. ಒಂದು ನಿಮಿಷ ವೇದಿಕೆ ನಿತ್ತಿನ ಅಕಲೆಗೆ ಅರ್ಥ ಅಂಡ್ ಒಂದು ರಡ್ಡು ಟ್ರಾಫಿ ಒಟ್ಟಿಗೆ ದಿತ್ತಿನ ಹಿನ್ನೆಲೆ ಹಿನ್ನೆಲೆ ಬಂಡ ಜಾಯಿಂಟ್ ಅದು ಗಿಡದಿನಿ ಮಾಳ ಕಲ್ಲೇರು ಐಟ್ಲ ಐತಿನಿ ನೆಟ್ಲ ಐತಿನಿ ಅಂಚಾದ ದ್ವಿತೀಯ ತೃತೀಯ ಅಕ್ಲಿಗೆ ಬತ್ತಂಡು ಅಂಚಾದ ರಡ್ಡು ಟ್ರೋಫಿಲ ಒಟ್ಟಿಗೆ ಸ್ವೀಕಾರ ಮಾಡ್ತಾರೆ ಅವರ ಜೋರಾಯನ ಚಪ್ಪಾಳೆ ಕೊರಲಿ ಅಕ್ಲಿ. ಈ ವಿಭಾಗದ ಎರ್ಲೆಗೆ ಒಕ್ಕ ನೇಗಿಲು ಕಿರಿಯ ಟ್ರಾಫಿ ಕೊರಿ ಪಕ್ಕ ಕೊರ್ಪ ನೇಗಿಲು ಕಿರಿಯ ವಿಭಾಗದ 2025 ಸಾಲದ ಸರಣಿ ಶ್ರೇಷ್ಠ ಯಜಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ. 5 ಪ್ರಥಮ 1 ದ್ವಿತೀಯ 1 ಸಮಾನ 7 ಬಹುಮಾನ 32 ಅಂಕ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿನ ಮುನಿಯಾಲು ಜಿಂಕೆ ಸರಣಿ ಶ್ರೇಷ್ಠ ಕೋಣ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ರಾಜಕೀಯ ಧಾರ್ಮಿಕ ಸೇವಾ ಕ್ಷೇತ್ರದ ಎಂಟೆಕ್ ಪದವೀಧರೆ, ಮಲ್ಲ ಉದ್ಯಮಿ, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಮಹಾಪೋಷಕೆ, ಯಕ್ಷಾಭಿಮಾನಿ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ 5 ಪ್ರಥಮ 1 ದ್ವಿತೀಯ 1 ತೃತೀಯ ಒಟ್ಟು 7 ಬಹುಮಾನ 32 ಅಂಕಗಳು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿನ ಮುನಿಯಾಲು ಜಿಂಕೆ ಚಾಂಪಿಯನ್ ಇರು. ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಎಲ್ ಶೆಟ್ಟಿ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿಗೆ ಸರಣಿ ಶ್ರೇಷ್ಠ ಪ್ರಶಸ್ತಿದ ಒಟ್ಟಿಗೆ ಕರೀನಾ ಮೂಜಿ ಅವಧಿಡೆ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆದು ಹ್ಯಾಟ್ರಿಕ್ ವೀರಾ ಪಂಪಿನ ಪುಗಾರ್ತೆ ಪಡೆದಿದ್ದಾರೆ. ಅವರಿಗೆ ಅಭಿನಂದನೆ ಕೊರೊಂದುಲ್ಲ. ಓಟಗಾರೆ ಮಾಸ್ತಿಕಟ್ಟೆ ಸ್ವರೂಪ್, ಸಂದೇಶ್ ಶೆಟ್ಟಿ. ಒಂದು ಸರಣಿ ಶ್ರೇಷ್ಠ ಐತ ಒಟ್ಟಿಗೆ ಹ್ಯಾಟ್ರಿಕ್ ವೀರಾ ಪಂಪಿನ ವಿಶೇಷ ಪ್ರಶಸ್ತಿ. ಉದಯಣ್ಣ ಒಂದು ನಿಮಿಷ ಕುಲ್ಲು ದೇಪುಲೆ ನಮ್ಮೊಟ್ಟಿಗೆ
ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಮ ವಹಿಸೊಂದಿನ ಕೃಷ್ಣ ಜಯಪಾಲೆಮಾರ್ ಆರು ಇಡೀ ಕಾರ್ಯಕ್ರಮ ಅಂತೂ ಏರು ಆರಂಭದ ಇತ್ತ ಮುಟ್ಟ ನನ್ನ ರಡ್ಡು ಬಹುಮಾನ ಮಾತ್ರ ಕೊರ್ರೆ ಉಪ್ಪುನು ಅರ್ನ ಅಧ್ಯಕ್ಷೀಯ ಭಾಷಣನ ಈ ಹ್ಯಾಟ್ರಿಕ್ ವೀರ ಪ್ರಶಸ್ತಿ ಕೊರ್ಪುನ ಈ ಸಂದರ್ಭಡೆ ಆರು ಮಲ್ಪರೆಯಲ್ಲಿರು ಆತ್ಮೇರೆ ಇನ್ನು ವಿಶೇಷವಾದ ಜಿಲ್ಲಾ ಕಂಬಳ ಸಮಿತಿದ ಒತ್ತಿಡಿದ ನಡಪರಂಚಿನ ನಮ್ಮ ಕಂಬಳ ಕಾರ್ಯಕ್ರಮ ಇನ್ನು ವಿಶೇಷವಾದ ಭಾರಿ ಒಂದು ಶ್ರೇಷ್ಠವಾದ ಕಂಬಳ ನಡತದನ್ನು ಕುಡ್ಲಾಡ ಆವೊಂದುಂಡು ಕುಡ್ಲಾಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆತಜಿ ಪಣಪನಂಚಿನ ಒಂಜಿ ಕಾರ್ಯಕ್ರಮ ನಡತಂಡು ಈ ಕಂಬಳ ನಮ್ಮ ಕಂಬಳ ಈ ಮುಖಾಂತರ ಇಡೀ ಜಿಲ್ಲೆದ ಜನಕ್ಕಲೇನೆ ಜಿಲ್ಲೆದ ಗ್ರಾಮೀಣ ಪ್ರದೇಶ ರೂಪರಂಚಿನ ರೈತಾಪಿ ಜನಕ್ಕಲೇನ ಒಂಜಿ ಕಣ್ಣು ಬುಡಪ್ ಲೆಕ್ಕ ಮಲ್ತನ ಒಂಜಿ ನಮ್ಮ ಕುಡ್ಲ ಬಳಗ ಅವನಂಚಿನ ಕೆಲಸ ಈ ಕಾರ್ಯಕ್ರಮ ಬಹುಶಃ ಇಡೀ ಜಿಲ್ಲೆಡಿ ಇನಿ ಆ ಒಂದಿನಂಚಿನ ಕಾರ್ಯಕ್ರಮ ಎಂದು ದಾಯಬಂಡ ಇನಿ ಕಂಬಳ ಪಂಡಿವೆಟ್ಟಿಗೆ ಒಂಜಿ ಕಾಲೋಡಿತ್ತನ್ನು ಕಂಬಳ ಒಂಜಿ ಏರು ಕಟ್ಟಿದೇರೆ ಕಂಬಳ ಗಿಡ ತೊಂದಲೇರು ಮಾತ ರೈತರಿಗೆ ಆತ ಗೌರವ ಇದ್ದಾಂಡು ಇನಿ ಪ್ರಪಂಚದಾದ್ಯಂತ ಇನಿ ಗೌರವ ಬರ್ರೆ ಈ ನಮ್ಮ ಕುಡ್ಲ ಬಳಗ ಇಡೀ ಪ್ರಪಂಚಡು ಇನಿ ತೂಪೇರು ಎಂಗ್ಲು ಯಾನು ಪ್ರಥಮ ಬಾರಿಗೆ ಅಮೇರಿಕ ಹೋದಿತ್ತೆ ಅಪ್ಪಾಗ ಅವಳು ಪಾತ್ರನಾಗ ಒಂಜಿ ನಮ್ಮ ಊರ್ದಕ್ಕಲ್ಲಿ ತಿಕ್ಕಿತ್ತೇರಿ ಐತು ಒಟ್ಟಿಗೆ ಅಲ್ತಾರ್ಲ ಅವರು ಇತ್ತೇರಿ ಏನ್ನ ಊರು ಓಲು ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಪಂಡ ಅವು 6 ಗೊಂಚೂರು ತುಳು 6 ಮೂಲು ಮಣಿಪಾಲ್ ಹೊಡಿತೀನಾರು ಡಾಕ್ಟರ್ ಕಲ್ತೊಂದಿತ್ತೇರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಓಲು ಮಂಗಳೂರು ಕಂಬಳ ಅಂದ್ ಕೂಡ್ಲೆ ಆರೊಂಜಿ ಕಂಬಳ ಅನ್ಪಣ್ಪನ ಇಂಗ್ಲೀಷ್ದಾರ್ ಪಾತ್ರನ ಸ್ಟೈಲ್ ಕಂಬಳ ಪಣ್ಪನಂಚಿನ ಪರಕೀಯರಿಗೆಲ್ಲ ಪರದೇಶದ ಜನಕ್ಕಳಿಗೆಲ್ಲ ಬಾರಿ ಖ್ಯಾತಿ ಪಡೆಯನಂಚನ ಈ ಕಂಬಳ ದೇವಣ್ಣ ಈ ಎರುತ್ತ ಓಟ ತೂಯಿ ಬೆಟ್ಟಿಗೆ ಜನಕ್ಕಳಿಗೆ ಮರಲಾಪೇರು ಈ ಒಂಜಿ ವಿಶೇಷವಾದ ನಡಪನಂಚನ ಇಂದು ಪ್ರಪಂಚಡೇ ಒಂಜಿ ಪ್ರಥಮ ಬಾರಿಗೆ ನಡಪನಂಚನ ಈ ಕಾರ್ಯಕ್ರಮ ಬಹುಶಃ ಇನಿ ಅವಳ ನಮ್ಮ ಕುಡ್ಲ ಮಾತೆರ್ಲ ಸಹೋದರರ ಒಂಜಿ ಬತ್ತಿನ ಪ್ರಯತ್ನಡು ಇನಿ ಪ್ರಪಂಚಗೂ ಮಾತ್ರ ಮಾತೆರೆಗಳ ಒಂಜಿ ಹುರುಪು ಕೊರ್ಪನಂಚಿನ ಹುರುಪು ಮಾತ್ರ ಕೊರ್ಪನತ್ತು ನಮ್ಮ ಜಿಲ್ಲೆದ ಕಟ್ಟಳೆನ ಒಂದು ಸರಿಯಾದ ರೀತಿಯ ಕೊನೆಯರೆ ಇನ್ನು ನಮ್ಮ ಕುಡ್ಲ ಕಾರಣ ದೇವಣ್ಣ ಒಂಜಿ ಕ್ರಮ ನಿಬಂಧನೆ ಮಾತಾಡು ಎಂಕಲ ದೈವ ಆರಾಧನೆ ಉಡುಪಾಡು ಏನು ಆಗಾರಾಧನೆ ಉಡುಪಾಡು ಅತನ ಯಕ್ಷಗಾನನ ಕಲೆ ಎಂಚಿನ ಇತ್ತಿನಲ್ಲ ಐಕೊಂಜಿ ಕ್ರಮ ಉಂಡು ಒಂಜಿ ಕಾಲೋಡು ಆ ಕ್ರಮವನ್ನು ಬಿಡೊಂದು ಬತ್ತಿತ್ತೇರೆ ಒಕ್ಕ ಭಾರಿ ಕಮ್ಮಿ ಅವನ್ ಬತ್ತನೆ ಆಯ್ತಾ ಪವರ್ ಅಣ್ಣ ನಮ್ಮ ಕುಡ್ಲದ ಕೆಮರನ್ನು ಈ ಬೆಟ್ಟಿಗೆ ಆ ಕಟ್ಟಳೆಯನ್ನು ಬಿಡಿಯರೆ ಪೋಡಿಯರು ಅವು ಎಲ್ಲ ಟಿವಿ ಪ್ರಸಾರ ಹಾಕೊಂಡು ಇಂಚೆನೇ ಆವಡಿತ್ತಂಡು ಅವು ತತ್ತದಂಡು ಪಣಪನ ಪೋಡಿಗೆಡು ಇನಿ ಆ ಕ್ರಮ ನಿಬಂಧನೆಗಳು ಪೂರ ಆಚಾರ ವಿಚಾರಗಳನ್ನು ಪೂರ ಸಮರ್ಪಕವಾದ ಈ ಜಿಲ್ಲೆಡ ನಡಪರೆ ಒಂಜಿ ನಮ್ಮ ಕುಡ್ಲ ಬಂದಲೇ ನಮ್ಮ ಕುಡ್ಲದ ಕೆಮರನೇ ಕಾರಣ ಪಣಪನಂಚಿನ ಒಂಜಿ ವಿಶೇಷವಾದ ಸಂಗತಿ ಮುಳುಂಡು ಅಂಚನೆ ಇಂದು ಮಾತ ನಮ್ಮ ಕುಡ್ಲ ಇನಿ ಕಾಳಿ ಕಂಬಳ ಮಾತ್ರ ಮಾತ ನಮ್ಮ ಜಿಲ್ಲೆದ ಸಂಸ್ಕೃತಿನ ದೆರ್ತು ತೊಜ್ಪವನಂಚನೆ ಇನಿ ಗೂಡು ದೀಪ ಸ್ಪರ್ಧೆ ಉಪ್ಪಾಡು ಗಾಳಿ ಬಟ್ಟೆ ಸ್ಪರ್ಧೆ ಉಪ್ಪಾಡು ನಾಗಾರಾಧನೆ ಉಪ್ಪಾಡು ಪ್ರತಿ ಒಂಜೆಕ್ಲ ಇನಿ ಒತ್ತು ಕೊರ್ಪಣಂಚಿನ ಕೆಲಸ ನಮ್ಮ ಕುಡ್ಲ ಬಂದು ಮಲ್ತೊಂದುಲೇರು ಇದು ಬಹುಶಃ ಈ ನಮ್ಮ ಕುಡ್ಲ 100 ವರ್ಷ ಬಾಳದ್ ದುಂಬಾಗ್ಲ ನಮ್ಮ ಸಂಸ್ಕೃತಿನ ಒರ್ಪಣಂಚಿನ ಕೆಲಸ ದುಂಬಾಗ ಆವಡು ಈ ಸಂಸ್ಥೆ ಹಿಡ್ದು ಆಂಡ ಇನಿ ಹೆಚ್ಚು ಪಾತೆರ್ನಂಚಿನ ಸಮಯ ಆಯ್ತು ನಿಕ್ಲೆ ಮಾತ ಇನ್ನು ಬೈದಾರ್ ಇದು ವಿಶೇಷವಾದ ಯಾನ್ ಪಣಪನೆ ಐತೆ ಈ ನಿಕ್ಲು ಮಾತ ಬೇತೆ ಜಿಲ್ಲೆದ ಬೇತೆ ಕಡೆ ಹಿಡ್ದು ಕಂಬಳದ ಅಭಿಮಾನಿಯಲ್ಲ ಬೈದೇರಿ ಕಂಬಳದ ನಡಪಡ್ನಕ್ಲೆಲ್ಲ ಬತ್ತೇರಿ ಕಂಬಳದ ಕೆಲಸ ಮಲ್ಪನಕ್ಲೆಲ್ಲ ಬತ್ತೇರಿ ಮಾತ ಇನ್ನು ನಿಖಿಲ್ನ ಮಾತ ಪ್ರಯತ್ನೋಡು ಇಂಚಿನ ಈ ಜಾನಪದ ಕಲೆ ಒರಿಯರೆ ಸಾಧ್ಯ ಅಂಡು ನಮ್ಮ ಕುಡ್ಲಾಗಲ ಬಂದಲೆಗಲ ಈ ಹುರುಪು ಬರ್ರೆ ಕಾರಣ ಆ ಹುರುಪು ನಿಕ್ಲೆ ಬೈದಂಡಿ ಎಡ್ಡೆ ಆವಾಡು ನಿಕ್ಲು ಬತ್ತದ ಇಂಚಿನ ಎಡ್ಡೆ ಪೊರ್ಲು ಮಲ್ತದ್ದು ಕೊಡ್ತಾರೆ ಎಂಕಲ ಒಟ್ಟು ಈತು ಪೊರ್ತು ಇತ್ತದು ಕಡೇ ಮುಟ್ಟಲ್ಲ ಉಂತದು
ಪ್ರಶಸ್ತಿನ ದೆತೊಂದು ಮಾತ ಪೋಂದುಲಾರೆ ನಿಕ್ಲೆ ಮಾತ ದೇವೇರ ಎಡ್ಡೆ ಮಲ್ಪಾಡು ದೊಂಬಗಲ ನಿಕ್ಲೆಗೆ ದೇವರ ಅನುಗ್ರಹ ಆದ ಇಂಚಿನನೇ ಕಂಬಳನ್ನು ಮಲ್ಲ ಮಲ್ಲ ಕಂಬಳ ಮಲ್ಪನ ಯೋಗ ಭಾಗ್ಯ ದೇವರ ಅನುಗ್ರಹ ಮಲ್ಪಡ್ ಪಂದು ದೇವರ ನಟದನ್ನು ಪಾತಿರಂತ. ನಮಸ್ಕಾರ. ಸೋಮೇಲು ಕೃಷ್ಣಣ್ಣ, ಉದಯಣ್ಣ ರೆಡ್ಡು ಪಾತಿರ ಸೇರಿದಿನ ಮಾತೆರು ನಮಸ್ಕರಿಸೋ ಒಂದು ನಮ್ಮ ನಂಬಿನ ದೈವದೇವಿಯರು ಅಂಚೆದೆ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವಿಯರು ಮನಸ್ಸಾರನೆ ತಂದು ಉಪಸ್ಥಿತರಿಪ್ಪನ ಇತ್ತದಾನೆ ನಮ್ಮನ್ನು ಬಾರ ಉದ್ದೇಶಿಸದ ಪಾತ್ಯರ್ನೆಂಚಿನ ಒಂದು ಶ್ರೇಷ್ಠ ರಾಜಕಾರಣಿ ಮಾಡು ಕೃಷ್ಣ ಜಯಪಾಲ್ಯಮರ್ ಅಂಚೆನೆ ಹಿರಿಯರು ಎಂಗಲ ಮಾತಾ ಮಾರ್ಗದರ್ಶಕನ ರಮನಾಥ್ ರೈಕುಲರು ಅಂಚೆನೆ ವೇದಿಕೆಡು ಮಾತಾ ನಮ್ಮನ ಕರ್ಕೇರ ಬ್ರದರ್ಸ್ ಈ ಒಂಜಿ ಕಾರ್ಯಕ್ರಮ ಆವಡುದಾಂಡ ನಮ್ಮನ ತುಳುನಾಡ್ದ ಇತಿಹಾಸನೇ ಅಂಚೆನೆ ಯಾನ್ ಏಪಲ ಓಲ್ಲ ಪೋಯಿನಲ್ ಪಲ ಬರ್ಪುನ ಪಲ 100 ಸಾರಿ ಪಂದಿಪ್ಪರಾವು 101 ಸಾರಿ ಪಂಡ್ರಲ್ಲ ಪುಣ್ಯನೇ ದೇವಣ್ಣ ಮಂಗಳೂರು ಉಡುಪಿ ಬಣ್ಣ ಒಂದೊಂದು ಭೂಲೋಕದ ಸ್ವರ್ಗ ಮನುಷ್ಯಾಗ ಬದುಕರ ಭೂಮಿದ ಬಿತ್ತಿ ಈತೆಡ್ಡೆ ಜಾಗ ಓಲ್ಲ ಇಜ್ಜಿ ಭೂಮಿಡು ಅಂಚಿನ ಒಂಜಿ ಪುಣ್ಯ ಜಾಗಡು ದೇವರ ರಂಗ ಮಾತ ಜನ್ಮ ಕೊಡ್ತೇರು ನಂಗವನ ದಾದ ಕೆಲಸ ಬಣ್ಣದು ನಮ್ಮನ್ನ ತುಂಬುದ ದಾದ ಒಂಜಿ ಚರಿತ್ರೆ ಉಂಟು, ಇತಿಹಾಸ ಉಂಟು. ಇಜರ ಹಿರಿಯರು ಅಜ್ಜೇರು ಪಿಜ್ಜೇರು ಇಜರ ಪರ ಕಾಲಾಡ್ದು ದಾದ ಬೈದನು ಅವೇನೊಂಜಿ ಎದುರು ಪತ್ತೊಬ್ಬರು ನಮ್ಮನ್ನ ಮಾತ ಕರ್ತವ್ಯ. ಆ ನಿಟ್ಟಿಡು ಎಂಗೆಲ್ಲ ಮಾತ ನೆನಪು ಎಂಗೆಲ್ಲ ಕೂಡು ಕುಟುಂಬದ ಜೀವನ ಯಾನಿಲ್ಲಾಡಿ ಪುನಲ್ಲ ಎಂಗೆಲ್ಲ 35 ಜನ ಇತ್ತ ದಪ್ಪರ ಮುಜ್ಜೋಡು ಇರ್ಲು ರಡ್ಡು ಜೋಡು ಬೋರ್ಲು ಮಾತ ಇತ್ತ ಏನು ಮಾತ ಏನು ಅಜ್ಜೇರ್ನ ಪಿಜ್ಜೇರ್ನ ಕಾಲಾಡ್ದು ತೂವೊಂದು ಬತ್ತಿತ್ತೆ ಅಂಚಾದ ಜೀವನಡು ಎದುರು ಪೋಂದಿಪುರಾಗ ದಾದನ ಅಪ್ಪಮ್ಮೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊರಿಯರು ಕಲ್ತಾದ ಸಮಾಜಮುಖಿಯಾದ ಬರ್ನಾಗ ಎಂಗೆಲ್ಲ ಮಿಯಾರ ಕಂಬಳ ಸುರುಟು ಬಜಗೋಳಿ ಕಂಬಳ ಇತ್ತನು ನೆಲಟು ಕುಲ್ದು ತೂತುನ ನೆನಪು ಎಂಗೆಲೆ ಉಂಡು ಸೈಕಲ್ಡ್ ಬತ್ತ ಏಪಲ್ಲ ಅದಗೊಂದು ಐಕೊಂಜ ಆ ಶ್ರೇಷ್ಠತೆ ಇತ್ತನು ಅಲ್ತು ಬೊಕ್ಕ ದುಮ್ಮೋರು ಇದಿತ್ತೆ ಮಿಯಾರ ಕಂಬಳಾಂಡು ಅಂಚ ಮೂಲು ಉಲ್ಲೇರು ಕಡಂಬೇರು ಎಂಗೆಲ್ಲ ಮಾತ ಹಿರಿಯರು ಆರು ಪಂಡೇರು ಉದಯ ಒಂದ್ಸರಿ ಎರು ಕಟ್ಟೋಡು ಇಂದು ಪಂಡೇರು ಆಯ್ತು ತುಂಬ ಮಾಳದಾಗಲು ಅವಕಾಶ ಕೊರ್ದು ಅವರ ಸುರುಟರ ಇರುಲ ಗಿಡ್ದಿತ್ತೆ ಅಂಚ ದೇವೇರ ದಯನ ದಾದ ಗುತ್ತುಜಿ ಎನ್ನ ಮೂಲು ಮೆಗ್ಗೆ ಸಂದೇಶುಲ್ಲೆ ಒಂಜಿ ಎರ್ಲುಡ್ಲ ಅಣ್ಣ ಪಂಡೆ ಮೂಲು ನಮ್ಮನ ಕುಂದಾಪುರದಲ್ಪ ಸೀದಾ ಪತಾತ ಕಟ್ಯ ಐಕೊಂಜಿ ಕುಡೊಂಜಿ ಜವನೆ ದಿಕ್ಕಿ ಸ್ವರೂಪ ಅಂದು ನೆಕ್ ಮಾತ ಕಾರಣ ಏರು ಪಂಡ ಈ ಸಂದೇಶಲ ಸ್ವರೂಪಲ ಬೊಕ್ಕ ಸಂದೇಶದ ಅಮ್ಮ ನ್ಯಾನ ಬಾರಿ ಪೆರ್ಮೇಡ್ ಬನ್ಪ ಈ ಚಾಂಪಿಯನ್ ಆವಡುದಾಂಡ ಈ ಪ್ರಶಸ್ತಿ ಮಾತ ಮೂಲ ಇಪ್ಪುನ ತಂಡದಾಗಲುಲ್ಲೇರು ಮಸ್ಯಾನುಲ್ಲೇರು ಆಗಲೇ ಮಾತ ಎನ್ನ ಆ ನಿಟ್ಟೆ ಪರಿಸರದ ಜವನೆರೆಗವು ಸಲ್ಲುಂಡು ಯಾನ ಪ್ರೀತಿ ಇಡ್ಲ ಹೆಮ್ಮೆಡ್ಲ ಬನ್ಪೆ ದೇವಂಡ ಬಂದುಲೆ ಇವನೇನು ಒಲಿಸೋದು ಅಂಡ ನಮ್ಮ ಕುಡ್ಲದ ಕರ್ಕೇರ ಬ್ರದರ್ಸ್ ಲೀಲಾಂಡ್ ಇಪ್ಪರೆವು ಅವ್ರ ಮಾತ ಮೆಗ್ಗೆ ಪಲ್ಲಾಡ್ಲಿಪ್ಪರೆವು ಆಗಲ್ಲ ಶ್ರೇಷ್ಠವಾದ ಕೆಲಸ ಐಕ ಮುನ್ನುಡಿ ಬರೆಯಿನಾರು ದುಬೈದ ಅಜಿತ್ ಎರಂದು ಪಂಡೇರು ಆರು ಸುರುಮಲ್ ತೆರಂದು ಎರೆಯರ್ನ ಒರಿಯನ ಎಡ್ಡೆ ಸಂಕಲ್ಪ ಇತ್ತಂಡ ಅವು ಒಡೆಪೋದು ಮುಟ್ಟುಡು ಮನ್ಬೇಕು ಇನ್ನು ಇಂಚಿನ ಚರಿತ್ರ ಏನ ಹಾಲ್ ಇನ್ನು ಕೃಷ್ಣ ಪಾಲೆಮಾರ್ ಬಿಟ್ಟು ಹೋಗೋದಕ್ಕಿಂತ ಕೊಟ್ಟು ಹೋಗುದು ಲೇಸು ಬಂದು ಪಂತನ ಒಂಜಿ ಗಾದದ ಪ್ರಕಾರ ಆರಿನಿ ಸಮಾಜದ ದಾದ ಬೆಂತೇರು ಆರ ಜೀವನ ಒಲ್ತು ಪ್ರಾರಂಭ ಆತರ ಪಂಡೇರು ಪಾಲೆಮಾರ್ನ ಅಲ್ತು ಬಕಾರ ಏತ್ ಮಲ್ಲ ಶ್ರೇಷ್ಠ ಉದ್ಯಮಿ ಅಂಡಲ ಇನ್ನು ಮೂಜಿ ಕನ್ವೆನ್ಷನ್ ಎಟ್ ಎ ಟೈಮ್ ಒಂಜಿ ಕುಡ್ಲದಂಚಿನ ಊರು ಓಪನ್ ಮಾಡ್ತದೆ ಇನ್ನು ಫ್ರೀ ಆದ ಕಂಬಳ ಗೋರ್ಡು ಅಂಡ ಆರ ಏತ್ ಮಲ್ಲ ಹೃದಯ ಉಂಟು ಜಟ್ಟಿಯಾದ ಚಪ್ಪಾಳೆ ಮೂಲಕ ಕೃಷ್ಣ ಪಾಲೆಮಾರಿಗೆ ನಮ್ಮ ಮಲ್ಲ ಅಭಿನಂದನೆಯನ್ನು ಸಲ್ಲಿಸೋಡು ಅಂಚನೆ ಕರ್ಕೇರ ಪ್ರದರ್ಶನಗಳು ದಾದ ಒಂಜಿ ಯೋಚನೆ ಮಲ್ಪೇರು ಅವೇನು ಸಮಾಜಮುಖಿಯಾದ ಎರೆಗಳ ಬೇಜಾರಾವಂತ ರೀತಿ ರಾಜಕೀಯ ರಹಿತವಾದ ಎಡ್ಡೆ ರೀತಿಯ ಪದವು ಮಲ್ಲ ಮನಸ್ಥಿತಿ ಎರೆಗ ಉಂಡುಲ ಅವು ಕಾರಣ ನಮ್ಮ ಕುಡ್ಲದ ಕರ್ಕೇರ ಬ್ರದರ್ಸ್ ಉಂಡು ಪಂಡ್ರ ಅವು ಪಿಲಿನಲಿಕೆ ಎಪ್ಪು ದಸರಾ ಎಪ್ಪು ಒವೇ ಕಾರ್ಯಕ್ರಮ ಎಪ್ಪು ಇನ್ನು ವಿಶ್ವಾದ್ಯಂತ ನಮ್ಮನ್ನ ತುಳುನಾಡದ ಈತ ಐತಿಹಾಸಿಕ ಥಿಂಗ್ಸ್ ಮಾತ ಎದುರು ಪೋಡುದಾಂಡ ಐಕ ಮೂಲ ಕಾರಣ ಏರು ಪಂಡ ಕರ್ಕೇರ ಬ್ರದರ್ಸ್ ಮಾತ ಹೆಮ್ಮೆಡ್ಲ ಖುಷಿಟ್ಲೆ ಅನ್ ಪನ್ಪೆ ಖಂಡಿತ ದುಂಬು ದಿನಟ್ಲ ನೆಡ್ಲ ಜಾಸ್ತಿ ಕಾರ್ಯಕ್ರಮ ಮಲ್ಪುರಂಚಿನ ಜನಕ್ಕೆ ತೋಜನಂಚಿನ ಶಕ್ತಿ ನಮ್ಮ ನಂಬಿದ ದೈವ ದೇವರಾಗಲಿ ಕೊರಡು ಕಂಬಳನ ನಾತ್ ಎಡ್ಡೆ ರೀತಿಯ ಎದುರು ಪಾಡು ಮಾತೆರಿಲ್ಲ ಹಿರಿಯರಿಲ್ಲ ಮಾತೆರಿಲ್ಲ ಗೌರವಿಸೊಂದು ಅವು ಮೈಸೂರು ಡಾವಡ ಬ್ಯಾಂಗ್ಳೂರ್ ಡಾವಡ ಕುಡ್ಲಡೆ ನಡಪಡ ಒಂದು ದೈವ ನಿಗದಿ ಆಯ್ನ ಅವು ದೈವ ದೇವರು ನಮ್ಮ ನಾತು ಸ್ಟ್ರಾಂಗ್ ಇಲ್ಲೇರು ಅಗಲು ನಿರ್ಣಯ ಮಲ್ಪೇರು ನಮ್ಮ ನಿಮಿತ್ತ ಮಾತ್ರ ಯಾನು ಮಲ್ದೆ ಈ ಮಲ್ದೆ ಬಣ್ಣ ಓಲೇಜಿ ದೇವರ ಮನಸ್ಸು ಮಲ್ತನ ಮಾತಲಾಬುಣು ಅಂಚೆ ಪುನಗ ಮಾತ ದೈವ ದೇವರ ಅಡ್ಡ ಬರೋದು ಈ ಕಾರ್ಯಕ್ರಮ ನಿರೂಪಿಸಾಯನ ಇನ್ನು ಯೋಚನೆ ಮಲ್ತನ ಮಾತಿರ್ಲೇನ ಅಭಿನಂದನೆ ಸಲ್ಲಿಸೋದು ಪಾತಿರುವಂತವೆ. ಜೈ ಹಿಂದ್, ಜೈ ತುಳುನಾಡು. ಸೊಲ್ಮೇಲೆ ಉದಯಣ್ಣ ಸನ್ಮಾನ್ಯ ಬಿ ರಮಾನಾಥ್ ರೈಕುಲು ಅಭಿನಂದನದ ರಡ್ಡು ಪಾತಿರನೆ ಪನ್ಪೇರೆ ಕಂಬಳ ಮೂಡೂರು ಪಡೂರು ಕಂಬಳದ ನಮ್ಮ ಕಂಬಳ 2025 ಈ ಪ್ರಶಸ್ತಿ ಪ್ರದಾನ ಸಮಾರಂಭ
ನಮ್ಮ ಕುಟ್ಲ ವಾಹಿನಿ ಟೀಮ್ ದುಬೈ ಅಂಚನೆ ಪಲೆಮಾರ್ ಕೃಷ್ಣ ಪಲೆಮಾರ್ ಅರ್ನ ಒಂದು ಸಾಕಾರಡು ಇನಿ ಒಂಜಿ ಮಲ್ಲ ಕಾರ್ಯಕ್ರಮ ಇನಿ ಮೂಲ ನಡತನ್ ಸರಣಿಶ್ರೇಷ್ಠ ಕಂಬಳದ ಪ್ರಶಸ್ತಿ ಇರುತ್ತ ಯಜಮಾನರಿಗೆ ಓಟಗಾರರಿಗೆ ಈ ಪ್ರಶಸ್ತಿ ಪ್ರದಾನ ಸಮಾರಂಭನೇ ಬಾರಿ ಎಡ್ಡ ರೀತಿಡ್ ಆತನು ನೆಕ್ಕ ಪೂದರ್ ಕೊಡ್ತೀರಿ ಈ ಒಂಜಿ ಸಂಘಟಕರನ ಸಮಾಗಮ ಸಂಘಟಕರ ಸಮಾಗಮ ಬಹುಶಃ ಒಂದು ಕಂಬುಲ ಪರಿವಾರದಕ್ಕೆಲ್ಲ ಒಂದು ಕೂಟ ಈ ಕಾರ್ಯಕ್ರಮದ ಸಭಾವೇಕಿದ ಅಧ್ಯಕ್ಷತೆ ವಹಿಸಿದ್ದಾರೆ ಆತ್ಮೀಯರಾಯನ ಕೃಷ್ಣ ಪಲೆಮಾರ್ರಿ ಅಂಚನೆ ಕಡಂಬೇರುಳ್ಳೇರು ಹಿರಿಯರ್ ಕಂಬಳದ ಭೀಷ್ಮೆ ರಾಜೀವ್ ಶೆಟ್ರುಳ್ಳೇರು ಸ್ನೇಹಿತರು ಸುರೇಶ್ ಶೆಟ್ರುಳ್ಳೇರು ಅಂಚನೆ ಕಂಬಳದ ಯಜಮಾನಿ ಉದಯ್ ಕುಮಾರ್ ಶೆಟ್ರು ಇನ್ನು ಯಾರಿಗೆ ಹ್ಯಾಟ್ರಿಕ್ ಪ್ರಶಸ್ತಿ ಬತ್ತಿನಕ್ಕೆ ಅಭಿನಂದನೆ ಮಲ್ಪುಡ್ದಂಗೆ ಪಂಡೇರು ಬಹುಶಃ ಭಾರಿ ಪೊರ್ತದ ನಿಕ್ಲು ಈ ಕಾರ್ಯಕ್ರಮಡುಲ್ಲಾರು ಸಮಯ ಮೀರೊಂದುಂಡು ಸಮಯದ ಪ್ರಜ್ಞೆನ ಅರ್ಥ ಮಲ್ತೋದು ಪಾತ್ರನಂಚಿನ ಒಂದು ಸಂದರ್ಭ ಜಾನಪದ ಕ್ರೀಡೆಯನ ತುಳುನಾಡದ ಜಾನಪದ ಕ್ರೀಡೆ ತುಳುನಾಡದ ಈ ಜಾನಪದ ಕ್ರೀಡೆಯನ್ನು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟ ಮುಟ್ಟೋಡ್ದಂಡ ಮಾಧ್ಯಮದ ಕೆಲಸ ಮಲ್ಲವು ಮಾಧ್ಯಮ ಇದ್ಯ ಅಂದ್ರೆ ಓನ್ಲ ಓಡೆ ಮುಟ್ಟೋಡಾಡಿ ಮುಟ್ಟುದು ಆ ಕೆಲಸನು ನಮ್ಮ ಕುಡ್ಲ ವಾಹಿನಿದಾಗ ಮಲ್ತೇರಿ ಪಂಡ ತಪ್ಪತ್ತು ಬಹುಶಃ ಜಿಲ್ಲೆದ ಅನೇಕ ಕಂಬಳದ ಕೂಟಗೂ ಆಕಳನ ಒಂಜಿ ನಮ್ಮ ಕಂಬಳ ಅಕ್ಕಲಿನ ಕಾರ್ಯಕ್ರಮದ ಒಂದು ಯಥಾವತ್ತಾದ ಜನಕ್ಕಲಿ ಮುಟ್ಟವನ ಕೆಲಸ ಅಕ್ಕಲಿನ ವಾಹಿನಿಡಿ ಬಾರ ಪೊರ್ಲ ಕಂಟ ಮಾತ ಮಲ್ಪರು ಆಣ ನಮ್ಮ ಕಂಬಳದು ನಮ್ಮ ಕುಡ್ಲದ ಒಂಜಿ ವಾಹಿನಿ ಇದ ಒಂಜಿ ಪೊರ್ಲೇ ಬೇತೆ ಅವು ನಿಖಲು ಖಂಡಿತವಾದ ಉಪ್ಪುವರಿಂದ ಎನ್ನ ಅಭಿಪ್ರಾಯ ಆ ರೀತಿ ಇನಿ ಕಂಬಳ ಇನಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟ ಮುಟ್ಟೋಡು ನಾನು ಆಯ್ತಾ ಒಂದು ಕಿಂಚಿತ್ ಭಾಗ ನಮ್ಮ ಕುಡ್ಲ ವಾಹಿನಿಗೆ ಸಂದುಣು ಬಂಡರ ಅಪೇಕ್ಷೆ ಮಾಡ್ಬೋದು ಆಯ್ತಾ ಲೀಲಾಶ್ ಕರ್ಕೇರ್ರು ಆರ್ನ ಸಹೋದರನಕ್ಕೆ ಆರ್ನ ಕುಟುಂಬಂದೇ ಪನೋಲಿ ಅಂಚನೆ ನವನೀತ್ ಶೆಟ್ರು ಬಹುಶಃ ನಿನ್ನ ಪೊರ್ಲ ಗಂಟೆ ಮಲ್ಪರೆ ಆರ್ನ ಪಾತ್ರಲ್ಲ ಅತಿ ಮಹತ್ವ ಉಂಡು ಬಂದ ಯಾನೆ ಅಪೇಕ್ಷೆ ಮಲ್ಪುನಿ ಕಂಬುಲ ಪಂಡ ಬಹುಶಃ ಒಂಜಿ ಪಾತ್ರ ಪಂಡ ಒಂಜಿ ಕಾಲ ಇರ್ತದೆ ಕಂಬುಲ ಒಂಜಿ ಆತ್ಮಲ್ಲ ಒಂಜಿ ಸಮಾಜಡು ಕಂಬುಲ ಬಂಡ ಆತೊಂಜಿ ಜನಕ್ಲನ ದೃಷ್ಟಿ ಮಹತ್ವ ಕೊರಂದಿಪ್ಪನ ಕಾಲಡು ಬಹುಶಃ ನಮ್ಮ ಹಿರಿಯ ಅಕ್ಕಲು ಅನುವಂಶಿಕವಾದ ಪರಂಪರಾಗತವಾದ ಕಂಬುಲನು ಒಂಜಿ ಕೃಷಿ ಕೆರಾದಿಪ್ಪ ನಮ್ಮ ರೈತಾಪಿ ವರ್ಗದಕ್ಕೆ ಆಗ್ಲ ಪುರುಸೋದ ಸಂದರ್ಭ ಒಂದು ಕಂಬಳ ಶುರು ಮಾಡ್ತದೆ ಅವು ಒಂಜಿ ವೈದಿಕ ವಿಧಿವಿಧಾನ ಪ್ರಕಾರ ಧಾರ್ಮಿಕ ರೀತಿದ ಒಂಜಿ ಕಂಬಳ ನಡ್ತೈತೆ ಐನು ಜೋಡು ಕರೆ ಬಯಲು ಕಂಬಳದ ರೂಪ ಕೊರ್ದು ಐಕೊಂಜಿ ಹೊಸ ಆಯಾಮವನ್ನು ಕೊರ್ದು ಆಧುನಿಕ ಪರಿಸ್ಥಿತಿ ವರ್ತಮಾನ ಸಂದರ್ಭಡು ಐಕೆ ಬಲ್ಲ ಕಂಬುಲ ಬಂಡ ಎಲ್ಲ ಗೌರವದ ಕೂಟಗೂ ಒಂದು ಪರಿವರ್ತನೆ ಕೊರನಂಚಿನ ಈ ಸಂದರ್ಭಡು ಐಕನ್ ಮಲ್ಲ ಕೆಲಸ ಮಂತ್ರನಕ್ಲಿ ಏರ್ಮಂಡ ಎರುತ್ತ ಯಜಮಾನರನಕ್ಲಿ ಅಂಚನೆ
ಈ ಕಂಬಳದ ಸಂಘಟಕರು ಓಟಗಾರನಕ್ಲು ತೀರ್ಪುಗಾರನಕ್ಲು ಐತಿಡ್ಲ ಹೆಚ್ಚಿಗೆ ಅದು ಕಂಬಳದ ಅಭಿಮಾನಿ ವರ್ಗ ನಿಖಿಲ್ ಏರುಲ್ಲರ್ ಕಂಬಳದ ಅಭಿಮಾನಿ ವರ್ಗ ಇನಿ ಭಾರಿ ಮಲ್ಲ ವರ್ಗ ಅದನ್ನು ಒಂದು ಸಂದರ್ಭದ ಕಂಬಳ ಉಂಟು ನನಗ ಯಾನ್ ಮಲ್ತೆ ಅಂತ ಕೆಲವು ಜನ ಪನರೆ ಅವು ಆಡ ಕಾನೂನಿನ ಕಟ್ಟಡದ ಅಡಿಟ್ಟು ಐನ್ ವ್ಯವಸ್ಥಿತವಾಗಿ ಮಲ್ಪನ ಪ್ರಯತ್ನ ಮಾತೆರಲ ಮಲ್ತಿಪ್ಪ ಅಂಡ ಅವು ಪುನರಪಿ ಐಕ್ತ ಸಮಸ್ಯೆಗೆ ಪರಿಹಾರ ಆದಿತ್ನಂಡ ಐಕ್ ಸಮಸ್ತ ಎರುತ್ತ ಯಜಮಾನಕ್ಲ ಕಂಬಳದ ಕೂಡ ಅಭಿಮಾನಕ್ಲ ಮಲ್ಲ ಕಾರಣ ಅಂದ ಈ ಸಂದರ್ಭ ಆಕಲ ಒಂಜಿ ಪ್ರಯತ್ನ ಬಹುಶಃ ಮಾತ ತೀರ್ಪುಗಾರರು ಸಂಘಟಕರು ಮಾತಿರಲ್ಲ ನಿತ್ತ ಒಂಜಿ ಹೋರಾಟ ಮಲ್ತಿಡ್ದವ್ರ ಇನಿ ಕಂಬಳ ಯಥಾವತ್ತಾದ ಈ ನಡತೊಂದು ಬಂದ ಸಂತೋಷದ ಒಟ್ಟಿಗೆ ಈ ಒಂಜಿ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಬಾರಿ ಎಡ್ಡ ರೀತಿಡ್ ಈ ಒಂಜಿ ಪಲೆಮಾರ್ ಕನ್ವೆನ್ಷನ್ ಹಾಲ್ ಬಾರಿ ಗೌರವ ಐನ ಕಾರ್ಯಕ್ರಮ ನಿರೂಪಣೆ ಮಲ್ತದ ಐನ ಒಂಜಿ ಜನಕ್ಕಲಿಗೆ ಪೊರ್ಲ ಕಂಡು ಮುಟ್ಟವನ ಕೆಲಸನು ಇನಿ ಈ ನಮ್ಮ ಕುಟ್ಲ ವಾಹಿನಿ ಮಲ್ತಿನ ಐಕ್ ಸಹಕಾರ ಮಲ್ತಿನ ಪ್ರತಿಯೊರ್ಗಳ ವಂದಿಸ ಒಂದು ವಿಶೇಷವಾದ ಉದಯ್ ಕುಮಾರ್ ಶೆಟ್ರಿಗೆ ಎನ್ನ ಹೃದಯದಿಂದ ಅಭಿನಂದನೆ ಸಲ್ಲಿಸ ಒಂದು ಆರು ಹ್ಯಾಟ್ರಿಕ್ ಆದ ಬಹುಶಃ ದುಂಬುದ ಅಂತಡು ಯಾಶಿ MLA ಆಪ್ನ ಅವಕಾಶ ಬರಡು ಬಣ್ಣ ಪನ್ನ ಪಾತ್ರ ಬಣ್ಣ ಎರಡು ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜೇಕರ್ ಸೊಲ್ಮೇಲು ಬಂದುಲೆ ನಾಯಿರದ ಎಲ್ಯ ವಿಭಾಗದ ಸರಣಿ ಶ್ರೇಷ್ಠ ಯಜಮಾನ ಪ್ರಶಸ್ತಿ ದ್ವಿತೀಯ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಎಲ್ ಶೆಟ್ರಿಗೆ ಗೌರವಪೂರ್ವಕವಾದ ಕೋರೊಂದುಲ್ಲ ಮೂಜಿ ಪ್ರಥಮ ಒಂಜಿ ದ್ವಿತೀಯ ಒಂಜಿ ಸಮಾನ ಒಟ್ಟು 5 ಬಹುಮಾನ ಬಾಲಚಂದ್ರ ಶೆಟ್ರಿ ಎರ್ಮಾಳು ಕಂಬಳ ಸಮಿತಿದ ಅರ್ನ ಸಹೋದರರನ್ನ ಕುಲ್ಪುರ ಎರ್ಮಾಳು ರೋಹಿತಣ್ಣನ ಒಟ್ಟಿಗೆ ಎರ್ಮಾಳು ಕಂಬಳದ ರೂವಾರಿಲಾದುಲ್ಲೇರು ಪೂನಾದ ಹೋಟೆಲ್ ಉದ್ಯಮಿ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ರಿ ಅರ್ನ ಆತ್ಮೀಯ ಮಿತ್ರೆ ಇಡೀ ಪರಿವಾರ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಎಲ್ ಶೆಟ್ಟಿ ಮೂಜಿ ಪ್ರಥಮ ಒಂಜಿ ದ್ವಿತೀಯ ಒಂಜಿ ಸಮಾನ 5 ಬಹುಮಾನ 22 ಅಂಕ ಎರ್ಮಾಳು ಪುಚ್ಚೊಟ್ಟು ಬೂಡುದ ಜಿಂಕೆ ಒಂದು ಎರ್ಮಾಳು ಪುಚ್ಚೊಟ್ಟು ಜಿಂಕೆ ಬೊಕ್ಕ ಮುನಿಯಾಲು ಜಿಂಕೆ ಒಂದು ರಡ್ಡಲ ಈ ಯಜಮಾನರ ಕೆಲೆಗೆ ಬಹುಮಾನ ಒದಗಾದು ಕೊಡ್ತಿನ ಜೋಡಿಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿ ಚಾಂಪಿಯನ್ ಪ್ರಥಮ ಅಂಡ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಎಲ್ ಶೆಟ್ರಿ ಚಾಂಪಿಯನ್ ದ್ವಿತೀಯ ಈ ಪ್ರಥಮ ದ್ವಿತೀಯದ ಯಜಮಾನರನ ಕೆಲ್ನ ಆ ಒಂಜಿ ಕಾಂಬಿನೇಷನ್ ಎಂಚ ಇತ್ತನೆಂದು ರಾಜೀವಣ್ಣ ಒಂತೆ ಮಾಹಿತಿ ಒಂಜಿ ಕಂಬಳದ ಹಂತಗಳು ಕೆಲವು ಸರ್ತಿ ನಮ್ಮ ಎಂಚಿನ ಎನ್ನೋನ ಈಕಿ ಎನ್ನಂದಿನ ಲೆಕ್ಕ ನನೊಂಜಿ ಒಪ್ಪಂದಲ್ ಮತಾಪ ಕಂಬಳದ ಎಡ್ಡೆ ಗುಣ ಐತೆಯಾನು ಮೂಲೆ ಸಭೆಟ್ ತೂನಗ ಕೊಳಕೆ 20 ಪ್ರೈಸ್ ತಂಡ್ರೆ ಬಂದಾಗ ಶ್ರೀಕಾಂತ್ ಭಟ್ ಲೆಕ್ಕದ ಅರಾದು ಪತ್ತದು ಆಶೀರ್ವಾದ ಮಲ್ತೀರು ಒಂದು ಕಂಬಳದ ಹೆಗ್ಗಳಿಕೆ ಎಂದು ಬಂದ್ಬಿಟ್ಟೆ ನಂಚನೆ ಈ ರಡ್ಡು ವಿಚಾರಲ್ಲ ಹೃದಯ ವೈಶಾಲ್ಯತೆ ಇತ್ತಿಂದ ಕಂಬಳದ ದೇಶದಲ್ಲಿ ಕಮ್ಮಿ ಅಪ್ಪ ಎಡ್ಡೆಪುಲ್ ಜಾಸ್ತಿ ಬರ್ಪಂದು ಪಾರು ಏರು ನಮ್ಮ ಪ್ರಯತ್ನ ನೇನು ಮನಸಾರೆ ಎನ್ನುಂಡ ಕಂಬಳಡು ಆ ಸಮಸ್ಯೆ ಎಲ್ಲ ಬರಂದು ಬಂದ್ಪುನ ಆಸೆ ಇದು ಒಟ್ಟಿಗೂ ಬಾಲಂಡೆ ಎಂಕ್ಲಿಗೆ ಬಾರಿ ಸ್ನೇಹಿತಿರಲ್ಲ ಬೊಕ್ಕ ಎಡ್ಡೆ ಮನಸ್ಸು ಇನಿ ಅವಳು ಎರ್ಮಾಳ್ ಕಂಬಳ ಅಂಡ ಪುಚ್ಚೊಟ್ರು ಬಿಡಿದಕ್ಕಲ್ಲಿ ಬೆಗ್ಗಿಬಲ್ಲಿ ಸೇರೊಂದು ಇಡೀ ಸಂತರ್ಪಣೆ ಕೊರ್ಪುನಂಚಿನ ಮಲ್ಲ ಕೆಲಸವನ್ನು ಮಲ್ದಿರಿ ಬಹುಶಃ ದುಂಬುದ ಜನಕ್ಕುಲೆಗೆ ದುಂಬುದ ದಿನಕ್ಕುಲೇಡು ಒಂದು ಮಾತ ಒಂಜಿ ಎಡ್ಡೆ ವಿಚಾರವನ್ನು ಪಣ್ಪುನ ವಿಚಾರವನ್ನು ಪನೊಂದು ದೇವಿರ ಅಕಲ್ ಮಲ್ಪನ ಉದ್ಯೋಗ ವ್ಯವಹಾರ ಎಡ್ಡೆ ಮಲ್ಪಡನ್ನು ಪಣದು ಈತ ಸಮಸ್ತ ಸಭೆತ್ತ ಎದುರುಡು ನಿಖಲ್ನ ಮಾತ ಪ್ರಾರ್ಥನೆ ಮಲ್ತೊಂದು ಅಕಲಿಗೆ ಎಡ್ಡೆ ಅವಡು ಜೈ ಹಿಂದ್ ಜೈ ಕರ್ನಾಟಕ. ನೇಗಿಲು ಕಿರಿಯ ವಿಭಾಗದ ತೃತೀಯ ಬಹುಮಾನ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ ಮೂಜಿ ಪ್ರಥಮ ರಡ್ಡು ದ್ವಿತೀಯ 5 ಬಹುಮಾನ ಒಟ್ಟು 21 ಅಂಕ ಉದಯ್ ಶೆಟ್ರಿ ದುಬೈದ ಉದ್ಯಮಿ ಉಳೆಪಾಡಿ ಪುಲ್ಲೋಡಿ ಬೀಡು
ಕಾಂತಬಾರೆ ಬೂದಾಬಾರಿನಕ್ಕೆಲ್ಲ ಒಂಜಿ ಚಾರಿತ್ರಿಕ ಜಾಗೆ ಅಲ್ಪದ ಗುವೇಲು ಆ ಗುವೆಲ್ದ ತೀರ್ಥದ ಮಹತ್ವ ಒಂದು ಪೂರ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರು ಎರು ಕಟ್ಟಿ ಬೊಕ್ಕ ಜನಕ್ಲೆಗೆ ಬೊಕ್ಕಲಾತ ತೆರೆಯೊಂಡ್ರೆ ಸಾಧ್ಯ ಅಂಡ್ ಮಲ್ಲಿಕಕ್ಕೆಲ್ಲ ಒಟ್ಟಿಗೆ ಬತ್ತೇರು ದಯವಂಡ ಆರ್ಲ ಈ ಪರಿವಾರದ ಒಟ್ಟಿಗೆ ಬಾರಿ ಆತ್ಮೀಯ ಬಾಂಧವ್ಯ ನದಿ ಒಂದಿನಾರು ಉಳೆಪಾಡಿ ಪುಲ್ಲೋಡಿ ಬೀಡುದ ಬಾಲು ಎರುಕುಲು ಸರಣಿ ಶ್ರೇಷ್ಠ ತೃತೀಯ ಬಹುಮಾನ ಪಡೆತಂಡು ಸಭಾಂಗಣಡ್ ಇತ್ತಿನ ನಿಕುಲು ತಾಟಿ ಬಾಂಡ ಅವು ದುಬಾಯಿತ್ತಿನ ಉದಯ್ ಶೆಟ್ರೆ ಕೇನೋಡು ಉದಯ್ ಶೆಟ್ರೆ ಈ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ತೊಂದೇ ಉಳ್ಳೇರು ಅರ್ನ ಸಹೋದರೇ ಅರ್ನ ಪರಿವಾರದ ಕುಲು ಈ ಪ್ರಶಸ್ತಿ ಸ್ವೀಕಾರ ಮಲ್ಪರೆ ಬೈದೇರು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ. ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟಿ 3 ಪ್ರಥಮ 2 ದ್ವಿತೀಯ 5 ಬಹುಮಾನ 21 ಅಂಕ. ನನ್ನ ಮೂಜಿ ಆಜಿ ಎರ್ಲಿನ ಯಜಮಾನನಕ್ಲೆ ಬಹುಮಾನ ಉಂಡು. 5 ಬೊಕ್ಕ ರಡ್ಡು ವಿಭಾಗಡ್ ಚಾಂಪಿಯನ್ ಆತಿನ ಸರಣಿ ಶ್ರೇಷ್ಠ ಪಡೆಯಿನ ಇರುವೇರು ಓಟಗಾರರಿಗೆ ವಿಶೇಷ ಗೌರವ ಉಂಡು. ಅಡೆಗೆ ಮುಗಿತಲಾಪುಂಡು. ಎರ್ಲು ಕಾರ್ಕಳ ಸಂತು ಪ್ರಥಮ ನೇಗಿಲು ವಿಭಾಗದ ಸರಣಿ ಶ್ರೇಷ್ಠ ಪ್ರಥಮ. ಹಲೋ ಕಾರ್ಕಳ ಸಂತು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗ ಎರ್ಲಿನ ಯಜಮಾನ್ರು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗ ಕಾರ್ಕಳ ಸಂತು. ಅಂದು ಕಾರ್ಕಳ ಸಂತು ಒಂಜಿ ಕಾರ್ಕಳ ಸಂತು ಸುರತ್ಕಲ್ ಕಾರ್ಕಳ ಸಂತು ಸುರತ್ಕಲ್ ಕಂಡಿಗೆ ಪಾಂಚ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರಿ ನೇಗಿಲು ಹಿರಿಯ ದ್ವಿತೀಯ. ಸುರತ್ಕಲ್ ಕಂಡಿಗೆ ಪಾಂಚ ಸರಣಿ ಶ್ರೇಷ್ಠ ದ್ವಿತೀಯ ಯಜಮಾನ್ರೆ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರಿ. ಈ ಪರಿವಾರ ಒಂಜಿ ತಾಟಿ ಬೊಟ್ಲೆ ಒಂದು ಎರುತ್ತ ಬಹುಮಾನ ಸ್ವೀಕಾರ ಮಲ್ಪರೆ ಬೈದಿನ ಒಂಜಿ ಕುಟುಂಬ
ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ್ ಪೂಜಾರಿ. ಎನ್ಮ ಪ್ರಥಮ ರಡ್ಡು ದ್ವಿತೀಯ ಒಟ್ಟು 10 ಬಹುಮಾನ ಪಡೆತಂಡು ಸುರತ್ಕಾಲ್ ಪಂಚ. ಕಾರ್ಕಳ ಸಂತು 9 ಪ್ರಥಮ ರಡ್ಡು ದ್ವಿತೀಯ 11 ಬಹುಮಾನ 51 ಅಂಕ. ಸುರತ್ಕಲ್ ಕಂಡಿಗೆ ಪಾಂಚ 8 ಪ್ರಥಮ 2 ದ್ವಿತೀಯ ಒಟ್ಟು 10 ಬಹುಮಾನ 40 ಆಜಿ ಅಂಕ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರಿ. ಪೆರಂಗಾಲು ಚೆನ್ನ. ಕಕ್ಕೆಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ. ಪೆರಂಗಾಲ್ ಚೆನ್ನೆ 4 ಪ್ರಥಮ 5 ದ್ವಿತೀಯ ವರ್ಮ ಬಹುಮಾನ ಪಡೆತಂಡು 35 ಅಂಕ. ಪೆರಂಗಾಲ್ ಚೆನ್ನ. 5 ಪಕ್ಕ ನೇಗಿಲು ಕಿರಿಯ ವಿಭಾಗದ ಉರುವಾಲ್ ನಾಕುಲ್ ಕುಟ್ಟಿ, ನಿಂಜೂರು ಪಡುಮನೆ ಕಾಳೆ, ಉಳೆಪಾಡಿ ಪುಲ್ಲೋಡಿ ಬೀಡು ಬಾಲು. ಪೆರಂಗಾಲ್ ಚೆನ್ನೈ. ಪೆರಂಗಾಲ್ ಚೆನ್ನೈ 4 ಪ್ರಥಮ 5 ದ್ವಿತೀಯ ವರ್ಮ ಬಹುಮಾನ 35 ಅಂಕ. ಕಕ್ಕೆ ಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ. ಚಾಂಪಿಯನ್ ಓಟಗಾರೆ ಕೃತಿಕ್ ಗೌಡೆ. ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ. ಕರಿನ ಕೆಲವು ದಶಕದ ಎರ್ಲಿನ ಕಟ್ಟದ ನಾಯರ್ದ ಬೊಕ್ಕ ಬಲ್ಲದ ವಿಭಾಗದ ಚಾಂಪಿಯನ್ ನಕಲು. ನಾಯರ್ದ ಎಲ್ಯ ವಿಭಾಗದ ಚಾಂಪಿಯನ್ ದ್ವಿತೀಯ ಉರುವಾಲು ನಾಕುಲು ಕುಟ್ಟಿ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಕಾಳುಗುತ್ತು ಸದಾನಂದ ಗೌಡ. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಕಾಳುಗುತ್ತು ಸದಾನಂದ ಗೌಡ. ಉರುವಾಲು ನಾಕುಲು ಕುಟ್ಟಿ ನೇಗಿಲು ಕಿರಿಯ ವಿಭಾಗದ ದ್ವಿತೀಯ ಬಹುಮಾನ. ಉಲ್ಲೇರ 5 ಪಕ್ಕ ನಿಂಜೂರು ಪಡುಮನೆ ಕಾಳೆ, ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಕಾಳುಗುತ್ತು ಸದಾನಂದ ಗೌಡ. ನಿಂಜೂರು ಪಡುಮನೆ ಕಾಳ ದ್ವಿತೀಯ. ನಿಂಜೂರು ಪಡುಮನೆ ಕಾಳ 6 ಪ್ರಥಮ 2 ದ್ವಿತೀಯ 1 ತೃತೀಯ 9 ಬಹುಮಾನ 40 ಅಂಕ. ಉರುವಾಲು ನಾಕುಲು ಕುಟ್ಟಿಲ 6 ಪ್ರಥಮ 2 ದ್ವಿತೀಯ 1 ಸಮಾನ 9 ಬಹುಮಾನ 40 ಅಂಕ. ನಮ್ಮ ಕಂಬಳ ಪ್ರಶಸ್ತಿ ಸರಣಿ ಶ್ರೇಷ್ಠ ಓಟಗಾರ ನೇಗಿಲು ಹಿರಿಯ ಮತ್ತು ನೇಗಿಲು ಕಿರಿಯ ವಿಭಾಗ ಎರಡೂ ವಿಭಾಗಗಳ ಸರಣಿ ಶ್ರೇಷ್ಠ ಓಟಗಾರ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್. ಇತ್ತೆ ವಾದ್ಯದಕಲು ಕೊಂಬುದಕಲು
ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ 6 ಪ್ರಥಮ 1 ದ್ವಿತೀಯ 1 ಸಮಾನ 8 ಅಂಕ ನೇಗಿಲು ಕಿರಿಯ ವಿಭಾಗದಲ್ಲಿ. ನೇಗಿಲು ಹಿರಿಯ ವಿಭಾಗದಲ್ಲಿ 9 ಪ್ರಥಮ 1 ದ್ವಿತೀಯ ಒಟ್ಟು 10 48 ಅಂಕ. 2 ವಿಭಾಗದ ಚಾಂಪಿಯನ್ ನೇಗಿಲು ಹಿರಿಯ ಮತ್ತು ನೇಗಿಲು ಕಿರಿಯ ವಿಭಾಗದ ಚಾಂಪಿಯನ್ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್. ಕನಪಲೈ ಬೊಕ್ಕ ಅಡ್ಡಪಲೈ 2 ವಿಭಾಗದ ಚಾಂಪಿಯನ್ ಓಟಗಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ 6.5 ಕೋಲಿಗೆ 7 ಬಾರಿ ನೀರು ಹಾಯಿಸಿದ ಕನಹಲಗೆ ವಿಭಾಗದ ಚಾಂಪಿಯನ್. ಅಡ್ಡಹಲಗೆ ವಿಭಾಗದಲ್ಲಿ 11 ಪ್ರಥಮ 3 ದ್ವಿತೀಯ 1 ಸಮಾನ 14 ಬಹುಮಾನ 68 ಅಂಕಗಳನ್ನು ಪಡೆದ ಸರಣಿ ಶ್ರೇಷ್ಠ ಓಟಗಾರ. ಬಂದುಲೆ ನಮ್ಮ ಈ ಕಾರ್ಯಕ್ರಮ ಈತ ಪೊರ್ಲಾಯರೆ ರಾಜೀವಣ್ಣನ ಸ್ವರಲ ಒಂಜಿ ಕಾರಣವಾದುಂಡು ಬನ್ಪಿನೇನು ಪ್ರಾಂಜಲವಾದ ಒತ್ತೊನ್ನುವ ನಮ್ಮ ಕುಡ್ಲದ ಕುಲ್ಪುರಾರ್ನ ಅಭಿಮಾನಿಲೆ ಇನಿ ಅರಿನೊಂಜಿ ಗೌರವ ಮಲ್ಪರೆ ಎಂಕಲೆಗೆ ಒಂಜಿ ಅವಕಾಶ ತೆಗೆದಂಡೆ ರಮನಾಥ್ ರೈಕುಲು ಕೃಷ್ಣಣ್ಣ ಬಸ್ರು ಎಡ್ತೂರು ರಾಜೀವಣ್ಣಗೆ ನಮ್ಮ ಕುಡ್ಲ ಬಳಗದ ಪ್ರೀತಿದ ಗೌರವಾರ್ಪಣೆ. ಈತ ಪೂರ್ತಿ ಎಂಚಲ ಉಂತಿಯರು ನನ್ನ 2 ನಿಮಿಷ ಧನ್ಯವಾದ ಸಮರ್ಪಣೆ ನಮ್ಮ ಕುಡ್ಲದ ನಿರ್ದೇಶಕರೇ ಲೀಲಾಕ್ಷ ಬಿ ಕರ್ಕೇರ್. ಇನ್ನಿತ ಲೇಸದ ಬಿನ್ನೆರಾದೆ ಸಹಕಾರ ಕೊರ್ನ ಮುನಿಯಾಲ್ ಉದಯ್ ಶೆಟ್ರಿಗೆ ಧನ್ಯವಾದ ಸಮರ್ಪಣೆನೆ ಆ ನೆಂಪುದ ಕಾಣಿಕೆ ದೊಟ್ಟಿಗೆ ಕೊರೊಂದುಲ್ಲೇರೆ. ಹರಿಮೀನಾಕ್ಷಿ ಸುರೇಶ್ ಶೆಟ್ರಿಗೆ, ಕೃಷ್ಣ ಜೆ ಪಾಲೆಮಾರ್ ಇನ್ನಿತ ಲೇಸದ ಗುರ್ಕಾರ್ ನಮ್ಮ ಕುಡ್ಲ ಬಳಗದ ಮಹಾಪೋಷಕರಿಂದೆ ಪನುಲಿ ಸನ್ಮಾನ್ಯ ಬಿ ರಮಾನಾಥ್ ರೈಕುಲು, ಪ್ರೊಫೆಸರ್ ಗುಣಪಾಲ ಕಡಂಬೇರೆ, ಶ್ರೀ ಸುರೇಶ್ ಶೆಟ್ಟಿ ಹರಿಮೀನಾಕ್ಷಿ ದೋಟ, ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊರ್ನ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ಈ ಸಭಾಂಗಣದ ತೀರ್ಥದ ಹಾಲಿಡ್ ಭೋಜನದ ವ್ಯವಸ್ಥೆ ಉಂಡು ಮಾತೆಲ್ಲ ಸ್ವೀಕಾರ ಮಲ್ಪಡುಂದು ವಿನಂತಿ ಮಲ್ತೊಂದು ನಮ್ಮ ಕಂಬುಲ ನನ ದುಂಬುಲ ನಮ್ಮ ಕಂಬಳದ ನೇರ ಪ್ರಸಾರಡ್ ಜಾಹೀರಾತು ಕೊರ್ದು ಸಹಕಾರ ಕೊರ್ನ
ಕಂಬಳಾಭಿಮಾನಿಗಳಿಗೆಲ್ಲ ವಿಶೇಷವಾಯಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ ವಿಶೇಷವಾದ ದುಬೈಡಿತ್ತೊಂದು ಟೀಮ್ ದುಬೈದ ಪರವಾದ ಪೂರ್ಣ ಸಹಕಾರ ಕೊಡ್ತಿನ ಅಜಿತ್ ಕುಮಾರ್ ದುಬಾಯ್ ಅವರಿಗೆ ನಮ್ಮ ಕುಡ್ಲ ವಿಶೇಷ ಸೊಲ್ಮೆನ ಈ ಸಂದರ್ಭಡ್ ಸಂದೈತ ಮಲ್ತೊಂದುಂಟು. ನಮಸ್ಕಾರ. ಮಂಗಳೂರಿನ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಲೋಕಕ್ಕೆ ಹೊಸ ಡೆಸ್ಟಿನೇಷನ್. ಹಸಿರು ನಿಸರ್ಗದ ಮಡಿಲಲ್ಲಿ ಅರಳಿ ನಿಂತಿದೆ ಪಾಲೆಮಾರ್ ಗಾರ್ಡನ್. ಮ್ಯಾರೇಜ್, ಸಂಗೀತ್, ರಿಸೆಪ್ಷನ್, ಬರ್ತ್ಡೇ, ಔಟ್ಡೋರ್ ಇವೆಂಟ್ಗಳಿಗೆ ಇನೋವೇಟಿವ್ ಟಚ್. ಓಪನ್ ಗಾರ್ಡನ್, ಇಂಡೋರ್ ಅಂಡ್ ಔಟ್ಡೋರ್ ಇವೆಂಟ್ಗಳಿಗೆ ಹೇಳಿ ಮಾಡಿಸಿದ ಜಾಗ. ಸ್ವಿಮ್ಮಿಂಗ್ ಪೂಲ್, 4 ಹೈ-ಫೈ ಕಾಟೇಜ್, 22 ಐಷಾರಾಮಿ ರೂಮ್ಗಳೊಂದಿಗೆ ವಿಶಾಲವಾದ ಪಾರ್ಕಿಂಗ್ ವ್ಯವಸ್ಥೆಯುಳ್ಳ ಲಕ್ಸುರಿ ಇವೆಂಟ್ ವೆನ್ಯೂ. ಪಾಲೆಮಾರ್ ಗಾರ್ಡನ್, ಮಾಗನ್ಸ್ ಗೇಟ್, ಜೆಪ್ಪು, ಮಂಗಳೂರು. ಕರಾವಳಿಯ ಈವೆಂಟ್ ಲೋಕದ ಬ್ರ್ಯಾಂಡ್ ನೇಮ್ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್. ರಾಯಲ್ ಸ್ಪರ್ಶದೊಂದಿಗೆ ಏಕಕಾಲದಲ್ಲಿ ಹಲವು ಕಾರ್ಯಕ್ರಮ ಆಯೋಜಿಸಲು ಬಹು ಸಭಾಂಗಣಗಳಿರುವ ಈವೆಂಟ್ ಪ್ಲೇಸ್. ಮಾಡರ್ನ್ ಟಚ್ನೊಂದಿಗೆ ಬೃಹತ್ ಆಸನ ಸಾಮರ್ಥ್ಯ, ಅರಮನೆ ಶೈಲಿಯ ಅದ್ಭುತ ವಾಸ್ತುಶಿಲ್ಪ. ವಿಶಾಲ ಮತ್ತು ಹೈಜಿನಿಕ್ ಊಟದ ಹಾಲ್, ಆಧುನಿಕ ಅಡುಗೆ ಮನೆ ಸೌಲಭ್ಯ, ಬರೋಬ್ಬರಿ 10,000 ವಿಶಾಲ ಪಾರ್ಕಿಂಗ್ ವ್ಯವಸ್ಥೆಯೊಂದಿಗೆ ಮದುವೆಯಿಂದ ಮಹಾ ಸಮ್ಮೇಳನದವರೆಗೆ ಪ್ರತಿ ಸಮಾರಂಭವನ್ನ ಸ್ಮರಣೀಯವಾಗಿಸುವ ವೈಭವದ ತಾಣ. ಭವ್ಯತೆ, ಸೊಬಗು ಮತ್ತು ವೈಭವದ ಪ್ರತೀಕ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್.
ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಮೋಕೆದ ಸೊಲ್ಮೆಲೆನ ಸಂದ ಒಂದು ನಮ್ಮ ಕುಡ್ಲ ಅಂದು ಪಂಡ ತುಳುನಾಡದ ಪರಂಪರೆ ಇತಿ ಆದಿಡಿತ್ತು ನಂಚಿತನ ಒಂಜಾತ ಜನಪದ ತಿರ್ಲಿನ ಮಾತ ಜನಮಂದೆಲೆಗೆ ಮುಟ್ಟಾವಂದಿಪ್ಪು ನಂಚಿತನ ಕರೆನ 27 ವರ್ಷದಿಂಚ ನಿತ್ಯ ನಿರಂತರವಾದ ಬಾರಿ ಪೊರ್ಲುಡು ಜನ ಉಡಲ್ನ ಗೆಂದಿನಂಚಿತ್ತಿನ ನಮ್ಮ ಕುಡ್ಲ ವಿಶೇಷವಾದ ಸಿನಿಮಾ ರಂಗ ತೋಣುಂದ ಅಂಡ ಸಿನಿಮಾಡ್ ಏರಿ ಬಾರಿ ಪೊರ್ಲು ಮಾನಾದಿಗೆನ್ನು ಪಡೆಪೆರ ಅಕ್ಲೆಗ್ ವರ್ಷ ಫಿಲ್ಮ್ ಫೇರ್ ಅವಾರ್ಡ್ಸ್ ಪನ್ಪಿನಂಚಿತ್ತನ ಉಂಡು ಬೇತೆ ಬೇತೆ ರಂಗೋಡು ಐಟು ಸಾಧನೆ ಮಲ್ತಿನಕ್ಲ ಗುರ್ತಾರ್ಥ ಮಲ್ಪನ ಉಂಡು ಆಂಡ ತುಳುನಾಡು ಆಜಂದಿನ ಮಾಜಂದಿನ ಪನ್ಪಿನವು ಅವು ತುಳುನಾಡದ ಜನಪದ ಗೊಬ್ಬು ಕಂಬುಲ ಇಂಚಿತ್ತಿನ ಕಂಬುಲ ಆನೀರ್ದು ಇನಿವರೆ ಮುಟ್ಟಲ ದೇವರನ ಕಂಬುಲಾಡ್ದ ಪತ್ತಿನ ಮಾತ ಊರುಡ ಆಪನಂಚಿತ್ತಿನ ಮಾತ ಕಂಬುಲೊಟ್ಲ ಬಹುಶಃ ಒಂಜಾತ ಜನ ಸೊಂದೇರಿ ಬೆಂದುವೇರಿ ಆಂಡ ಅಕ್ಲೇನು ಲೋಕದ ಎದುರುಗು ತೋಜಾವನಂಚಿತ್ತಿನ ಪ್ರಯತ್ನ ಕರಿನ 3 ವರ್ಷದ ಪಿರಾವು ಮುಟ್ಟ ಆದಿಜ್ಜಾಂಡ್ ಆಂಡ ದುಬೈ ಬೊಕ್ಕ ನಮ್ಮ ಕುಡ್ಲ ಜತೆ ಸೇರಿಗೆ ಮಂತೊಂದು ಒಂಜಾತ್ ಕಂಬಳ ಅಭಿಮಾನಿಲ್ನಕ್ಲ ಒಂಜಿ ಆಸೆ ಇತ್ತಂಡಿ ಕಂಬಳಡಿ ಏರಿ ಬಿಡಿಸೇರಿ ವರ್ಷದ ಏರಿ ಬಿಡಿಸೇರಿ ಪನಿಪಿನ ತೋಜಾ ಓಡು ಪನಿಪಿನ ಉಡಲ ಅಂಗಲಪ್ಪುಡು ಕಂಬಳ ಕ್ಷೇತ್ರದ ಪ್ರಶಸ್ತಿದ ಹೊರಟು ಈ ವರ್ಷ 3ನೇ ವರ್ಷದ ಪ್ರಶಸ್ತಿದ ಹೆಸರು ನಮ್ಮ ಉಲ್ಲ ಈ ವರ್ಷ ಬಂಗಾರಡು ಸಿಂಗಾರ ಬುಲ್ಲಿಡು ಬೊಲಿಕೆನದಲಕ ಐತ ಸಿಂಗಾರ ಆಯ್ನಂಚಿತ್ತನ ಮಾತೆರ್ನಲ ಅಗ್ರಮಾನ್ಯ ನಾಯಕರು ಆ ನಮ್ಮ ಕುಡ್ಲದ ಮಾರ್ಗದರ್ಶಕರ್ಲ ಆದಿತ್ತನ ಚಿತ್ತನ ಕೃಷ್ಣ ಜೆ ಪಾಲೆಮಾರ್ ಮೆರ್ನ ಬಾರಿ ಪೊರ್ಲುದ ಒಂಜಿ ಅರಮನೆದಂಚಿತ್ತಿನ ಒಂಜಿ ಮಾಡ ಅಡಿಟ್ಟು ಇನಿತಾತದಿನೊಟ್ಟು ಆ ಒಂಜಿ ಪರ್ಬದ ಗೌಜಿ ಇರ್ಕದನಿ ಈ ಪರ್ಬದ ಗೌಜಿಡ್ ಈ ಪೊರ್ತುಗು ಬತ್ತಿನಂಚಿತನ ಬಿನ್ನೇರ್ನಕ್ಲೇನು ನಮ್ಮ ಪಾತ್ರ ಕತೆ ಮಲ್ಪೊಡು ಅಕಲ್ನ ಉಡಲದ ಮದಿಪು ನಮ್ಮ ಕೆಬಿಯಾರ ಕೇನೋಡು ಪನ್ಪಿನ ನಿಲೆಟ್ಟೆ ಈ ಪೊರ್ತುಗು ಯಾನು ನಮ್ಮೊಟ್ಟುಗು ಇತ್ತಿನಂಚಿತ್ತನ ಇನಿ 3ನೇ ವರ್ಷ ಅಂದಂಡ ಕರಿನ 2 ವರ್ಷೋಡು ಕಂಬಳ ಕ್ಷೇತ್ರದ 3 ವರ್ಷಡ್ಲ ತನ್ನ ಒಂಜಿ ಕಂಬಳ ಕ್ಷೇತ್ರೋಡು ಮಲ್ಲ ಇಡೀ ವರ್ಷದ ಚಾಂಪಿಯನ್ ಪಟ್ಟನ್ ತನ್ನ ತರಕೇರಾಯನಂಚಿತ್ತನ ಭಟ್ರಿ ಅವು ಬೇತೆ ಇರ್ಲತ್ತು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಎಂದು ಬಂಡ ಒಂಜಿ ಕಂಬಳಡಿತ್ತಿನಂಚಿತ್ತನ ಮೋಕೆ ಒರಿ ಉದ್ಯಮಿ ಆದ್ ಒರಿ ಕೊಡುಗೈ ದಾನಿ ಆದ್ ಬೇತೆ ಬೇತೆ ಮರ್ಗಿಲ್ಡು ಸಾಧನೆ ಅರ್ನ ಒಂಜಿ ಮರ್ಗಿಲಿಂದ ಅಂಡ ಜನಮಾನಸಗೂ ಅರ ಕಂಬಳ ಕ್ಷೇತ್ರದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಪನಿಪಿನಂಚಿತ್ತನ ಪುದರ್ ಅವು ಸೂರ್ಯಚಂದ್ರ ಇತ್ತಿಕಾಲ ಮುಟ್ಟಲ್ಲ ಬೆಳಗೊಡು ಪನಿಪಿನಂಚಿತ್ತನ ಇಂಕಲ ಅಂಗಲಪ್ಪು ಇನಿತಾತು ದಿನೊಟ್ಟು ವಿಶೇಷವಾದ ಕಾರಣ 3 ವರ್ಷದಿಂಚಲ ಒಂಜಿ ಪುಸ್ತಕದ ಬೊರುಟು ಕಂಬಳ ಕ್ಷೇತ್ರೋಡು ಸಾಧನೆ ಮಲ್ತಿನಂಚಿತ್ತಿನ ಒಂಜಿ ಆತು ಜನತ ಪರಿಚಯ ಮಲ್ಪುನಂಚಿತ್ತಿನ ಒಂಜಿ ಬರವುದ ಅದೇ ಅಂದ ಪನುಲೆ ಆ ಬರವುಲಿನ ಮಾತ ಮೊಡೆದು ಪುಸ್ತಕದ ಬೊರುಟು ಅಚ್ಚಿ ಮಲ್ತದ ಜನಮಾನಸಗ ಮುಟ್ಟವನಂಚಿತ್ತಿನ ಬೆಲೆ ಐತ ಇಡೀ ಒಂಜಿ ಪ್ರಾಯೋಜಕತ್ವನ ವಹಿಸಾಯನಾರು ಶ್ರೀಕಾಂತ್ ಭಟ್ರು ಒಂದು ದಾಯಿ ಉಲ್ಲೇಖ ಮಲ್ಪ ಅಂದ ಪಂಡ ಒಂಜಿ ಕಂಬಳದ ಇತ್ತುನಂಚಿತ್ತಿನ ಮೋಕೆ ಅಂಚಿತ್ತಿನ ಮೋಕೆದಾರು ಶ್ರೀಕಾಂತ್ ಭಟ್ರಿನ ಒರಿಯೆ ಬೈಜೇರು ದಿಂಜಿ ಕುಟುಂಬ ಸಮೇತವಾದ ಇನಿತ ಈ ಕಾರ್ಯಕ್ರಮಕ್ಕೆ ಬೈದೇರು ಅಂಚಾದ ಶ್ರೀಕಾಂತ್ ಭಟ್ರಡ ಇನ್ನು ನಮ್ಮ ಪಾತ್ರ ಕತೆ ಮಲ್ಪಡು ಶ್ರೀಕಾಂತ್ ಭಟ್ರೆ ಈ ಒಂಜಿ ಪೊರ್ಲುದ ಈ ಒಂಜಿ ಅರಮನೆ ತಂಚಿತ್ತಿನ ಲೇಸಿಡ್ ನಮ್ಮ ಮಾತ ಇನಿ ನೂಲು ಪಾಡಿನೇರ್ದು ಡೋಲು ಪಾಡಿನರೆ ಮುಟ್ಟ ಮಾತೆರ್ಲ ಒಂಜಿ ಸೇರು ನಂಚಿತ್ತಿನ ಕೂಟ ಇತ್ತನ ಒಂಜಿ ಕಂಬುಲ ಅವು ಐಟ್ ತರಬೇದ ಇಜ್ಜಿ ಎಲ್ಲಾಯೆ ಮಲ್ಲಾಯೆ ಪನ್ಪಿನ ಬೇದದ ಅಂತೆ ಬಾರಿ ಪೊರ್ಲುಡು ನಡತೊಂದುಂಡು ಈ ಬೇತೆ ಇನಿ ಸಿನಿಮಾ ರಂಗೋಡು ಆಪಿನಂಚಿತ್ತಿನ ಪ್ರಶಸ್ತಿಲಿ ನಮ್ಮ ಒಂಜಾತು ವರ್ಷದಿಂಚಿತ್ತು ಒಂದು ಬೈದ ಕಾರಣ 3 ವರ್ಷದಿಂಚೆ ನಂಕಲ್ ಒಂಜಿ ಸನ್ಮಂತ ಉಂಡು ಖುಷಿ ಉಂಡು ನಿಖಲ ಮಾತ ಮಲ್ಲ ಸಾಕಾರುಡು ಈ ಒಂಜಿ ಕಂಬಳ ಪ್ರಶಸ್ತಿ ಆವೊಂದುಂಡು ಎಂಚ ಆವೊಂದುಂಡು ಇಂಕ ಬಾರಿ ಖುಷಿ ಆವೊಂದುಂಡು ಸುರುಕಾದ ಯಾನ್ ನಮ್ಮ ಕುಡ್ಲ ಬೊಕ್ಕ ಟೀಮ್ ದುಬೈ ಬೊಕ್ಕ ಕೃಷ್ಣ ಪಾಲೆಮಾರ್ನ ಈ ಪಾಲೆಮಾರ್ ಕನ್ವೆನ್ಷನ್ ಸೆಂಟರ್ದ ಸರ್ವ ಸದಸ್ಯರಿಗೆ ಸೊನ್ಮೆನ್ ಸಂದ ಒಂದು ಈತ್ ಬರ್ಲು ಕಾರ್ಯಕ್ರಮನ ಆಯೋಜನೆ ಮಾಡಿದ ನಿಖಲಿಗೆ ಬೊಕ್ಕ ನಿಖಲ್ನ ಟೀಮ್ ದಕ್ಲಿಗೆ ಎಂಟೈರ್ ನಿಖಲ್ನ ನಮ್ಮ ಕುಡ್ಲ ಟೀಮ್ ದಕ್ಲಿಗೆ ಕುಡೋರ ಯಾನ ಸೊನ್ಮೆನ್ ಸಂದ ಒಂದು ಯಾನ್ ಈ ವರ್ಷ ಯಾನ್ ಚಾಂಪಿಯನ್ ಹತ್ತಿರಲ್ಲ ಯಾನ ಆಯ್ತು ಸೆಕೆಂಡ್ ಮೆಡಲ್ ಏನು ಬರ್ತದಲ್ಲೇ ರನ್ನರ್ ಅಪ್ ಹೆಂಗೆ ಸ್ಥಾನ ದಿಕ್ಕದಂದ್ರೆ ಈ ಸತಿ ಎಂಚ ಆಂಡ್ ಬಂಡ ಸುರುತ 10 ಕಂಬ್ಲಾಡ್ ಎಂಕಲ್ನಾಗ ಎರುಗಿಡನ ಒಂದಿ ಶೆಟ್ರ್ ಒಂತೆ ಅಸೌಖ್ಯ ಕಾರ್ಮೇನ್ ಲಗ್ನ ದಸರಾ ಸುರುತ 10 ಕಂಬ್ಳ ಎಂಕಲು ಶೂನ್ಯ ಸಾಧನೆ ಮಲ್ತಿತ್ತ ಐ ಬೊಕ್ಕದ ಕಂಬ್ಲಾಡ್ ಎಂಕಲ್ ಬೆರಿ ಬರ್ತದ ಎಂಕಲ್ನ ಇನ್ನಿತ ಚಾಂಪಿಯನ್ ಕೊಳಕೆ ಇರುತ್ತು ಭಾಸ್ಕರ್ ಸುಬರಿ ಕೋಟೆ ಅಂದ್ರೆ ಟೀಮ್ದ ಒಟ್ಟುಗೂ ಎಂಗಳು ಉಪ್ಪಿನಂಗಡಿ ಕಂಬ್ಲಾಡ್ AB ಪ್ರಥಮ ದ್ವಿತೀಯ ಮಲ್ತದ ಸಮ ಸ್ಥಾನ ಬತ್ತ 5 ಬೊಕ್ಕ ಎಂಕಲ್ನ ಒಂಚೂರು ಹಿನ್ನಡೆ ಅಂಡ್ ಎಂಕಲ್ನ ಒಂಜಿ ಕಂಬ್ಲಾಡ್ ಹಿನ್ನಡೆ ಆದ ಬೊಕ್ಕದ ರಡ್ ಕಂಬ್ಲ ಆಯ್ಜಿ ಲಾಸ್ಟ್ ರಡ್ ಕಂಬ್ಲ ಆ ಒಂದು ಇತ್ತಿನ ದಸರಾ ಎಂಕಲು ಈ ಸರ್ತಿ ರನ್ನರ್ ಅಪ್ ಸ್ಥಾನ ಖುಷಿ ಬರೋದಿಲ್ಲ ಎಂಕ ಅಂಡಲ್ಲ ಎಂಕ ತೃಪ್ತಿ ಉಂಡು ಐಟ್ ದಯ ಬಂದಂಡ ಎಂಕಲು ಸುರುತ 10 ಅರ್ಧ ಅರೆವಾಸಿ ಕಂಬ್ಲನಾಗ ಶೂನ್ಯ ಅಡಿತಿನಕಲು ಕಂಬ್ಳ ಮುಗಿನಾಗ ಎಂಕಲು ರನ್ನರ್ ಅಪ್ ಸ್ಥಾನ ಬತ್ತ ಬಂದಂಡ ಎಂಕ ಬಾರಿ ಖುಷಿ ಉಂಡು ಐಕೆ ಎನ್ನ ಎಂಟೈರ್ ಫ್ಯಾಮಿಲಿ ಎನ್ನ ಸ್ಟಾಫ್ ದಕಲು ಎನ್ನ ಅಭಿಮಾನಿನ ಒಟ್ಟಿಗೂ ಎಂಕಲು ಈಡೆ ಬೈದೈನಿ ಕಂಬಳ ಅಂದು ಬಂಡಾಗ
ಒಂಜಿ ಇಲ್ಲದ ಯಜಮಾನ್ರು ಎರ್ಲನ ಯಜಮಾನ್ರನ್ನ ಒಂಜಿ ಉಮೇದಿತ್ತಂಡ ಬಾಕಿದ ಕುಟುಂಬ ಸದಸ್ಯರಿಗೆ ಇಪ್ಪುನವು ಬಾರಿ ಕಮ್ಮಿ ಇಂದು ಮಾತ ನಿಕ್ಲೆಗ್ ಬೋಡ ಪನಿಪಿನಾಕುಲೆ ಇಪ್ಪುನಿ ಅಂಡ ಇರ್ನ ಕುಟುಂಬ ಈ ಒಂಜಿ ಕಂಬಳ ಕ್ಷೇತ್ರಕ್ಕೆ ಎಂಚ ಸಹಕಾರ ಕೊರೊಂದು ಖಂಡಿತ ಇಲ್ಲದ ಯಜಮಾನತಿನ ಅಭಿಮಾನ ಇತ್ತಂದಾಂಡ ಕಂಬ್ಳಗ್ ನಮ್ಮ ಕಂಬ್ಳ ಪೋರೆ ಸುಲಭ ಆಪುಂಡು ದಯ ಬಂದಾಂಡ ಪ್ರತಿಯೊಂದು ವಿಷಯ ಇಲ್ಲ ಕಾಂಡ ಇರು ಪಿದಾಡ್ ಪತ್ನಡ್ದು ಮನದಾನಿ ಲೇಟ್ ನೈಟ್ ಬನ್ನ ಮುಟ್ಟಲ ಇಲ್ಲದ ಕಲ್ನ ಸಹಕಾರ ಇಜ್ಜಿಂದಾಂಡ ನಮ್ಮ ಕಂಬ್ಳ ಗಿಡಾರೆ ಆಪುಜಿ ಗಿಡಾರೆ ಆಪುಂಡು ಒಂಜಿ ರೆಡ್ಡು ಕಂಬ್ಳ ಬೋದ್ ಗಿಡಾರೆ ಆಪುಂಡು ಆಂಡ ಎಂಟೈರ್ ಇರುವ ವರ್ಷ ಇಲ್ಲದ ಕಲ್ನ ಸಹಕಾರ ಇತ್ತನ ಮಾತ್ರ ಗಿಡಾರೆ ಆಪುಂಡು ಅಂಚಾದ ಯಾನು ಇರುವ ವರ್ಷಡ್ 150 ಜಾಸ್ತಿ ಮೆಡ್ಲ್ ಮಲ್ದೆ ಬಂದಾಂಡ ಎನ್ನ ಎಂಟೈರ್ ಫ್ಯಾಮಿಲಿದ ಸಹಕಾರ ಇತ್ತಿನೆಟ್ ಮಾತ್ರ ಸಾಧ್ಯ ಅಂದೇ ಬರೋದಿಲ್ಲ. ಮೋಕೆದ ವೀಕ್ಷಕ ಬಂಧುಲೆ ಸುದೀರ್ಘವಾಯಿನಂಚಿತ್ತನ ಒಂಜಿ ಇರುವ ವರ್ಷ ಒಂಜಿ ಕಂಬಳ ಕ್ಷೇತ್ರೋಡು ಬೆರಿಬುಡಂದೆ ಚದಿ ಪತ್ತದು ಐಟ್ ಒಂಜಿ ಆ ಬುಳೆನು ಆರ್ ಪಂಡೇರಿ ಬಂಗಾರದ ಬುಳೆ ಒಂಜಿ 150 ಬುಳೆನು ಬಂಗಾರದ ಬುಳೆನು ದೆಪ್ಪೊಡು ಅಂದ ಅತ್ತು ಸುಲಭತ್ತು ವಿಶೇಷವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಮಾತರೆಗ್ಲ ಇಷ್ಟಾಪೆರ್ದಾಯ ಪಂಡ ಆರು ಕುಟುಂಬನ ಎಂಚ ಬಾರಿ ಪೊರ್ಲುಡು ಜಾಗ್ರತೆ ತೂವನುವೆರ ಅಂಚೆನೆ ಅರೆಗೆ ಮಾನಾದಿಗೆ ಕಂತಿನ ಬಂಗಾರದ ಇನಾಮು ಕಂತಿನ ಅಂಚಿಂದ ಎರ್ಲೆಲ್ನ ಬಾರಿ ಪೊರ್ಲುಡು ತೂಪೇರು ಒಂಜಿ ತನ್ನ ಜೋಕುಲ್ಲಕನೆ ತೂಪೇರಿಂದ ಬಹುಶಃ ಆ ವ್ಯವಸ್ಥೆದ ಬಗ್ಗೆ ಇರೊಂಜಿ ಪಾತರ ಕತೆ ಮನ್ಪೊಡೆ ಅಂದ್ ಖಾಲಿ ಎರು ಕಟ್ಟನ ಆವಂದ್ ಐಕ್ ಬೋರ್ಡ್ ಬಡಾಯನ ಐಕ್ಲಂಜಿ ಎಕ್ಸಸೈಸ್ ಅವು ಒಂದು ಕುದಿ ಮಲ್ತದ ದಿನ ಆಯ್ತಾ ಎರ್ಲೆಗ್ ನಡಪಾವನಾಡು ನೀನ ಪೂರ ಮಲ್ತನ ಮಾತ್ರ ಅವು 24 ಗಂಟೆದ್ದು 42 ಗಂಟೆ ಕಂಬಳ ಪೊಂಡಲ ಎರ್ಲು ಫಿಟ್ನೆಸ್ ದಿವಂಟ್ರೆ ಆಪುಂಡು ಅಂಚಾದ ಎಂಗುಲು ಕಂಬಳದ 2 ದಿನ ಬುಡ್ದು ಬೇತೆ ದಿನಲ ಎರ್ಲೆಗ್ ನಡಪಾವನಾಡು ನೀಂದನಾಡು ಅವನು ಪೂರ ಐಕ್ಲೆ ಬೋರ್ಡ್ ಎಕ್ಸಸೈಸ್ ಕೊರ್ಪ ಆಯ್ತಾ ಒಟ್ಟಿಗೆ ಐಕ್ಲೆ ಏನೇನ ಬೋರ್ಡು ಅವನ ಅರೆಗಲಡು ಏನ ಫುಡ್ ಬೋರ್ಡ್ ಅರೆಗ ಕಂಬಳ ಮುಗಿದ ಒಂದು ಕೊರ್ಪನ ಫುಡ್ ಅವಾರ್ಡ್ ಕಂಬಳ ಟೈಮ್ ಕೊರ್ಪನ ಫುಡ್ ಅವಾರ್ಡ್ ಎಂಗುಲು ಬಾರಿ ಪೊರ್ಲೋಡು ಕ್ರಮೋಟ್ ಕೊರ್ಪ ಖಾಲಿ ಫುಡ್ ಕೊಂಡ ಒಂದು ಅವು ಟೈಮ್ ಕೊರಡಾಪುಂಡು ಪ್ರತಿ ಟೈಮ್ ಎಂಕ್ಲು ಉಂಜಡಲ್ಲ ಆ ಟೈಮ್ಡು ಎರ್ಲೆ ಎಂಕಲ್ನ ಟೀಮ್ ದಕ್ಕಲು ಬಾರಿ ಪೊರ್ಲುಡು ತೋನ್ವೇರು ಬಾರಿ ಪೊರ್ಲುಡು ನಂದಲಿಕೆದ ಇಡೀ ಒಂಜಿ ಕುಟುಂಬ ಇನಿ ನಮ್ಮ ಈ ಲೇಸಡುಲ್ಲೇರು ಅಕ್ಲೆಗೆ ಮಾತೆರೆಗ್ಲ ನನ್ನೋರ ತರಬೇರಿ ಬಗ್ಗಾದ ಇರ್ಕಾಯಿ ಗೋಡೆ ಅದು ಮೋಕೆದ ಸೋಲ್ಮೇಲನ ಸಂದಾಯ ಮಾಲ್ತಂದಲ್ಲ ಮೋಕೆದ ವೀಕ್ಷಕ ಬಂಧುಲೆ ನಮ್ಮೊಟ್ಟಿಗೂ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕಾರ್ಯ ಬಯಲು ಕಂಬಳ ಕೂಟದ ಗುರ್ಕಾರ್ಲಾಯ್ ನಂಚಿತನ ನೌನಾಲ್ ಶೆಟ್ಟಿ ರಶ್ಮಿ ಶೆಟ್ರೆ ನಮ್ಮೊಟ್ಟುಗುಲ್ಲೇರಿ ರಶ್ಮಿತನ್ನ ನಮ್ಮ ಸಿನಿಮಾ ರಂಗೋಡು ತೂಪ ಬೇತೆ ಬೇತೆ ಅವಾರ್ಡ್ಸ್ ನೈಟ್ಸ್ ಮಾತಾಪುಂಡು ಐಟ್ ಏರೇರಿ ಎಡ್ಡ ಕಲಾವಿದರುಲ್ಲೇರ ಆತನೊಂಜಿ ಸಿನಿಮಾ ಆಕ್ಲೆಗೆ ಮಾತೊಂಜಿ ಪ್ರಶಸ್ತಿ ಕರಿನ 2 ವರ್ಷದಿಂಚ ನಮ್ಮ ಕುಡ್ಲ ಇನ್ನು 3ನೇ ವರ್ಷಕ್ಕೂ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅವಲ ಪಾಲೆಮಾರ್ ಗಾರ್ಡಂಡ್ ಇನಿ ಬಂಗಾರ್ಡ್ ಸಿಂಗಾರದಲಕ ಮೆನ್ಕುನಂಚಿತನ ಈ ಒಂಜಿ ಗಾರ್ಡಂಡ್ ನಮ್ಮ ಜನಪದ ಕಂಬಳ ಕ್ಷೇತ್ರದ ಸಾಧನೆದ ಸಾಧಕರನ್ನ ಗುರ್ತಾರ್ಥ ಮಲ್ಪುನಂಚಿತನ ಕಾರ್ಯಕ್ರಮ ಮುಲ್ಪ ಆವೊಂದುಂಡು ಎಂಚ ಆವೊಂದುಂಡು ವಿಶೇಷವಾದ ಕರಿನ ಕೊರೋನಾ ಸಂದರ್ಭದ ಬೊಕ್ಕ ನಮ್ಮ ಕುಡ್ಲ ವಾಹಿನಿ ದಕ್ಕಲು ಕಂಬಳಗೆ ಭಾರಿ ಆತ ಮಲ್ಲ ಪ್ರಚಾರ ಕೊಡ್ತೀರಿ ಆ ಕೊರೋನಾ ಬಂದದ ಟೈಮ್ ಉಡ್ಲ ಕಂಬಳ ಸಾಧಕರೇನು ಲೆತ್ತದ ಅಕಲೇನು ಇಂಟರ್ವ್ಯೂ ಮಲ್ಪುನ ಮುಖಾಂತರ ಇದು ಬೊಕ್ಕ ಪ್ರತಿ ಕಂಬಳದಲ್ಲ ನೇರ ಒಂದೇನೆ ಪ್ರಸಾರ ಮಲ್ತದೆ ದೇಶ ವಿದೇಶಡು ಕಂಬಳ ಭಾರಿ ಮಲ್ಲ ಇತ್ತೆ ಪ್ರಚಾರ ಪಡೆದು ಪುಂಡ ಐಕೆ ಮಲ್ಲ ಕ್ರೆಡಿಟ್ ಪೋಂಡ ಅವು ನಮ್ಮ ಕುಡ್ಲ ವಾಹಿನಿಗೆ ಐತೊಟ್ಟಿಗೆ ನಮ್ಮ ಕಂಬಳ ಟೀಮ್ ದುಬೈ ಮುಕ್ಕಲು ಒಟ್ಟಿಗೆ ಸೇರೊಂದು ಕಂಬಳಡೆ ಪ್ರತಿ ಕಂಬಳಡ್ಲ ಒಂಜಿ ಪ್ರೈಸ್ ತಿಕ್ಕುನಕ ಉಂಡು ಒಂಜಿ ಪದ್ರಾಡು ಒಂಜಿ 180-200 ಜೊತೆ ಭಾಗವಹಿಸಂಡಲ ಒಂಜಿ ಪದ್ರಾಡು ಜೊತೆಗೆ ಮಾತ್ರ ಬಹುಮಾನ ತಿಕ್ಕೊಂಡು ಅಂಡ ಬೇತೆ ಬೇತೆ ಕಂಬಳಡು ಬೇತೆ ಬೇತೆ ಒಂಜಿ ಇರ್ಲೆಗೆ ಬಹುಮಾನ ತಿಕ್ಕಂಡಲ ವರ್ಷದ ಅಂತ್ಯಗಾನಾಗ ಏರು ಸರಣಿ ಶ್ರೇಷ್ಠರು ನಮ್ಮ ಕ್ರಿಕೆಟ್ ಇಡ್ದೂಪ ಅವೇ ಚಲನಚಿತ್ರ ರಂಗೋಡ್ದೂಪ ಬೇತೆ ಬೇತೆ ಒಂಜಿ ಕ್ಷೇತ್ರ ಇಡ್ದೂಪ ಅಂಡ ಕಂಬಳಗೆ ಒಂಜಿ ವಿಶೇಷವಾದ ನಮ್ಮ ಕುಡ್ಲ ವಾಹಿನಿಲ ಟೀಮ್ ದುಬೈ ಸೇರ್ದು ಈತು ಮಲ್ಲ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಮಲ್ತಂದುಲ್ಲೇರು ಒಂದು ನಮ್ಮ ಮಾತೆರೆಗಳ ಒಂಜಿ ಸೌಭಾಗ್ಯ ಕಂಬಳ ಕ್ಷೇತ್ರದ ಅಭಿಮಾನಿಲೆಗೆ ಕಂಬಳದ ಪಾಲ್ಪಡೆಪಿನ ಕಂಬಳದ ಇರ್ತು ಯಜಮಾನಗಳಿಗೆ ಓಟಗಾರರಿಗೆ ಬುಡುಪುನಕ್ಲೆಗೆ ಚಾಕ್ರಿ ವರ್ಗದಕ್ಲೆಗೆ ಅಂಚನೆ ಕಂಬಳ ಸಂಘಟಕರಿಗೆ ಅಕ್ಲೇನು ಮಾತೆರೇನಲ್ಲ ಗುರುತಿಸಾವನ ಒಂಜೇ ವೇದಿಕೆಗೆ ಗುರುತಿಸಾವನ ಮೂಲಕ ಈ ಕಾರ್ಯಕ್ರಮವನ್ನು ಭಾರಿ ಅಚ್ಚುಕಟ್ಟಾದ ಭಾರಿ ವಿಜೃಂಭಣೆ ಮಲ್ತೊಂದ್ಲೇರು ಒಂದು ನನಾತು ದುಂಬುಗು ಮಲ್ಲ ಮಟ್ಟಡಾವಡು ಈ ವರ್ಷ ವಿಶೇಷವಾದ ಪೋಯ್ ವರ್ಷ ಅಲೋಸಿಯಸ್ ಕಾಲೇಜ್ 2 ವರ್ಷ ನಡತನಿ ಇತ್ತೆ ಪಾಲೆಮಾರ್ ಗಾರ್ಡನ್ ಉಲಾಯಿ ಬನ್ನಗನೆ ಬಂಡೆ ಒಂದು ಮಲ್ಲ ಅರಮನೆದ ಲೆಕ್ಕೊಂಡು ಇಂಚಿನ ಮಲ್ಲ ಒಂಜಿ ಹಾಲ್ಡ್ ಭಾರಿ ವಿಜೃಂಭಣೆ ಮಲ್ತೊಂದ್ಲೇರು ಮಾತೆರೆಗಳ ಶುಭವಾಡು ಬೊಕ್ಕ ಮಾತ ಪ್ರಶಸ್ತಿ ತಿಕ್ಕಿನಗ್ಲೆಗಳ ಅಭಿನಂದನೆ ಬನ್ನೊಂದು ನಮ್ಮ ಕುಡ್ಲ ವಾಹಿನಿ ಅಂಚನೆ ನಮ್ಮ ಕಂಬಳ ಟೀಮ್ ದುಬೈ
ಮಕ್ಕಳಿಗೆ ಮಾತ ಕಂಬಳಾಭಿಮಾನಿನ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸವಂದುಲ್ಲೆ. ವಿಶೇಷವಾದ ಧರ್ಮಸ್ಥಳ ಸುದೇಶ್ ಭಟ್ರಲ ಉಪಸ್ಥಿತಿ ಇರುವೆರೆಗ್ಲ ಮೊಕ್ಕೆದ ಸೊಲ್ಮೇಲನ ಸಂದಾಯ ಮಲ್ತಂದಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲೇನ ಇಡೀ ತಂಡ ನಮ್ಮೊಟ್ಟುಗುಂಡು ಕರೆನ 3 ವರ್ಷದಿಂಚಲ ಕಾಲಿಕೈಟ್ ಪೋತಿನಾರತ್ ಈ ಪ್ರಶಸ್ತಿದ ಈ ಲೇಸಟ್ ಕಾಲಿಕೈಟ್ ಪೋತಿನಾರತ್ ಈ ವರ್ಷಲ ಚಾಂಪಿಯನ್ಶಿಪ್ ಪತ್ತೊಂದೇ ಪೋಂದುಲ್ಲೇರಿ ನಮ್ಮ ಬೇತೆ ಬೇತೆ ರಂಗದ ಸಾಧಕರ್ನಕ್ಲಿಗೆ ಬೇತೆ ಬೇತೆ ಮಲ್ಲ ವೇದಿಕೆ ಉಂಡು ಅಂಡ ಕಂಬಳಗ್ಲ ಇಂಚಿತ್ತನ ಒಂಜಿ ವೇದಿಕೆ ಬೋಡು ಒಂಜಾತು ಜನತ ಕಂಬಳ ಅಭಿಮಾನಿಗಳ ಆಸೆ ಇತ್ತಂದ್ರೆ ಅಂಚಾದ ನಮ್ಮ ಕುಡ್ಲ ಬಕ್ಕ ಟೀಮ್ ದುಬೈ ಕರೆನ 2 ವರ್ಷ ಒಂದು 3ನೇ ವರ್ಷೋಡು ಒಂಜಿ ಬಾರಿ ಪೊರ್ಲುಡು ನಡಪ ಒಂದುಂಡು ಈ ಕಂಬಳ ಪ್ರಶಸ್ತಿ ನಮ್ಮ 2-3 ವರ್ಷದ ಬೊಕ್ಕ ಇದೊಂಜಿ ಪ್ರಶಸ್ತಿ ಕಾರ್ಯಕ್ರಮ ದೀನೆಟ್ಟು ಇರ್ನ ಅನುಭವ ಅನುಭವ ಬಂಡ ಒಂಜಿ ನಮ್ಮ ಇರು ಕಟ್ಟಿನೇಕಲ ಒಂದೊಂದು ಎಡ್ಡೆ ನಮಕೊಂಜಿ ಚಾಂಪಿಯನ್ಶಿಪ್ ಉಂಡು ನಮ್ಮನೊಂಜಿ ಗುರುತಿಸದು ಒಂಜಿ ಎಡ್ಡೆ ಒಂಜಿ ವೇದಿಕೆ ನಂಗೆ ಒಂಜುಂಡು ದೇ ಬಂಡ ಇಜಿನ ದುಮ್ಮುಲ ನಂಗೆ ನಮ್ಮ ಚಾಂಪಿಯನ್ ಆತ ಅಡ್ಡಪಲೈಡ್ ಕನಪಲೈ ಚಾಂಪಿಯನ್ ಆಯ್ನ ವರ್ಷ ಇತ್ತಂದ್ರೆ ಪ್ರೋಗ್ರಾಮ್ ಅಂಚೆ ನಂಗೆ ತಿಕ್ಕನ್ ಅಡ್ಡಪಲೈಡ್ ದುಮ್ಮುಲ ಮಸ್ತ್ ವರ್ಷ ಚಾಂಪಿಯನ್ ಆತ ಅಪ್ಪಾಗ ಇಂಚಿಂತ ಓಲ ಒಂಜಿ ವೇದಿಕೆ ಇಜ್ಜಂಡು ಐದು ದುಂಬಿತ್ತನ್ ಬೊಮ್ಮರ ಬೆಟ್ಟು ರಾಕುಲ್ಪುರ ಮಲ್ತೊಂತೇರು ಇಂಚಿಂತ ಕಾರ್ಯಕ್ರಮ ಅಪ್ಪಾಗ ನಮ್ಮ ಇರು ಕಟ್ಟದಿಜ ಐದು ಬೊಕ್ಕ ಇಟ್ಟು ಒಂಜಿ ಕರಿನ 3 ವರ್ಷೋಡು ಒಂಜಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಪೂರ ಎರು ಪತ್ತು ನಾಕ್ಲೇಗ್ ಎರು ಬುಡ್ಪು ನಾಕ್ಲೇಗ್ ಎರು ಗಿಡವು ನಾಕ್ಲೇಗ್ ಅಂಚೆನೆ ಪ್ರತಿ ಒಂಜಿ ತಂಡ ಬೊಕ್ಕ ಎರು ಅಂಚೆ ಐತೊಟ್ಟಿಗೆ ಇಲ್ಲಾಗ ಬರ್ತದೆ ಎರುತ ಕಿದೆತ ಚಿತ್ರೀಕರಣ ಇಲ್ಲದಕ್ನ ಪೂರ ಪರಿಚಯ ಮಲ್ತೊಂದು ಪೊರ್ಲುದ ಕಾರ್ಯಕ್ರಮ ಬಾರಿ ಖುಷಿ ಆಪುಂಡು. ಬಹುಶಃ ಒಂದು ಒಂಜಿ ಮರಪಂದಿನ ಅಂಚಿತ್ತನ ಒಂಜಿ ದುಂಬುದೆಂಚ ಅಂದ್ಕೆಂಡ ಆ ಸಾಧನೆ ಮಲ್ತಿನಕ್ಲೆಗೆ ಮಾತ್ರ ಗೊತ್ತು ದಯಂದಿಕೆಂಡ ಒಂಜಾತ್ ಕಂಬಳ ಅಭಿಮಾನಿಲು ವರ್ಷದ ಒಂಜಿ 10 ಕಂಬಳ ಬತ್ತನ್ನ ಬಾಕಿ ತಕ್ಕಲು ಬರ್ಪುಜರು ಗೆಂದದಿನ ಗೊತ್ತಾಪ್ಜ ಅಂಡ ಇನಿತ್ತ ಈ ಕಾರ್ಯಕ್ರಮದ ಮೂಲಕವಾದ ಇಡೀ ಒಂಜಿ ಸಂಭ್ರಮಿಸವನಂಚಿತನ ಕ್ಷಣ ಇನಿ ನಮ್ಮ ತಂಡ ಇಡೀ ತಂಡವಾದ ತ್ರಿಶಾಲಣ್ಣನ ಇಡೀ ತಂಡ ನಮ್ಮೊಟ್ಟುಗುಲ್ಲಿರ ಅಕ್ಲೆಗೆ ಮಾತೆರೆಗ್ಲ ಅಭಿನಂದನೆ ಸುರಕು ಸಂದಾಯ ಮಲ್ತೊಂದು ಮಾತ ಕಂಬಳ ಅಭಿಮಾನಿನ ಪರವಾದ ಇಡೀ ತಂಡಗೂ ಮೊಕೆದ ಸೋಲ್ಮೇಲೆನ ಸಂದಾಯ ಮಲ್ತೊಂದಲ್ಲ. ನಮ್ಮೊಟ್ಟಿಗೂ ಸುಧೀರ್ ದೇವಾಡಿಗ ತೆಕ್ಕಟ್ಟೆ ಉಲ್ಲೇರಿ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿದ ಒಂಜಿ ಚಾಂಪಿಯನ್ ಇನಿ ನಮ್ಮೊಟ್ಟುಗುಲ್ಲೇರಿ ವಿಶೇಷವಾದ ಒಂಜಿ ಎರ್ಲಿನ ಗಿಡವನಿಂದ ಪಂಡ ಆತು ಸುಲಭದ ಬೇಲೆತ್ತು ಬಹುಶಃ ಏತ್ ಇರ್ನ ಪ್ರಾಯೋಡು ಈ ಒಂಜಿ ಕಂಬಳ ಕ್ಷೇತ್ರ ಬತ್ತಾರೆ ಎಂಕಲ ಒಂಜಿ ಕಂಬಳ ಕ್ಷೇತ್ರ ಬತ್ತ ಒಂಜಿ 10-13 ವರ್ಷ ಅಂಡ್ ಗಿಡ ಏರು ಸುರು ಮಲ್ತ ಒಂಜಿ ಆಜಿ 7 ವರ್ಷ ಆತನು ಇತ್ತ ಈ ವರ್ಷ ಇರು ಚಾಂಪಿಯನ್ ಒಂದುಲ್ಲಾರು ಒಯ್ಕ್ ಮಾತ ವಾ ವಿಭಾಗಡು ಏರ್ಲಿನ ಗಿಡ ಒಂದುಲ್ಲಾರು ಕನಪಲಾಯ್ಡ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಎರ್ಲೆಡ್ ಚಾಂಪಿಯನ್ ಆದೆ ಒಕ್ಕ ಅಡ್ಡಪಲಾಯ್ಡ್ ವಿಭಾಗಡ್ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ ಪುದಾರ್ಡ್ ಚಾಂಪಿಯನ್ ಆದೆ ಈ ವರ್ಷ ರಡ್ ಚಾಂಪಿಯನ್ಶಿಪ್ ದೆಟ್ಲ ಈರೇ ಆ ಚಾಂಪಿಯನ್ಶಿಪ್ ಪಡೆಯೊಂದುಲ್ಲಾರು ಅಂಚಾದ ಈರು ನನಾತ್ ಇಂಚಿತ್ತನ ಮಮಲ್ಲ ಸಾಧನೆ ಮಲ್ಪುನ ಅಂಚಿತ್ತನ ಇರೆಗ್ ಯೋಗಲ್ನ ಭಾಗ್ಯಲ್ನ ಈರು ನಮ್ಮನ ಅಂಚಿತ್ತನ ದೈವ ದೇವಿರ್ಲ ತುಳುನಾಡದ ಸಮಸ್ತ ಕಂಬಳ ಅಭಿಮಾನಿಲೆರೆಗ್ ನನಾತ್ ಎಡ್ಡೆಪ್ಪದ ಆಶೀರ್ವಾದ ಕೊರಡೆಂದು ಪಂಡೊಂದು ಮೋಕೆದ ಸೋಲ್ಮೇಲೆ ನೀ ಪಡ್ತಕ್ಕೂ ಸಂದಾಯ ಮಲ್ತೊಂದುಲ್ಲ. ಕಂಬಳದ ತೀರ್ಪುಗಾರರ ನಿಂಚಿತನ ಯಶವಂತನ್ನೇ ಕಡ್ಪಾಡಿ ನಮ್ಮೊಟ್ಟುಗುಲ್ಲೇರಿ ಯಶವಂತಣ್ಣ ಈ ಒಂಜಿ ಕಂಬಳ ಕ್ಷೇತ್ರೋಡ್ಲ ಇಂಚಿತ ಒಂಜಿ ಪ್ರಶಸ್ತಿ ಬಹುಶಃ ಒಂಜಿ ಖುಷಿತ ಸಂಭ್ರಮ ನಮ್ಮ ಒಂಜಾತ್ ಪ್ರತಿ ವಾರ ನಿಖುಲು ಮಾತ ಕುಲೊಂದು ತೀರ್ಪುಗಾರಿಕೆ ಮಲ್ತೊಂದು ನಿಖಲ್ನ ಸ್ವರಾಜನೇನು ಮಾತ ಒಂಜಾತ್ ಜನ ಕೇನವನ ಅಂಚಿತನ ಪ್ರಯತ್ನ ಮಲ್ತೊಂದು ವಿಶೇಷವಾದ ಈ ಪೊರ್ತುಡು ಕಂಬಳ ಇಜ್ಜಂದಿನ ಅಂಚಿತನ ಪೊರ್ತುಡು ಮಾತ ಕಂಬಳ ಅಭಿಮಾನಿಲ್ ನಕಲ್ನ ಕಂಬಳ ಇರ್ಲದ ಯಜಮಾನ್ರ ನಕ್ಲೇನ ಐಟಿ ಏರು ಮಾತ ಜತೆ ಆಪರ ಅಕ್ಲೇನ್ ಮಾತ ಒಂಜಿ ರಾಶಿ ಮಲ್ಪನ ಅಂಚಿತ ಒಂಜಿ ಕಾರ್ಯಕ್ರಮ ಕಾರಣ 3 ವರ್ಷದಿಂಚ ಬರೀ ಪೊರ್ಲುಡ ಉಂಡು ಈ ಕಾರ್ಯಕ್ರಮದ ಬಗ್ಗೆ ಇರ್ನ ಉಡಲ್ದ ಪಾತೆರ ನಮ್ಮ ಕುಡ್ಲ ಬಕ ಟೀಮ್ ದುಬೈದಾಗ್ಲು 3 ವರ್ಷಡು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಒಂದು ಕಾರ್ಯಕ್ರಮ ನನಾತ್ ನಡೆಪಾಡು ಇಂಚ ಕಾರ್ಯಕ್ರಮ ಮಲ್ತಿನ ಇಟ್ಟು ಎರ್ಲೈನ್ ಕಟ್ಟುನಾಗಲೇ ಆವಾಡು ಎರ್ಲೈನ್ ಗಿಡಪ್ಪನಾಗಲೇ ಆವಾಡು ಒಂದು ಸ್ಫೂರ್ತಿದಾಯಕ ಆಪುನ್ ಪನ್ಪಿನ ಎನ್ನ ಅಭಿಪ್ರಾಯ ಈ ಒಂಜಿ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಆಗಲಿಗೆ ಸ್ಫೂರ್ತಿ ಆಪುನ್ ಪನ್ಪಿನ ಎನ್ನ ಅಭಿಪ್ರಾಯ ಇಂಚಿನ ನಡಪಾಡು ఒక ఎర్లైన యజమానులకి ఓటగారులకి ఒక ఎర్లకి అభినందన పడొంದು ಒಂದು ಪೊರ್ಲುಡು ನಡಪಾಡು ಪನ್ಪಿನ ಆರೈಕೆ ವಿಶೇಷವಾದ ಒಂದು ತೀರ್ಪುಗಾರಿಕೆ ಅಂದ ಪಂಡ ಅದು ಸುಲಭದ ಬೇಲೆ ಎತ್ತು ಈ ತೀರ್ಪುಗಾರಿಕೆಗೆ ಇರು ಬರಡು ಅಂದ ಇದಕ್ಕೆ ಪ್ರೇರಣೆದಾದ ಪ್ರೇರಣೆ ಬಂಡ ಕಟ್ಪಡಿ ಕಮಲ ಎಂಕಲ ಕಟ್ಪಡಿ ಕಮಲದ ಇಲ್ಲದ ಬದಿಟಿ ಅಂಚಾದ ಕಟ್ಪಡಿ ಕಮಲದ ಒಂದು ಒಂಜಿ ತೀರ್ಪುಗಾರ ಅದು ಬೊಯ್ದೆ ಪೊರ್ಲುಡು ನಿರ್ವಹಣೆ ಆವೊಂದುಂಡು ಖುಷಿ ಉಂಡು ಕಮಲ ಕ್ಷೇತ್ರದ ಉಲ್ಲೇ ಪನ್ಪಿನ ನಾವು ಮಲ್ಲ ಹೆಮ್ಮೆ ಮಸ್ತ್ ಖುಷಿ ಉಂಟು ಯಾನು ಒಂದು 15 ವರ್ಷ ಕಂಬಳ ತೀರ್ಪುಗಾರ ಅದು ಪೋಂದುಲ್ಲೆ ಪೂರ ಎರ್ಲನ ಯಜಮಾನರನಾಗೆಲ್ಲ ಕಂಬಳ ವ್ಯವಸ್ಥಾಪಕರ್ನ ಮಸ್ತ್ ಸಹಕಾರ ಉಂಡು ಅಂಚಾದ ಖುಷಿ ಉಂಡು ಬಹುಶಃ ದಾದ ಅಂದಕೆಂಡ ಎತೋ ಜನ
ನಿಕಲ್ನ ಸೊರಕೆ ನೋಡು ಪನ್ಪಿನ ದಯಂದಿಕೆಂಡ ಒಂಜಿ ಮೇಟ್ ಬಚ್ಚೆಲಿಪ್ಪುನು ಉಂತುದು ಬಚ್ಚೇಲಿ ಅಂಚಿಂಚಿ ಪೋದು ಬಚ್ಚೇಲಿ ಅಪಗ ಕೆಬಿ ಬಚ್ಚೆಲ ಅಂದಿಲಕ ನಿಕಲ್ನ ಬಾರಿ ಪೊರ್ಲುದ ಸೊರಕೆ ನೋಡನೆ ಒಂಜಿ ಖುಷಿ ಐತ ಒಟ್ಟು ಗೊಂಜಾತ್ ಸಂದೇಶನು ಕೊರಪಿನ ಅಂಚಿತನ ಬಾರಿ ಪೊರ್ಲು ಅಂಚಾದೆ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಯಶವಂತನಾಗ ದಿಂಜಿ ಬಿಡಲ್ದ ಮೋಕ್ಯದ ಸೊಲ್ಮೇಲು ನಮ್ಮೊಟ್ಟಿಗೂ ಯಥಾರ್ಥ ಫೌಂಡೇಶನ್ದ ಯಜಮಾನ್ಯರು ಆತ ತಂದೆ ಕುಡ್ಲ ಮಂಗಳೂರು ಕಂಬಳದ ಸಮಿತಿದ ಉಪಾಧ್ಯಕ್ಷರಾದ ಸಂಘಟಕರಾದ ಒಂಜಿ ಯುವ ಸಮುದಾಯಕ್ಕೆ ಒಂಜಿ ಮಲ್ಲ ಪ್ರೇರಣಾದಾಯಕವಾದ ಚಿತ್ರ ಒಂಜಿ ವ್ಯಕ್ತಿತ್ವ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಈ ಪೊರ್ತು ನಮ್ಮೊಟ್ಟುಗುಲ್ಲೇರಿ ಒಂಜಿ ಉತ್ಸಾಹಿ ತರುಣೆ ಈ ಯುವಕರು ಕಂಬಳೋಡು ಆಕರ್ಷಣೆ ಆವಡು ನಂಡ ಕುಡ್ಲದ ಬಾಗಡು ಬಹುಶಃ ಮಂಗಳೂರು ಕಂಬಳ ಪನ್ಪಿನವು ಮಲ್ಲ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಲ್ತುಕೊಂಡು ಕಾರಣ ಒರ್ಂಬ 10 ವರ್ಷದ ಸುದೀರ್ಘವಾಯಿನ ಚಿತ್ತನೆಟ್ ವರ್ಷಗೂ ಓರಿ ಸೇರೊಂದು ಬತ್ತೀರಿ ಇಜಿನ ಕಂಬಳ ಅಂದ ಬಂಡ ಗ್ರಾಮೀಣ ಭಾಗಡು ಮಾತ್ರ ಆಸಕ್ತಿ ಇತ್ತೀನಿ ಈ ಕುಡ್ಲ ಭಾಗಲ ಒಂಜಿ ಕಂಬಳನ್ನು ಯಶಸ್ವಿಯಾದ ಬಾರಿ ಪೊರ್ಲುಡು ಮಾತೆರ್ಲ ಎಲ್ಲೆಡ್ದು ಬತ್ತಿನ ಮಲ್ಲ ಮುಟ್ಟ ಸೇರು ನಂಚಿತ್ತನ ಮಲ್ಲ ಒಂಜಿ ಪರ್ಬ ಆತಂಡ್ರಿ ಈ ಮಂಗಳೂರು ಕಂಬಳದ ಬಗ್ಗೆ ಈ ಪೊರ್ತುಗು ಪನ್ಪುನಿಂದ ಅಂಡ ವಿಶೇಷವಾದ ನಮ್ಮ ಕುಡ್ಲದ ಇಡೀ ಸಂಸ್ಥೆಗೆ ಧನ್ಯವಾದ ಸೊಲ್ಮೇಲ್ ಸಂದಾದ ತಾಯಿ ಪಣ್ಣಗ ಒಂಜಿ ಅಗತ್ಯ ಏನಂಚಿತ್ತಿನ ಬೊಕ ಜನಕ್ಲಿಗೆ ಮುಟ್ಟುನಂಚಿತ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ವಿಶೇಷವಾದ ಮಂಗಳೂರು ಕಂಬಳದ ಹಿನ್ನೆಲೆ ಬರೋಣ ನಮ್ಮ ಗಡಿ ಕಾಪನಂಚಿನ ಯೋಧರು ಆನಿದ ಕಾಲಡ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಗಡಿ ಕಾಪನ ಯೋಧರು ಎಂಚ ನಮ್ಮ ಗಡಿಟ್ ದೇಶದ ರಕ್ಷಣೆ ಮನ್ಫೇರ ಅಂಚನೆ ಕಂಬಳಗ ಒಂಜಿ ಸಮಸ್ಯೆ ಬರ್ನಾಗ ತೊಂದರೆ ಬರ್ನಾಗ ಎಂಕಲ ತುಳುನಾಡದ ಜಾನಪದ ಕ್ರೀಡೆ ಅಂತ ಕಂಬಳಗ ಒಂದು ರಕ್ಷಣೆ ಕೊರ ಬತ್ತೇರು ಆನಿದ ಕಾಲಘಟ್ಟ ಪೇಟದಗಲು ಕಾನೂನು ಕಂತೇರು ಕಂಬಳದ ವಿರುದ್ಧ 2016 ಆರು ಪೇಟದ ಕಾನೂನು ಎದುರು ತೆಗಲಿ ಕೊರಿನಾರು ವರಿ ಇತ್ತಿನಾರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಇತ್ತಿನ ಸಾಮೂಹಿಕವಾದ ಮಾತ ಸಾರ್ವಜನಿಕವಾದ 30,000 ಜೋಕ್ಲಿನ ನಮ್ಮ ರಸ್ತೆ ಬೀದಿ ಕಂತದ್ದು ಎರುಕ್ಲಿನ ಹೋರಾಟ ಜಬ್ಡಾದ ನಿಗುಲ್ ಪೇಟದಗಲು ಎಂಕಲ ಕಾನೂನು ಎಂಕಲ ಕಲೆಗೆ ಎಂಕಲ ಸಂಸ್ಕೃತಿ ನಿಗುಲ್ ಏರು ಪನ್ಪಿನ ಒಂಜಿ ಆ ಪಾತೆರ ಪಂಡದು ರಾಮ ಲಕ್ಷ್ಮಣ ಜೋಡುಕೆರೆ ಕಂಬಳನ್ನು ಪ್ರಾರಂಭ ಮಾಡ್ತಾರೆ ಕುಡ್ಲದ ಗೋಲ್ಡನ್ ಸಿಟಿ ಗ್ರೌಂಡ್ ನಮ್ಮ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ನ ಗೌರವಾಧ್ಯಕ್ಷತೆ ಆ ಒಂಜಿ ಮಂಗಳೂರು ಕಂಬಳ ಮಂಗಳೂರು ನಮ್ಮ ನಗರ ಪ್ರದೇಶದ ಒಂಜಿ ಹೊಸ ಕಂಬಳದ ಆರಂಭ ಮಾಡ್ತಾರೆ ನೆಟ್ ದಿನೇಶನ ಇರಕ್ಕೆ ಬರೋಣ ವಿಶೇಷತೆ ಏನಮನ್ನಾಗ ಜೀನ್ಸ್ ಪ್ಯಾಂಟ್ ಸೂಟ್ ಬುಟ್ ಪಾಡೊಂದಿಪ್ಪನ ಆಫೀಸ್ ಹೋಗಿನ ಜವನೇರ್ ಅವಡ್ ಕಾರ್ಪೊರೇಟ್ ಆಫೀಸ್ ಬೇಲೆಂಬನ ಜವನೇರ್ ಡಾಕ್ಟರ್ಸ್ ಇಂಜಿನಿಯರ್ಸ್ ಮೊಗಲು ಕಂಬಳ ಅನ್ನೋ ರಡ್ಡ ದಿನ ಆ ಮುಂಡು ಪಾಡ್ದು ಆ ಮುಂಡದ ಮುಂಡಾಸ್ ಪಾಡ್ದು ಕೆರೆಗೆ ಜಪ್ಪನಾಗ ಆ ಗ್ರಾಮೀಣ ಕಥೆದ ಆ ಗ್ರಾಮೀಣ ಸೊಗಡು ಆ ಕೆಸರದ ಕಮ್ಮೆನ ಆ ಪರಿಮಳನ ತೂನಾಗ ಆಗಲೇ ಒಂದು ರೀತಿ ಖುಷಿ ಆಗ್ಬಿಟ್ಟು ನಮ್ಮ ಪೂರ್ವಜರು ನಮ್ಮ ಹಿರಿಯಕುಲ್ಲ ಈ ರೀತಿಯ ಬದುಕನ್ನು ತೂತೇರು ನಮ್ಮಲ್ಲ ಇಂಚಿದ ತೂವೋಡು ದಪ್ಪಣ್ಣ ಯಾಪಲ್ಲ ಬಂದ್ಬಿರೋಣ ಆಧುನಿಕತೆದ ಪ್ರಭಾವಡು ಎಂಕುಲು ಒಂಜಿತು ವಿಷಯ ಮದ್ದು ಪೋಪ ಎಂಕುಲು ಒಂಜಿನ ತಂತ್ರಜ್ಞಾನ ಬರ್ನಾಗ ಈ ಇನ್ನು AI ಬನ್ಪ ಮಾತ್ರ ಒಂದು ವೈಕ್ಲ ನಮ್ಮ ಸರಿಸಾಟಿಯ ತೂನಾಗ ಈ ಕಂಬಳ ನಮ್ಮ ನಾಗಾರಾಧನೆ ನಮ್ಮ ದೈವಾರಾಧನೆ ಒಂದು ಪೂರ ಸಂಸ್ಕೃತಿಲು ಒಂದು ಪೂರ ನಮ್ಮ ಎಂಕಲ ಯಾಪಲ ಒಂಜಿ ಹಿರಿಯರ್ ಪನ್ಪಿರೋಂಡು ಗಾಲಿಪಟ ಏತೆ ಮೆತ್ತ ಪೋಂಡಲ್ಲ ಆಯ್ತಾ ಸೂತ್ರ ನಮ್ಮ ಕೈ ಟೈಪುಂಡು ಅಂಚೆಂಚಾನಾಗ ಇರು ಊರು ಪರ ಊರು ವಿದೇಶ ಏತೋ ಕಡೆ ಪೋಂಡಲ್ಲ ಕಂಬಳ ನಮ್ಮ ಸಂಸ್ಕೃತಿ ನಮ್ಮನ್ನು ಬೊಕ್ಕ ಒಯ್ದೊಂದಿಪ್ಪುಂಡು ಎಂಕುಲು ವಾಪಸ್ ಊರಿಗೆ ಬರೋ ನಮ್ಮ ಸಂಸ್ಕೃತಿ ತೋಡು ಇಂಚಿಂದ ನಮ್ಮ ಜವನೇರ ಒಟ್ಟು ಮಾಡಿದ ಆನಿದ ಕಾಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ಕನಸು ಏನೈತನ ಇನ್ಯಾರು ಸಂಸದ ಆದ್ರ ವಿಷಯ ಬೇತೆ ನಾ 10ನೇ ವರ್ಷಕ್ಕೆ ಕಾರ್ದಿ ಒಂದುಂಡು 10 ವರ್ಷದ ಯುವಕಿಯರು ಯುವ ಸಮೂಹ ಒಂದಿ ಕಂಬಳನ್ ತೂಂಡು ಐದು ರೀಲ್ಸ್ ಮನ್ಪನ ಮುಖಾಂತರ ಅವ್ರು ಫೋಟೋಗ್ರಫಿ ಕಾಂಪಿಟೇಷನ್ ಮುಖಾಂತರ ಅವ್ರು ಪೇಂಟಿಂಗ್ ಕಾಂಪಿಟೇಷನ್ ಎಲ್ಲೆಲ್ಲಿ ಜೋಗ್ಲಿ ಪೇಂಟಿಂಗ್ ಕಾಂಪಿಟೇಷನ್ ಮನ್ಪನ ವಿಶೇಷತೆ ಏನಮನ್ನಾಗ ಆಗಲೇ ಕಂಬಳ ಬಣ್ಣ ಏನಂದ ಅಗುಲ ಪಕ್ಕ ತೆರಿಯೋನ್ವೇರ್ ಆ ಅಂಚಿತ್ತಿನ ಒಂಜಿ ವಿಶೇಷತೆ ಎಂಕಲೇಗ್ಲ ಕಂಬಳ ಬಣ್ಣ ಏನೇನು ತೆರೀನಿ ಎಂಕುಲ ಬಣ್ಣಗ ಈ ನಗರ ಪ್ರದೇಶ ಬೆಳೆದ ನಗಲಿಗೆ ಗ್ರಾಮೀಣ ಭಾಗದ ಎಂಕಲ ಕ್ರೀಡೆದ ಬಗ್ಗೆ ದಾಲ ಆಲೋಚನೆ ಇತ್ತು ಸಂದರ್ಭ ಎಂಕಲಿಕ್ ಈ ಎರುತ ಪರು ಬಂದ್ಬೇರತ್ತೆ ಅವು ದಾಯಕ್ ಪರುನ್ ತೊಂದಲೇರ ಎಂಕಲ ಅವಾಗ ಅಂದಾಜಿದ್ದಿ ಬೊಕ್ಕ ಅಗುಲು ಆ ಅಂಜಿ ಕಮೆಂಟ್ರಿ ಮನ್ಪನಾಗ ಹೆಲೋ ಬನ್ನಾಗ ದಾದ ಅದನ್ನ ಎಂಕಲಿಗೆ ಐಡಿಯಾ ಎತ್ತಿಚ್ಚು ಇನ್ನಿತ ಕಾಲಘಟ್ಟ ಎಂಕಲೆ ಮಸ್ತ್ ಸಂತೋಷ ಮಸ್ತ್ ಖುಷಿ ಒಂದಪ್ಪ ಎಂಕಲು ಕಂಬಳದ ಬಗ್ಗೆ ತೆರಿಯೊಂದ ಕಂಬಳದ ಒಂಜಿ ಎಲ್ಲೆ ಮಟ್ಟದ ಕೊಡುಗೆ ನಮ್ಮಲ್ಲಿ ಉಂಟು ಬಂದಿನ ಎಂಕಲ ಒಂಜಿ ಸಂತೋಷ ನೆಮ್ಮದಿ ಉಂಟು ಮೊಕ್ಕದ ಬಂದುಲೆ ಬಾರಿ ಪೊರ್ಲುಡು ಒಂಜಿ ಯುವಕ್ಕೆ ಒಂಜಿ ಮಲ್ಲ ಕನನುದಿ ಒಂದು ನಮ್ಮ ಮಣ್ಣದ ಕಮ್ಮೆನ ಒರಿಯೋಡು ಮಣ್ಣದ ಕೆಸರು ನೆತ್ತರಗು ರಾಬುಡು ಪನ್ಪಿನಂಚಿತನ ಉಡಲ ಅಂಗಲಪ್ಪ ದೊಟ್ಟುಗು ತನ್ನ ಉಡಲದ ಮದಿಪುನ ಬಿರ್ಕಿನಂಚಿತನ ಈಶ್ವರನಗ ದಿಂಜಿ ಉಡಲ್ದ ಮೋಕೆದ ಸೋಲ್ಮೇಲೆನ ಸಂದಾಯ ಮಲ್ತಂದುಲ್ಲ ಬಂದುಲೆ ಕಂಬಳ ಪಂಡ ನಮಕ್ ಮಾತೆರೆಗಲ ಪೆರ್ಮೆ ಬುಗರ್ತೆದಾಯ ಪಂಡ ಅವು ತುಳುನಾಡದ ಸತ್ವ ತುಳುನಾಡದ ಮಣ್ಣದ ಆ ಒಂಜಿ ಕಮ್ಮೆನ ಆ ಮೂಲಕ ಬಾದ ತುಳುನಾಡದ ಪ್ರತಿವರಿಯ ವ್ಯಕ್ತಿರಿಗಲ ತೂಪಿನ ಒಟ್ಟೊಟ್ಟಿಗೆ ಆ ಒಂಜಿ ಮತಿಯೊಂಜಿ ಎರುನೆಲ್ಲ ಮದಿಪಾವುಡು ಎಡ್ಡೆ ರೀತಿಯ ಒಂಜಿ ಎಂಗ್ಲೊಂಜಿ ಮೆಡಲ್ ಗೆಂದೋಡು ಪನ್ಪಿನಂಚನ ಪ್ರತಿ ಒಂಜಿ ರೀತಿಯ ಕನಸು ಇಪ್ಪುಂಡು ನಮ್ಮೊಟ್ಟಿಗೂ ಉಳ್ಳೂರು ಕುಂದಾಪುರದ ಗಣೇಶರು ಗಣೇಶರ ನಮಸ್ಕಾರ ಬಹಳ ಹೆಮ್ಮೆ ಆಗುವಂತ ಯಾಕಂತ ಹೇಳಿದ್ರೆ ಕರಾವಳಿಯ ಉದ್ದಗಲಕ್ಕೂ ಕೂಡ
ಈ ಒಂದು ಕಂಬಳ ಅಂತ ಹೇಳುವಂಥ ಪಸರಿಸಿರುವಂಥದ್ದು ಒಂದು ವಿಶೇಷವಾಗಿ ಗಮನಿಸುವಂತೇಳಿ ಆದರೆ ಬೆಂಗಳೂರಿಗೆ ಹೋಗಿರುವಂಥದ್ದು, ಈ ವರ್ಷ ಮೈಸೂರಿಗೆ ಹೋಗ್ತಾ ಇರುವಂಥದ್ದು ಗಮನಿಸಬಹುದು. ಅಷ್ಟೊಂದು ಒಳ್ಳೆ ರೀತಿ ಆಕರ್ಷಣೆ ಇರುವಂಥದ್ದು. ನಿಮ್ಮನ್ನು ಈ ಒಂದು ಕಂಬಳ ಹೇಗೆ ಆಕರ್ಷಣೆ ಮಾಡಿತು? ನಮಗೆ ಇದು ತುಂಬಾನೇ ಒಳ್ಳೆಯದು. ಯಾಕಂದ್ರೆ ಸಣ್ಣದಿಂದ ನಾನು ನೋಡಿ ಮತ್ತೆ ಅನುಭವ ಆಗಿತ್ತು ಕಂಬಳ. ಈಗ ಮತ್ತೆ ನಾನು ಈ ಸಲ ಅದು ಪುರಸ್ಕೃತ ಆಗಿದೆ ಒಂದು, ಅದು ಮತ್ತೆ ತುಂಬಾ ಖುಷಿ ಆಯ್ತು. ಯಾವ ಪ್ರಶಸ್ತಿ ಗೆದ್ದಿದ್ದೀರಿ? ಯಾವ ಕೋಣದೊಟ್ಟಿಗೆ? ನಾವು ಟೀಮ್ ಇದು ಕುಂಡೋಳಿ ಅಡ್ಡಾಲಿಗೆ ಕೋಣ, ಕನಾಲ್ಗೆ ಕೋಣವನ್ನು ಗೆದ್ದಿದ್ದೀವಿ. ಆ ಕೋಣಗಳ ಹೆಸರು ಹೇಳ್ಬೋದು? ಕುಂಡ ಮತ್ತೆ ಇದು ಪಾಂಡು ಮತ್ತೆ ಕಿಟ್ಟು. ಪಾಂಡು ಮತ್ತು ಕಿಟ್ಟು ಇಲ್ಲಿ ಗಮನಿಸಬಹುದು. ಕಿಟ್ಟು ಬೆಂಗಳೂರಲ್ಲಿ ಮೆಡಲ್ ಮಾಡಿ ಕೊಟ್ಟಿದ್ದು ನಂಗೆ, ಕನಾಲಿಗೆಯಲ್ಲಿ ನೀರು ಹಾರಿಸಿ 6:30 ಕೋಲಿಗೆ. ಅದು ಇದೇ ಕೋಣ ಕಿಟ್ಟು. ಈಗ ನಿಮ್ಮ ಒಂದು ಇತಿಹಾಸವನ್ನು ಗಮನಿಸೋದು ಅಂತೇಳಿ ಆದ್ರೆ ಎಷ್ಟು ವರ್ಷಗಳ ಹಿಂದೆ ನೀವು ಇದಕ್ಕೆ ಸೇರಿದ್ರಿ? ಎಷ್ಟು ವರ್ಷಗಳಾಯ್ತು? ಏನೆಲ್ಲ ರೀತಿಯಾಗಿರುವಂತಹ ಸಾಧನೆಗಳನ್ನು ಮಾಡ್ತಾ ಬಂದು? ನಾನು 10 ವರ್ಷದಿಂದ ಇದ್ದೆ, ಆದ್ರೆ ನಾನು ಬೆಳಕಿಗೆ ಬಂದಿದ್ದೆ ಸ್ವಲ್ಪ ಜೋಡ್ಕೆರೆ ಬಂದು ಸ್ವಲ್ಪ ಒಂದು 6 ವರ್ಷ ಆಯ್ತು ಬೆಳಕಿಗೆ ಬಂದು ಜೋಡ್ಕೆರೆಗೆ. ಮತ್ತೆ ನಾವು ಆ ಕಡೆಯಲ್ಲೇ ಇದ್ದೆ. ನಾನು ಸ್ವಲ್ಪ ಅಡ್ಡಲಿಗೆ ಬಂದ ಮೇಲೆ ನಾನು ಈ ಕಡೆ ಬಂದು ಹಗ್ಗದಲ್ಲಿ ಓಡಿಸ್ತಿದ್ದೆ. ಹಗ್ಗದಲ್ಲಿ ನಮ್ಮ ಕಡೆಯಲ್ಲಿ ಮಾತ್ರ ಕೆಸರು ಕಾಡಿನಲ್ಲಿ, ಅಡ್ಡಲಿಗೆ ಕನಲಿಗೆ ಬಂದ ಮೇಲೆ ಈಚೆ ಕಡೆ ಬಂದಿದ್ದು. ಬೋಳರ್ದವ್ರು ಕರೆದ ಮೇಲೆ ಮೆಡಲ್ಗಳನ್ನು ಪಡ್ಕೊಂಡಿದ್ದೀನಿ ನಾನು. ಹಗ್ಗದಲ್ಲಿ ಆ ಕಡೆ ತುಂಬಾ ಮೆಡಲ್ ಮಾಡಿದೆ, ಗೋರಿಯಲ್ಲಿ ಸಹ ತುಂಬಾ ಮೆಡಲ್ ಮಾಡಿದೆ. ಆ ಕಡೆ ಚಾಂಪಿಯನ್ ಮಾಡಿದೆ, 3 ಟೀಮಿಗೆ ಮತ್ತೆ ಚಾಂಪಿಯನ್ ಮಾಡಿ ಕೊಟ್ಟಿದೆ. ಈ ಸಲ ಇಲ್ಲಿ ಒಂದು ಈಟಿ ಟೀಮಿಗೆ ಒಂದು ಚಾಂಪಿಯನ್ ಮಾಡಿದೆ. ಈಗ ಯುವಕರಿಗೆ ಒಂದು ಸ್ಫೂರ್ತಿದಾಯಕವಾಗಿರುವಂಥದ್ದು ಓಟಗಾರರು ಅಂತ ಹೇಳುವಂಥದ್ದು ಪ್ರತಿಯೊಬ್ಬ ನೋಡುವಂತಹ ಯುವಕರಿಗೆ. ಯಾಕಂದ್ರೆ ಕಂಬಳದಲ್ಲಿ ಓಟ ಇಡ್ತಾರೆ ಅಂತ ಹೇಳಿದ್ರೆ ಕೆಲವು ಕಡೆಯಲ್ಲಿ ಹೆಮ್ಮೆ ಇರ್ಬೋದು, ಕೆಲವು ಕಡೆಯಲ್ಲಿ ಅವರನ್ನು ಸ್ವಲ್ಪ ಮಟ್ಟದಲ್ಲಿ ಓಕೆ ಅನುಭವದ ಪ್ರಕಾರವಾಗಿ ಹೇಳುವುದು ಅಂತೇಳಿ ಆದ್ರೆ ಕಂಬಳ ಎಷ್ಟು ಪ್ರಧಾನ, ಅಥವಾ ನೋವಿನ ಸಂದರ್ಭವನ್ನು ನೀವು ನೋಡಿದ ಪ್ರಕಾರವಾಗಿ ಹೇಳುವುದಾದ್ರೆ ಹೇಗಿತ್ತು? ನಂಗೆ ಇದು ನೋವಿನಲ್ಲಿ ಅಷ್ಟಿಲ್ಲ, ನಂಗೆ ಇದು ಮುಂದೆ ನನ್ನ ಜೀವನ ಶೈಲಿಯಲ್ಲಿ ಮತ್ತೆ ಉತ್ತಮ ಬೆಳವಣಿಗೆ ಆಯ್ತು. ನಂಗೆ ಇದು ಕಂಬಳದಿಂದ ಜಾಸ್ತಿ ಮೊನ್ನೆ ಬೇರೆ ಕೆಲಸಕ್ಕೆ ನನಗೆ ಇದೇ ಒಂದು ನನ್ನ ಹೊಟ್ಟೆಪಾಡ ಆಗಿತ್ತು ಅಂತ ಹೇಳಿದ್ರು ಹೆಚ್ಚಾಗ್ತದೆ. ಹಾಗೆ ನಿಮ್ಮನ್ನೆಲ್ಲರೂ ಡೌನ್ ಮಾಡಿದೀಯಾ? ಇಲ್ಲ, ಈ ಕಂಬಳದಲ್ಲಿ ಮನೆ ಹತ್ತಿರವರು ಆಚುಪಾಚಿನವರು ಹೇಳ್ತಾರೆ, ಅವನೇ ಯಾಕೆ ಜಾಗ ಕಮ್ಮಿ ಉಂಟು, ಅವನ್ ಯಾಕೆ ಕಂಬಳ ಇದೆ, ಯಾಕೆ ಅವನಿಗೆ ಕೋಣ ಸಾಕುದು. ನಾನು ಕೋಣ ಸಾಕ್ತಿದ್ದೆ, ನಾನು ಕಂಬಳ ಕೋಣ ಉಂಟು ಮನೆಯಲ್ಲಿ, ಯಾಕೆ ಅವನಿಗೆ ಈಗಲ್ಲ ಅವನು ಕಂಬಳ ಯಾಕೆ ಹಿಂದೆ ಹೋಗ್ತಾನೆ ಹಾಗೆಲ್ಲ ಹೇಳ್ತಾರೆ. ಆದ್ರೆ ಇವಾಗ ಅವರೇ ನನ್ನ ಸ್ಟೇಟಸ್ ಹಾಕಿ ನಾನು ನೋಡ್ತಾ ಇದ್ದಾರೆ. ಇದಲ್ವಾ ಹೆಮ್ಮೆಯ ಒಂದು ಕ್ಷಣ ಅಂತ ಹೇಳಿ. ಖಂಡಿತವಾಗಿ ಗಣೇಶರೇ, ಕುಂದಾಪುರದ ಉಳ್ಳೂರಿನ ಮೂಲಕವಾಗಿ ನೀವೊಂದು ಮಿಂಚಿದಂತಹ ಪ್ರತಿಭೆ, ಆ ಪ್ರತಿಭೆಗೆ ವಿಶೇಷವಾಗಿರೋ ಪುರಸ್ಕಾರ ಆಗುವಂಥದ್ದು. ಆ ಪುರಸ್ಕಾರವನ್ನು ಗಮನಿಸುವ ಮೂಲಕವಾಗಿ ಪ್ರತಿಯೊಬ್ಬರೂ ಕೂಡ ಇವರಿಗೆ ಬೇಷ್ ಹೇಳಲೇಬೇಕು. ಥ್ಯಾಂಕ್ ಯು. ವೀಕ್ಷಕರೇ, ನರೇಂದ್ರ ರೈ ಮಾಡಾರ್ ಬೋಳೂರು ನಮ್ಮೊಂದಿಗಿದ್ದಾರೆ. ಬೋಳೋಡಿಯಿಂದ ಬಂದಂತಹ ಈ ವ್ಯಕ್ತಿ ಸಂಪೂರ್ಣವಾಗಿ ಕಂಬಳದ ದೊಡ್ಡ ಅಭಿಮಾನಿ. ಕಂಬಳದ ಪ್ರತಿ ಒಂದು ರೀತಿಯಾಗಿರುವಂತಹ ಆ ಒಂದು ತುಣುಕುಗಳನ್ನು ಕೂಡ ಗಮನಿಸೋದು ಮಾತ್ರ ಅಲ್ಲ, ಆ ಪ್ರದೇಶಕ್ಕೆ ಹೋಗಿ ಕಂಬಳ ಯಾವ ರೀತಿಯಾಗಿ ಆಗ್ತದೆ ಅಂತ ಹೇಳುವಂಥದ್ದು, ಆ ಕಂಬಳದಲ್ಲಿ ಎಲ್ಲ ರೀತಿಯಾಗಿರುವಂತಹ ಬೇರೆ ಬೇರೆ ರೀತಿಯಾಗಿರುವಂಥ ವಿಭಾಗಗಳನ್ನು ಕೂಡ ಅರಿದು ಕೊಡದಂತಹ ವ್ಯಕ್ತಿಗೆ ಅನ್ನಿಸ್ಬೋದು. ಭಾಳ ಹೆಮ್ಮೆ ಆಗುವಂಥದ್ದು. ಹಿರಿಯರಾಗಿದ್ದೀರಿ, ಸುಮಾರು ವರ್ಷಗಳಿಂದ ನಿಮ್ಮ ಅನುಭವದ ಮೂಲಕವಾಗಿ ಕಂಬಳವನ್ನು ವೀಕ್ಷಿಸ್ತಿದ್ದೀರಿ ಅಂತ ಹೇಳೋದು ನಮ್ಮ ಅಭಿಪ್ರಾಯ. ನಿಮ್ಮೆಲ್ಲ ರೀತಿಯಾಗಿರುವಂತಹ ಒಂದು ಸ್ಥಿತಿಗತಿಗಳನ್ನು ಗಮನಿಸ್ತಿದ್ದ ಹಾಗೆ ಕಂಬಳ ಎಷ್ಟು ತಿಳಿದಿರ್ಬೋದು ಅಂತ ಹೇಳುವಂಥದ್ದು ಎಲ್ಲ ರೀತಿ ವೀಕ್ಷಕರಿಗೂ ಕೂಡ ಒಂದು ಕುತೂಹಲ. ಮೊದಲಾಗಿ ಆ ಕುತೂಹಲವನ್ನು ಬಿಡಿಸ್ತಾ ಹೋಗೋ ಮೊದಲಾಗಿ ನಮಸ್ಕಾರ ಹೇಳ್ತಾ, ಕಂಬಳದ ಪ್ರಾರಂಭದ ಹಂತದ ಆ ಕ್ಷಣ, ಬೆಳೆದ ಹಾದಿ, ಈಗ ಪ್ರಸಿದ್ಧಿಗೊಂಡಿರುವಂತಹ ಕ್ಷಣ, ಇವನ್ನೆಲ್ಲವನ್ನು ಕೂಡ ನೋಡುವಂತಹ ವೀಕ್ಷಕರಿಗೆ ತಿಳಿಸಿಕೊಡ್ಬೇಕು. ಭಾರತ ಮಾತೆ ಮಕ್ಕಳಾದ ನಾವೆಲ್ಲ, ಭಾರತ ಮಾತೆ ಮಕ್ಕಳಾದ ನಾವೆಲ್ಲ ನಮ್ಮ ದೇಶವನ್ನು ಯಾವ ರೀತಿ ಬೆಳೆಸ್ತಾ ಇದ್ದೇವೆ ಅಂತ ನಮಗೆ ಈಗ ಅರ್ಥ ಆಗ್ತಾ ಇದೆ. ನಾನು 1954ರಲ್ಲಿ ಹುಟ್ಟಿದೆ. ಆಗ ನನ್ನ ತಂದೆ 1956ರಲ್ಲಿ ಪಂಚಾಯತ್ ರಾಜ್ಯ ಸ್ಟಾರ್ಟ್ ಆಯಿತು. ಆಗ ನನ್ನ ತಂದೆ ಫಸ್ಟ್ ಪಂಚಾಯತ್ ಚೇರ್ಮ್ಯಾನ್ ಆಗಿದ್ದರು. ಕೆಯೂರು ಮತ್ತು ಕೆದಂಬಾಡಿ 2 ವಿಲೇಜ್ ಇತ್ತು, ಆಯಿತಾ. ಅವರು 3 ಟರ್ಮ್ 15 ವರ್ಷ ಇದ್ದರು. ಅನಂತರ 3ನೇ ಟರ್ಮಿಗೆ ಆಗುವಾಗ ಕೆಯೂರು ಬೇರೆ ಮಾಡಿದರು, ಕೆದಂಬಾಡಿ ಬೇರೆ ಮಾಡಿದರು. ಅಷ್ಟಾಗುವಾಗ ಕೆಯೂರಿಗೆ ತಂದೆ ಚೇರ್ಮ್ಯಾನ್ ಆಗಿದ್ದರು, ಕೆದಂಬಾಡಿಗೆ ಅರಿಯಟಕ ಜತ್ತಪ್ರೈ ಅಂತ ಇದ್ದರು, ಅವರಿದ್ದರು. ಸೋಂಪ್ರೈ, ಅರಿಯಟಕ ಸೋಂಪ್ರೈ ಚೇರ್ಮ್ಯಾನ್ ಆಗಿದ್ದರು. ಅವರು ಅರಿಯಡ್ಕದಲ್ಲಿ ಹುಟ್ಟಿದವರು, ಭಾಳ ಒಳ್ಳೆ ಮನೆತನ. ಅದೇ ರೀತಿ ನನ್ನ ತಂದೆ ಏಳ್ನಾಡು ಗುತ್ತು, ಕುರಿಯಮಾಡು ಏಳ್ನಾಡು ಗುತ್ತು ಅಂದರೆ ಪುತ್ತೂರಿನಲ್ಲಿ ಬಹಳ ಪ್ರಸಿದ್ಧ ಮನೆತನ. ಮಾಲಿಂಗೇಶ್ವರ ದೇವಸ್ಥಾನ ಜಾತ್ರೆಯ ದಿವಸದಲ್ಲಿ ಪ್ರಥಮ ಒಂದು ದಿವಸ ಅನ್ನ ಸಂತರ್ಪಣೆ ಇದೆ. ಅದನ್ನು ಯಾರು ಎಷ್ಟು ಹಣ ಇದ್ದರೂ ಕೊಡಲಿಕ್ಕಿಲ್ಲ, ಅವರ ಮನೆ ದೇವರೇ ಎಲ್ಲ ಒಟ್ಟು ಮಾಡಿಕೊಡಬೇಕು. ಅಂಥದ್ದಂತೂ ಮನೆಗೆ ಆ ಗೌರವ ಇದೆ. ಅನಂತರ ನಾನು ತಂದೆ ಎಲ್ಲಿಗೆ ಹೋಗುವಾಗಲೂ ಅವರೊಟ್ಟಿಗೆ ಸಂದಿರೋ ನನ್ನ ಕರ್ಕೊಂಡು ಹೋಗ್ತಾಯಿದ್ರು. ಅವರಾಗ ಹರ್ಕ್ಯುಲರ್ ಸೈಕಲು, ಅದರಲ್ಲಿ ಎದುರಿಗೆ ಒಂದು ಸೀಟು ಕೂತ್ಕೊಳಿಸಿ ಅದರಲ್ಲಿ ನನ್ನ ಕೂತ್ಕೊಳಿಸ್ತಾಯಿದ್ರು.
ಆ ಹೊತ್ತಿನಲ್ಲಿ ನಾನು ಸೈಕಲ್ನಲ್ಲಿ ಸವಾರಿ ಮಾಡಿದ್ದೇನೆ, ಎಲ್ಲೆಲ್ಲಿ ಹೋದ್ರು ಕೂಡ. ತಂದೆ ಕಾರ್ ತೆಗೆದಿಲ್ಲ, ಆದರೆ ಒಬ್ಬರು ಎಕ್ಸ್ ಮಿಲಿಟ್ರಿ ಲಿಂಗಪ್ರಿ ಅಂತ ಇದ್ದರು ಮಾಡಾವಿನಲ್ಲಿ. ಅವರು ಮಿಲಿಟ್ರಿ ಬಿಟ್ಟು ಬಂದ ನಂತರ ಒಂದು ಅಂಬಾಸಡರ್ ಕಾರ್ ತಗೊಂಡ್ರು ಬಾಡಿಗೆಗೆ. ಎಲ್ಲಿ ಹೋಗೋದಿದ್ರು ಅವರನ್ನು ಕರಿತಿದ್ರು, ಕರ್ಕೊಂಡು ಹೋಗ್ತಾಯಿದ್ರು, ಬಿಡ್ತಾಯಿದ್ರು. ಆಯಿತಾ, ಆಗ ಪೆಟ್ರೋಲ್ಗೆ ರೇಟೇ ಇರಲಿಲ್ಲ ಸ್ವಾಮಿ. ಆಯಿತಾ, ಪೆಟ್ರೋಲನ್ನು ಕೇಳೋರಿಲ್ಲ ಅಂತ ಆ ರೀತಿಯಲ್ಲಿ ಇತ್ತು. ಅದೇ ರೀತಿಯಲ್ಲಿ ಜನರಿಗೆ ಒಬ್ಬರ ಮೇಲೆ ಒಬ್ಬರು ಎಷ್ಟು ಪ್ರೀತಿ ಇದೆ ಅಂತ ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ. ಯಾವ ಜಾತಿ ಮತ ಅದಂತಲೇ ಇಲ್ಲ. ನನ್ನ ತಂದೆ ಪಂಚಾಯತ್ ಚೇರ್ಮನ್ ಆಗಿರುವಾಗ ಯಾರು ಅವರ ಹತ್ರ ಹೋಗಿದ್ದಾರೆ, ಅವರಿಗೆಲ್ಲ 5 ಎಕರೆ ಕೊಟ್ಟಿದ್ದಾರೆ. ಈಗಿನವರಿಗೆ ಒಂದು ಸೆನ್ಸ್ ಕೊಡುವ ಪವರ್ ಇಲ್ಲ. ಅದು ಅಲ್ಲದೆ ಅವರು ಪಂಚಾಯತ್ ಚೇರ್ಮನ್ ಆಗಿ ಪುತ್ತೂರು ತಾಲೂಕು ಪಂಚಾಯತ್ ಚೇರ್ಮನ್ ಕೂಡ ಆಗಿತ್ತು, ಪುತ್ತೂರು ತಾಲೂಕು ಕಂಪ್ಲೀಟ್. ಆನಂತರ ನಾನು PUC ಬಂದಾಗ ಅವರಿಗೆ ಹೇಳಿದ್ದೆ, ಪಾಪ ನೀವು ಸ್ವಲ್ಪ ಪೊಲಿಟಿಕ್ಸ್ ಬಿಟ್ಟರೆ ನಮ್ಮ ಕೃಷಿ ಉಳಿಬೋದಲ್ಲ, ಆಯ್ತು ಅಂತ ಹೇಳಿದರು. ಅವರು ಒಬ್ಬರೇ 3 ಜನದ ಕೆಲಸ ಮಾಡ್ತಾಯಿದ್ರು. ಆಗ ನೀರು ತೊಟ್ಟೆಯಲ್ಲಿ ಇದು ಮಾಡೋದು ಬಿಡೋದು, ಅದು ತೋಟಕ್ಕೆ ಹೋಗ್ತದೆ. ಅವರು ಎಂತಾದರೂ ಬಿಸಾಡಿದ ಗಿಡ ಇದು ಉಂಟಲ್ಲ, ಅದು ಮರವಾಗಿ ಬೆಳೆದು ಗಿಡವಾಗಿ ಬೆಳೆದು ಜನರಿಗೆ ಬೇಕಾದೆಲ್ಲ ಕೊಡ್ತಾ ಇತ್ತು. ಆಯಿತಾ, ಒಂದು ಬೆಳೆ ಮಜಲು ಗದ್ದೆಯಲ್ಲಿ ಬೆಳೆ ಆದ ನಂತರ ಕೃಷಿ ಯಾವುದು ಬೇರೆ ಬೇರೆ ರೀತಿಯದ್ದು ಕೃಷಿ. ಆಯಿತಾ, ಅದೇ ರೀತಿ ಅವರಿಗೆ ಯಾವ ಜಾತಿಯಿಂದಲ್ಲ ಎಲ್ಲ ಜಾತಿಯವರು ಕೂಡ ಭಾಳ ಹತ್ತಿರ, ಅವರು ಇವರಂತ ಏನಿಲ್ಲ. ಈಗ ನಾನು ಊರಿಗೆ ಹೋದಾಗ ನಾನು ಅವರ ಮಗ ಅಂತೇಳಿ ಜನ ನನ್ನ ಹತ್ರ ಓಡಿ ಬರೋದು ನೋಡುವಾಗ ನಿಜವಾಗಿಯೂ ನಾನು ಊರು ಬಿಟ್ಟು ಬ್ಯಾಂಕಿಗೆ ಸೇರಿ ಎಲ್ಲೆಲ್ಲಿ ಹೋದ್ದು ಭಾಳ ತಪ್ಪಾಯಿತು ಅಂತ ಕಾಣ್ತದೆ ಕೆಲವು ಸಲ. ಹಾಗೇನಿಲ್ಲ. ನಾನು ಸಿದ್ದವನ ಗುರುಕುಲ ಅಂತ ಉಜಿರೆಯಲ್ಲಿದೆ, 7ನೇ ಕ್ಲಾಸಿನವರೆಗೆ ನಮ್ಮ ಊರಿನಲ್ಲಿ ಕಲಿದೆ. ಅನಂತರ 8, 9, 10 ಸಿದ್ದವನ ಗುರುಕುಲ ಉಜಿರೆ. ಆಗ ರತ್ನಮ್ಮ ಹೆಗಡೆಯವರು ಧರ್ಮಸ್ಥಳದ ಕಾವಂದರು. ನನಗೆ ಖಾಲಿ 12 ರೂಪಾಯಿ ಸ್ವಾಮಿ ತಿಂಗಳಿಗೆ 12 ರೂಪಾಯಿ ಎಂತ ಸಿಗ್ತಾಯಿತ್ತು. ಚಕ್ಕುಲಿ ಸಿಗೋದಿಲ್ಲ, ಇದು ಎಂಥದ್ದು ಕಟ್ಲಿ ಸಿಗೋದಿಲ್ಲ ಇರಲಿ. ಆದರೆ ಅವರು 8, 9 ಅವರಿದ್ದರು. 10ನೇ ಕ್ಲಾಸಿಗೆ ಆಗುವಾಗ ನಮ್ಮ ವೀರೇಂದ್ರ ಹೆಗಡೆಯವರು ಬಂದು ಪಟ್ಟಕ್ಕೆ ಬಂದರು. ಫಸ್ಟ್ ಇಯರ್ ಸ್ಟೂಡೆಂಟ್ BA ಹುಡುಗ. ಅಯ್ಯೋ, ಯಾವ ರೀತಿಯಲ್ಲಿ ನಮ್ಮ ಧರ್ಮಸ್ಥಳ ಇದು ಧರ್ಮ ಅದನ್ನೆಲ್ಲಿ ಹೇಗೆ ಬೆಳೆಸ್ಕೊಂಡು ಹೋಗಿದ್ದಾರೆ, ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ ಯಾವ ರೀತಿ ಡೆವಲಪ್ ಮಾಡಿದರೆ ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ. ಆಯಿತಾ, ನನ್ನನ್ನು ನಿಜವಾಗಿ ಮಾನವನಾಗಿ ಮಾಡಿದ್ದು ಸಿದ್ದವನ ಗುರುಕುಲ ಎಜುಕೇಷನ್. ಇಲ್ಲದಿದ್ದರೆ ಪಂಚಾಯತ್ ಚೇರ್ಮನ್ರ ಮಗ ಇಷ್ಟು ಜಾಗ ಇದೆ, ಅಷ್ಟು ಪ್ರಾಪರ್ಟಿ ಇದೆ ಅಂತ ತಲೆ ಮೇಲೆ ಮಾಡಿಕೊಂಡು ಯಾರ ಹತ್ರ ಮಾತಾಡ್ತಾ ಇರಲಿಲ್ಲ. ಅದೇ ರೀತಿ ನನ್ನ ತಂದೆಯ ನಂತರ ಎಲ್ಲರೂ ಕೇಳಿರ್ಬೋದು ಮುತ್ತಪ್ರೈ ಅಂತೇಳಿ, ದೇರ್ಲ ಮುತ್ತಪ್ರೈ ಅಂತೇಳಿ. ಅವರು ನೆಟ್ಟಾಳ ಮುತ್ತಪ್ರೈ, ಅವರು ಚೇರ್ಮನ್ ಆಗಿದ್ದರು. ಆಯಿತಾ, ಅವರು ಭಾಳ ಜಾಲಿ ಫೆಲೋ. ಯಾರು? ಡ್ರಾಮಾ ಮುತ್ತಪ್ರೈಯವರು. ಅವರು ಗೂಂಡಲ್ಲ, ಆದರೆ ಅವರನ್ನು ಗೂಂಡ ಮಾಡಿದವರು ಯಾರೋ ಬೇರೆ, ಅದು ಬಿಡಿ. ಆದರೆ ಅವರು ದೇಶಕ್ಕಾಗಿ ಇವು ದಾವುದು ಅವರನ್ನು ಓಕೆದ ವೀಕ್ಷಕ ಬಂಧುಲೆ, ಇರುವೈಲ್ ಪಾನಿಲ ಬಾಡ ಪೂಜಾರ್ಲು ಒಂದು ಪಂಡ ಅವು ಸೂರ್ಯಚಂದ್ರ ಇತ್ತಿಕಾಲ ಮುಟ್ಟಲ ಮಾಜಂದಿನ ಚಿತ್ತನ ಪುದರ್ ಆನೆ ಇರ್ದು ಇನಿವರೆ ಮುಟ್ಟಲ ಒಂಜಿ ಮಲ್ಲ ಪುದರ್ ಅವೇನು ದುಂಬರ್ತೊಂದು ಪೋಂದಿಪ್ಪು ನನ್ನ ಚಿತ್ತನ ಅರ್ನ ಮಗೆ ಸತೀಶ್ ಅಣ್ಣೆ ಇಪ್ಪತ್ತು ನಮ್ಮೊಟ್ಟುಗುಲ್ಲೇರಿ ಧಾರ್ಮಿಕವಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಮಾತ ರಂಗೊಡ್ಲು ಅವರಿ ಉದ್ಯೋಗದ ರಂಗೊಡ್ಲ ಸೇವೆಯನ್ನು ಮಲ್ತೊಂದು ಒಂಜಾತ್ ಚಾಕ್ರಿದ ಒಟ್ಟುಗು ಈ ಜನಪದ ನಮ್ಮ ತುಳುವ ಸಂಸ್ಕೃತಿ ಒರಿಪುನಲ್ಪ ತುಳುನಾಡಿತ್ತ ನಂಚಿತನ ದೇವಸ್ಥಾನ ದೆಪ್ಪು ದೈವಸ್ಥಾನ ಇತ್ತ ಮಾತ ಜೀರ್ಣೋದ್ಧಾರ ಬಳಚಲು ಕೂಟಾಗಿ ಒಂಜಿ ಸಕ್ರಿಯವಾದ ಇತ್ತೊಂದು ಸೇವೆ ಕೊರಪಿನಾರು ಸತೀಶಣ್ಣ. ಇನಿ ಬೆದಬೇತೆ ರಂಗೋಡು ಇನಿ ಕ್ರಿಕೆಟ್ ಗೊಬ್ಬಿನಾಕ್ಲೆ ವರ್ಷೋಡು ಏರಿ ಶೋಕು ಗೊಬ್ಬಿರಾಕ್ಲೆ ಒಂಜಿ ಪ್ರಶಸ್ತಿ, ಸಿನಿಮಾ ರಂಗೋಡು ಏರಿ ಎಡ್ಡೆ ಮಲ್ತೇರಾಕ್ಲೆ ಪ್ರಶಸ್ತಿ. ಅಂಚನೆ ಆನೀರ್ದು ಇನಿವರೆ ಮುಟ್ಟಲ ಕಂಬಳ ಕ್ಷೇತ್ರ ಭಾರಿ ಪೊರ್ಲುಡು ಬೆತೆ ಇನಾಮುಲು ಉಂಡು. ಆಂಡ ಕೆಲವು ಇತ್ತ ಒಂಜಿ ಐನು ಕಂಬಳ ಬತ್ತಿನಕ್ಲೆಗ್ ಬೊಕ್ಕದ ಕಂಬಳೋಡು ದಾದಾತನಂದು ಗೊತ್ತಿಪ್ಪುಜಿ. ಆಂಡ ಒಂದು ಇಡೀ ವರ್ಷದ ಕಂಬಳನು ಐಟ್ ಅಜತ್ತದು ಏರೆಗೆ ಚಾಂಪಿಯನ್ ಕೊರಪಿನಂಚಿತನ ಒಂಜಿ ಟೀಮ್ ದುಬೈ, ನಮ್ಮ ಕಂಬಳ ಟೀಮ್ ದುಬೈ ಬೊಕ್ಕ ನಮ್ಮ ಕುಡ್ಲ ಸಂಸ್ಥೆ ಒಂದು 3ನೇ ವರ್ಷದ ಆಯೋಜನೆ ಮಲ್ತುಂಡು. ಇಂದೆರ್ದ ಹತ್ರ ಈ ಕಂಬಳ ಅಭಿಮಾನಿಲೆಗ್ ಎರ್ಲನ ಯಜಮಾನ್ರನಾಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಸಂಭ್ರಮ ಒಂದು ಎಂಚ ಈ ಒಂಜಿ ಈ ಕಾರ್ಯಕ್ರಮ ಖುಷಿ ಕೊರೊಂದುಂಡ. ಈ ಕಾರ್ಯಕ್ರಮ ಎಂಚ ಪಂಡೆ ಇನ್ನಿತ್ತ ಈ 3ನೇ ವರ್ಷದ ಈ ನಮ್ಮ ಕುಡ್ಲಲ ಬೊಕ್ಕ ನಮ್ಮ ಕಂಬಳ ಟೀಮ್ ದುಬೈ
ಮೋಕುಲ್ ಮಲ್ಪನ ಈ ಮೂಜನೇ ವರ್ಷದ ಕಾರ್ಯ ಪಾಲೆಮಾರ್ನ ಕೃಷ್ಣ ಪಾಲೆಮಾರಿನ ಪೊಸತ್ವಾಲಡ್ ಆರನೇ ಒಂಜಿ ಉತ್ತೇಜನ ಮೂಲೆ ಮಲ್ಪಡ್ ಪನ್ಪುನ ಒಂಜಿ ಉದ್ದೇಶೋಡು ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಮಲ್ದೇರು ಇಂಚಿನ ಒಂಜಿ ಕಾರ್ಯಕ್ರಮ ಕ್ರೀಡಾ ಸ್ಫೂರ್ತಿ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ಒಂಜಿ ವರ್ಷದ ಅತಿ ಹೆಚ್ಚು ಮೆಡ್ಲಾಯಿನ ಜನಕ್ಲೆಗ್ ಗುರುತಿಸಾದ ಮೂಲೊಂಜಿ ಸನ್ಮಾನ ಮಲ್ಪನ ಅಂಚೆನೆ ಐತೊಟ್ಟಿಗೆ ಇರ್ನ ಗಿಡ್ಪುನ ಕ್ಲಾದಿಪ್ಪು ಇರ್ ಬುಡ್ಪುನ ಕ್ಲಾದಿಪ್ಪು ಅತನ ಕಂಬ್ಲಡ್ ಬಾರಿ ಇರ್ನ ತೀರ್ಪುಗಾರರಾದಿಪ್ಪು ಆತದಂಡ ಪ್ರತಿ ಒಂದೆಟ್ಟು ಜನಕ್ಲೇನೆ ಒಂದು ಮಲ್ತದ್ದು ಐತೊಟ್ಟಿಗೆ ಎಂಕಲ್ನ ಎರ್ಲೆಗ್ ಎಂಕಲ್ನ ತಾಟೆ ಬೊಕ್ಕ ಬೋಳದ ದೋಣಿ ಈ ರಡ್ಡಿ ಎರ್ಲೆಗ್ಲ ಸನ್ಮಾನ ಮಲ್ದೇರು ಒಂದು ಬಾರಿ ಮಲ್ಲೊಂಜಿ ಕ್ರೀಡೆಗೆ ಸ್ಫೂರ್ತಿಗೆ ಈ ಜಾನಪದ ಕ್ರೀಡೆ ಸ್ಫೂರ್ತಿ ಕೊರ್ಪುನಂಚಿನ ಒಂಜಿ ಕೆಲಸಗಳು ಮಲ್ತೊಂದುಲ್ಲೇರು ನೆತ್ತ ಪೊರ್ಲೆ ಬೇತೆ ನನಾತಿ ಕೆಲಸ ನನಾತಿ ಇಂಚಿನ ಕೆಲಸ ನಿರಂತರವಾದ ನಡಪಾಡು ನಮ್ಮನ ಜಾನಪದ ಕ್ರೀಡೆ ಒರಿಯಾಡು ಮಾಡಿದ್ದು ಎನ್ನ ಈ ಎನ್ನ ಅಭಿಪ್ರಾಯ ಪನ್ಪೆ ನಮ್ಮ ಕುಟ್ಲ ಪಕ್ಕ ಟೀಮು ದುಬೈ ದಕ್ಲೆಗ್ ಈ ಕೆಲಸ ಮಲ್ಪರ ನಾತ್ ಅನುಗ್ರಹ ತಿಕ್ಕಾಡನ್ ಪಣದು ಎನ್ನ ರೆಡ್ ಪಾತನ್ ಪನ್ ಓಕೆ ಲಕ್ಷ ಅಭಿಮಾನಿನ ಪಡೆಯಿನಂಚಿತ್ತನ ಒಂಜಿ ತಂಡ ಇತ್ತನ ಅಂಡ ಅವು ಇರುವಾಯಿಲ್ ಪಾನಿಲ್ನ ಎರ್ಲು ಜತ್ತೊಂದೊಂದು ಪಂಡ ಓಲೋಲ್ ಇತ್ತಿನಂಚಿತ್ತನ ಮಾತ ಜನ ಮಂದೆಲ್ಲ ಟೀಮೇಟ್ ಕರೆಕ್ಟ್ ಮಾತ ಎಕ್ಕಲ್ ನೆನ್ತುಪ್ಪ ಅಂಚಿತ್ತನ ಒಂಜಿ ಮಲ್ಲ ಲಕ್ಷಾಂತರ ಅಭಿಮಾನಿ ವರ್ಗನೆ ಪಡೆಯಿನಂಚಿತ್ತನ ಇರುವಾಯಿಲ್ ಪಾನಿಲ ಬಾಡ ಪೂಜಾರ್ಲನ್ನ ಇಡೀ ತಂಡಗೂ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದುಲ್ಲ ಉಳಿದೊಟ್ಟು ರವೀಂದ್ರ ಶೆಟ್ರ್ ಈ ಪೊರ್ತುಗು ನಮ್ಮೊಟ್ಟುಗುಲ್ಲೇರು ರಾಜಕೀಯ ರಂಗೋಡು ಜನನಾಯಕೆಯಾದ ಜನಸೇವಕೆಯಾದ ಜನಕಲ್ನ ಸೇವೆ ಮಲ್ಪನೆತ್ತ ಒಟ್ಟುಗು ಈ ಮಣ್ಣ ಕಮ್ಮೆನನ್ನು ಆನಿಡ್ದು ಇನ್ನಿವರೆ ಮುಟ್ಟ ಹಿರಿಯಾಕುಲು ಒರಿತೊಂದು ಬೈದೇರಿ ಅಯ್ನು ದುಂಬುದ ಯುವ ಪೀಳಿಗೆಗೆ ಕೊನೋಡು ಪನಿಪನ ಅಂಚಿತ್ರ ಒಂಜಿ ಉಮೇದಿಡು ಬಹುಶಃ ತಲಪಾಡಿಡು ಒಂಜಿ 5 ವರ್ಷ ಕಂಬಳನ್ನು ಮಲ್ತದೆ ಐದು ಬೊಕ್ಕ ಇತ್ತ ಉಳಿದೊಟ್ಟುಡೆ ಒಂಜಿ ಮನ್ಪೊಡು ಪನಿಪನ ಅಂಚಿತ್ರ ಒಂಜಿ ಕನ ಐಕೆ ಜತ್ತ ಬಿದಾರ್ದಾರು ಈ ನಮ್ಮ ಅಂಚಿತ್ತನ ಸತ್ಯೋಳೈಕೆ ಮಾತ ಬೆರಿಸಾಯ ಉಂತಾಡು ಈ ಒಂಜಿ ನಮ್ಮ ಕುಡ್ಲ ಕಂಬಳ ಪ್ರಶಸ್ತಿ ಕಾರಣ 3 ವರ್ಷದ ಇಂಚಿ ಕಂಬಳಡಿ ಏರ್ ಮಾತ ಸೇವೆ ಮಲ್ಪರ ಸಾಧನದ ಸಾಧಕಿರುಲ್ಲೇರ ಅಕ್ಲಿನ ಪರಿಚಯದೊಟ್ಟು ಅಕ್ಲಿಗೆ ನನಾತು ಉಮೇದು ಕೊರಪಿನ ಅಂಚಿತ್ತಿನ ಬೇಲೆ ಮಲ್ತೊಂದುಂಡು ದಾದ ಮನ್ಪರಣ್ಣ ಬಾರಿ ಎಡ್ಡೆ ಕೆಲಸ ಯಾನ್ ಈ ಸಂದರ್ಭಡ್ ನಮ್ಮ ಕುಡ್ಲ ಈ ಒಂಜಿ ಮಾತ ಕರ್ಕೆರ ಸಹೋದರನು ಬೊಕ ಮಾತಿರನೆ ನಾನು ಅಭಿನಂದನೆ ಮನ್ಪೋಯ್ ದಯಂದು ಪನ್ನಗ ಇತ್ತು ಸೋಕದೊಂಜಿ ಕಾರ್ಯಕ್ರಮ ಇನಿ ಕಂಬಳ ಅಂದು ಪನ್ನಗ ಈರು ಪನ್ಲೆಕ್ಕಣೆ ನಮ್ಮ ಮಣ್ಣದ ನಮ್ಮ ರೈತರನ ಒಂಜಿ ಕಂಬಳ ಕ್ರೀಡೆನು ಇನಿ ಒಂಜಿ ಉತ್ತುಂಗ ಮಟ್ಟಿಗೆ ಸೇರಿಸದು ನೀ ಲಕ್ಷಾಂತರ ಜನ ವೀಕ್ಷಣೆ ಮನ್ಪುಲ್ಲ ಅಲ್ಪ ನಮ್ಮ ಕುಡ್ಲದ ಪಾತ್ರ ಬಾರ ಮಸ್ತುಂಡು ನಿಜವಾದ ಬಾರಿ ಎಡ್ಡೆ ಕೆಲಸ ಐತ ಒಟ್ಟಿಗೆ ಬಕಲ ಖುಷಿ ಎಂಚಿನದು ಪನ್ನಗ ರಡ್ಡು ಎರ್ಲು ಇನ್ನು ರಡ್ಡು ಎರ್ಲೇನು ನಮ್ಮ ಅಭಿನಂದನೆ ಸನ್ಮಾನ ಅಂತ ಆಯ್ತು ಒಟ್ಟಿಗೆ ಮಾತ ಇನಿ ಕಂಬಳ ಅಭಿಮಾನ ಮಸ್ತು ಜನ ಸೇರಿದೇರು ಎಡ್ಡೆ ಕಾರ್ಯಕ್ರಮ ಪಂಡು ಜನ ಅಭಿಪ್ರಾಯ ಪಡೆದು ರವಿಯಣ್ಣೆ ಬಾರಿ ಪೊರ್ಲುದ ಆರ್ನ ಉಡಾಲ್ದ ಮದಿಪನ್ನು ಕೊಡ್ತೇರಿ ಬಹುಶಃ ಇತ್ತ ಈರು ನನ್ನ ಒಂಜಿ ಕಂಬಳಗ್ ಮನ್ಪುನ ಅಂಚಿತ್ತನ ಒಂಜಿ ಉಮೇದು ಆ ರೀತಿ ಮನ್ಪೊಡು ಮನ್ಪಿನ ಕನ ಉಂಡು ಎನ್ನ ಎಂಕ್ಲ್ನ ಊರು ಅರೇಕಲ ಗ್ರಾಮ ಎನ್ನ ಉಡಿದೊಟ್ಟು ಬಾರಿಕದ ಇಲ್ಲು ಎಂಕ್ಲ್ನ ಊರುಡು ಸುರುಕಾದಾಪಿನ ಕಂಬಳ ಕರಿನ ವರ್ಷ ಆವಡುತ್ತುಂಡು ಅಕಾಲಿಕವಾದ ಜನ ಪಪ್ಪನ ಒಂಜಿ ದೈವ ದಿನರ ನಡ್ತಾರೆ ಕಂಬಳ ಪಿರಪುಂಡು ಅಂಡ ಈ ಸರ್ತಿ ಎಂಗ್ಲ ಮೂವೇರು ಸತ್ಯಲ್ನ ಎಂಗ್ ನಮ್ಮನಂಚಿನ ಮಾತ ದೇವರನ ಆಶೀರ್ವಾದ ಗುರುನ ಆಶೀರ್ವಾದ ಇವ ಸೂರ್ಯಚಂದ್ರ ಜೋಡುಕರೆ ಕಂಬ್ಳನ್ ಎಂಗ್ಲ ಹರೇಕಳದ ಎಂಗ್ಲ ಉಳಿದೊಟ್ಟದ ಆ ಜಾಗಡೆ ಮಲ್ಪೋಡು ಪಂಪಿನ ಮಲ್ಲ ಕಣ ದುಂಪು ಒಂದಿಲ್ಲ ಕೆಲಸ ಕಾರ್ಯ ಪುರ ಆ ಮಸ್ತ್ ಆತನು ನನ್ನ ಕೆಲಸ ಆಯರನ್ನು ಒಟ್ಟಾದು ಎಂಗ್ಲ ಕಂಬಳ ಏಪ್ರಿಲ್ 17 2027 ಏಪ್ರಿಲ್ 17 ಆಯರುಂಡು ಇತ್ತೇನ ದಿನನಿಗದಿ ಜಿಲ್ಲಾ ಕಂಬಳ ದಿನ ಕೊಡ್ತುನು ಆ ದಿನೊಟ್ಟು ಎಂಗ್ಲ ಕಂಬಳ ಯಶಸ್ವಿ ಆಯರೆ ಮಾತೆ ನನ್ನ ಸಹಕಾರ ಬೋಡು ಪಂಡದು ಈ ಸಂದರ್ಭ ನಾನು ವಿನಂತಿ ಮಾಡ್ತೀನಿ ರವಿಯಣ್ಣನ ಉಳಿದೊಟ್ಟದ ಮಣ್ಣಿಡಿ ನಡಪನ ಅಂಚುತ್ತಿನ ಎಲ್ಲಂದಿದ ಕಂಬುಲ ಕಡೀರದ ಕಂಬುಲ ಐಕ್ ಪುದರೆ ಸೂರ್ಯಚಂದ್ರ ಇತ್ತಿಕಾಲ ಮುಟ್ಟಲ ಆ ಒಂಜಿ ಮಣ್ಣು ಬೆಳಗಡೆಂದು ಬಂಡಂದು ರವಿಯಣ್ಣಗೆ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೆ ಸಂದಾವದಲ್ಲ ಮಾನಿ ಸಾಗು ನಾಗನ್ನೆ ನಮ್ಮೊಟ್ಟುಗುಲ್ಲೇರು ಮಾಣಿ ಸಾಗು ಒಂದು ಪಂಡ ಸಂಜೋ ಶೆಟ್ಟರ್ನ ಪುದರ್ ಕಂಬಳ ಕ್ಷೇತ್ರ ಮಾಜಂದಿನ ಆಜಂದಿನ ದಯಂದು ಕೆಂಡ ಕಂಬಳದ ಕೆಸರ ಕಂಡೋಡು ಒಂಜಿ ಪುದರ್ ಪುಗಾರ್ತದ ಓಟಗಾರೆ ಮಾತ್ರ ಅತ್ತು ಒಂಜಾತ್ ಜನನ ಶಿಷ್ಯಂದಿರೇನು ಕಂಬಳ ಕ್ಷೇತ್ರ ಕೊಡ್ತಿನಾರು ಅರ್ನ ಪುದರ್ನ ಇನಿವರೆ ಮುಟ್ಟಲ ಕಂಬಳ ಕ್ಷೇತ್ರಡು ನಾಗನ್ನೆ ಹೊರ್ತೊಂದು ಬರೋದಿಲ್ಲೇರಿ ಅಣ್ಣ ಇನಿ ಬೇತ ರಂಗೋಡು ಇನಿ ಪ್ರಶಸ್ತಿಲು ಉಳ್ಳ ಸಿನಿಮಾ ರಂಗೋಡು ಏರ್ ಮಾತ ಶೋಕು ಅಭಿನಯ ಮಲ್ಪರು ಆಕ್ಲೆಗೆ ಒಂಜಿ ಪ್ರಶಸ್ತಿ
ಕ್ರಿಕೆಟ್ ಡೇ ರೆಡ್ಡ ಗೊಬ್ಬರ ಅಕ್ಲೆಗ್ ಒಂಜಿ ಬೇತೆ ಸರಣಿ ಇಂಚ ಮಾತ ಶ್ರೇಷ್ಠ ಪ್ರಶಸ್ತಿ ಅಂಡ ಕಂಬಳೋಡು ಒಂಜಾತ್ ವರ್ಷೋಡು ಇಂಚ ಮಸ್ತ್ ಹಿರಿಯಾಕುಲು ಬಂಗ ಬೈದೇರಿ ಅಂಡ ಅವು ವರ್ಷಕ್ಕೆ ಬಂದಾಗ ಏರೆಗ್ ಜನಕ್ಲೆಗ್ ಗೊತ್ತಾವಂದಿಜ್ಜಾನ್ ಅಂಡ ಟೀಮ್ ದುಬೈ ಬೊಕ್ಕ ನಮ್ಮ ಕುಡ್ಲ ಕಾರಣ ಮೂಜಿ ವರ್ಷೋಡು ಇಂಚ ಒಂದೊಂಜಿ ಮಾತೆಲ್ಲ ಇಡೀ ವರ್ಷದೇನೋ ಒಂಜಿ ಅಜತ್ತದು ಬಿಡಿಸೇರಿ ಏರಿ ಮಾತೆರೆಗ್ಲ ಪ್ರೋತ್ಸಾಹ ಕೊರಡು ಬೊಕ್ಕ ಈ ಪೊರ್ತುಗು ಪುರ್ಸೋತ್ತು ಮಾತೆರೆಗ್ಲ ಕಂಬಳ ಇಜ್ಜಿ ಅಪ್ಪಗ ಮಾತೆರೆಲ್ಲ ಒಂಜೇ ಮಾತಾಡಿಟ್ಟು ಸೇರವನಂಚಿತನ ಪ್ರಯತ್ನ ಮೂಜನೇ ವರ್ಷದ ಕಾರ್ಯಕ್ರಮ ದಾದ ಮನ್ಪಾರ್ ಈ ಸರಿ ಎಂಕ್ಲೆಲ್ಲ ಒಂದು ಚಾಂಪಿಯನ್ ತೆಗೆದುಂಡು ಈ ವರ್ಷ ಫಸ್ಟ್ ಬರ್ಪುಂಡು ಎಂಕುಲು ಎಂಕ್ಲೆ ಒಂಜಿ ಐತೆ ಬಗ್ಗೆ ಬಾರಿ ಖುಷಿ ಉಂಡು ಅದೇ ಪಂಡ ಎಂಕುಲು ಮೂಜಿ ವರ್ಷೋಡು ಈ ವರ್ಷ ಚಾಂಪಿಯನ್ ಆಯ್ನು ಅದು ಎಂಕ್ಲೆಡ್ ನಾಯರ್ದ ಮಲ್ಲಿಟ್ಟು ಅಂಚ ಬಾರಿ ಖುಷಿ ಒಂಜಿ ತಿಂತೈನಿ ನಾಯರ್ದ ಮಲ್ಲ ವಿಭಾಗಡು ಚಾಂಪಿಯನ್ ಪಟ್ಟನೆ ಏರ್ದೇರು ಬಹುಶಃ ಈ ಕಾರ್ಯಕ್ರಮ ಇಜ್ಜಿಂಡ ಇನ್ನು ಒಂಜಾತ ಜನಕ್ಲೆಗೆ ಏರು ಆ ಚಾಂಪಿಯನ್ ಆತೇರು ಬನ್ಪಿನ ಅಂಚಿದ್ರೆ ಮಾಹಿತಿ ಪೋಪುಜಿ ನಮ್ಮ ತಂಡದ ಏರು ಅಭಿಮಾನಿ ಇಲ್ಲೇರು ಅಕ್ಲೆ ಖಂಡಿತವಾದ್ಲ ಗೊತ್ತಿಪ್ಪುಂಡು ಮಾತ ಕಂಬಳ ಬತ್ತಿತ್ತು ನಾವು ಇಂದು ಒಂಜಿ ಮಲ್ಲ ಸಂಭ್ರಮದ ಕ್ಷಣ ಇನಿ ಕಂಬಳದ ಯಜಮಾನರನ್ನಾಕ್ಲ ಆದಿಪ್ಪು ಅದ ಆ ಎರ್ಲಿನ ಗಿಡವನ್ನಾಕ್ಲ ಆದಿಪ್ಪು ಅತ್ತ ನಂದು ಇಡೀ ಐಟು ಸಾಂಕುನ ಇಡೀ ತಂಡ ಬೊಕ್ಕೊಂಜ ಅಭಿಮಾನಿ ಇಂದು ಮಾತೆರೆಲ್ಲ ಒಂಜೆ ಮಾಡಾಡಿಟ್ಟು ಸೇರೋಣ ಕಾರ್ಯಕ್ರಮ ಅತೆ ಎಂಚ ಒಂದುಂಡು ಇನ್ನಿತ ಈ ಖುಷಿ ಇರ್ನ ಒಂಜಿ ಚಾಂಪಿಯನ್ ತಿಕ್ಕೊಂದುಂಡು ಎಂಕುಲು ಮಸ್ತ್ ಜನ ಬೈದ ಸಾಧಾರಣ 50 ಜನ ಮಿತ್ತು ಬೈದ ಮಾತಾ ಜನ ಕುಲ್ಲ ಬೈದೇರು ಎರು ಮಾದಾವಡು ಪುನಃ ಕುಲ್ಲ ಬೈದೇರು ಗಿಡ ಪುನಃ ಕುಲ್ಲ ಬೈದೇರು ಬೇಳೆದ ಕುಲ್ಲ ಬೈದೇರು ಎರು ಸಾಂಕುನ ಕುಲ್ಲ ಬೈದೇರು ಬಯ್ಯನ ಕುಲ್ಲ ಉಳ್ಳೇರು ಎಂಕ್ಲು ಅಂಚ ವೀಪಿದ ಕುಲ್ಲು ಅಕ್ಲು ಪೂರ ಬೈದೇರು ಒಂಜಿ ಖುಷಿತ ದಿನ ಏನು ಎಂಕ್ಲೆಗ್ ಒಂಜಿ ಇನಿ ಒಂಜಿ ಪರ್ಬದ ಗೌಜಿ ಎಂದು ಬಂದು ಜುಡಾಲ್ದ ಪಾತ್ರ ನಾಗನ್ನೆ ಪನೊಂದುಲೆ ದಾಯಂದು ಕೆಂಡ ಒಂಜಿ 10 ವರ್ಷ ಆ ಒಂಜಿ ಆ ಜನಪದ ಗೊಬ್ಬುದ ನಿಲೆಟ್ಟು ಆ ಒಂಜಿ ಎರ್ಲೇನ ಗಿದಾರ್ದು ಈ ವರ್ಷ ಬಂದಾಗ ಒಂಜಿ ಚಾಂಪಿಯನ್ ಪಟ್ಟ ತಿಕ್ಕುನಿಂದ ಬಂಡ ಅವು ಒಂಜಿ ಏಪಲ ಮಾಜನ್ನಿನ ಅಂಚಿತನ ನೆನಪು ಸೂರ್ಯಚಂದ್ರ ಇತ್ತಿಕಾಲ ಮುಟ್ಟಲ ಸಾಗುದ ನಾಗಣ್ಣನ ಅವಧಿಡು ಒಂಜಿ ಚಾಂಪಿಯನ್ ಆತನ ಪನ್ಪಿನ ಅಂಚಿತನ ಮಲ್ಲ ಖುಷಿ ಯಾರನ್ನ ಮೋನೆಡು ತೋಜೊಂದುಂಡು ಅಂಚಾದ ಅರೆಗೆ ವಿಶೇಷವಾದ ಈ ವರ್ಷದ ಪ್ರಶಸ್ತಿ ಪಡೆಯೊಂದುಲ್ಲರಿ ಇರೆಗೆ ಅಭಿನಂದನೆ ಪಣೊಂದು ಮೋಕೆದ ಸೊಲ್ಮೆಲೆನ ಸಂದಾಯ ಮಲ್ತೊಂದುಲ್ಲ ಕೆ ಸುದೇಶ್ ಕುಮಾರ್ ಆರಿಗ ಬಂಗಾಡಿ ನಮ್ಮೊಟ್ಟುಗುಲ್ಲೇರು ಓಟಗಾರರು ಪ್ರತಿ ಒಂಜಿ ಕಡೆಟ್ಲ ಒಂಜತ್ತು ಒಂಜಿ ರೀತಿಡ್ ವಿಶೇಷವಾದ ಪ್ರಶಸ್ತಿಗಿಂದೊಂದು ಬತ್ತಿನಂಚಿನ ವ್ಯಕ್ತಿ ಈತೆ ತೀರ್ಪುಗಾರರಾದ ಆ ಒಂಜಿ ಪಾತ್ರ ಕೇನ್ನಾಗನೆ ಬಾರಿ ಖುಷಿ ಆಪುಂಡು ಎಡ್ಡೆ ರೀತಿ ಉದ್ಘೋಷಕರಾದ ಆ ಒಂಜಿ ಕಂಬಳ ಆಪಿನಂಚಿನ ಆ ಕ್ಷಣಟ್ ಒಂಜಿ ಕೆಬಿಕೊಂಡೆ ಮಂತದ ನಮ್ಮ ಕೇನ್ನಂಚಿನ ಪೊರ್ತು ಈರ್ನ ಪಾತ್ರೆಗೆ ಏಳೆ ಬುಡ್ಭವನ್ ಇಪ್ಪನಂಚಿನ ಆ ಕ್ಷಣ ಬರೀ ಪೊರ್ಲುದ ಈ ಒಂಜಿ ಕ್ಷಣ ಪ್ರತಿ ಒಂಜಿನ ಪಯಣ ತೂಪಿನ ಅಂಡ ಕಂಬಳ ಪ್ರಾರಂಭ ಅಂತ ಆ ಓಟಗಾರ ಆತ ಒಂಜಿ ಉದ್ಘೋಷಕರಾದಿದ್ ಅದೇ ಸ್ವತಃ ಎರು ಕಟ್ಟಿನಾರ್ ಪ್ರತಿ ಒಂಜಿ ಕ್ಷಣನವರ ನೆನಪು ಮನ್ಪೊಡೀರು ಕಂಬಳ ಪ್ರಾರಂಭ ಅಂತಡು ಬರಡು ಪನ್ಪಿನ ಆಲೋಚನೆ ಎಂಚ ಬತ್ತಂಡು ವಾರೀತಡಿ ಈರ್ನ ಮಿತ್ತಗಂತಂಡು ಇತ್ತೆದ ಕ್ಷಣದ ಮುಟ್ಟಲ್ಲ ಈರ್ನ ಒಂದು ವಿಶೇಷ ಪಯನಂಚಿನ ಅಭಿಮಾನ ಕ್ಷಣನ ಮಾತರಿತ ವೀಕ್ಷಕರಿಗೆ ಪಟನೋಡು ಎಂಕ್ಲ ಶಾಲೆ ಪೋನಾಗನೆ ನನ್ನ ಅಪ್ಪ ರಡ್ಡು ಎರ್ಲೇನು ಕಟ್ಟದು ಎಂಕಲ್ನ ಗುತ್ತದ ಇಲ್ಲದ ತಾಂಕದು ರಡ್ಡು ಮೂಜಿ ಕಂಬಳಲೆ ಕೊಣದು ದುಮ್ಮು ಹಳ್ಳಿಲೇಡು ಅಪ್ಪಗ 10 ಪೇಂಟ್ ಪಗೆಲ್ಡು ಐಟ್ ಬಹುಮಾನ ಮಲ್ತೊಂದಿತ್ತೇರು ಅವು ಸಾಧಾರಣ 58-60 ನನ್ನ ಅಪ್ಪ ಇಪ್ಪನಾಗ ಏನು ಎಲ್ಲೇ ಶಾಲೆ ಪೋನಾಗ ಅಪ್ಪಗ ರಡ್ಡು ಎರ್ಲೇನು ಕಂಬಳಗೆ ಮಾತಾಡ್ಕೊಂಡು ಆರ್ನೊಟ್ಟು ಪೋದು ಎಂಕ್ ಸ್ಫೂರ್ತಿ ಬರ್ತದೆ ಎಂಕ್ಲೆಲ್ಲ ಅಂಚನೆ ಏನು ಬೊಕ್ಕ ಹೈಸ್ಕೂಲ್ ವಿಭಾಗಗಳು ಶಾಲಾ ಕಾಲೇಜ್ ಹಿಡಿದು ಎಡ್ಡೆ ಸ್ಪೋರ್ಟ್ಸ್ ಮ್ಯಾನ್ ಆದಿತ್ತೆ ಅವೇ ಎರಲೆಡ ಪಾರ್ರ ಕಲಿತೆ ಐದಕ್ಕ ಶುರು ಪ್ರಥಮವಾದೇ ಬಜೆಗೋಳಿಡು 78-79 ಇಸವಿಡು ಪ್ರಥಮ ಬಹುಮಾನ ನೇಗಿಲಿಡೆ ಪತ್ಯ ಐದಕ್ಕೆ ಪೂರಾ ಕಂಬಳದ ಇರ್ಲೇನು ಬಲ್ಲದ ಇರ್ಲೇನು ಕೊಳಕೆ 20 ವರದ ಕೋಣದ ಯಜಮಾನರು ಉದಯ ಕೋಟ್ಯಾಂಡ್ರ ನಮ್ಮೊಟ್ಟುಗುಲೇರು ಉದಯ ಕೋಟ್ಯಾಂಡ್ರ ನಮಸ್ಕಾರ ಪರಿ ಪುರ್ಲುದ ಕ್ಷಣ ನಮ್ಮ ತೂಯರ ಸಾಧ್ಯ ಉಂಟು ಪಂಡ ಅವು ತುಳುನಾಡು ಮಾತ್ರ ಕಂಬಳದ ಪ್ರಶಸ್ತಿ ಅಥವಾ ಕಂಬಳದ ಓಟ ಪ್ರತಿ ಒಂಜಿ ಕ್ಷಣವನ್ನು ತೂಯರ ಸಾಧ್ಯ ಉಂಟು ಕಂಬಳ ಪಣ್ಣಗ ಈರೆಗಾಪಿನಂಚಿನ ಅಭಿಮಾನ ಅದೊಟ್ಟಿಗೆ ಕಂಬಳದ ಪ್ರತಿ ಕ್ಷಣಟ್ಲ ಈರ್ನ ಯಜಮಾನಿಕೆ ತೂವಿನಂಚಿನ ಈ ಪ್ರತಿ ಒಂಜಿನ ಕೋಣ ಬಲಿಪಾಪಿನಿತ್ತು ಅದು ಕೋಣ ಓಟಗಾರನಿಪ್ಪು ತೀರ್ಪುಗಾರನಿಪ್ಪು ಪ್ರತಿ ಒಂಜಿ ಕ್ಷಣ ಅವರ ನೆನಪು ಅನ್ಬಿಡು ಆಯ್ತೊಟ್ಟಿಗೆ ನಮ್ಮ ಕುಡ್ಲ ಕಂಬಳ ಪ್ರಶಸ್ತಿ ಪ್ರದಾನದ ಬಗ್ಗೆ ಈರ್ನ ಪಾತ್ರ ಇನಿ ನಮ್ಮ ಕುಡ್ಲ ಪನ್ಪನಜಿತ್ ಒಂಜಿ ಚಾನಲ್ ಈ ಒಂಜಿ ವಾಯಿನಿಡು ಈ ಕಂಬಳದ ಬಗ್ಗೆ ಭಾರಿ ಒಂಜಿ ಪ್ರತಿ ಕಂಬಳಗ್ ಬರ್ತದ ಆ ಒಂಜಿ ಕಂಬಳನ ಇಡೀ ದೇಶ ವಿದೇಶಕ್ಕೆ ಕಡಪುಣ್ಣಜಿತ್ ಒಂಜಿ ವ್ಯವಸ್ಥೆ ಪರ್ಯಾವ ಅದೊಂದಂಡ ಪ್ರತಿ ವರ್ಷಲ ಇನಿ 3ನೇ ವರ್ಷ ಈ ವರ್ಷ ಕಂಬಳ ಪ್ರಶಸ್ತಿ ಪನ್ಪನಜಿತ್ ಒಂಜಿ ಪ್ರಶಸ್ತಿನ ದುಬೈ ಟೀಮ್ದಾಗಲ ಒಂಜಿ ಸಹಭಾಗಿತ್ವಡು ಅಂಚನೆ ಮಾತೆರ್ನ ಒಂಜಿ ಕಂಬಳದ ಯಜಮಾನ್ಯರಗ್ಲೇನು ಪ್ರತಿ ಒರಿಯಲ್ಲ ಒಂಜಿ ಗೌರವಿಸುವಂಚಿತ್ತು ಒಂಜಿ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೆರ್ ಉಂದು ಯಾನ್ ನೆಕ್ ಏನೊಂಜಿ ಮನಸ್ಸು ಜಿಂಜಿನಂಚಿತ್ತು ಒಂಜಿ ಸೊಲ್ಮೇಲೆ ಏನೊಂಜಿ ಅಕ್ಲೆಗೆ ಅಭಿನಂದನೆ ಪಂಡ್ರೆ ಖುಷಿ ಆವೊಂದುಂಡು ಅವೇ ರೀತಿ ಕಂಬಳ ಪಂಡ ಏನು ಎಲ್ಲ
ಪುಟ್ಟಿನ ಹಿಡ್ದು ಇದ ಮುಟ್ಟಲ್ಲ ಎಂಕಿತ್ತೆ 25 ವರ್ಷ ಮುಟ್ಟ ಅವನ್ ಬರ್ತನು ಅಂಡ ಎಂಗಲ ಇಲ್ಲಡು ಆನಿಡ್ದು ಇನಿ ಮುಟ್ಟಲ್ಲ ಎರು ಉಂಡು ಪ್ರತಿ ವರ್ಷ ಎಂಗಲು ಗಿಡತ್ತ ಒಂದಿತ್ತ ಎರಲೇದು ಬೊಕ್ಕ ಎರುತ್ತ ಪ್ರತಿ ಒಂಜಿ ಕೆಲಸಲ ಎಂಚ ಎರು ತಾಂಕೊಡು ಅದು ನಾಡ ಗಿಡಪ್ಪನ ವಾ ಎರು ಐತ ಸ್ಟ್ರಕ್ಚರ್ ಎಂಚ ಬರೋಡು ಪ್ರತಿ ಒಂಜಿನ ತೂದು ಎಂಗ್ಲಿಗೆ ಅನುಭವ ಉಂಡು ಅವೇ ರೀತಿ ಕಂಬ್ಳಂಚನೆ ಭಾಗವಹಿಸೋದು ಬೇತೆ ಬೇತೆ ಕಂಬ್ಳನ ಸುಧಾರಿಕೆದ ಬಗ್ಗೆ ಎಲ್ಲ ಅನುಭವ ಮಸ್ತ್ ಎಂಕ್ಲದ ಇನಿ ಉಂಡು ಅಡ ಇನಿ ಪ್ರೈಸ್ ಪ್ರಶಸ್ತಿ ಲಂಚನೆ ಪ್ರೈಸ್ ಎಲ್ಲ ಪ್ರತಿ ವರ್ಷಲ ಎತೆ ಕಂಬ್ಳ ಇಪ್ಪಾಡು ಒಂಜಿ ಮಿನಿಮಮ್ ಒಂಜಿ 2-30 ಕಂಬ್ಳಾಡು ಎಂಗ್ಲ ಎರಲು ಪ್ರೈಸನ್ನು ದೆತ್ತೊಂದಲ್ಲ ಅವು ಒಂಜಿ ಎಡ್ಡ ರೀತಿದ ಟೀಮ್ ವರ್ಕ್ ಇನಿ ಎಂಗಲ್ನ ಪೊಪ್ಪನ ಕಾಲಾಡ್ದಿಂಚಿ ಪ್ರಾರಂಭ ಏನ ಚಿತ್ನ ಎಂಗಲ್ನ ಎರಲು ಇನಿ ಅಣ್ಣೆ ಅಂಚನೆ ಎಂಗಲ್ ಮೆಗ್ಗೆ ಪಲ್ಲೆ ಅಂಚನೆ ಎಂಗಲ್ನ ಅಣ್ಣ ನಮಗೆ ಪವನ್ ಪೂರ ಸೇರೊಂದು ಎಂಕಲು ಇನಿ ಆ ಒಂಜಿ ಟೀಮ್ ದೊಟ್ಟಗು ಎಂಗಲ್ನ ಒಂಜಿ ಕೊಳಕಿರುತ್ತರು ಬಂದಿತ್ತು ಒಂಜಿ ಟೀಮ್ ಉಂಡು ಆ ಟೀಮ್ ದೊಟ್ಟಗು ಪೊರ್ಲುಡು ಎಂಗಲ ಒಂಜಿ ಕಂಬ್ಳ ನಿಭಾಯಿಸೊಂದು ಇನಿ ಕಂಬ್ಳಾಡು ಪ್ರಶಸ್ತಿಲ ಪಡೆಯೊಂದಿಲ್ಲ ಈ ಸರ್ತಿದ ಈ ವರ್ಷಡು ಎಂಗ್ಲೆಗೆ ಚಾಂಪಿಯನ್ನ ಬಲ್ಲದ ಮಲ್ಲ ವಿಭಾಗಡು ಚಾಂಪಿಯನ್ನ ಪ್ರಥಮ ಪ್ರಶಸ್ತಿ ಎಂಗ್ಲೆಗೆ ತಿಕ್ಕೊಂದು ಪಂಪಿನ ಈ ಒಂಜಿ ಸಂದರ್ಭಡ್ ಖುಷಿ ಅವೊಂದು ಉದಯಕೋಟೆ ಅಂದ್ರೆ ಒಂಜಿ ಕೇನೋಡು ವಿಶೇಷವಾದ ಬಂಡ ಕಂಬಳದ ಕೋಣನ್ ಕಂಬಳದ ಸಮಯಡು ಮಾತೆರ್ಲ ತೂಂದಿಪ್ಪೇರು ಕಂಬಳ ಇಜ್ಜನ್ನ ಸಮಯಡು ಎಂಚ ತಾಂಕುವೇರು ಬಂಪಿನ ನಮ್ಮ ತುಳುನಾಡ ಅತ್ತಂದಿನ ಪ್ರದೇಶದಾಕ್ಲೆಗೆ ಮಾತಾಡಲು ಒಂದು ಪ್ರಶ್ನೆ ಆ ಪ್ರಶ್ನೆಗೆ ಉತ್ತರ ಕೊಡದೆ ಬಂಡ ಹಿರಿಯಾಕ್ಲೆ ಹಿಡಿದು ಪತ್ತದು ಆ ಕೋಣನ ತಾಂಕೊಂದಿಪ್ಪನಂಚಿನ ಯಜಮಾನಿಕೆದ ಇಲ್ಲು ಅಂಚಾದ್ ಮನಡು ಎರು ಕಂಬ್ಳದ ಎರ್ಲೇನು ತಾಂಕುನ ಪಂಡ ದುಮ್ಮದ ಒಂಜಿ ದಿನಕ್ಲಿತ್ತ ಅವು ಎಂಕ್ಲೆಗ್ ದಪ್ಪುನ ಎಂಕ್ಲೆಗ್ ಸಾಗೋಳಿತ್ತದು ಆ ದಪ್ಪುನ ಟೈಮ್ ಎಂಕ್ಲೆಗ್ ಆ ದಪ್ಪರೆಗೋಸ್ಕರ ಯೂಸ್ ಮಾಡ್ತದೆ ಐದು ಬೊಕ್ಕ ಎಂಕ್ಲವೇನು ಕಂಬ್ಳಾಗ ರೆಡಿ ಮಲ್ತೊಂದಿತ್ತ ಪಂಡ ಆ ಟೈಪ್ ಒಂಜಿ ತಾಂಕುನಂಚಿನ ಕ್ರಮ ಇರ್ತದೆ ಅಂಡ ಇನಿತ ದಿನಕ್ಕುಲಂಚ ಇಜ್ಜಿ ಪ್ರತಿ ವರ್ಷ ಪ್ರತಿ ದಿನಲ 350 ದಿನಲ ಎಂಕ್ಲು ಕಂಬ್ಳದ ಒಂಜಿ ರೆಡಿ ವ್ಯವಸ್ಥೆಡೆ ಇರೋನು ಬಾರಿ ಎಂಚ ಒಂಜಿ ಸ್ಟ್ರಕ್ಚರ್ ಆಯ್ತ ಆ ಒಂಜಿ ಪುಡ್ಡು ಕೊರಪುನಂಚಿತ್ನ ಇನಿ ಕುಡು ಪರೆಯಾವ ಅದೊಂದಂಡ ಲೈಕ್ ಎಣ್ಣೆ ಪರೆಯಾವ ಅದೊಂದಂಡ ಬೈತ ಓವೇ ಒಂಜಿ ಕ್ರಮಲ ಅವು ಆ ಪದ್ರಾಡ ತಿಂಗೊಲ್ಲ ಗಿಡಪ್ಪನ ವ್ಯವಸ್ಥೆ ಇಪ್ಪನ ವ್ಯವಸ್ಥೆ ಇತ್ತೆ ತಾಂಕೊಡಪ್ಪುಂಡು ಬಂಡ ಆತು ಕಾಂಪಿಟೇಷನ್ ಪೂರ ಉಂಡು ಅವೇ ದುಂಬದ ದಿನಕ್ಲೋಡು ಅಂಚತ್ ಯಾಕೆ ಬಂಡ ದುಂಬದ ದಿನಕ್ಲೋಡು ಪೂರ ಕೃಷಿ ಮುಗಿದಾದ ಬೊಕ್ಕ ಎಂಗ್ಲೇನು ಎರಲೇನೆಗಳು ರೆಡಿ ಮಲ್ತೊಂದಿತ್ತ ಇತ್ತೆ ಆ ಟೈಪ್ ದಿನ ಎರುನು ದೆಕ್ಕೊಡಾಪುಂಡು ವಾರ್ಮಪ್ ಮಲ್ಪೊಡಾಪುಂಡು ಐತ ಟ್ರಯಲ್ ಮಲ್ಪೊಡಾಪುಂಡು ಅಂಚ ಎರುನು ಮಾಣಿ ನಾಗರಾಜ ಶೇಟ್ರನ ಸರಣಿ ವಿಶೇಷದ ಯಜಮಾನ ಪ್ರಶಸ್ತಿ ನಾವು ತೋಲ್ಲ ಮಲ್ಲ ರೀತಿಯ ಪ್ರಶಸ್ತಿ ಒಟ್ಟಿಗೆ ನಮ್ಮ ತೋಲಿ ಗಟ್ಟಿ ಮುಟ್ಟುದ ತಂಡನ ತೂವೇರ ಸಾಧ್ಯ ಉಂಡು ಬಾರಿ ಪೊರ್ಲುದ ತಂಡದ ವಿಷಯಕ್ಕೆ ಮುಕ್ಲಿನ ಮಾತೆರ್ನ ಜೋಶನ್ ನಮ್ಮ ತೂವೇರ ಸಾಧ್ಯ ಉಂಡು ಮಾತೆರ್ನಕ್ಲೊಂಜಿ ಬಲೆ ಮಾಡಿ ಸಾಗು ಉಮೇಶ್ ಶೆಟ್ಟಿ ನಮ್ಮೊಟ್ಟುಗುಲೇರು ನಾಗರಾಜ ಶೆಟ್ಟರನ್ನ ಬಾವೇರು ನಮ್ಮೊಟ್ಟುಗುಲೇರು ಬಾರಿ ಪೊರ್ಲುದ ಟ್ರೋಫಿದೊಟ್ಟಿಗೆ ಬಾರಿ ಗಟ್ಟಿ ಮುಟ್ಟದ ಯುವಕರನ್ನೊಟ್ಟಿಗೆ ನಿಕ್ಲಿ ಹೊಂದುತ್ತಾರೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲಾಗೆಂದಿನಂಚಿನ ವ್ಯಕ್ತಿ ಈ ವಿಶೇಷವಾಯಿನಂಚಿನ ಕಂಬಳ ಬನ್ನಗ ಕಂಬಳದ ಪ್ರಶಸ್ತಿ ದೊಗ್ಗಿಂದನಾಗ ನಮ್ಮ ಕಂಬಳ ನಾನು ದುಂಬುಲ ಪನ್ಪಿನ ಪಾತ್ರ ನಮ್ಮ ಏಪಲಕೇನಂದು ಬರ್ಪ ಕೇಂದ್ರ ಸಾಧ್ಯ ಪುನಿ ಈ ಯುವಕರಿಡ್ದು ಸಾಧ್ಯ ಅಂದ್ ಅಂಚ ಅದು ನಾಗರಾಜ ಶೆಟ್ಟರ ವಿಶೇಷವಾಯಿನಂಚಿನ ಬಾವೇರಾದ್ ಈರ್ ಪಾತೆರ ಪನಡು ಕಂಬಳದ ಬಗ್ಗೆ ಕಂಬಳ ಪ್ರಶಸ್ತಿ ಗೆಂದಿನ ಬಗ್ಗೆ ಆಯ್ತೊಟ್ಟಿಗೆ ಈ ಗಟ್ಟಿ ಮುಟ್ಟದ ಯುವಕರನ ಬಗ್ಗೆ ಕಂಬಳದ ಬಗ್ಗೆ ಪನೊಡೊಂದು ಪಂಡ ಕಂಬಳ ಎಂಕಲ್ನ ಮಾಣಿ ಸಾಗುದ ಇಲ್ಲದ ಒಂಜಿ ನೆತ್ತಿರದ ಗುಣೊಟ್ಟೆ ಬದ್ದು ನಂಚಿನ ಒಂದು ಮಾಣಿ ಸಾಗುದ ಇಲ್ಲದ ಈತ ನಾಗರಾಜ್ ಶೆಟ್ಟಿಯನ್ನ ಬಾವಿ ಅಂಡಲ್ಲ ಎನ್ನ ಅಜ್ಜಿರು ಏರು ಕಟ್ನಾರು ನಾಗರಾಜ್ ಶೆಟ್ಟಿನ ಪೊಪ್ಪ ದೊಡಪ್ಪನಗಳು ಬಾರಿ ಒಂಜಿ ಚಾಂಪಿಯನ್ ಮಂತನ ಇರುತ್ತಗಳು ಇನಿಲಾಕಲ್ನ ಪುದರ ಕಂಬಳದ ಕೂಟೋಡು ಮೆರೆ ಒಂದುಂಡು ಅಂಚನೆ ಯಾನೋ ನೆಡ್ದು ದುಂಬು ಯಾನೋ ಕಂಬಳಡೆ ಇತ್ತಿನಾಯಿ ಅಂದು ಇತ್ತೆನ್ನ ಬಾವಿ ಉಳ್ಳಿ ಆಂಡ ಎನಡ್ದು ಮಲ್ಲ ಬಾರಿ ಮಲ್ಲ ಒಂಜಿ ಸಾಧನೆ ಮಂತದಾಯಿ ಒಂಜಿ ಪ್ರಶಸ್ತಿ ಕಣತನಂಚಿನವ್ರ ಎಂಕ ಬಾರಿ ಖುಷಿಯ ಒಂದುಂಟು ಸೊ ಎಂಕಲು ಆ ಖುಷಿನ ವ್ಯಕ್ತಪಡಿಸೋಡು ಒಂಚ ಹೊಂಡ ಐನು ವಿವರಿಸೇನೆ ಸಾಧ್ಯ ಇಜ್ಜಿ ದಯಂಡಲ್ಲಿ ಎನ್ನೆಂದಿನ ಒಂಜಿ ವಿಷಯ ಎಂಕಲ ನಾಗರಾಜ್ ಶೆಟ್ಟಿ ಮಲ್ದಿ ಐಡ್ದವರ ಐನ್ ನನಲ ನಂಗೆ ದೇವರ ಎಂಕ್ಲೆಗೆ ಇಂಚಿನ ಪ್ರಶಸ್ತಿ ವರ್ಷಲ ಎತ್ತವಡೊಂದು ಪಂಡದು ನಟ್ಟೊಂದು ಜನಕಲ್ನ ಮಾತೇರ್ನಲ್ಲ ಎಂಗೆ ಬೋಡು ಎಂಕಲ್ನ ಟೀಮದ ಈ ಜವಣ್ಣೀರ್ನ ಪೂರಾ ಪ್ರೋತ್ಸಾಹ ಉಪ್ಪೋಡು ಜವನ್ನೇರ್ನ ವಿಶೇಷವಾಯಿನಂಚಿನ ಸಾಕಾರ ಬಂಡ ಕಂಬಳ ಆನಗ ಮಾತ್ರ ಆತದ ಇತ್ತದ ಸಮಯ ಇಡ್ಲ ಕಂಬಳ ಇಜ್ಜನ್ನ ಸಮಯ ಇಡ್ಲ ನಿಕ್ಲೊಟ್ಟು ಸದಾ ಉಂತುವೇರು ಈ ಮುಕ್ಲಿನ ವಿಶೇಷವಾಯಿನಂಚಿನ ಸಾಕಾರ ಮುಕ್ಲಿನ ಒಂಜಿ ಶ್ರಮದ ಬಗ್ಗೆ ಪನ್ಪಿನಾಡು ಶ್ರಮದ ಬಗ್ಗೆ ಮಂಡ ಮೇಯ್ನ್ ಆದ ಎಂಕಲ್ನ ಮಾಣಿದ ಶ್ರೀ ಅಪ್ಪೆ ಉಳ್ಳಾಲ್ದಿ ಆರ್ನ ಒಂಜಿ ಆಶೀರ್ವಾದೋಡೆ ಎಂಕಲು ಇಂಚ ಪನ್ಪೇರ ಸಾಧ್ಯ ಆತನೆ ಆ ಶ್ರಮದ ಬಗ್ಗೆ ಪಂಡ ಅಕುಲು ಕಾಲಿಂದು ಅತ್ತು ಸ್ವಂತ ಇಲ್ಲದ ಪಂಡದು ಈ ಜವಣ್ಯರು ಪೂರ ಮಂತೊಂದು ಉಪ್ಪುವ ಖಾಲಿ ಜವಣ್ಯರನಿ ಯಾನು ಖಾಲಿ ಎರುತೊಟ್ಟಿಗೆ ಬರ್ಪುಣ ಜವಣ್ಯರನ್ನ ಮಾತ್ರ ಪನೊಂದುಜ್ಜಿ
ಇನ್ನು ಮಾಣಿದ ಪೇಂಟೆಡ್ ಉತ್ತದು ಆಯನ ಚಟುವಟಿಕೆ ಇತ್ತನ ಕುಲ್ಲ ಉಂಡತಿ ಕಂಬುಲಾಂದು ಪಂಡಾಕುಲು ಟಿವಿದ ಎದುರುಡ್ದು ಲಕ್ಕುನಕುಲು ಅತ್ತು ಅಂದು ಅಂಚಿನ ಒಂಜಿ ಮಾಣಿದ ಟೀಮ್ ಆ ವಿಷಯ ಉಂಡತ್ತು ಕ್ರೀಡೆದ ವಿಷಯ ಮಾಣಿ ಬಾರಿ ಇವನ್ ಅಂತಾರಾಷ್ಟ್ರೀಯ ಖ್ಯಾತಿಲ ಪೂರ್ಣದಲ್ಲಿ ನಿಗಲು ತೂದು ಸುರತ್ಕಲ್ ಪಂಚಾನ್ಯ ಯೋಗೇಶ್ ಕರಿಯ ಪೂಜಾರಿನ ಹೋಗಿಂದಿನಂಚಿನ ಪ್ರಶಸ್ತಿದ ಒಟ್ಟಿಗೆ ಗಟ್ಟಿಮುಟ್ಟದ ಯುವಕರು ಮಾತ ರೀತಿಯ ಜವನಿಯರು ಒಟ್ಟುಗುಲ್ಲೇರು ವಿಶೇಷವಾಗಿ ನಂಚಿನ ಪ್ರಶಸ್ತಿ ಇಲ್ಲ ದಯಪಂಡ ಕಂಬಳ ಪಂಪಿನ ನಮಕ್ ಮಾತಾರೆ ಗೊತ್ತುಂಡು ತುಳುನಾಡು ಇಡ್ತಿನಾಗ ಆ ರಕ್ತಡೆ ಆಯ್ತ ಧ್ವನಿ ಕೇನ್ನಗನೆ ಗೊತ್ತಾಗ್ಬಿಟ್ಟು ಮಾತೆಲ್ಲ ಕಿಬಿ ಕೊಂಡೆ ಮಂತದ ಕೇನ್ವೀರ್ ದಯಪಂಡ ಅವು ಆತ ಪೆರ್ಮೆ ಆತ ಒಂಜಿ ಖುಷಿಯಿಂದ ಆ ಖುಷಿತ ಕ್ಷಣದೊಟ್ಟಿಗೂ ಒಂಜಿ ಪ್ರಶಸ್ತಿ ಕೊರ್ಪೇರು ಬನ್ನಂಡ ಆಯ್ತ ಮಿತ್ತ ಒಂಜಿ ವಿಶೇಷವಾಗಿ ನಂಚಿನ ಅಭಿಮಾನ ಬೇತ ತಿಕ್ಕರೆ ಸಾಧ್ಯ ಇಜ್ಜಿಯಿಂದ ವಿಶೇಷವಾದ ಈ ಪ್ರಶಸ್ತಿದ ಬಗ್ಗೆ ಅದೊಟ್ಟಿಗೆ ಗಟ್ಟಿ ಮುಟ್ಟದ ಯುವಕರ ಬಗ್ಗೆ ಈರ್ನ ಪಾತ್ರ ಫಂಕ್ಷನ್ ಬಾರಿ ಶೋಕು ಮಲ್ದೇರಿ ಬಾರಿ ಬಂಡ ಮಸ್ತ್ ಖುಷಿ ಆನೆ ಎಂಗಳಿಗೆ ಬಕ್ಕ ಮೂಲು ಇತ್ತಿನ ಅರೇಂಜ್ಮೆಂಟ್ ಮಾತ್ರ ಬಾರಿ ಖುಷಿ ಆಂಡ್ ಇತ್ತಿನ ಜವಣೆರ ಎನ್ನಟ್ಟು ಬೈದಿನ ಹಾಕಲ ಕಂಬಳ ಹಾಕಲೊಲ್ಲೇರು ಮತ್ತೆ ಫ್ಯಾಮಿಲಿ ಹಾಕಲೊಲ್ಲೇರು ಐತೆ ಬಾರಿ ಖುಷಿ ಆನೆ ಮೂಲು ಇನ್ನಿತ ಪ್ರೋಗ್ರಾಮ್ಸ್ ಮಸ್ತ್ ಖುಷಿ ಆಂಡ್ ಇತ್ತೆ ಗಟ್ಟಿ ಮುಟ್ಟದ ಯುವಕರು ಎಂಚ ಒಲ್ಲೇರೋ ಕಂಬಳ ಆನಗೆ ಇಪ್ಪು ಕಂಬಳ ಆಯ್ ಬುಕ್ಕಲ್ಲಿ ಇಪ್ಪು ಇತ್ತದ ಸಂದರ್ಭದಲ್ಲಿ ಇಪ್ಪು ನಿಕ್ಲೊಟ್ಟಿಗೆ ಏಪಲ್ ಇಪ್ಪೇರ ಅಕ್ಕಲ್ನ ವಿಶೇಷమైన ಒಡನಾಟ ಆಯ್ತೊಟ್ಟಿಗೆ ಶ್ರಮ ಆಯ್ತ ಬಗ್ಗೆ ಪನ್ಪಿನ ಅತ್ತ ಏಪಲ್ ಒಪ್ಪೇರು ಎಂಗಲಂಟು ಏಪಲ್ ಫ್ರೆಂಡ್ಶಿಪ್ ಎಂಗಲ ಏಪಲ ಬಕ್ಕ ಎಂಗಲ ಜವಣೆರ್ಲ ಏಪಲ್ ಎಂಗಲಂಟು ಒಪ್ಪೇರು ಖುಷಿ ಎಂಗಲೆ ಏಪಲ ಖುಷಿ ಇದು ತೂವಲ್ಲಿ ಪ್ರತಿ ಒಂದು ರೀತಿದ ಅಂಚನ ಜೋಕುಲಿಪ್ಪು ಮಲ್ಲಾಕ್ಲಿಪ್ಪು ಮಾತೆರಲ್ಲ ಎನ್ನ ಇಲ್ಲದನ ಪ್ರಶಸ್ತಿ ಏನ್ ಪನ್ಪಿನ ಅಂಚನ ಅಭಿಮಾನ ಪತ್ತೊಂದು ಇಪ್ಪನ ಅಂಚನ ವ್ಯಕ್ತಿಲು ಅವು ಖಾಲಿ ಯೋಗೀಶ್ ಕರಿಯ ಪೂಜಾರನ ಮಾತ್ರ ಹತ್ತು ಪನ್ಪಿನ ಅಂಚನ ಅಭಿಮಾನ ಕಂಬಳ ಪಂಡ ದುಮ್ಮದ ಯುವಕರಿಗೆ ಅಥವಾ ಕಂಬಳಗ ಬತ್ತಂಚಿನ ಯುವಕರಿಗೆ ಈ ದಾದ ಪನ್ಪರ್ ಇಷ್ಟ ಬರ್ತಾರೆ ಅದು ಕಂಬಳ ಬಂಡ ಬಾರಿ ಕಷ್ಟ ಉಂಡು ಪನ್ಪಿಳಕದಲ್ಲ ಸುಲಭದಲ್ಲ ಹತ್ತು ಜನಕ್ಲೇನ ಈದ್ ಜನ ಮೇಂಟೈನ್ ಮಾಡ್ತಂದು ಬರೋಡು ಪತ್ತೋಡು ಪನ್ಪಿನದಲ್ಲ ವಿಷಯ ಇಜ್ಜಿ ಜನಕ್ಲೇನ ಈದ್ ಪತ್ತೋಡು ಬಗ ಕಂಬಳ ನಿದ್ರೆ ಕಜ್ಜೆಡ್ದು ಒಂಜಿ ಶನಿವಾರ ಪೋಂಡ ಅವು ಐತಾರ ಸೋಮವಾರ ಕಾಂಡೆಲ ಹಾಪುಡು ಬಾರಿ ಬಂಗ ನಿದ್ರೆ ಕಜ್ಜೆಡ್ದವಳು ನಿದ್ರೆ ಅಜ್ಜಿ ಉಂಡ್ರೆ ಸರಿಕಟ್ಟ ನುಪ್ಪುಜ್ಜಿ ಬಾರಿ ಬಂಗ ಉಂಡು ಆತ ದಿನಟ್ಟು ಮಲ್ಪುಣ ಬಾರಿ ಕಷ್ಟದ ಸಂದರ್ಭ ಇದೆ ಯುವಕರ ತೀರ್ಪು ನೋಡು ದಯಪಂಡ ಯುವಕರನ್ನ ಪ್ರತಿ ಒಂಜಿ ಕ್ಷಣಟ್ಲ ನಮ್ಮ ತುವೇರ ಸಾಧ್ಯ ಇಪ್ಪುಂಡು ಅಕ್ಲನ ಈ ಸಂದರ್ಭಡು ಅಕ್ಲು ಬೇತೆ ಬೇತೆ ರೀತಿ ಉದ್ಯೋಗಡಿಪ್ಪೇರು ಆ ಉದ್ಯೋಗದ ನಡುಟ್ಲ ಅವನನ್ನು ಮಲ್ತೊಂದು ಅಥವಾ ಆ ಒಂಜಿ ಪ್ರತಿ ಒಂಜಿ ಕ್ಷಣಟ್ಲ ಕಂಬಳದ ಸಮಯಡಿಪ್ಪು ಅಥವಾ ಕುದಿಗ ಲೆಪ್ಪುನಂಚನ ಸಮಯಡಿಪ್ಪು ಪ್ರತಿ ಕ್ಷಣಟ್ಲ ಇರ್ನೊಟ್ಟಿಗಿಪ್ಪೇರು ಉದ್ಯೋಗ ಉಂದುಲ ರಡ್ಡು ಎಂಚ ಮೈಂಟೈನ್ ಮನ್ಪೇರು ಹೌದಾಳ ಜಂಗಲೆಟ್ ಒಂಜಿ ಚಿತ್ರಾಪುರ ಒಂಜಿ ಅಂದಿತ್ತದೆ ಅಕ್ಕ ಎರು ಅಕ್ಕಳು ಎಂಗಳೆ ಒಂಜಿ ಎರುಳ ಕೊಡ್ದಿತ್ತೇರೆ ಅಕ್ಕಲ್ನ ಜವಣೆರ ಮಸ್ತ್ ಸಾಕಾರ ಇತ್ತೇನೆ ಎಂಗಳೆ ಮಸ್ತ್ ಬಣ್ಣ ಮಸ್ತ್ ಪ್ರತಿ ಒಂಜೇಟ ಸಾಕಾರ ಮಲ್ದಿತ್ತೆ ಚಿತ್ರಾಪುರ ಬರೀ ಪೊರ್ಲುದ ತಿರ್ಲುದ ಒಟ್ಟುಗ ಆ ಪೆರ್ಮೆದ ಪಾತೆರ ಬಂತೇರು ಖಂಡಿತವಾದ ಈ ವಿಶೇಷವಾದ ಸುರತ್ಕಲ್ ಪಾಂಚಜನ್ಯ ಈ ಯಜಮಾನಿಗೆ ಡಾಪಿನಂಚಿನ ಯೋಗೇಶ್ ಕರಿಯ ಪೂಜಾರ ಯಜಮಾನಿಗೆ ಡಾಪಿನಂಚಿನ ಕಂಬಳ ಐತೊಟ್ಟಿಗೆ ಇಪ್ಪುನಂಚಿನ ಒಂಜಿ ಅಭಿಮಾನ ಅಕ್ಲನೊಟ್ಟಿಗೆ ಇಪ್ಪುನಂಚಿನ ಬೇರೆ ನಂಚಿನ ಅಥವಾ ಅಕ್ಲ ನಿಕ್ಲಿಗೆ ಕೊರ್ಪಿನಂಚಿನ ವಿಶೇಷವಾದ ನಂಚಿನ ಗೌರವದ ಬಗ್ಗೆ ಪನ್ಪಿನ ಅಂಡ ದಾದ ಪನ್ಪರ್ ಇಷ್ಟ ಗೌರವ ಪಂಡ ಟೀಮ್ ಪಂಡ ಆತ ಎಡ್ಡೆ ಉಂಡು ಬೊಕ್ಕ ಎಂಗ್ಲ ದನಿಲ ಬಾರಿ ಎಡ್ಡೆ ಬೊಕ್ಕ ಎರುಲ ಎಡ್ಡೆ ಟೀಮ್ ವೈದ್ಯಂಡು ಪಾತ್ರದ ಬಗ್ಗೆ ಪನ್ಪಿನ ಎನ್ನ ಪಾತ್ರ ಪಂಡ ಕಂಬಳ ಎಡ್ಡೆ ಮಾತ್ರೆಗಳು ಒಂಜಿ ಬೆಂಗಳೂರು ಪೋತ ಬೊಕ್ಕ ಇಂಚ ಎಡ್ಡೆ ಪಂಡ ಒಂಜಿ ನನ್ನ ಮಿತ್ತಿಗೆ ಒಂಜಿ ಒಂದುಂಡು ಎಡ್ಡೆ ಅಲ್ಲ ತೊಂದರೆ ಪಂಡ ಬುಡ್ಚ ಬುದ್ಧಿ ಬರ ಕಲ್ಪರ ಬಲ್ಲಿ ಹಣ ಎಡ್ಡೆ ಒಂದಿತ್ತು ಅಂಡ ಎಡ್ಡೆ ಮರ್ಯಾದೆ ಸಾಧ್ಯ ಉಂಡು ಜವನೇರವ್ರ ಎಡ್ಡೆ ಅಂಚೆ ಬೆಂಗಳೂರಲ್ಲ ಪೋತ ಅಂಚೆ ಬೊಕ್ಕ ಇತ್ತೆ ಏಳು ಮೇಡ್ಲವರ್ಲ ಕಾರಣ ಇಂಗ್ಲೆಂಡ್ ಸುರತ್ ಬಂದೇತ ಚಿತ್ರಾಪ ದೇವ್ರುಲ ತೆಗೆದಿತ್ತು ಅಂಚ ಮೇಡ್ಲವರ ಚಾನ್ಸ್ ಆಂಡ್ ಸುರು ಕೈಡ್ ತುಂಬೊಂಜಿ ಪತ್ತೊಂಜಿ ಸೆಮಿ ಮಲ್ತಿತ್ತು ನಮ್ಮನ ಜೋಡಿ ಆಯ್ಜಿ ಬೊಕ್ಕ ನಂದಿಚ್ಚ ಎಡ್ಡೆ ತೊಂದರೆ ಬೆಂಗಳೂರುಡ್ಲ ಒಂದು ಎಡ್ಡೆ ರೀತಿಯ ಪ್ರಥಮ ಪ್ರಶಸ್ತಿ ಕಿಂದಿನ ಅಂಚನ ತಂಡ ಆಯ್ತೊಟ್ಟಿಗೆ ಸತ್ಯ ನಿಷ್ಠೆಡೆ ಏಪ ಇಪ್ಪನ ಅವಾಗ ಕಂಬಳ ಏಪಲ ನಮ್ಮ ಕೈ ಬಿಡ್ದು ಬಾಡ್ಜಿ ಒವೇ ಕಾರಣಗಳ ಧರ್ಮ ಬಿಡ್ದು ಪೋಯ್ ಜಂಡ ಕಂಬಳ ಪೊರ್ಲುದ ಸಾಧಿ ತೋಜರ ಸಾಧ್ಯ ಉಂಡು ಪನ್ಪಿನಂಚಿನ ಪಾತೆರನ್ನು ಪಂಡೇರು ಬರೀ ಪೊರ್ಲುದ ಪಾತೆರದ ಒಟ್ಟಿಗೆ ಮಾತ ಯುವಕರ ಒಂಜಿ ಕಿಬಿ ಪಾತೆರ ಪಂಡರು ಸೊಲ್ಮೆಲು ಒಂಜಿ ಜೋಶು ಧ್ಯಾನೊಂಜಿ ತೀರ್ತು ಬರ್ಬ ಒಂದು ನಿಮಿಷ ಒಬ್ಬೆ ಮಾಡಾಡು ಏ ಜೈ ಕೊಳಕೆ 20 ಭಾಸ್ಕರ ಸ್ಕೂಟಿ ಅಂಡ್ರ ಮೊಟ್ಟುಗುಲೇರು ಬರೀ ಪುಗರ್ತೆದ ವ್ಯಕ್ತಿ ದಯಪಂಡ ಕಂಬಳದ ಮಿತ್ತು ಅಭಿಮಾನ ಏತುಂಡು ಪನ್ನ ಸಂಪೂರ್ಣವಾದ ದಾದ ಮಾತ ವ್ಯವಸ್ಥೆ ಉಂಡು ಆ ವ್ಯವಸ್ಥೆಗೆ ಸಂಪೂರ್ಣವಾಗಿ ತೊಡಗಿಸ ಒಂದು ಮುಕ್ಲೆ ಮಾತೆರೆಗಿಲ್ಲ
ಪೊರ್ಲುದ ವ್ಯವಸ್ಥೆ ದೊಟ್ಟಿಗೆ ಅಕ್ಲ ಜೀವನ ಮಲ್ಪನಂಚಿನ ವ್ಯಕ್ತಿ ನಮ್ಮೊಟ್ಟಿಗೆ ಪನಂಚಿನ ಭಾಸ್ಕರ್ ಎಸ್ ಕೋಟ್ಯಾಂಡ್ರೆ ಎಡ್ಡ ರೀತಿದ ಗಟ್ಟಿಮುಟ್ಟದ ಯುವಕರನೊಟ್ಟಿಗೂ ಪೊರ್ಲುದ ಜನಕ್ಕಲು ಇರ್ನೊಟ್ಟಿಗೆ ಬೆಂಬಲವಾದುಲ್ಲೇರು ಅಂದ್ ಹಿರಿಯರ ಅಂಡಲ್ಲ ಇರ್ನೊಟ್ಟಿಗೆ ಇಪ್ಪನಂಚಿನ ಮಾತರೀತಿದ ವಿಶೇಷವಾದ ಇರ್ನ ಮಗನ ವಿಷಯ ಇಪ್ಪು ಅಥವಾ ಮಾತಾರಲ್ಲ ಇರ್ನೊಟ್ಟಿಗೆ ಇಪ್ಪನಂಚಿನ ವ್ಯಕ್ತಿಲ ಬೆರಿಸಾಯತಿ ಇರ್ನೊಟ್ಟಿಗೆ ಉಂತಿನಕ್ಲು ಇನ್ನಿತ್ತ ವಿಶೇಷವಾದ ನಮ್ಮ ಕುಡ್ಲದ ಕಂಬಳ ಪ್ರಶಸ್ತಿ ಈರೆಗೆ ವಿಶೇಷವಾದ ಪ್ರಥಮ ಪ್ರಶಸ್ತಿ ಒಟ್ಟಿಗೆ ಗೆಂದದು ಬತ್ತಿನಂಚಿನ ವ್ಯಕ್ತಿ ಬಳ್ಳು ಮಲ್ಲ ಇಟ್ಟು ಬಾರಿ ಖುಷಿಯ ಒಂದು ಈ ಪ್ರಶಸ್ತಿದ ಬಗ್ಗೆ ಟಿಪ್ಪು ಗಟ್ಟಿ ಮುಟ್ಟದ ಯುವಕರನ ಬಗ್ಗೆ ಟಿಪ್ಪು ಅಂಚೋನೆ ಈ ಮಗಕ್ಕೆ ವಿಶೇಷವಾದ ನುನುತ ಅಭಿಮಾನದ ಬಗ್ಗೆ ಟಿಪ್ಪು ಮಾತ ವಿಷಯ ನಮ್ಮ ಕುಡ್ಲಾದ ಉಪಿನಂಚಿನ ವೀಕ್ಷಕರಿಗೆ ಈರ್ನ ಪಾತ್ರ. ನಮಸ್ಕಾರ. ನಮ್ಮ ಕುಡ್ಲದ ಎನ್ನಿಕ್ಲೆಗೆ ಇನಿ ಎಂಕಲ್ನ ಕಂಬಳ ಸಾಧಾರಣ 50-55 ವರ್ಷದಿಂದ ಎಂಕಲ್ ಈ ಕಂಬಳ ನಮ್ಮೆರ್ನ ಕಾಲು ಹೊಡೆದೆ ಎಂಕಲ್ ನಡ್ತೊಂದುಂಡು ಎನ್ನಡ್ದೆ ಬತ್ತನ ನಮ್ಮೆರ್ನ ಕಾಲು ಹೊಡೆದೆ ಬತ್ತನ ಅಂಜದು ಪುನಗ ಅವೇನು ಬುಡ್ರೆ ಎಂಗ್ಲೆ ಸಾಧ್ಯತೆ ಆಯ್ಜಿ ದಯಬಂಡ ಒರಿಯಾಗಿ ಎಂಕ್ಲೆಟ್ ಇಂಟ್ರೆಸ್ಟ್ ಇತ್ತದೆ ಎಂಕಲ್ನ ಮೆಗ್ಗೆನಗಲೆ ಕಾಡು ಎನ್ನ ಮಗ ಕಾಡು ಮಾತ್ರ ಇಂಟ್ರೆಸ್ಟ್ ಇತ್ತಿನಟ್ಟ ಹತ್ರ ಸಾಧ್ಯತೆ ಆಂಡ್ ಬರೇ ಎಂಕೆ ಒರಿಯಾಗಿ ಇಂಟ್ರೆಸ್ಟ್ ಇತ್ತಿನೆಲ್ಲ ಆಪುಜವು ಐತೆ ಒಟ್ಟಿಗೆ ಎಂಕನ ಇಲ್ಲದಾಗಲು ಎಂಕಲ್ನ ಎನ್ನ ಯಜಮಾನ್ದಿ ಆಡು ಆಲೆಗಳ ಎಡ್ಡ ಇಂಟ್ರೆಸ್ಟ್ ಎನ್ನ ಮರಮಲೆ ಕಾಡು ಅಗಲೆ ಮಾತ್ರ ಇಂಟ್ರೆಸ್ಟ್ ಇತ್ತಿನೆಟ್ಟು ಒಂದು ನಡತೊಂದು ಪುರ ತಂದೆ ಒಂಜಿ ವೇಳೆ ಒಂಜಿ ಇಲ್ಲಡು ಒರಿಯ ಸರಿಜಿಂದಾಂಡ ಒರಿಯ ಸಮಾಧಾನ ಇಜ್ಜಿಂದಾಂಡ ಅವು ನಡಪುಜಿ ಮಾತೆಲ್ಲ ಒಟ್ಟು ಪತ್ತೆ ಬಿರಿ ಎಲ್ಲ ಒಟ್ಟುಗಣ್ಣು ಮಲ್ತನ ಮಾತ್ರ ಸರಿ ಆಪನ ಒಂಜಿ ಬಿರಿ ಎಲ್ಲ ಬುಂಡ ಇಟ್ಟು ಆಪುಜಿ ಅಂಚ ಎಂಗಲ್ ನೆಟ್ಟು ಮಾತೆಲ್ಲ ಎಡ್ಡ ಎತ್ತಿನೆಟ್ ಹತ್ರ ಇನ್ನು 20 ವರ್ಷ ಎಂಗ್ಲಿ ಕಂಪ್ಲೇಂಟ್ ಮಲ್ಪರೆ ನಡಪುಟ್ಟ ಸಾಧ್ಯತೆ ಆಂಡ್ ಅಂಚ ಬೇಲೆದಕ್ಕೆಲ್ಲ ಅಂಚೇನೆ ಇತ್ತು ಎಂಗೆಲ್ಲ ಜಾವಣಿರ ಮಕ್ಕಳು ಮಾತ ಉಲ್ಲೇರು ಮಾತ ಇವೆಲ್ಲ ಹೊಸಬ್ಬೆ ರತ್ತಗಳು ಮತ್ತ ಉಲ ಈಗ ಬಾರಿ ವರ್ಷ ಹೊಟ್ಟಿದ್ರೆ ಎಂಗೆಲ್ಲ ಒಟ್ಟಿಗೆ ಇತ್ತನೆ ಬನ್ನೇನು ಅಂದ್ರೆ ಮಾತ ಇರಲ್ಲ ಇನ್ನು ಬೇಲೆದಕ್ಕಲಿಗೆ ಅಂಕಲ್ ದಾಲ ಬೇಲೆದಕ್ಕಲಿದಲ್ಲ ಕಿರಿಕಿರಿ ಮಲ್ಪನ ಅಂಚಿದ ವ್ಯವಸ್ಥೆ ಅಲ್ಲಿಜ್ಜೆ ಅಂಕಲ್ ಎಂಗಲ್ ದಾಲ ಪನ್ಪುರ ಎತ್ತಿನಲ್ಲ ಎಲ್ಲಡ ಬನ್ನು ಒತ್ತಂದೆ ಕಂಬಳದಲ್ಪ ಹೋದು ಅಂಚ ಇಂಚ ಅನ್ಪನ್ಪುನ ಅಭ್ಯಾಸನೇ ಹೆಚ್ಚು ಎಂಕ್ ಅಂಚದ ಪುರ ಜೋಕು ಲೆಕ್ಕ ಎಂಗ್ಲೆಗೆ ಯಾರು ದನಿ ಪುರ ಆತನ ಅಗಲು ಬೇಲೆದಗಲು ಪುರ ಅಂಚಿದ ವಿರಾದ ಎಂಗ್ಲ ಡಜ್ಜಿ ಎಂಗ್ಲು ಪುನಸ್ ಮಲ್ಪನಾಗಲ್ಲ ಅಂಚೇನೆ ಒಟ್ಟು ಉನ್ಪುನಗಲು ಅಗಲ ಒಟ್ಟು ಕನ್ಪೆ ಕಂಬಳ ಪೋಂಡ ಒಂಜಿ ಬಡ ಅಂಡ ಅಡಿಗೆ ಅಗಲನೆ ಅಡಿಗೆ ಅನ್ನ ಉನ್ಪುನ ಯಾನಬಹುದು ಬೇತೆ ಹೊಟ್ಟೆ ಎಲ್ರಿ ಉನ್ಪುನ ಅಂಚ ಎಂಕ್ ದಾಲ ಅಭ್ಯಾಸ ಇಜ್ಜಿ ಅಂದ್ರೆ ಪೊರ್ಲುಡು ದೇವರದ ಏಟು ನಡ್ತೊಂದುಂಡು ಇರ್ಲು ತುಲೆ ಎಂಗ್ಲೆಗೆ ದೇವರದ ಏಟು ತುಲೆ ಒಂಜಿ ಎಂಗ್ಲೆ ತಿಕ್ಕುನ ಅಂಚಿದ ಇರ್ಲು ಬಾರಿ ಎಡ್ಡೆ ಇರ್ಲು ತಿಕ್ಕಿಯ ಇದೇನಿ ಎಂಗ್ಲು ಸುರುಕು ನಾಯಡ್ ಗಿಡನಗಲ ಎಡ್ಡೆ ಇರ್ಲು ಇತ್ತ ಎಂಗಿಲ್ಲ ಬಾರಿ ಎಡ್ಡೆ ಇರ್ಲು ಇತ್ತ ಅಂಚೇನೆ ಅಡ್ಡ ಬಲ್ಲೆಡೆ ಇರ್ ಗಿಡನಗಲ ಅಂಚೇನೆ ಎಡ್ಡೆ ಇರ್ಲು ಇತ್ತ ಬನ್ನಿ ಅಂಚೆನೆ ಐತೆ ಇನ್ನು ಬಲ್ಲಡೆ ಇರು ಗಿಡನಗಲ ಅಂಚೇನೆ ಒಂಜಿ ರೀತಿದ ಇರ್ಲು ಎಡ್ಡೆ ಇರ್ಲು ಎಂಗ್ಲೆ ತಿಕ್ಕೊಂದು ಪೂರ್ ಐತೆ ಇಡೇಟು ಪನ್ಯಾನು ಇತ್ತೆ ಎಂಗ್ಲ ಮಗಕ್ಕಲ ಅಂಚೇನೆ ಇಂತ ಇಂಟ್ರೆಸ್ಟ್ ಇತ್ತಿನೇಟ್ರಿ ಹೆಂಗೊಂತೆ ಯಾರಂತ ಫ್ರೀ ಆಯ್ತೆ ದಯಮಂಡ ಪ್ರಾಯ ಪೋನಗೊಂಡದೆ ಇತ್ತಿ ನಿದ್ರ ಗಜ್ಜರ ಮತ್ತೆ ಎಂಗ್ಲೆಗೆ ಆಪುಜಿ ಇನಿ ಮತ್ತೆ ಎಂಗ್ಲೆಗೆ ಒಂಜಿಯರು ಎಂಗ್ಲ ನಮ್ಮ ನಕ್ರದ ಇರು ಎಂಗ್ಲೆಗೆ ಆರು ಗಿಡಾರ ಕೊರಿಯರು ಅವಳೆ ಅರ್ಲೆ ಎಡ್ಡೆಲ್ನಾರು ಎಂಕುಲ್ಲ ಅರೆಗೆಲ್ಲ ಗಿಡ ಒಂಜಿ 2-3-4 ಕಂಬಳ ಅರೆಲ್ಲ ಕೊರಪ ಅಂಚೆ ಆರು ಎಂಗ್ಲೆಲ್ಲ ಕೊರೊಂದುಲ್ಲೇರು ಅಂಚೆ ಒಟ್ಟಿಗೆ ಎಂಕುಲು ಒಂಜಿ ಎಡ್ಡೆ ರೀತಿ ಬಾಂಧವ್ಡೆ ಇನಿ ನಡತೊಂದುಂಡು ಕಂಬಳ ಅಂದ್ ಮನ್ಪನ ಗಾದೆ ಉಂಟು ಗೊತ್ತಿಲ್ಲ ಇದಕ್ಕೆ ಕಂಬಳ ಅಂದ್ ಕಲ್ಲ ಕಂಬಳ ಆರಬಲ್ಲಿ ಅವು ಕಂಬಳನೇ ಆವಡು ಕಲ್ಲ ಕಂಬಳ ಆರಬಲ್ಲಿ ಎಂಗ್ಲೆಟ್ ಅಂಚಿದ್ದ ಕಲ್ಲ ಕಂಬಳ ಅಂಚಿತ್ತನ ಸ್ಥಿತಿ ಎಂಗೆಲ್ಲ ಇಜ್ಜಿ ಎಂಗ್ಲೆಟ್ ಇತ್ತಿನ ಕೂಟದಗಲ ಜಾವಣೇರಾಡಿ ಏರ್ಲ ಅಂಚಿತ್ತಾಗ್ಲಿ ಇಜ್ಜನ ಹತ್ರ ಪೊರ್ಲುಡು ಇನ್ನ ನಡ್ತೊಂದು ಐತೆ ಒಟ್ಟು ದೇವನ ಆಶೀರ್ವಾದ ಬೋಡಿ ಎಂಗ್ಲೆಗ್ ಅಂಚೆ ಅದು ಪೊರ್ಲುಡು ನಡದ್ದೇನೆ ನಿಷ್ಠೆಡ ಧರ್ಮ ಇತ್ತಂಡ ಒವೇ ಕಾರಣಗಳ ಸೋಲಿಪ್ಪ ಅಂದು ಎಡ್ಡೆ ರೀತಿಯ ಗೆಲುವೆ ಈ ಕಂಬಳ ತಿಕ್ಕರ ಸಾಧ್ಯ ಉಂಡು ಹೆಂಗೆನ್ ಎನರ್ಜೆಟಿಕ್ ಆದ ಈ ಕಂಬಳಗೆ ಈರ್ನ ವಿಶೇಷವಾದ ಒಲವುಂಡು ಮಗೆತ್ತಿನ ಕಾರಣ ಇಂಕ ಮಂಡೆ ವೆಚ್ಚಿಜ್ಜಿಂದ ಭಾಸ್ಕರ ಎಸ್ ಕೋಟ್ಯಾಂಡ್ರು ಬಂಡೇರು ಈರ್ನ ವಿಶೇಷ ಅಭಿಮಾನ ಇಪ್ಪು ಮುಕ್ಲೆ ಮಾತೆರ್ನ ಆ ಪೊರ್ಲುಡು ತೂಪಿನ ಎನ್ನ ಅಣ್ಣ ವಿಜ್ಞಾನಕ್ಲೇ ಪನ್ಪಿನಂಚಿನ ವಿಶೇಷ ಅಭಿಮಾನ ತೂಪಿನಂಚಿನ ವ್ಯಕ್ತಿ ಈರನ್ನು ತೆರೆದು ಬತ್ತಂಡು ಈ ವಿಶೇಷವಾಯಿನಂಚಿನ ಕಂಬಳದ ಒಲವು ಆಯ್ತೊಟ್ಟಿಗೆ ಜಮರಿಯರ್ನ ಒಡನಾಟ ಕಂಬಳದ ಒಲವು ಬಂಡ ಪೊಪ್ಪ ನಕಲ್ ಚಿಕ್ಕಪ್ಪ ನಕಲ್ ಮತ್ತೆ ಒಟ್ಟಿಗೆ ಪೋದು ಒಲವು ಬತ್ತಂಡ್ರಿ ಅಂಚ ಅವಿನಂಜಿ ಒಟ್ಟಿಗೆ ದುಂಪ ಒಂದುಂಡು ಅಂಚ ವ್ಯವಹಾರಗಳ ಒಂದುಕ್ಲ ಎಂಚ ಮ್ಯಾಚ್ ಮಂತ ಬುಪ್ಪಾರ ಅವು ನಡ್ದ ಹೋಗ್ಪುಂಡು ಅಂಚಿಲ್ಲ ಇಂಚಿಲ್ಲ ಒಂದು ಆಪುಂಡು ದಾಲ ಒಂದು ಮಲ್ಪರ ಆಪುಜಿ ಪೋಡ ಆಪುಂಡು ಅದೇ ಕಂಬಳ ಅಂದ್ ಪನಿ ಬಕ್ಕ ನಮ್ಮ ಜತಿ ಬಕ್ಕ ಒಂಜಿ ಐಕ್ ಮಂಡೆ ಕೊರೋಡ್ ಆಪುಂಡು ಇಜ್ಜಿಂದ ಅದು ಸುಲಭಡು ಮೇಡ್ಲ ಮಲ್ಪರೆ ಸೀರೀಸ್ ಮಲ್ಪರೆ ಅದು ಸುಲಭ ಇದು ಬಲ್ಲು ಮಲ್ಲ ಇಡು ಪ್ರಥಮ ಪ್ರಶಸ್ತಿ ಗೆಂದಿನಂಚಿನ ತಂಡ ಭಾಸ್ಕರೇಟ್ ಎಸ್ ಕೋಟ್ಯಾಂಡ್ರನ ಯಜಮಾನಟಿ ಕಾಯನಂಚಿನ ಪೊರ್ಲುತ ತಂಡ ಈ ಒಂಜಿ ಪ್ರಥಮ ಪ್ರಶಸ್ತಿ ಗೆಂದುಡುಂದಾಂಡ ಪರಿಶ್ರಮ ಎಂಚೆತ್ತು ಪರಿಶ್ರಮ ಪೂರ್ಯನೆಲ್ಲ ಪರಿಶ್ರಮ ಇತ್ತನ್ನ ಮಾತ್ರ ಒರಿಯನ ತಾಂಕುನಾಯನೆಲ್ಲ ಯಾವ್ಜಿ ಗಿಡಪುನಾಯನೆಲ್ಲ ಯಾವ್ಜಿ ಒರಿಯೊರಿಯನ ಮತ್ತೆ ಯಾವ್ಜಿ ಇತ್ತಿನ
ಊರೇ ಇರಲ್ಲ ಎಲ್ಲೇ ಹಿಡ್ದು ಮಲ್ಲ ಮಟಲ ಊರೇ ಇರಲ್ಲ ಕರೆಕ್ಟ್ ಇತ್ತಂಡ ಮಾತ್ರ ಆಪುನು ಅವು ಒಂಜಿ ಬಾಂಡಿಂಗ್ ಎಡ್ಡೆ ಇತ್ತಂಡ ಮಾತ್ರ ಸರಿ ಇಪ್ಪುನು ಒಂಚೂರು ಒಂಜಿ ಸರಿ ಕಟ್ಟಿ ಇಚ್ಚಿಂಡಲ್ಲ ನಮಕ್ ಮೇಡ್ಲು ಮಲ್ಪರೆ ಆಪುಜಿ ತುಳಿ ಸರಿ ಕಟ್ಟಿ ಇಚ್ಚಿಂಡ ನಮ್ಮ ಕಂಪ್ಲೀಟ್ ಫಸ್ಟ್ ಮೇಡ್ಲು ಮಲ್ಪರನೇ ಆಪುಜಿ ಸಾಧ್ಯ ಇಜ್ಜಿ ಮಾತೆರ್ಲ ಎಡ್ಡದಾನ ಇತ್ತಂಡ ಇದಕ್ಕೆ ಮೇಡ್ಲು ಮಲ್ಪರೆ ಸಾಧ್ಯ ಉಂಟು ಮಾತೆರ್ನೆಲ್ಲ ಒಗ್ಗಟ್ಟಿತ್ತಂಡ ಮಾತ್ರ ಸಾಧ್ಯ ಎರುಕಲ್ನ ಜೋಡಿ ಬಾರಿ ಪೊರ್ಲುಡಿಪ್ಪೋಡು ಜವನೇರ್ನ ಒಗ್ಗಟ್ಲ ಬಾರಿ ಪೊರ್ಲುಡಿಪ್ಪೋಡು ಅಕ್ಲ ಮಾತೆರ್ಲ ಇಂಕ್ಲಿಲ್ಲದ ಜೋಕುಲೇ ಪನ್ಪಿನಂಚಿನ ಭಾವನೆ ಇತ್ತಂಡ ಪ್ರತಿ ವರ್ಷರ್ಲ ಭಾಸ್ಕರ್ ಎಸ್ ಕೋಟಿ ಅಂಡರ್ ಲೆಕ್ಕ ಪ್ರಥಮ ಪ್ರಶಸ್ತಿ ಗೆಂದರ ಸಾಧ್ಯ ಉಂಡು ಪನ್ಪಿನ ತಿರ್ಲದ ಪೊರ್ಲುದ ಪಾತೆರ್ನ ಇರುವೇರು ಬಾರಿ ಪೊರ್ಲುಡು ಪಟ್ಟೊಂದೇರು ಸೊಲ್ಮೇಲು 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 ಎರ್ಮಾಲ ಬುಜ್ಜುಡು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರಿಗೆ ವಿಶೇಷವಾದ ನೇಗಿಲು ಕಿರಿಯ ಒಂದೊಟ್ಟು ಬಾರಿ ಶೋಕದ ಮಲ್ಲ ರೀತಿಯ ಪ್ರಶಸ್ತಿ ಗೆದ್ದಿದ್ದರು ದ್ವಿತೀಯ ಪ್ರಶಸ್ತಿದ ಒಟ್ಟಿಗೂ ಮಕ್ಕಳನ್ನ ಎಡ್ಡೆ ರೀತಿಯ ತಂಡ ನಮ್ಮ ಒಟ್ಟುಗುಳ್ಳೇರು ಆ ರೀತಿಯ ಖುಷಿಯ ಒಂದುಂಡು ಸರ್ ದೆಬಂಡ ನಮ್ಮ ಕುಡ್ಲಾವತ್ ಹಿಡಿದು ವಿಶೇಷವಾದಿ ಪ್ರಶಸ್ತಿದ ಒಟ್ಟಿಗೆ ನಮ್ಮ ಪೆರ್ಮೆದಾದ ಪಂಡ ಅವು ಕಂಬಳ ಅಂದ ದೆಬಂಡ ತುಳುನಾಡದ ಪ್ರತಿವರ್ಯ ಯುವಕಿಯರನ್ನೆಲ್ಲ ಪ್ರತಿವರ್ಯ ವ್ಯಕ್ತಿಯರನ್ನ ನರ ನಾಡಿಟುಂಡು ಅವು ನಮ್ಮ ಕುಡ್ಲದ ನಮ್ಮ ಕಂಬಳ ಪನ್ಪಿನಂಚಿನ ವಿಶೇಷವಾಯಿನಂಚಿನ ಅಭಿಮಾನ ಆ ಅಭಿಮಾನದೊಟ್ಟಿಗೂ ಈ ವಿಶೇಷವಾಯಿನಂಚಿನ ಪ್ರಶಸ್ತಿ ಗೆಂದಿನಂಚಿನ ಬಗೆಟ್ ನಾಯರ್ದ ಕಿರಿಯ ವಿಭಾಗದ ದ್ವಿತೀಯ ಪ್ರಶಸ್ತಿ ಗೆಂದಿನಂಚಿನ ಖುಷಿತ ಬಗ್ಗೆ ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಯಜಮಾನಿ ಕಡಾಪಿನಂಚಿನ ಪೊರ್ಲುದ ಕ್ಷಣದ ಬಗ್ಗೆ ಪಾತ್ರ ಖುಷಿ ಒಂದುಂಡು ದಯಪಂಡ ಎಂಗಲು ರನ್ನರ ಪಾಪ ಅಂದ್ ಎನ್ನದಿತ್ತಿಜ ದಯಪಂಡಾಗ ಫಸ್ಟ್ ಸುರುಕಾದ ಎಂಗಲ ಎರಲು ಪಾರೊಂದಿತ್ತ ಮುಕ್ಕ ಅಂಚಿ ಇಂಚಾಂಡ್ ದಲ ಎಕ್ಸ್ಪೆಕ್ಟೇಷನ್ ಇತ್ತಿಜಿ ರನ್ನರ ಪಾಪ ಅಂದ್ ಎರು ಪಾರೋಡು ಕೊನೆ ಪ್ರತಿ ಕಮಲೊಳ್ಳ ಪಾರ್ಟಿಸಿಪೈ ಮಲ್ದ ಪ್ರತಿ ಮೆಡ್ಲೈಜಿಂದಲ ಎಂಗಲ್ ನಡುಟು ಪಾಂದೆಗಳು ನಂಜದಲ್ಲ ಪ್ರತಿ ಒಂಜಿ ಕಮಲೊಳ್ಳ ಭಾಗವಹಿಸದ ಅಂಚ ಅದು ಬೊಕ್ಕ ಎಂಕಲು ಮುನಿಯಲ್ದ ಒಟ್ಟಿಗೂ ಕಂಬೈಂಡ್ ಆಯ ಆಗ್ಲು ರನ್ ಒಂದು ಚಾಂಪಿಯನ್ ಆಯರು ಎಂಕಲು ರನ್ನರ್ ಅಪ್ ಆಯ ಅಂದ್ ಸೋಪ್ ಪಾರಿಯರ್ಲು ಲಾಯ್ಕ್ ಪಾರ್ಯ ಅಂಚ ಮಸ್ತ್ ಖುಷಿ ಮಾತ ಆವಡುಂದಾಂಡ ಯುವಕೇರು ಎಡ್ಡೆ ರೀತಿ ಗಟ್ಟಿಮುಟ್ಟಿ ಇಪ್ಪಡು ಹಿರಿಯರ್ನ ವಿಶೇಷವಾಯಿನಂಚಿನ ಆಲೋಚನೆ ದಯಪಂಡ ಒಂದು ಪ್ರತಿಯೊಂದು ಕ್ಷಣಟ್ಲ ಹಿರಿಯರ್ನ ಮಾರ್ಗದರ್ಶನ ಅಗತ್ಯ ಆದಿಪ್ಪುಂಡು ಯುವಕೇರು ಹಿರಿಯರ್ನ ಶ್ರಮದ ಬಗ್ಗೆ ಪನ್ಪಿನ ಅಂದ ಓವರ್ ಆಲ್ ಟೀಮ್ ಪೂರ ಪ್ರತಿಯೊರಿಲ್ಲ ಒಮ್ಮತ್ತೋಡು ಒಟ್ಟುಗು ಕೊಂಚ ಕಮಲ ಬಣ್ಣಗ ದುಮ್ಮನಾನಿ ಪಿದಾಡ್ನವಾಡು ಕಾಂಡ ಪಿದಾಡ್ನ ಪೊರ್ತಾವಾಡು ಪ್ರತಿಯೊರಿಯನೆಲ್ಲ ಫುಲ್ ಸಪೋರ್ಟ್ ಇಪ್ಪುಂಡು ಕಮಲದ ಅಲ್ಪವಾಡು ಪ್ರತಿ ಜೋಕಲ್ನವಾಡು ಪ್ರತಿಯೊರಿಯನೆಲ್ಲ ಎಂಗಲ್ನೊಟ್ಟಿಗೆ ಏರು ಬರ್ಪೇರ ಪ್ರತಿಯೊರಿಯನೆಲ್ಲ ಅಂಚ ಒಂದು ದಾಲಜ್ಜಿ ಪೋಯ್ ಬೊಕ್ಕ ಎಡ್ಡೆ ಪಾರೋಡು ಅಂಚ ಮಸ್ತ್ ಒಂದಿಪ್ಪಡು ಯುವಕರಿಗೆ ಇಪ್ಪತ್ತು ಬರ್ಪಿನಂಚಿನ ಹೊಸ ವ್ಯಕ್ತಿ ಲೆಕ್ಕ ಇಪ್ಪತ್ತು ದಯಪಂಡ ಕಂಬಳಗೆ ಯಾಲ್ನ ಒಂಜಿ ಸೇರೋಡು ಯಾಲ್ನ ಗಿಡಪೊಡು ಅಥವಾ ಯಾಲ್ನ ಒಂಜಿ ವಿಶೇಷವಾದ ಪಾಲ್ಗೊಳ್ಳುಡು ಪನ್ಪಿನಂಚಿನ ವ್ಯಕ್ತಿ ಲೆಕ್ಕ ತುಂಬ ಅದು ವಿಶೇಷವಾದ ಯುವಕಿಯರಿಗೆ ಈರ್ನ ಕಿಬಿ ಪಾತ್ರ ಪ್ರತಿಯೊರಿಗೆಲ್ಲ ಆಸಕ್ತಿ ಉಂಡು ಮಸ್ತ್ ಜನ ಇವರು ಕಟ್ಟರೆ ಮನಸ್ಸು ಉಂಡು ನಾಡ್ಬೇರು ಅಂಡ ಸುರುಕೆ ಅದೇ ನಮ್ಮ ಏನ ಮಲ್ಪಡು ಬಂಡ ಎರು ಪ್ರತಿಯೊರಿಲ್ಲ ಕಮ್ಲೋಗು ಎರು ಕಟ್ಟೋಡು ಮೆಡ್ಲಾವಡಂದೇ ಬರ್ಪೇರು ಅಂಡ ಮೆಡ್ಲಾಪನ ದಿಷ್ಟಿಡೇ ಬರ್ರೆ ಬಲ್ಲಿ ಕಮ್ಲೋಗು ಸುರುಕಾದ ನಮ್ಮ ಭಾಗವಹಿಸ ಏನು ಹಿಡಿದು ಬೊಕ್ಕ ಐಕ್ ಸ್ಟೆಪ್ ಬೈ ಸ್ಟೆಪ್ ಪೋಡು ಆ ಹಿಡಿದು ಬೊಕ್ಕ ಎರು ಒಂಚೂರು ಪಾರೋಡು ಪಾರ್ನ ಹಿಡಿದು ಬೊಕ್ಕ ಸೆಮಿಕ್ ಬರೋಡು ಸ್ಟೆಪ್ ಬೈ ಬತ್ತಂಡ ಆಗ ಒಂದ ದೂರದೃಷ್ಟಿದ ಒಂಜಿ ಚಾನ್ಸ್ ಇಪ್ಪುಂಡು ಬಂದ್ಮನ ಅಂಚ ಹೊರಾನೆ ನಮ್ಮ ಆಸೆ ಒಂದು ಪೇಡ ಹೊರಾನೆ ನಿರಾಶೆ ಆಪ ಐಕ್ ಪ್ರಶಸ್ತಿ ತಿಕ್ಕೋಡು ಬಂದ್ಮನ ಉದ್ದೇಶೋಡು ಕಮಲೋಡು ಭಾಗವಹಿಸೋರೆ ಬಲ್ಲಿ ಬಂದ್ಮನ ಎನ್ನ ಒಂಜಿ ಅಭಿಪ್ರಾಯ ಬೊಕ್ಕ ಕೆಲವರು ನಗಲಾಗಲ್ನ ಸ್ವಂತ ಅಭಿಪ್ರಾಯ ಇಪ್ಪುನ ವಾಗಲಾಗ್ಲಿಕ್ಕೆ ಖಂಡಿತವಾದ ಪ್ರಶಸ್ತಿ ಹೇಗೆ ಎಂದೋಡು ಎಂಕೊಂಚು ಪ್ರಶಸ್ತಿಯೇ ಬರಡು ಪನ್ಪಿನ ಕಂಬಳಗ ಆ ಪಾಲ್ಗೊಳ್ಳ ಬಲ್ಲಿ ಪ್ರಶಸ್ತಿ ನಿಧಾನಗೂ ಅದು ಬರ್ಪುಂಡು ಅಂಡ ಪಾಲ್ಗೊಂಡ ಏತು ಪ್ರಮುಖನೋ ಆ ಮೂಲಕ ಬಾತ ಆಯನ ಎಡ್ಡೆ ರೀತಿಯ ತರಬೇತಿ ಆವನುಪುಂಡು ಆ ಪೊರ್ಲುದ ಪಾತೆರದೊಟ್ಟಿಗೂ ಈ ಎರ್ಮಾಳು ಪುಚ್ಚೋಟು ಬಿಡುದ ಮುಕ್ಲಿನ ಮಾತೆರ ತಂಡಗ್ ಎಡ್ಡೆ ರೀತಿಯ ದೇವಿಯರ್ನ ಅನುಗ್ರಹದೊಟ್ಟಿಗೂ ಆ ವ್ಯಕ್ತಿನ ಕಣ್ಣು ಬುರಂದಿಪ್ಪಡು ಪನ್ಪಿನ ಪಾತೆರ ನಮ್ಮಕ್ಕೇನಂದುಲ್ಲ ಸೊಲ್ಮೇಲು ಅಂಚನೆ ನಮ್ಮ ಕುಡ್ಲಾಗಲ ಮಸ್ತ್ ಚಾನಲ್ದಾಗ್ಲಾಗಲ ಮಸ್ತ್ ಧನ್ಯವಾದಗಳು ಪ್ರತಿ ಕಮಲ ಹೊಡೆದು ಕಮಲ ಅಂಚನೆ ಪೋಯ್ ವರ್ಷ ಹೊಡೆದು ಈ ವರ್ಷ ಎಲ್ಲ ಕಮಲ ಭಾರಿ ಪೊರ್ಲು ಬಂತು ನಡೆದು ಕೋರಿಯರು ಆಗ್ಲಾಗಲ ಧನ್ಯವಾದ ಶಾಶ್ವತವಾದ ಪ್ರಶಸ್ತಿ ನಿಕ್ಲಿನ ಪಾಲ ಆವಡುದಕ್ಕೇನಂದುಲ್ಲ ಸೊಲ್ಮೇಲು ಒಂದೇ ಬೆಟ್ಟಡು ಜೋಶ್ ಬರಡು ಎಸ್ ಬತ್ತು ನಾನು ಓಕೆ 1 2 3 ಟೇಕ್ ಓಕೆ 1 2 3 ಎಸ್ ಓಕೆ ರೆಡಿಯಾ 1 2 3